ಈ ಒಂಜಿ ಸಿರಿಕಿಟ್ನ ಸಂಧಾನ ತುಳು ಭಾಷೆದ ಕಿಟ್ನರಾಜಿ ಪ್ರಸಂಗದ ಈ ಭಾಗವನಿನಿ ತಾಳಮದ್ದಲರು ಪಡು ಗುಬ್ಬು ತೋಜವರಿಲ್ಲರು ನೆಕ್ಸ್ಟ್ ಭಾಗವತರು ಧೀರಜ್ ಸಂಪಾಜೆ ಅಂಚನೆ ಹಿಮ್ಮೇಳೋಡು ಚೆಂಡೆವಾದಕರಾದ ರವಿರಾಜ್ ಜೈನ್ ಕಾರ್ಕಳ ಮದ್ದಳೆ ವಾದಕರಾದ ಅಶೋಕ್ ಉಳೆಪ್ಪಾಡಿ ಕಿಟ್ನನ ಪಾತ್ರವನ್ನು ಮಲ್ಪನಾರು ನಮ್ಮ ಕಾರ್ಯಾಧ್ಯಕ್ಷರೇ ಭಾಸ್ಕರ್ ರೈ ಕುಕ್ಕವಳ್ಳಿ ಅಂಜನೆ ದ್ರೌಪದಿನ ಪಾತ್ರವನ್ನು ಮಲ್ಪೆರುಲ್ಲರು ಸಂಜಯ್ ಕುಮಾರ್ ಶೆಟ್ಟಿ ಗೋಣಿಬೀಡು ಬೊಕ್ಕ ಭೀಮನ ಪಾತ್ರ ಮಲ್ಪೆರುಪ್ಪುನಾರು ಇನಿ ಕದ್ರಿ ನವನತ್ ಶೆಟ್ರು ಕೌರವನ ಪಾತ್ರವನ್ನು ಮಲ್ಪೆರುಪ್ಪುನು ಸದಾಶಿವಾಳ್ವ ತಲಪಾಡಿ ವಿದುರನ ಪಾತ್ರನು ದಯಾನಂದ ಕತ್ತಲ್ ಸಾರ್ ಅಂಚನೆ ಧರ್ಮರಾಯನ ಪಾತ್ರೋಡು ವಿಜಯಶಂಕರ ಆಳ್ವ ಮಿತ್ತಳಿಕೆ ಗೂಗಡಾಧಿಪತಯೇ ನಮಃ ಸುಂದರಾಂಗ ಸುಕಲಾನ್ವಿತ ಶುಭ ಚರಣ ಸುಕಲಾನ್ವಿತ ಶುಭ ಚರಣಾಯ ಕಟಿ ಶೋಭಿತ ವ್ಯಾಳಸು ವಂದನಾಬ್ಜ ಸಗೆ ಕೋಟಿ ಸದೃಶ ಕಿರಣ ಸದೃಶ ಕಿರಣ ಸದೃಶ ಕಿರಣ ಚಂದನಾಂಗ ಚರ್ಚಿತ ಸುಮನೋಕರ ಚಂದನಾಗ ಚರ್ಚಿತ ಸುಮನೋಕರ ಮಂದಗಾಸವೈ ವಾಮುದಿ ಶುಭಕರೈ ವಾರಣವದನಾಯ ತ್ರೈಲೋಕ್ಯ ಸೋಮೋಗನಾಯ ವಾರಣ ವದನಾಯ Gene corlende sugite dai Kanage no da karturin nenete dumbaya Gonarakasanaliti Pranamagi ganagopadu ಗೋಣರಕ್ಕಸನಳಿತಿ ದುರ್ಗಿನ ಪ್ರಾಣಮಗೆ ಗಣಪಗೊಬ್ಬಿದೆ ಕಾಣಿಕೆಲ್ದೆ ಕವಿತೆನು ಗೆಲ್ಲುವೆ ಈಗದೇನೋ ಮುಕುಳೆನಾಯ ಪಳ್ಳೆ ದುರುಪದಿಯೇ ಆತು ಪಿನೊಡತಾಂತ ಅಕುಳೆ ಪೋತು ಪಳ್ಪುಳ್ಳೆ
ಪಳ್ಳಿನ ಕೇಣಿದೈ ಸಿರಿಟ ಆ ಅಬ್ಬಾ ಎನ್ನ ಬದುಕಡು ಇನಿತಾತು ಮಲ್ಲ ಸಂತೋಷ ಯಾಪಲ ಆತೀಜಿ ಈತ ದಿನ ತಲಕತ್ತು ಇನಿ ಬೇತೇನೆ ದಯೆ ಕಾರಣ ಉಂಡೈಕೆ ಪಂಡ ಎನ್ನ ದೇವೇರು ಶ್ರೀಕೃಷ್ಣೆ ಎಂಕಲ್ನ ಈಡೆಗೆ ಬೈದೆ ಮಾತ್ರ ಅತ್ತು ಲಡಾಯಿದ ಪ್ರಸ್ತಾಪನೆ ಮಲ್ಪೆರೆ ಲಡಾಯಿದ ಇಸೇನು ಪನಿಯರೆ ಪಿದಾರ್ದು ಉಂತುದೇರು ದೇವೇರು ಆ ದೇವೇರು ತಂಗಡಿ ಆಯ್ನ ದ್ರೌಪದಿ ವರ ಸಭೆಕ್ ಬರಡು ಅಂದ್ ಪಂಡುಗಡ ಪುರ್ನೇಡ್ದವರ ಎಂಕ ಅಪುನಿ ಸಂತೋಷ ಈ ದಿನಕ್ಕೆ ಓಡಾದೆ ಅನ್ನ ಕಾತೊಂದಿತ್ತಿನಲ್ಲಿ ದಯೆಂದು ಪಂಡಂದಾಂಡ ಮುರಣಿ ಮುರಣಿ ಸಂಜಯ ಬತ್ತಿನಂಚಿನ ಪೊರ್ತುಡು ಎನ್ನ ಸ್ವಾಮಿ ಆಯ್ನಂಚಿನ ಧರ್ಮಜ ಆ ಮಹಾಪ್ರಭುಕುಲು ಒಂಜಿ ಪಾತೆರ ಬಂಡೇರು ಮಲ್ಲವಾಸೇಡು ಕಡುಗವಾಗಲಿ ನೀತಿಯಾಗಲಿ ನೆತ್ತ ಅರ್ಥ ಹೆಂಚಿನು ಲಡೆಯ ಆವುಡು ಆಂಡ ನೀತಿಯುತವಾಯಿನ ಲಡೆಯ ಆವುಡು ಒಡೆಯ ಲಕ್ಷ್ಮೀ ರಮಣನೈತಃ ಪಂಡ ಶ್ರೀಕೃಷ್ಣ ಬರ್ಪೆ ఆయన ఎదురుడు ఇందు సిద్ధాంత ఆవడు ఓవు ఉంది పనుపును పనుపునంచిన పాత్ర ఎన్న కండని పండిత్తేరు అప్పుడు అయితే అర్థ ఎంచిను ಎನ್ನ ದೇವೇರಿ ಪಿದಾರ್ದು ಉಂತುದೇರೆಂದು ಬನ್ನಗ ಅಲ್ಪ ರಾಜಿದ ಸಂಗತಿಯೇ ಇಜ್ಜಿ ಲಡಾಯಿದನೇ ನಿರ್ಣಯ ಆಪುಡು ಪನ್ಪುನಂಚಿನ ವಿಶ್ವಾಸ ಎಂಕುಂಡು ದಾಯಂದ ಬಂಡೆ ಎಂಕಲ್ನ ಬದುಕಡು ಬತ್ತಿನಂಚಿನ ಕಷ್ಟಲಿನ ಪೂರ ಕಣ್ಣಿಡು ತೂಯಿನಾರು ದೇವೇರು ಶ್ರೀಕೃಷ್ಣ ಪರಮಾತ್ಮೆ ಆರು ಪೋಯಿ ನೆಡ್ದು ಬೊಕ್ಕ ಅಖಿಲ ಕೈಟ್ ರಾಜಿ ಮಲ್ತೊಂದು ಬರುವೇರ ಇಜ್ಜಿ ಲಡಾಯಿನೇ ನಿರ್ಣಯ ಮಲ್ತು ಬರ್ಪೇರು ಪನ್ಪುನಂಚಿನ ವಿಶ್ವಾಸ ಉಂಡು ಈ ಸಂತೋಷದ ವರ್ತಮಾನವರಿ ಬತ್ತು ಪಂಡಿನೇಡ್ದವರ ಇಂಕ ಮನಸ್ಸಿಗೆ ಸಂತೋಷ ಅಂಡಿ ಮನಸ್ಸಿಗೆ ಸಂತೋಷ ಅಂಡ ನಮ್ಮ ಮೋನದ ಮೂಲಕವಾದ ತೆರಿಪಾವಲಿ ತೆಲಿಕೆಡೋ ಅತ್ತು ನಮ್ಮ ಭಾವನೆಡೋ ಐನು ವ್ಯಕ್ತ ಮಲ್ಪೊಲಿ ನಮ್ಮ ಆತೆ ಆಂಡ ಯಾವ ಅತ್ತತ್ತ ದೇವೇರು ಬರಿಯರೆ ಮಂಟಿರ ಮನ್ನಾಗ ಅಡೆಮುಟ್ಟ ಪೋಡ್ಚೆಯನು ಈ ಸಂತೋಷ ಬೊಕ್ಕಲ ಆತನು ಪನ್ಪನೆಕ್ ಕಾರಣವಾದ ಯಾನು ದುತ್ತೈತನು ಮಲ್ತು ನೋಡು ಪೊರ್ಲಗಂಟದ ಸೀರೆ ಐಕು ಒಪ್ಪುನಂಚಿನ ರವಕ್ಕೆ ಬಂಗಾರು ಪದ್ದೈ ಮಾತೆಲ್ಲ ಪಾಡೊಂದೆ ತರೆ ಸೂಡಿ ಒಂಜಿ ಕಟ್ಟಂದೆ ದಯೆ ಆಣಿ ಬಿಚ್ಚಾದಿನ ತರೆನಿ ನನಲ ಕಟ್ಟೀಜಿ ಅವು ಕಟ್ಟೋಡು ನಾಂಡ ಎನ್ನ ಉಡಲುಡುಪುನಂಚಿನ ಎಂಚಿನ ನಿರ್ಣಯ ಉಂಡೋ ಆಸೆ ಉಂಡು ಅವು ನಡಪೋಡು ಅವು ನಡಪನೇಟಲ್ಲ ಯಾನ ಇನ್ನು ಕಟ್ಟುಜಿಂದ ಬಂಡದೆ ಬಿಡ್ತೀನಾಲಿ ಯಾನು ಆಯ್ನ ಹಿಡ್ದವರ ಈತು ಪೂರ ಐತಾದು ಪೊರ್ಲಗಂಟದ ತೆಲಿಕಿಡು ಪೋಪುನ ಮಾತ್ರತ್ತು ಪೋನಗೆ ಯಾನು ಒರ್ತಿ ಪೋಪುನತ್ತು ಸಗ್ಮಾಲ್ ಪೊಂಡನಕ್ಲೇನು ಮಾತ ಒಟ್ಟು ಮಲ್ತೊಂದು ಅಕ್ಲ ನಡುಟು ಪೋಪುನೆ ಎಂಚ ದಂಡಿಗೆ ಮಿತ್ತುಕುಲೊಂದು ಯಾನು ಪೋಡು ಐಕು ಬೋಡಾದು ಅಕ್ಲೇನು ಪೂರ ಸೇರ್ಪ ಒಂದು ದಂಡಿಗೆಡು ಕುಲೊಂದು ದೇವೇರನ್ನು ತುಯೇರ ಅಡೆಮುಟ್ಟ ಪೋಪೆ ತೂಕ ಯೂಚಿತಿ ಸಂತೋಷುಡು ಬತ್ತಲ್ಚೆನೆ ಪಲ್ಲಂಗಿ ಜತದಗೈ ಯೂಚಿತಿ ಸಂತೋಷುಡು ಬತ್ತಲ್ಚೆನೆ ಪಲ್ಲಂಗಿ ಜತದೈ ಭೀಮಗೆರಗುಣೆ ಪಾಂಚ ಪಗರಿಣೆ ನಾಯ್ ತೋಯಿನೋಚನೆ ಮನಸ ಬಿಸಿರಿದ ಬಂಡರಗೆ ಬರೊಂದುಲ್ಲೆ ದೂರಡು ತೂವೊಂದುಲ್ಲೆ ಬೊಕ್ಕಾತ ಸಂತೋಷ ಒಂದುಂಡು ಕಾರಣದಾನೆ ದೇವೇರನ್ನು ತೂಯರೆ ಸಭೆಗೆ ಓಡುಂದು ಪನ್ನಗನೆ ಬಾಕಿಲ್ದ ಬರಿಯೇ ಅಂಚಿ ಇಂಚಿ ಇಂಚಿ ಅಂಚಿ ಪೋಂದು ಪುನರಿಯೇರು ಎನ್ನ ಮೋಕೆದ ಕಂಡನಿ ಭೀಮಸೇನಿ ಐಕ ಕಾರಣದಾನೆ ಅರೆಗ್ಲ ವಿಷಯ ಗೊತ್ತುಂಡು ದೇವೇರು ಬೈದೇರಿ ಏನನ್ನು ಬರಿಯರೆ ಪಣ್ತೇರಿ ಸಂತೋಷದ ಸಂಗತಿನಿ ಎನ್ನಡ ದೇವೇರು ಪನುಪುನೆಕ್ಕು ದುಂಬು ಎನ್ನ ಬೊಡಿದಿ ಆಯ್ನಂಚಿನ ದ್ರೌಪದಿಗೆ ಆ ಸಂತೋಷದ ಇಸೆಯನ್ನು ಯಾನೇ ಪನ್ಪುನಂಚಿನ ಉಮೇದಿಡು ಉಲ್ಲಾಸಿಡು ಬಾಕಿಲ್ದ ಬರೀ ತಿರುಗೊಂದು ಇಲ್ಲಿರಿ ಯಾನ್ ಯಾಪ ಬರ್ಪಿಂದ ಕಾತೊಂದು ಪುನೆ ಬಹುಶಃ
ಅಂದು ಈತಿನೇಟ ದಂಡಿಗೆಡು ಮಿತ್ ಕುಲೊಂದು ಬತ್ತೆ ಕಂಡನಿ ಬಜಿ ಕಾರ್ಡ್ ಅಂಚಿ ಇಂಚಿ ಪೋನಗ ಬೊಡೆದಿ ಆಯ್ನಾಲಿ ದಂಡಿಗೆಡೆ ಮುಂದುವರಿಯಲ್ನಾಂಡ ಅವ ಆತ ಪೊರ್ಲುಂದ ಆಪುಂಡೆ ಆಯ್ರೆಜ್ಜಿ ಐಕು ಬೋಡಾದು ಕಂಡನೆಗೆ ಮರ್ಯಾದೆಯನ್ನು ಸಂದಾಯರೆ ಬೋಡಾದು ದಂಡಿಗೆರ್ದು ತೀರ್ಥಜ ಇದೆ ಆರ್ನ ಕಾರುಗು ಬೋಡುದು ಪುಡ್ಡಿ ಉಡ್ಡನ್ವೆ ಸ್ವಾಮಿ ದ್ರೌಪದಿ ಅಂದು ದಂಡಿಗೆ ಜತ್ತಿನಿ ಈಯನ ಬೊಕ್ಕೇರು ಈರ್ನ ಬೊಡಿದಿ ನಿನ್ನ ನಡಕ್ಕೇನು ತೂಯೆ ಹಾ ಹಾ ನಡಕ್ಕೇನು ತುಯಿ ಸಾತಿಗೆ ಹಾ ಇಂಚಲೆಪ್ಪುಡು ಅಂದಾಪು ಎಂಚ ಕೇಳಲ ಪಾಂಚಾಳೆ ಮೆದುಮೈಯಾನೆ ನಡಕೆ ಬಾಳೆ ಮೆದುಮೈಯಾನೆ ನಡಕೆ ಬಾಳೆ ಪಾಂಚಾಳೆ ಪಾಂಚಾಳೆ ಮೆದುಮೈಯಾನೆ ನಡಕೆ ಬಾಳೆ ಮೆದುಮೈಯಾನೆ ನಡಕೆ ಬಾಳೆ ಕೇಳು ಕೌರವನ ಸಾನುಗಿತ್ತೆ ಕೇಳು ಕೌರವನ ಸಾನುಗಿತ್ತೆ ಸಮಾಧಾನಗಳೇ ಸ್ವಾಮಿನ ಕಡ ಬಿಡುವೆ ಕೇಳಲ ಪಾಂಚಾಳೆ ಮೆದುಮೈಯಾನೆ ನಡಕೆ ಬಾಳೆ ಮೆದುಮೈಯಾನೆ ನಡಕೆ ಬಾಳೆ ಪಾಂಚಾಲೆ ಕೇಳು ಪಾಂಚಾಲ ದೇಶದ ಪುಟ್ಟಿನೇರ್ದಾವರ ಈ ಪಾಂಚಾಲೆ ಹಾ ಅಂದು ದ್ರೌಪದಿ ಓ 13 ವರ್ಷ ಅಂಡ್ ಒಯ್ಕೋ ನಿನ್ನ ಇಂಚತು ಅಂದೆ ಹಾ ಹಾ 13 ವರ್ಷ ಅಂಡ್ ಈ ಐಸಿರದ ಮೋನೆತು ಅಂದೆ ನನ್ನ 13 ಉಂಡ ಸೀರೆ ಹಾ ಈ ನಮ್ಮನೆದ ಪಟ್ಟೆ ಸೀರೆ ಪದ್ಯೈ ಅಂದು ಪೊನ್ನಗ ನಿಜವಾಯಿನ ಪದ್ಯೈ ಇಂದು ಪಂಡ ಹಾ ಅವು ತೆಲಿಕೆ ಅಂದೇ ಅಂದು ಪನಿ ತೆಲಿಕೆ ಹಾ ಪನಿ ತೆಲಿಕೆ ಅದು ಸೊಂದು ಎನ್ನಡೆಗೆ ಬನ್ನಾಗ ಒಂದು ಎನ್ನಾಲು ಅಂದ ಅತ್ತ ಅಂದ ಈರ್ನಾಲೆನ ಗುರ್ತ ತಿಕ್ಕು ಜೈರಿಗೆ ಅತ್ ಎಂಕೆ ಗುರ್ತ ತಿಕ್ಕಿಜಿ ಆ ನಮುನೆಡುಲ್ಲೆ ಅಂಚ ಅಂಚ ಬತ್ತ ಇನಿತ ಪೊಸತ್ತು ಇಂದು ದುಸ್ತು ಒಂದು ಪೊಸತ್ತೆ ಅಂದಂದು ಸಮಯ ಅಂಡ್ ಈರ್ ಬಂಡ್ಲೆಕನೆ 13 ವರ್ಷ ಅಂಡತ್ತೆ ಮುರಾಣಿ ಹಾ ಯಾಪ ನಮ್ಮ ಅಭಿಮನ್ಯುನ ಮದಿಮೆ ಹಾ ಉತ್ತರನೊಟ್ಟಿಗೆ ನಮ್ಮ ಬಾಲೆ ದ್ವಾರಾವತಿರ್ದು ಬತ್ತಿನಂಚಿನ ಕೃಷ್ಣದೇವೇರು ಎಂಕಲೆಗೆ ಮಾತೆರೆಗಳ ಉಡಿಗೆರೆ ಕೊಡ್ತೀರಿ ಹಾ ತಂಗಡಿ ಆಯ್ನ ನಿಕ್ಕಿಲ ಕೊಡ್ತೀರಿ ಅಂದಂದು ಇತ್ತೆ ಗೊತ್ತಾನೆ ಎಂಚಿನ ಈ ಪೊಣ್ಣು ಜೋಕ್ಲೆಗೆ ಹಾ ಅಪ್ಪೆ ಇಲ್ಲದ ಉಡುಗೊರೆ ಹಾ ತಗೆ ಕೊರ್ನಂಚಿನ ಉಡಿಗೆರೆ ಮುಂದೇನು ತೋಜಾವನ ಒಂಜಿ ಅಭ್ಯಾಸ ಹಾ ಐಟೊಂಜಿ ಉಲ್ಲೇಸ ಅಂದಂದು ಉಮೇದು ಉಮೇದ್ ಹಾ ನಿನ್ನ ಇಂಚ ಹಾ ಎನ್ನೆದುರು ಉಂತಾಯಿನಿ ಕೃಷ್ಣನೇ ಉಪ್ಪು ಆಯ ಕೊಡ್ತಿನ ಉಡಿಗೆರೆದ ಆ ತುತ್ತ ಇತ್ತಡು ಹಾ ಎನ್ನ ಎದುರು ಉಂತುದು ಹಾ ಉಲ್ಲೇಸಡು ಉಲ್ಲ ಇಂಚಯಾನಿ ಎನ್ನು ಹಾ ಹಾ ದೂರ ಬಿದ್ದಾಡ್ನಿ ದೂರ ಬಿದ್ದಾಡ್ನಿ ಯಾನು ದೇವೇರು ಪಂಡುಗಡ ಪುರ್ದೀರಿ ಅಂಚ ಬಿದಾಡ್ದು ಬರ್ತೀನಿ ವಾ ದೇವೇರು ಕೃಷ್ಣ ದೇವೇರಿ ಎನ್ನಣ್ಣೆ ಅಂದಂದು ಒಯ್ಕು ಅವು ಪಿದಾಡ್ದೇರಿಗೆ ಅತ್ತ ಹಸ್ತಿನೇಗಿ ಲಡಾಯ್ದ ಸಂಗತಿ ಪಾತೆರಿಯರೆ ವಿಷಯ ಗೊತ್ತುಂಡು ಅಂದಾಂಡು ನೀ ದಾನೆ ಗೊತ್ತಿದೆ ಅಂದ್ರೆ ಭತ್ತದ ಪಂಡಿನೇಡ್ದಾವರನೇ ಈತ ಐತೋಡು ಈತ ಉಲ್ಲ ಆರು ಪಿದರ್ದೆರೆಂದು ಗೊತ್ತುಂಡತ್ತ ಗೊತ್ತುಂಡು ಗೊತ್ತುಂಡು ನೆಕ್ ಅರ್ಧ ಕೊದ್ದೇಲಿಂದ ಬಂದ್ವಿ ಅರ್ಥ ಆಯ್ತು ಎಂಕ್ ವಿಷಯ ನನ್ನ ಉಪ್ಪುಂಡು ಅಪ್ಪಣ ಎಂಕ ಪೂರ ತೆರಿದಿದ್ದಿಂದ ಅರ್ಥನೇ ಇತ್ತೆ ಸಂಗತಿ ಗೊತ್ತು ಜನಿಕ್ ಇಜ್ಜಿ ಬೇತೆ ಉಂಡೆ ನಿನ್ನ ಅಣ್ಣೆ ಹಾ ಕೃಷ್ಣದೇವೇರಿ ಅಂದಿ ಪಿದಾಡ್ದೇರು ಅವು ಗೊತ್ತುಂಡು ಎಂಕ್ ಕೆಂಗುಡೆ ಹಾ ಕಣ್ಣೋಜಿ ಆಯ್
ಕೌರವೇ ಅಬ್ಬ ಈರು ಪನ್ನಗ ಒಂದು ಚೂರು ದುಂಬು ಬಿರಾನಗ ಎಂಕು ನೆಟ ಯಾನ ಅಡಿಮೇಲಾಯೆ ಎಂಕ್ ಒರಿಯನ ಪುದರ್ ಬನ್ನಾಗ ಹಾ ಆಯನ ಪುದರ್ದ ಒಟ್ಟಿಗೆ ಹಾ ಆಯಾಗ ಆವಂದಿನ ಕೆಲವರ ಚಿತ್ರ ಬನ್ನಾಗ ಆ ನೆಂಪಾಪಿನ ಅಂದು ಸುರುಕು ಮಣ್ಣಿನೇ ನಿನ್ನ ಅಣ್ಣೆ ಕೃಷ್ಣೇಂದು ಮಂಡಾರು ಕಣ್ಣೋಜಿ ಎಂಚಿನ ಬಕ್ಕ ಸುರು ಮಲ್ತಾರೀರಿ ಅಡೆಗೆ ಬೋಡಿಗೆ ನೆಂಕ್ ಇಂದು ತಾನೇ ಈ ನಮನೆ ಅಂದು ಪಂಡ ಕೃಷ್ಣದೇವರು ಒಡೆಗೆ ಬಿದ್ದಾಡ್ದೀನಿ ಹಸ್ತಿನಾವತಿ ಆಯನ ನೆಂಪಾಯಿನಿ ದುರ್ಯೋಧನನು ಹಾ ಆಯನ ಇಲ್ಲಡೆ ಬಿದ್ದಾಡ್ದೇರು ಅನ್ನಂದು ಆಯನ ಇಲ್ಲ ಬಾಕಿಲಿಗೆ ಬಿದ್ದಾಡ್ದೇರು ವೈಕ್ ಲಡಾಯ್ದ ಸಂಗತಿ ಬಾತೇರಿಯರೆ ರಾಜಿಗೆ ಎಂಚಿನಕ್ಕೆ ಗೊತ್ತು ಜನಿಕ್ ರಾಜಿಗ ಸಂಜಯರು ಬತ್ತಿತ್ತೇರು ಅಂದು ಓ ಮುರಾಣಿ ಸಂಜಯರು ಅಂದು ದಾದ ಪಂಡದ ಕಡಪುಡ್ದೇರೆ ಕೌರವೇ ಪಂಪಿನೇನು ಹಾ ನಮ್ಮ ಎದುರುಡೆ ಪನ್ನಾಗ ಹಾ ಯಾನೆಂಚ ವ್ಯರ್ಥೆಯನ್ನ ಗದೆ ಅಂದು ಪಾಡಿಯ ಮೀಸೆಗೆ ಕೈ ಹಾ ಗದಗದ್ದಾದ ಪಂಡೆ ಹಾ ಸಂಜಯಲವರ ಗದ್ದಿದ್ದು ಪೋಯಿ ಪನ್ ಪೋದು ಕೌರವಗ ಪನ್ ಯಮನ ಬಿತ್ತಲಿಡು ಹಾ ಒಯ್ಯಪುರ ಪಾಡ್ಯರ ಜಾಗ ತೂದು ಹಾ ಬೊಕ್ಕ ಬೊಡೆದ ಜೋಕಲೆಗೆ ಇಸ ಕೊರ್ದು ಹಾ ದಂಡದ ಕಾಲಕ್ಕೆ ಬರಡು ಕೌರವೇ ಹಾ ಇಂಚ ಪಂಡಿದು ಹಾ ಸಂಜಯಡ ಯಾನ ಪಂಡಿದಿತ್ತೆ ಅಂದು ಯಾನ ಪಂಡ್ತೀನಿ ಹಾ ಸಂಜಯಡ ಅಂದು ಅಪ್ಪಗ ಎನ್ನ ಅಣ್ಣೆಲ ಉಲೆ ಇತ್ತೆ ದಾನೆ ಬಂಡೇರಾರು ಅತ್ತ ಈಲ ಇತ್ತ ಅಂದು ನಮ್ಮ ಮಾತೆರ್ಲ ಇತ್ತ ಯಾನಾರು ಪಂಡಿನ ಕೆಬಿ ಕೊರತೆ ಅಲ್ಲ ಇತ್ತ ಕೃಷ್ಣದೇವರಿತ್ತ ಬಿದಡಿಯೇರು ಅಂದು ಅಣ್ಣದೇವಿ ಅಣ್ಣೆ ಪೋಯರೆ ಪಂಡೆ ಹಾ ಅಣ್ಣೆ ಪಂಡೇ ಹಾ ಎಂಕುಲ್ ನಟ್ಟೆಲೇರು ಓ ಈಲ ಇತ್ತ ಅಂದು ಬೊಕ್ಕ ನಟ್ಟೆಲೆರನ್ನು ಸೇರೊಂದು ಹಾ ಈ ಮದಿಮೆ ಆನಗ ಹಾ ನಟ್ಟೆಲೆರನೇ ಮದ್ಮೆ ಆತೀನಿ ಹಾ ಆ ಪೊರ್ತುಡು ನಿಕ್ಲ ಸ್ಥಿತಿ ಅಂಚೆ ಇತ್ತಿನ್ರಿ ನಟ್ಟು ನಕಲಾದಿತ್ತಾರೆ ಬೆರನೆರ್ನ ಏಸಡು ಎಂಕುಲು ನಟ್ಟೊಂದಿತ್ತ ಅನ್ನಂದು ಎಂಕುಲು ನಟ್ಟನಗ ಎಂಕಲಿಗೆ ತಿಕ್ಕೊಂದಿತ್ತೇನೆ ಆಂಡ ಸಾಧಾರಣವಾದ ನಟ್ಟೆಲೆರ್ ನಕಲು ನಟ್ಟುನ ಕ್ರಮ ಇಂಚ ಮಸ್ತ್ ಬೋಡಾಂಡ ಒಂತೆ ಬೋಡಾಂಡ ಮಸ್ತ್ ಕೇಂಡಾಂಡ ಹಾ ಒಂಜಿ ಬೋಡಾಂಡ 10 ಕೊರ್ಲೆ ಎಂದು ಕೇಂಡು ಹಾ ಒಂಜಾಂಡಲ ತಿಕ್ಕೊಂಡತ್ತವನ್ಪಿನ ಧೈರ್ಯ ಅಂದಪ್ಪ ಅಂಚಿನ ಆ ನಟ್ಟೆಲೆರ್ನಕೆಲ್ನ ಅಭ್ಯಾಸ ಹಾ ಅವು ಎಂಕೆಲ್ನ ಬುಡ್ತೀಚಿ ಅರ್ಥ ಆಯ್ತು ಎಂಕ್ ಎನ್ನ ಫಲ ಎಲ್ಲ ಬುಡ್ಚಿ ಪಂಡ ಅನ್ನೆ ಕೃಷ್ಣದೇವರಡ ಪಂಡೇ ಹಾ ಹಸ್ತಿನಾವತಿಗೆ ಪೋದು ಕೃಷ್ಣಡ ಕೌರವಡ ಪಾತೆರಗತೆ ಓಡು ಹಾ ಸಾದೊಲಿಗೇಡು ಇಡೀ ಬರ್ಚೆಂಕೆಲೆ ಬೊಕ್ಕ ಅರ್ಧ ರಾಜ್ಯ ಅರ್ಧ ಊರು ಕೊರಂಡೆ ಅವು ಬೊಕ್ಕ ಅವು ಸುರುಕುಕೇನು ನಟ್ಟೆಲೆ ಮಸ್ತ್ ಕೇಂದಿ ಲೆಕ್ಕ ಅಂದಂದು ಒಂಜಿ ಏಳ್ಯೋಡು ಅವು ಅರ್ಧ ಕೊರ್ಪುಜೆ ಎಂದು ಪಂಡ ಬೊಕ್ಕ ಮಲ್ಲೆಜ್ಜಿ ಹಾ ಐನು ಎಂಚಿನ ಐನು ಎಂಕುಲು 5 ಜನ ಉಲ್ಲ ಹಾ ಪಂಚ ಪಾಂಡವೇರು ಹಾ ಒರಿಯೊರಿಯಾಗಿ ಬದುಕರೆ ಬೋಡಾದು ಒಂಜೊಂಜಿ ಊರುನು ಬುಡ್ದು ಕೊರಂಡ ಯಾವು అవులా బంగాందాండ ಒಂಜಿ ಊರುಡ್ಲ ಸುಧಾರ್ಪೊಲಿ ಓಹೋ ಪಂಪಿನಡೆ ಮುಟ್ಟ ಹಾ ರಾಜಿ ಮನ್ಪೊಲಿ ಪಂಪಿನಂಚಿನ ಹಾ ವಿಚಾರನ ಪಂಡದು ಹಾ ನಮ್ಮ ಅಣ್ಣೆ ಅಂಚ ಒಂದು ನಿನ್ನ ಭಾವೆ ಹಾ ನಿನ್ನ ಕಂಡನಿ ಅಂದು ಎನ್ನ ಫಲಯೇ ಹಾ ಕೃಷ್ಣದೇವರನ್ನು ಕೌರವ ನಡೆಗೆ ಕಣಪುಡ್ದೆ ಸ್ವಾಮಿ ಈರ್ನ ಬಾಯಿಡ್ದಿ ಅನ್ನು ಸಂತೋಷದ ವರ್ತಮಾನಕ್ಕೆ ಏನು ಎಂದ ಅನ್ನ ಆಲೋಚನೆ ಮಲ್ತಿತ್ತೆ ಇತ್ತೆ ತೂನಾಗ ಈರ್ನ ಪಾತೆರನಕ್ಕೆ ಎನ್ನಾಗ ದಾದಾ ಒಂದು ಗೊತ್ತುಂಡೆ ಎಡ್ಡೆ ಕಾಯಿನ ಸೀಸೋನು ಎನ್ನ ಕೆಬಿಕ್ ಮೈತಿನಾತ ಬೇನೆ ಒಂದುಂಡು ಎಂಕ್ ಈ ಪಾತೆರನಕ್ಕೆ ಎನ್ನಾಗ ಎಂಕ್ ನಿರೀಕ್ಷೆ ಇತ್ತೀಜಿ ಇಂಚಿನ ಒಂಜಿ ವ್ಯತ್ಯಾಸ ಆತನ ಇಂಚಿನ ಒಂಜಿ ನಡೆ ಆತನು ಏನ ಆಲೋಚನೆ ಮಲ್ತೋ ಇತ್ತಿನ ತೀರ್ಮಾನನೇ ಬೇತೆ ದೇವೇರು ಪೋಪೇರಿ ಲಡಾಯಿನ ತೀರ್ಮಾನ ಮಲ್ಪೇರಿ ಲಡಾಯಿ ಆಪುಂಡು ಆ ಮೂಲಕವಾದ ನಮ್ಮ ಆಸೆ ನಡಪುಂಡು ಅನ್ಪುನಂಚಿನ ಆಲೋಚನೆ ಇಡಿತ್ತೆ ಪಾಂಡವೇರೆಂದು ಬಂಡದಂಡ ಸದ್ಧರ್ಮಿಲು ಸತ್ಯವಂತೇರು ಪನ್ಪುನಂಚಿನ ಪ್ರತೀತಿ ಲೋಕೋಡು ಕೌರವನ ಬಗ್ಗೆ ಎಂಚೊಂಡು
అధర్మి ఆ. అన్యాయగారే ఆ. బొట్టందినాయే ఆ, పన్పరంచిన ప్రచారం ఉండు ఆ. ಅಂಚಿನ ದುಷ್ಟಡಲ ನಿಖಲು ರಾಜಿ ಆಯ್ದು ಇತ್ತೆ ಕತ್ತಲೆ ಇತ್ತಿಲೆಕಾನೆ ಉಪ್ಪುಂಡ ಇಜ್ಜಿ ಮನದಾನಿ ಪುಲ್ಯ ಆಪುಜ ಅಂದು ಕಾಯುಪ್ಪುನಗ ಒಂಜಿ ಫಲ ಹಾ ಅವಂತೆ ಪುಳಿ ಉಪ್ಪರೆ ಅವು ಐಕ್ ಕೈಪ್ಪೆ ಉಪ್ಪರೆ ಅವು ಅನ್ನಂದು ಪರಂದನಗ ರುಚಿ ಬರಂದ ಅರ್ಥ ಆಯ್ಜಿಂಕ್ ಪಂಡ ಹಾ आय मल्टी पापो अब कब आयटगे पोपो केण आय मल्टी पापो कबो आयटगे पोपो कबो आयटगे पोपो आयड पुण जिलदायक किया आयड पुण जिलदायक किया आयन गिरम बाई लंडया आय मल्टी पापो कबू आयटगी पोपो केण ದ್ರೌಪದಿ ಸ್ವಾಮಿ ಆಯ ಅನ್ಯಾಯಗಾರಿ ಮರದ ಪುರಿ ಹಾ ಮರನೇ ತಿನ್ಪುಂಡು ಅಂದ್ ಹೌದಾಯ ಬಂಡ ಆಯ ಅನ್ಯಾಯಗಾರೆ ಅಂದು ಹಾ ಆಯ ಮಲ್ತಿನ ಕರ್ಮನ ಆಯನೇ ಅರ್ದುವೆ ಹಾ ಐಕ್ ನಮದಾಯ ಪಾಲ್ದೆ ತೊನ್ನೆರೆ ಪೋಡು ಐಕ್ ನಮದಾಯ ಪಾಲೆ ಪತ್ತರೆ ಪೋಡು ಪಂಡ ಏತ್ ಪಂಡಲ ಹ್ಮ್ ಕೌರವ ಎಂಕೆಲ್ನ ಕುಟುಂಬದ ಎತ್ತ ಹ್ಮ್ ಇಂದ ಕೆಲವು ಕುಟುಂಬಗಳು ಇತ್ತುಂಡು ಹಾ ಇತ್ತ ಆ ಕುಟುಂಬಲು ನಿರ್ಸಂತಾನ ಆದು ಪೋತುಂಡು ಹ್ಮ್ ದಾಯ ಅಂಚಾಂಡು ಹ್ಮ್ ಕೃಷ್ಣದೇವರನ ಎದುರುಡೆ ಯಾನ್ಲ ಪಂತೆ ನೆನಪು ಮಲ್ದೆ ಹ್ಮ್ ಹೈಹಯ ಪಂಪಿನಂಚಿನ ಒಂಜಿ ವಂಶ ಇತ್ತುಂಡು ನಾ ಮುದಾವರ್ತೆ ಪಂಪಿನ ಒರಿಯರ್ದಾತ್ರ ವಂಶನೇ ನಿರ್ವಂಶ ಆದು ಪೋಂಡು ಹ್ಮ್ ಅಂಚೆನೆ 10-11 ವಂಶಲು ಹಾ ಐತ ಒಂಜೇ ಒಂಜಿ ಕುಡಿ ಹಾ ತೆಗಿಲ್ ಹಾ ಒರಿಯಂದೆ ಹ್ಮ್ పోతుండవు ಹ್ಮ್ చదిత్తి ಆಹಾ తప్పు భజ్జేడు ಹ್ಮ್ ఎంకెల్ల కాలగానగ ಹಾ ಪಾಂಡವೆರ್ನ ಕೌರವೆರ್ನ ಕಾಲಡಾನಗ ಹ್ಮ್ ಮೆಗ್ಗೆ ಪಲಯನಕುಲು ಭೂಮಿಗೆ ಬೋಡಾದ ಕಂಟ್ಯೊಂದು ಹಾ ಒರಿಯನೊರಿ ಉಡ್ಡಪತ್ತ ಒಂದು ಹ್ಮ್ ತರಮಂಡ ಪತ್ತೊಂದು ಹಾ ನಿರ್ಸಂತಾನ ಆಯರಿಗೆ ಹ್ಮ್ ಬೋಡ ಇಂಚಿನ ದೋಷ ಹ್ಮ್ ಹ್ಮ್ ಅಂಚಾದು ಹಾ ಅಕುಲು ಮಲ್ತಿನ ಪಾಪ ಕರ್ಮನ್ನ ಅಕುಲೆ ತಿಂಪೇರು ಹ್ಮ್ ಇತ್ತೆ ಹ್ಮ್ ನಮ್ಮ ಪೋತಿನಿ ಅರ್ಧ ರಾಜ್ಯ ಸುರು ಹ್ಮ್ ಕೌರವಗ್ ಹಾ ಹಸ್ತಿನಾವತಿಲ ಇತ್ತುಂಡು ಹ್ಮ್ ಐದು ಬೊಕ್ಕ ಎಂಕೆಲ್ನ ಅರ್ಧಲ ಸೇರಿಂಡು ಹಾ ಅವು ಇಡೀ ಇಂದಾಂಡು ಹ್ಮ್ ನಮ್ಮ ದೃಪದ ಪುರೋಹಿತೆರಡವರ ಪಂಡಿತ ಕಡಪುಡ್ದಿತ್ತ ಕೃಷ್ಣದೇವೇರು ಪಂಡಿ ಲೆಕ್ಕನೆ ಎಂಚ ಅರ್ಧ ರಾಜ್ಯ ಪೋತುಂಡತ್ತ ಹ್ಮ್ ಅವೇನು ಸಾದೋಲಿಗಡು ಪಿರ ಕೊರ್ಲ ಹ್ಮ್ ಪೋತಿ ನೆನಪಿರ ಕೇಂಡಿ ಹ್ಮ್ ಅಪಗನೇ ಕೌರವೆ ಪಂತೆ ಹ್ಮ್ ದಾನಿಂದು ಅತ್ಯಾರ್ಧ ಮುನೆಟ್ ದೀತೆ ದೆತೊನ್ಲೆ ಹಾ ತಂಕ ತಾಕತ್ತು ತಂಕದರ್ಪುದ ಹ್ಮ್ ಬೀರೆರು ಪಾಂಡವೇರಿಂದ ಅಂಡ ಹಾ ಆಣ್ಮೆದ ವಿತ್ತು ಅಕೆಳ್ಳ ಒರಿದಿತ್ತಿನ ದೆತೊನ್ಲೆ ಲಡಾಯಿದ ಕಲಟ್ ಕೌರವೇ ಅಂಚ ಬಂತಿ ಒಂದು ಹಾ ಅವು ಇಡೀ ರಾಜ್ಯ ತಿಕ್ಕುನುಂದಾಂಡ ಅವು ಲಡಾಯಿಡು ಅರ್ಧಾಂಡ ಅಂಚನೆ ದೂದುಗೊಬ್ಬುದು ಅಪಗಲ ಹ್ಮ್ ಸೋತಿನಂಚಿನ ರಾಜ್ಯನ ಬೊಕ್ಕೊರದೆ ತೊಂದ್ರೆ ಸಾಧ್ಯ ಉಂಟು ಹ್ಮ್ ಈ ಜೂಜುಗೊಬ್ಬುದೇ ಎಂಕುಲು ಕಳೆ ಒಂದಿನ ಜುಗಾರಿಡು ಜುಗಾರಿಡು ಅಂದು ಅಂಚಾದು ಉಂಜಾ ದ್ಯೂತ ಹ್ಮ್ ಅತ್ತಂಡ ಯುದ್ಧ ಹ್ಮ್ ಈ ರಡ್ಡೆಟ್ಟು ಪೂರ್ತಿ ರಾಜ್ಯನ
ದೆತೊನ್ನಂಚಿನ ಒಂಜಿ ಅವಕಾಶ ಅತ್ತಂಡ ಕೌರವಗ ಅವೇನು ಒರ್ತೊನ್ನಂಚಿನ ಒಂಜಿ ಅವಕಾಶ. ಈ ರಾಜ್ಯದ ವಿಷಯ ಬನ್ನಾಗ ನೆಟ್ಟಿ ಇಡೀ ರಾಜ್ಯ ದಿಕ್ಕಂದು ರಾಜಿ ಅವನ ಅಂಕಲ ಹೆಜ್ಜೆ ಆಯಗ್ಲೆ ಆ ಸುರುಕು ಬಂಡಿನ ರಡ್ಡೆಟ್ಟು ಒಂಜ ನಂಕ ಅತ್ತಂಡ ಆಯಾಗ ಇಡೀ ತಿಕ್ಕುನ ಈ ರಾಜಿಡ್ ತಿಕ್ಕುನ ಒಂಜ ಅರ್ಧ ಅತ್ತಂಡ ಐನ ಊರು ಅತ್ತಂಡ ಒಂಜಾಂಡ ಒಂಜಿ ಬದುಕರೆ ತಕ್ಕ ಐಟ್ ದಾಲ ಮಂಡೆ ವೆಚ್ಚ ಇಜ್ಜಿ ನಮ್ಮ ಕೆಲ್ನ ಒಟ್ಟಿಗೆ ಸುಕೋಟು ಸಂತೋಷಡು ಜೆತ್ತುಂಡ ನಿದ್ರೆ ಬರಂದ ಏತ್ ಸಮಯ ಆಡುದು ಅದು ಯಾನ ಅವ್ವತ್ತ ಆಲೋಚನೆ ಅಲ್ಪನೆ ದೇವೇರಿ ಇತ್ತೆ ಪಿದಾಡ್ದೇರಿ ರಾಜಿ ಮಲ್ಪುಡು ಅನ್ಪುನಂಚಿನ ಇಂದು ನಿಖಿಲ್ ಬಂದ್ಬಿಡತ್ತೆ ಇತ್ತೆ ಈರ್ ಬಂಡಿನತ್ತ ಹಿಂಗ ಆತ್ನೇಟ ಗೊತ್ತಿಜ್ಜಿ ರಾಜಿಗೆ ಓಪುನೆ ಎಂದು ಯಾನೆಲ್ಲ ಅಡೈನೇ ತೀರ್ಮಾನ ಮಲ್ತು ಬರಿಯರೆ ದೇವೇರು ಪೋಂದು ಪುನೆಂದ ಆಲೋಚನೆ ಮಲ್ತೀನಿ ಈರ್ನ ಬಾಯಿಡ್ಲಿ ಕೇಂಡಿನಿ ನಾನು ಇಂಚ ತೀರ್ಮಾನ ಆತನ ಅಂಚ ಪೋಂದುಲ್ಲೇರಿ ಅಂದಿ ಇತ್ತೆ ಆಯ ಅನ್ಯಾಯ ಮಲ್ಪೆ ಅನ್ಯಾಯಗಾರಿ ಎಂದು ಬಂದಂಡ ಆಯನ ಮಲ್ತಿನ ಅನ್ಯಾಯ ಆಯ ಅರ್ಧವೇ ಆಯ ತಿನ್ಪೆ ಅವು ಬುಡ್ಕ ಅರ್ಥ ಯಾನ ಅವ್ವತ್ತ ಆಲೋಚನೆ ಅಲ್ಪನೆ ಎನ್ನ ಕಂಡನಿ ಧರ್ಮರಾಯರಿ ಈ ನಮನೆದ ಪಾತೆರೆ ಪಂಟಂದಾಂಡ ಒಂಜಿ ರೂಟಿಡ್ ಒಂಜಿ ಪಾತೆರೆ ಉಂಟು ಚೌಲಿ ನೀರ್ನಾಂಡಲ ಅರಪ್ಪಾದ ಪರ್ಪುನೆಂದು ತನ್ನಿತ್ತದ ಪರ್ಪುನೆಂದು ಅವು ಏರೆಗೆ ಎನ್ನ ಬಲ ಅವ ಆರ್ನ ಸ್ವಭಾವಕ್ಕೆ ಸರಿ ದಯೊಂದು ಮಂಡ ಆರು ಸತ್ಯ ಧರ್ಮ ನ್ಯಾಯ ನೀತಿ ಇಂದು ಇಂದೇನೆ ಆಲೋಚನೆ ಮಲ್ಪನಾರು ಆರಡೆ ಈ ಬಿರ್ಸಾತಿಗೆದ ಪಾತೆರಲು ಹೋಗ್ಲ ಇಜ್ಜಿ ನಿಖಿಲ್ ಲೆಕ್ಕ ಟಾಟಾಡಾಡಣ ಅತ್ತಾರು ನಿಖಿಲ್ ಅಂಚತ್ತು ಆಯ ಮಲ್ತಿನ ಅನ್ಯಾಯ ಧರ್ಮ ಅನಾಚಾರ ಕಷ್ಟ ನಷ್ಟ ಎಂಚಿನ ಉಂಡು ಐನು ಪೂರ ಬದುಕಡ ಅನುಭವಿತಿನಕ್ಲಿ ಅವನೇ ಪಚ್ಚ ಪಜಿರಾದ ನೆನಪುಡುಂಡು ಅತ್ತ ನೆನಪುಡುಂಡು ಆ ನೆನಪುಡು ಇತ್ತಿನ ನಿಖಿಲು ಇಂದಕ್ಕೆ ಸಹಮತ ಕೊರಿಯರ ನಿಖಿಲ್ನ ಒಪ್ಪಿಗೆ ಉಂಡ ಅಂದು ಓಹೋ ಅಂಚ ಬೊಕ್ಕ ದ್ರೌಪದಿ ನಮ ಮಾತು ದೇಕ ಒಪ್ಪಿದ ಸಮದರಿತು ಪುರೇಕ ಒಪ್ಪಿದ ಸಮದರಿತು ಪುರೇಕ ಒಪ್ಪಿದ ಸಮದರಿತು ಪುರೇಕ ಸಮನ ಪಣಗೆ ನಿನ್ನ ಮತಾದಿನೇನು ಸಮನ ಪಣಗೆ ನಿನ್ನ ಮುಗ ಪಳ್ಪಿನ ಪೊಸ ತಾಮರ ನಮ ಮಾತು ದೇಗೆ ಒಪ್ಪಿದ ಸಮದರಿತು ಪುರೇಕ ಎಂಕೆಲ್ನ ಜೀವಿತನೇ ಉಚ್ಚು ಮುಂಗುಲಿದ ಲೆಕ್ಕ ಅಂದು ಕಂಟೊಣ್ಣನೇ ಆದು ಪೋಂಡು ಇತ್ತೆ ಒಂಜಿ ಅವಕಾಶ ತಿಕ್ಕ ಎಂಚ ಒಂದು ಅಣ್ಣೆ ಪಂಡಿನ ಸಾದಿ ಅಣ್ಣೆ ಕೃಷ್ಣದೇವರಡ ಪಂಡಿನ ಪಾತೆರನಿಕೆ ಎನ್ನಗ ಅಣ್ಣಗ ಅಂಚನೇ ಆವಡುಂದಾನಗ ಕೃಷ್ಣದೇವರೆಂಡ ಕೇಂಡೆ ಎಂಚ ನಿನ್ನ ಅಣ್ಣೆ ಇಂಚ ಪನ್ಪೆ ಈದಾದ ಪನ್ಪ ಅಪಗೆಯನಂಚೆನೆ ಪಂಡೆ ಎಂಚ ಧರ್ಮಾತ್ಮೆ ಸತ್ಯಾದಿಗೆ ಎಂಕೆಲ್ನ ಅಣ್ಣೆ ಧರ್ಮರಾಜಗೆ ಎಂಕೆಲ್ನ ಅತ್ರಾನೊಡು ಕೊರಂದಿ ಕಷ್ಟನು ಕೊರ್ದು ಬರೆಲಾಯಿನಂಚಿನ ಕೌರವನೊಟ್ಟಿಗೆ ರಾಜಿ ಮಲ್ಪುನವು ಸಲ್ಮಂತ್ರ ಆಪುನು ಉಂದಾಂಡ ನೀನನ್ನು ದೇವೇರಿಂದ ಪನ್ಪ ಕೃಷ್ಣ ಅಂಚಿನ ನಿನ್ನ ಉಡಲಿಗೆ ಒಂದು ವರ್ಗುಂಡು ಉಂದಾಂಡ ಬೊಕ್ಕ ಏನರ್ಧದಾದ ಉಂಡು ನಮಲ ಸೈ ಪಂಡ ರಾಜಿಗೆ ಒತ್ತೊಂಡಾರ ಯಾನ ಆಳ ಬಂಡಿಜಿ ಊಳ ಬಂಡಿಜಿ ಆಹಾ ಸತ್ಯರಾಯ್ದು ರಾಜನ ಬಲ ಭೀಮ ಓ ಸ್ವಾಮಿಯೇ ರಾಜನ ಬಲ ಭೀಮ ನಿಕ್ಕವು ಸಾ
ಕವು ಸಾಜಿಗನಾಯ್ ಕೌರವಡಾಯ್ ಹಿತಗುಣ ಸೋಜಿಗನಾಯ್ ಹಿತಗುಣ ಸೋಜಿಗನಾಯ್ ಧರ್ಮಾತ್ಮ ಅರ್ಜುನನ ಕಲಿಗೆ ಒಪ್ಪಿಗೆ ಧರ್ಮಾತ್ಮ ಅರ್ಜುನನ ಕಲಿಗೆ ಒಪ್ಪಿಗೆ ಒಪ್ಪಿಗೆನಾ ರಾಜಗಿನಾಯ ಭೀಮಾ ಎಂಕ ನಂಬೇರೇನೆ ಅವನಿಜ್ಜಿ ಯಾನ ಕೇಣಂದುಪ್ಪನ ಪಾತೆರೆ ಇಂದು ಸತ್ಯನೋ ಅಥವಾ ಇಂಕ ಕನ ಕಟ್ಟೊಂದು ಅದು ಎಂಕೇ ಆಶ್ಚರ್ಯ ಒಂದುಂಡು ಈರ್ನ ಬಾಯಿಡ್ದು ಬರ್ಪನ ಪಾತೆರನ ಇಂದು ರಾಜಿಗೆ ಬಿದ್ದಾಡ್ದಿನಿ ಇಂದಕ್ಕೆ ಈರ್ಲ ಒತ್ತೊಂಡಾರ ಬಾಕಿ ದಕ್ಕಲ ಸಂಗತಿ ಅತ್ತಿಯಾನ ಆಲೋಚನೆ ಅಲ್ಪನೆ ಈರ್ನ ಬಗ್ಗೆ ಆಲೋಚನೆ ಮಲ್ತೊಂದು ಉಪ್ಪುನೆ ಈರೇನು ಊರ್ ದಕ್ಕಲು ಎಂಚ ಪುಗರೊಂದುಲ್ಲೇರಿ ಎಂಚ ಕಲಿಬೀಮೆ ನೋಂಡ ಈ ಕಲ್ಪೆರ ಉಂಡು ಅತ್ತು ಈರನ್ನು ತೂದು ಬಾಕಿ ದಕ್ಕಲು ಕಲ್ಪೋಡು ಒಂಜಿ ಲೆಕ್ಕಡ ಅಂಚ ಬೊಕ್ಕೊಂಜಿ ಕಲ್ಲಿಂದ ಬಂಡೆ ಇಂಚಿನವು ರೆಟ್ಟೆಡೆ ತ್ರಾಣ ಎತ್ತಿನಾರೀರಿ ಆಣ್ಮೆ ಎತ್ತಿನಾರೀರಿ ಅಂಚಿನಾರೀರಿ ಬೊಕ್ಕೊಂಜಾಪು ಎಂಚ ಪುಲ್ಚಟೊಂತೆ ಬೋಡು ಒಂದು ಎಂಚವು ಕಲಿಬೀಮೆ ಹಾ ಆ ಕಲಿಟೊಂತೆ ಪುಲ್ಚಟ್ ಬೋಡು ಒಂದು ಪರ್ಪುನ ಕಲಿ ಬಂಡಿನ ಅತ್ಯನು ರೆಟ್ಟೆದ ತ್ರಾಣಗ ಬಂಡಿನಿ ಅಂಚಿನ ಬೀರ್ಸಾತಿಗೆ ಎತ್ತಿನ ಈರಿ ಈ ಪಾತೆರೆಗೆ ಈರ್ ಒತ್ತುಂಡಾರ ಈರ್ಲ ಹಾಂದ್ ಬಂಡಾರ ಯಾನು ಧರ್ಮ ಜನ ಮೆಕ್ಕೆತ್ತ ಆಶ್ಚರ್ಯ ಒಂದು ಬೇತೆ ಏರಂಡಲ ಈ ಪಾತೆರ ಪಣ್ತಿರಂದಂಡ ಯಾನು ನಂಬುದುವೆ ಈರೇ ಪಣ್ಣೊಂದುಲ್ಲಾರಂದು ಪನ್ನಗ ಎಂಗ ನಂಬೇರ ಆವೊಂದಿಜ್ಜಿ ದಾಯೇ ಈರ್ನ ಪುದಾರಿಡಲ ಕೌರವನ ಪುದಾರಿಡಲ ಒಂಜಿ ಕರಕ್ಕ ಅರಿಪಾಡ್ನಂಡ ಅರಿ ಬೇಯಂದವು ದಾಯಗಿ ಆ ನಮನೆದ ಪೂರಂಡ ಪಗೆ ಇತ್ತಿನ ಕ್ಲಿನಿಕಲಿ ಈರಿ ಬದುಕದ ಇತ್ತಾರಂದ ಬದುಕದ ಉಪ್ಪೇರನೇ ಬಲ್ಲಿ ಬಂದ್ಬುನಂಚಿನ ಆ ಮನಸ್ಥಿತಿ ಆಯನವು ఆయన ఈ ప్రపంచడు బతికేరనే బుడైన మనస్థితి ఈర్ను ఈతు బూరండ పగే ఇత్తిన ఈరి ದೇವೇರಿ ಪಿದಾಡ್ನಾಗ ರಾಜಿಗ ಆಂಡ ಆವುಂದು ಪನ್ಪುನಾಡಿ ಮುಟ್ಟ್ಯಾರ ಈರಿ ಇಂದಕ್ಕೆ ಮೂಜಿ ಲೋಕದ ಕಂಡನಿಂದ ಪುಗರ್ತೆ ಪಡೇನ ಪಾರ್ಥ ಮಹಾಶಯರ್ಲ ಒಪ್ಪಿಗೆ ಕೊರಿಯರ ಸುರುಟ್ಟು ಕೆನ್ನಿಯ ನಡ ಅಂದಿ ಯಾನ್ ಅಂಚ ಬನ್ನಾಗ ಹಾ ಬೊಕ್ಕ ಅರ್ಜುನ ಆಯಲಂಚನೆ ಬಂಡೆ ಒತ್ತುಂಡಿರಾರ್ಲ ಆಯ ಅಪ್ಪಗನ್ ಯಾನ ಈ ತಾಂಡಲ ಬಂಡೆ ಭೂತ ಭವಿಷ್ಯತ್ತು ವರ್ತಮಾನ ಕಾಲ ತೆರಿ ನಕಲಿ ನಕುಲ ಸಹದೇವೇರ ನಕಲಿ ಅಂಚಾಂದು ತೆರಿದನಂದು ಪನೇರ ಬಾಪೂಜೆ ರಕ್ಲಿ ఆయన ಗೊತ್ತುಂಡು ಅಕ್ಲಿಗೆ ಎಂಚಿನ ಆಪುಣ ಎಂಚಿನ ಆಯರೆ ಸಾಧ್ಯ ಉಂಡು ಪನಿಯರ ಪೋವಯರಿ ಅಂಡ ಅಂಚಿನ ವ್ಯಕ್ತಿತ್ವ ಇತ್ತಿನ ನಕುಲ ಸಹದೇವೇರು ಒತ್ತುಂಡೇರ ನಕುಲೆ ಬಂಡೆ ಭೀಮಣ್ಣೆ ಬಂಡೆ ಅರ್ಜುನಣ್ಣೆ ಬಂಡೆ ಅಕ್ಕುಲು ಪಂಡಿ ಲೆಕ್ಕನೆ ಯಾಲ್ನ ಬಂಡೆ ತಾರೆ ಬಂದೆ ನಕುಲೆ ಸಹದೇವೆ ಮಾತ್ರ ಬಂಡೆ ದಾನೆ ಬಂಡಿರಾರು ಎಲ್ಲಿ ಯಾರು ಒಂದು ಬೇಸಿಗೆ ಪತ್ತಂದು ಅಂಡ ಸಂದಿಗೆ ಎಂದು ಪೋಪ ಸಂದಿ ಗೋಡಿ ಅಂದು ಎಲ್ಲೇ ಕಂಡಾನಿ ಮಂಡಿನಿ ಅತ್ತ ಅಂದ ಐಟು ಒಂಜಿ ಚೂರು ಮನಸ್ಸು ಒಂಜಿ ನೆಮ್ಮದಿ ಅಂಡಿ ಅಂಡಿ ಯಾನ್ ಅವತ್ತ ಆಲೋಚನೆ ಅಲ್ಪನೆ ಈತು ಪೂರ ಕಷ್ಟನ ಪಡೆಯನಕ್ಲಿ ನಿತ್ತೆ ನಿಕ್ಕು ಬೆಚ್ಚ ಏನಿದಾಯ ಕಾರಣ ಉಂಡು ನರಮಾನಿ ಜಿಯೋಡು ಉಪ್ಪುನಗ ಕೆರೋಡು ಒಂದು ಇಸಪಾಡ್ನೆ ಜಿಯೋಪ್ಪ ಉಪ್ಪುನಗ ಕೆರೋಡು ಮಂಡದು ಇಲ್ಲಿಗೂ ಸೂಕೊರ್ಪಾಯನೈ ಐದು ಬಕ್ಕ ಮಾನವಂತಿರು ಸೇರ್ನಂಚಿನ ಆ ಸಭೆಟ್ಟು ಮಾನವಂತಿರಿ ಪೊಣ್ಣನ ಸೀರೆನ ಸೆರಂಗಿಗೆ ಕೈಪಾಡ್ಪಾಯರೆ ಮಲ್ತಿನಂಚಿನ ಅನ್ಯಾಯಗಾರೇ ಈತು ಪೂರ ಅನ್ಯಾಯಲು ಕಣ್ಣೆದುರುಡು ಉಪ್ಪುನಗ ಅಂಚಿನ ಒಂಜಿ ದುಷ್ಟನ ಕೈಟಬಹುದು ನಂಕ ಸಂದೊಡಾಯನ ಭೂಮಿನಿ ಇಂಚ ಕೈ ಕೇರ್ನ ಬೊಕ್ಕ ಅಡೆ ಮುಟ್ಟದ ಮೂಜೆ ಕುಂತಾವ್ ಎಂಚ ಇತ್ತೆ ನಮ ಇರುವೇರೆ ಮುಲುಪ್ಪು ಊರ್ಯಕುಲು ಉಪ್ಪು ಉಂದಾಂಡ ಅವು ಕೌರವೆ ಮಲ್ತಿನೇ ತಪ್ಪುಂದಿ ಅನ್ವಂತೆ ಇತ್ತೆ ನಮ್ಮ ಇರುವೇರೆ ಮುಲುಪ್ಪು ಅಂದು ಕೌರವೆ ಎಂಕ್ ಇಸಪಾಡಿ ಎಂದು ಬಂತ ಅಂದು ಇಸ ಪಾರ್ದಿನಂದು ಉಪಕಾರನೇ ಆಯ್ಜೆ ಎಂಕ್ ಎಂಚ
ಐದು ಬೊಕ್ಕ ಯಾನ್ ಹ ಸಾರ ಆನೆದ ಹ ವಿಶೇಷ ಬಲ ಹ್ಮ್ ಎಂಕ್ ತಿಕ್ಕಿಂಡು ಅಂದಪ್ಪ ನಾಗಲೋಕಗೆ ಪೋದು ಬತ್ತೇನೆ ಹ ಐದು ಬೊಕ್ಕ ಹ ಈ ಅರಕ್ಕದ ಅಂದು ಇಲ್ಲಿ ಇಲ್ಲಿ ಹ ಅರಮನೆ ಹ ಅವೇನು ಕಟ್ಟಾದಿನಿ ಕೌರವೆ ಅತ್ತಂದೆ ಹ ಕೌರವೆ ತೂ ಕೊಡ್ತೀನಿ ಎರಡಲ್ಲ ಪನಡವ ತೂ ಕೊಡ್ತೀನಿ ಯಾನೆ ಆಂಡಲ್ಲ ತೂ ಕೊಡ್ತೀನಿ ಯಾನೆ ಈರಿಂದ ಆಂಡಲ್ಲ ಇತ್ತ ಲೋಕ ರೂಢಿಡು ಪುನಿ ಈರ್ ಕೊಡ್ತೀನಿ ಅಂದ್ ಇಜ್ಜಿ ಆ. ನನ್ನ ಐನ್ ಪ್ರಚಾರ ಪನೋಡ್ಚಿ ಈರು ಇತ್ತಿನ ಕ್ಲೇಡ ಪೂರ ಯಾನು ಕೊಡ್ತೀನಿ ಅಂದ್ ಇತ್ತೇನೆ ಒಂಜಿ ಪುಗ ಅದಕ್ಕೆ ಬಂದಿನಿ ನಮ್ಮ ಇರುವೆರೇ ಉಪ್ಪುನು ಹ ಇತ್ತೆ ನಮ್ಮ ಇರುವೆರೇ ಉಪ್ಪುನು ಆಂಡಲ ಇರುವೆ ಕೌರವನ ಮಿತ್ತು ಹ ನಿಕಾಪುಜಿ ಹ ಅಂಚಾದ ಕೌರವೆ ಎಂಚಿನ ಮಂತನಲ್ಲ ತಪ್ಪೇ ತೋಜುಣ್ಣಿ ಹ್ಮ್ ಬೊಕ್ಕೊಂಜಿ ದಿಟ್ಟಿ ದೀದ ಆಲೋಚನೆ ಮಲ್ಪುನುಂದಾಂಡ ಎಂಚ ಈ ಅರಕ್ಕದ ಅರಂತಡೆಗೆ ತೂಕೊರ್ದು ಹ ಎಂಕುಲು ಪಾರ್ನಾಗ ಹ ಅವಳು ಐನ್ ಆಂಜೋ ಹ ಬೊಕ್ಕ ಒರ್ತಿ ಹ ಅಕೆಲ್ ನಪ್ಪೆ ನಟ್ಟು ನಾಕುಲು ಹ ಆ ಅರಕ್ಕದ ಇಲ್ಲಡು ಪೊತ್ತುದು ಭಸ್ಮಾತೆ ಅಕೆಲೆನೆ ಪಾಂಡವೇರು ಬೊಕ್ಕ ಕುಂತಿ ಬಂದದು ಎನ್ನದು ಹ ಎಂಕೆಲ್ನ ಸಾವು ಕರ್ತಿದ್ದಿ ನಾಕುಲು ಅಂದು ಗೊತ್ತಾಂಡ ಅಂದು ಎಂಕುಲು ಕ್ಷತ್ರಿಯರು ನೆಟ್ಟರು ಅಡ್ಡ ನಷ್ಟ ಆತನು ಗೊತ್ತುಂಡೇರಿಗೆ ಎಂಚ ಒಂಜಿ ಪಾಪದಗಲ ಆದಿ ಜನ ಸೈತೀರಿ ಅವೇ ಬಂದಿನಿ ಅಂದು ಬೊಕ್ಕ ಒಂಜಿ ಅವೇನು ಹ ಕೌರವೇ ತೂ ಕೊಡ್ತೀನತ್ತಿ ಹ ಪಾಂಡವರಾಯಿನ ಎಂಕುಲೇ ತೂ ಕೊಡ್ದು ಪೋತೀನಿ ಅಂಚಾದ ಆ ವಿಷಯನ ಮಲ್ಲ ಮಲ್ಪರೆ ಬಲ್ಲಿ ಬೊಕ್ಕಲ ಒಂಜಿ ಉಂಡು ಬೊಕ್ಕೊಂಜಿ ಬಂಡ ಎಂಚ ನೀನನ್ನು ದ್ಯೂತದ ಸಭೆಗೆ ಹೋಯ್ತೊಂದು ಬತ್ತೇ ಅಂದು ಅವ್ ದೂದು ಗೊಬ್ಬಿನೇರು ಹ ಹ ಪನ್ಲೆ ದೂದು ಗೊಬ್ಬಿನಿ ಈರ್ನ ಪಲೈ ಅತ್ಯನ್ನ ಅವೇ ನಿನ್ನ ಖಂಡನಿ ಅಂದು ನಮ್ಮ ಕುಲು ಹ. ಮಿತ್ತು ತೂದು ಉಬ್ಬಿಂಡವು ಮೋನೆಗೇ ಪೂರ್ಣು ದ್ರೌಪದಿ ಹ ಅಂಚಾದು ದೂದು ಹ ದೂದು ಗೊಬ್ಬುನಾಗ ಹ ಆಯನು ಸೋತಿ ಹ ಮೆಗ್ಗೆಲ್ಲೆನು ಸೋತುದು ಹ್ಮ್ ಐದು ಬೊಕ್ಕ ನೀನನ್ನು ಪಣ ದೀದಿ ಹ್ಮ್ ಆಯೆ ಗೊಬ್ಬಿ ಹ್ಮ್ ಅಪಗಯಾನ ಪಂತೆ ಹ್ಮ್ ನಿನ್ನನ್ನು ಆ ದುಶ್ಯಾಸನೆ ಒಯ್ತೊಂದು ಬನ್ನಾಗ ಹ್ಮ್ ಸಾದೇವಾ ಹೋ ತೂಬತ್ತೊಂದು ಬಲ್ಲ ಹ್ಮ್ ದೂದುಗೊಬ್ಬಿನ ಅಣ್ಣನ ಕೈನು ಪತ್ತಾವೆ ಅಪಗ ಅರ್ಜುನೆ ಬಂಡೆ ಮಣಿಪೂರ್ಚಿ ಹ್ಮ್ ಅಂದು ಪಂಡ ತಪ್ಪುಂಡು ಕುಲ್ಲಾಯ ನೀರಿನ ಏನನು ಕುಲ್ಲಾಯಿನ ಅಂದು ಮೆಗ್ಗೆನೆ ನನು ಕುಲ್ಲಾಯಿ ಹ ಅಪಗ ಎಂಕೆಲ ಅಂದಂದು ತಪ್ಪು ಎಂಕೆಲ್ನಲ ಉಂಡು ದುಶ್ಯಾಸನೆ ಒಯ್ತೊಂದು ಬೈದಿನ ದುಶ್ಯಾಸನನ ತಪ್ಪತ್ತು ದೂದುಗೊಬ್ಬಿನ ಎನ್ನ ಫಲನ ತಪ್ಪು ಹ್ಮ್ ಅವೇನು ಪೂರ ನಮಗೇನಾಗಿ ದೀವೋಡು ದ್ರೌಪದಿ ಈರು ಇಂಚ ಪಾತೇರಿ ಎಂದಂಡ ಕತೆ ಪೋಪೂಜಿ ಸರಿ ದಯ ಗೊತ್ತುಂಡೆ ಅಂಚಾದು ಒಂಜಿ ಪಾತೆರ ಅಂಚಾದು ಹ ಇಂದ ಹ ಎಂಕುಲು ಕೌರವೇರು ಪಾಂಡವೇರಿಂದಾನಾಗ ಹ 100 ಜನ ಕೌರವೇರು ಬೇತೆ ಹ 5 ಜನ ಪಾಂಡವೇರು ಬೇತೆ ಹ ಅಂಡ ಎಂಕುಲು ಪಂಡ ಏರು ಹ ಕುರುವಂಶದ ಕುಡಿಕುಲು ಹ ಶಂತನು ಚಕ್ರವರ್ತಿಲಿತ್ತೇ ಹ 5 ಬಕ್ಕ ಪುಟ್ಟಿನಂಚಿನ ವಿಚಿತ್ರ ವೀರಿಯೇ ಹ್ಮ್ ಚಿತ್ರಾಂಗದೆ ಮೆಗ್ಗೆ ಬಲೆಯ ಬಂಡ ಎಂಚ ಇತ್ತೆರ ಕುಲು ಹ್ಮ್ 5 ಬಕ್ಕದ ಸಂತಾನದ ಕುಲು ಹ್ಮ್ ಧೃತರಾಷ್ಟ್ರೆ ಹ್ಮ್ ಪಾಂಡು ಚಕ್ರವರ್ತಿ ಹ್ಮ್ ದಾಸೀಪುತ್ರ ಆಯಿನಂಚಿನ ವಿದುರೆ ಹ ಮೆಗ್ಗೆ ಪಲಯನ ಕುಲು ಎಂಚ ಉಪ್ಪೋಡು ಪಂಪಿನೇನೆ ಲೋಕಮುಖಕ್ಕೆ ತೋಜಾದು ಕೊರ್ನ ಆದರ್ಶ ಮೆಗ್ಗೆ ಪಲೆಯಲ್ಲೊಂದು ಪಂಡ ಎಂಕೆಲ್ನ ಅಮ್ಮೇರು ನೇಲ್ಯ ಅಮ್ಮೇರು ತಿದ್ದೆ ಅಮ್ಮೇರ್ನ ಕುಲು ಯಾನು ಪನೇರಿ ಪಿದಾಡ್ನೆ ಇಂಚಿನ ಅಂದು ಗೊತ್ತಾಂಡ ಇರೆಗಿ ಹಾ ನಿಕ್ಲ ಕ್ಷತ್ರಿಯರ ಅಂದ ಅತ್ತ ನಿಕ್ಲ ಕ್ಷತ್ರಿಯರಿಂದ ಒತ್ತೊನ್ವರ ಇಜ್ಜ ಅಂದು ಅಂದ ಹಾ ಕ್ಷತ್ರಿಯರ್ನ ಕೈ ಇಂಚ ಮಲ್ಪುನವ ಎಂಕೆಲೆಗೆ ನಟ್ಟದ ಅಭ್ಯಾಸ ಉಂಟು ಅವು ನಿಕ್ಲಿ ಏಸ ಮಲ್ತಿನ ಪಗ ನಟ್ಟುದು ಪೋಡು ನಿಕ್ಲ ಜೀವಮಾನ ಇಡೀ ನಟ್ಟು ಎಂದು ಪರಕೆ ಬಂತಾರ ನಿಕ್ಲ ಹಿರಿಯಾಕ್ಲಿ ಹಾ ಅಥವಾ ನಿಕ್ಲ ಪರಕೆ ಬಂತಾರ ಹಾ. ಇಡೀ ಜೀವಮಾನ ಇಡೀ ಎಂಕ್ಲ ನಟ್ಟದೇ ಜೀವನ ಮಲ್ಪು ಅಂದು ಹಾ. ಅತ್ತತ್ತ ಹಾ ಎನ್ನ ಮದುವೆದ ಪೊರ್ತುಡು ದಾನ್ನು ಅನಿವಾರ್ಯ ಸ್ಥಿತಿ ನಿಕ್ಲ ಬದುಕಿಡು ನಿರ್ಮಾಣ ಆಯ್ನ ಪೊರ್ತುಡು ಗುರ್ತ ತಿಕ್ಕಂದಿನಂಚಿನ ಸ್ಥಿತಿ ಇಟ್ಟು ಬ್ರಾಣೇರ್ನ ಏಸ ಮಲ್ತೊಂದು ಪುನಗ ನಟ್ಟುದುಪ್ಪು ಅವು ಆ ಏಸಗ ಮರ್ಯಾದೆ ಅತ್ತಂದೆ ನಿಕ್ಲ ನಟ್ಟದಾರಂದತ್ತಿ ಹಾ ಯಾನ್ ಇತ್ಯದಾಯ ಪನ್ಪುನೆ ಅಂತ ಬಂಡಿಂದಂಡ ನಿಖಿಲ್ ಕ್ಷತ್ರಿಯರಾದೆ ನಿಖಿಲೆಗೆ ತಿಕ್ಕೊಡಾನೆಂಚಿನ ಭೂಮಿನಿ ಐನು ಊರುನು ಕೊರ್ಲ ಐನು ಕೊರ್ಜಂದಂಡ ಒಂಜೆನು ಕೊರ್ಲ ಒಂಜೆನ ಹತ್ತಂದಂಡ ಈ ಏತು ಕೊರ್ಪ ಆತೇನೆ ದೆತ್ತವನು ಅಂದ್ ಪನ್ಪುನೆಂಚಿನ ಸ್ಥಿತಿಕ್ ನಿಖಿಲ್ ಜಪ್ಪೊರ್ದಂಡ ಇಂದುಕೇನೋಡ ఆయన ಏರ್ ಗೊತ್ತುಂಡ ಎತ್ತಿಕ್ಕಲು ಪಂಡ ಸನ್ಯಾಸಿ ನಕಲು ನಟ್ಟು ನಂಚಿನಕ್ಲಿ ಅಕ್ಲಿಕ್ಕೆ ಏನ್ದಂಡ್ಲ ನಡತದು ಪೋ ಅಕ್ಲಿ ಹಿಡ್ದಲ ಕಡೆ ಅದು ಗೋಯರ ನಿಖಿಲಿಗೆ ಈ ಸ್ಥಿತಿ ಬತ್ತಂಡ ಅವು ಎಂಕ ಪಶ್ಚಾತ್ತಾಪ ದೇವರೇ ತಾನೆಯ ನೀರೇಡ ಪಡೆ ಅಯ್ಯೋ ದೇವರೇ ಬಾಳಿದ ಮಗ ಆ
ನೀರೇಡ ಪಡೆ ಅಯ್ಯೋ ಗಾಳಿದ ಮಗೇನೆ ಕೌರವಗ ಪಗನೆ ಗಾಳಿದ ಮಗ ಯಾನೆ ಕೌರವಗ ಪಗನೆ ಹೀನತಾದೀಗ ಚತ್ತರೆ ಹೀನತಾದೀಗ ಚತ್ತರೆ ನಿಗುಳೇನ ಜೀವ ಮಾನುಗೋ ಪಗೆ ಮಾಡ್ತರ ಪಿರಬು ಜಲ್ಮೋಡೆ ಮೆಚ್ಚದ ಮಾದೆ ಪಿರಬು ಜಲ್ಮೋಡೆ ಮೆಚ್ಚದ ಮಾದೆ वरिन मदी में आए निकले मदी माए निकले सिरी कुलड लड़दला पापिलुल्लेर सिरी कुलड लड़दला പാപിലുള്ളേര എടയേറിലോ കൊട് ഇനക ജാനകീരട പണ്ടേ കാളിത മക എന്നെ കൗരവക പകയായിനേ സ്വാമി ಸ್ವಾಮಿ ದ್ರೌಪದಿ ಈರು ಬಂಡ ಏರು ಆ ಈರ್ನ ಯೋಗ್ಯತೆ ಹೆಂಚಿನವು ಆ ಪ್ರಾಣ ಸ್ವರೂಪೇ ಆಯನಂಚಿನ ವಾಯುದೇವರನ ಅನುಗ್ರಹಡು ಹ್ಮ್ ಕುಂತಿದೇವಿಯನ್ನ ಮಾಮಿನ ಒಟ್ಟಿಗೆ ಜನ್ಮಗು ಬತ್ತಿನಾರೀರು ಆ. ಮಾಮಿಡ್ದಾವರ ಆ. ಜನ್ಮಗು ಬತ್ತಿನಂಚಿನ ಪುಣ್ಯಾತ್ಮೆ ಈರು ಆ ಈರ್ನ ಯೋಗ್ಯತೆ ಸಾಧಾರಣವಾಯಿನ ಒತ್ತು ಆ ಸರಿಯಾದ ಆಲೋಚನೆ ಮಲ್ತೊನ್ಲಿ ಆ ಇತ್ತೆ ಪನ್ಪರು ರಾಜಿಗೆ ಎಂಕಲ ಪೂರ ಒತ್ತೊಂದ ಆ. ಎಂಕಲ ಪೂರ ಒಪ್ಪಿಗೆ ಉಂಡು ಒಂದು ಆ ಎಂಕಿ ಇತ್ತೆ ತೋಜುಂಡು ಆ. ಈರ್ ಪಂಡಿ ಲೆಕ್ಕ ಆ. ಬಾಕಿದ ಈ ಸೈಡ್ ಎಂಕಲ ಐನು ಬೇತೆ ಅಕ್ಲು ನೂದು ಬೇತೆ ಆ ಕೆಲವು ಈ ಸೈಡ್ ಎಂಕಲು ನೂದುಲ ಐನ್ಲ ಸೇರ್ದು ನೂತ್ತ ಐನಂದು ಮನ್ಪಾರು ಆ. ಇತ್ತ ಎನ್ನ ಬದುಕಡಿ ಇತ್ತೆ ನಿಖಲ್ ನೂದುಲ ಐನ್ಲ ಒಟ್ಟಿಗೆ ಆತರಂದು ಇತ್ತೆ ಗೊತ್ತಾಯಿನ ಎಂಕ್ ಅಯ್ಯೋ ಅಯ್ಯೋ ಕಾರಣ ಈತೆ ಆ ಯಾನು ದೂರದ ಪಾಂಚಾಲದ ಊರುಡ್ದು ನಿಖಲ್ನ ಈ ಊರಿಗೂ ನಿಖಲ್ನ ಹಿಂದಕ್ಕೆ ಕೈ ಬತ್ತದ ಬತ್ತಿನಾಲೆ ಪೊಣ್ಣು ಯಾನು ಕುಟುಂಬಗ ಮರ್ಮಲಾದ ಬತ್ತ ಬತ್ತಿನಾಲೆ ಯಾನು ಆ ಕೋಲುಡು ನೀರಿಗೆ ಹಾಕೊಂಡಂದಾಂಡ ಆ ನೀರು ರಡ್ಡಾ ಪೂಜಿ ಆ ಕೋಲು ಕೋಲಾದೇವರಿ ಉಂಡು ನೀರು ಒಂಜಾದೇವರಿ ಉಂಡು ಕೋಲು ರಡ್ಡಾವು ನೀರು ರಡ್ಡಾವಂತ ಇತ್ತ ಇಂದು ಎಂಚಾಂಡು ಆ ಕೌರವೇರ್ಲ ಪಾಂಡವೇರ್ಲ ನಿಖಲ್ ನೀರ್ದ ಲೆಕ್ಕ ನಿಖಲ್ ಒಂಜಿ ಆ ಅಪ್ಪಂಡ ಬೇತೆ ಆಯ್ನ ಏರು ಗೊತ್ತುಂಡೆ ಆ. ನಿಖಲ್ನ ವಂಶಗು ಬತ್ತಿನ ಪೊಣ್ಣು ಯಾನು ಆ. ಬೇತೆ ಇಲ್ಲಾಡ್ದು ಆ. ಯಾನಿತ್ತೆ ನಿಖಲ್ನ ದೃಷ್ಟಿ ಬೇತೆ ನಿಖಲ್ನತ್ತು ಆ. ಆ ಕೌರವನ ದೃಷ್ಟಿ ಪಗೆನಾಲ್ ಯಾನ ಆಯ್ನೆ ನಿಖಲತ್ತು ನಿಖಲ್ ಒಂಜಿ ಯಾನು ಮಾತ್ರ ಬಗೆ ಮಾನಿದೆ ಆಯ್ನೆ ಆಗಿ ಇಂದ. ಆತ ಈ ಮಂಡೆ ವೆಚ್ಚ ಮನ್ಪರೆ ಬಲ್ಲಿ ಮಂಡೆ ಬೆಚ್ಚ ಮಂಡೆ ಇತ್ತಿನ ಬೇಜಾರ್ದೆ ತೊಂದ್ರೆ ಬಲ್ಲಿ ಎಂಕೆಲ್ಲಂಚಿನ ಕಂಡನಲ್ಲು ತಿಕ್ಕೊಡು ಉಂದಾಂಡ ಪುಣ್ಯ ಮಲ್ಪೋಡಿ ಆಯ್ತ ಬಗ್ಗೆ ನಾನು ಆಲೋಚನೆ ಅಲ್ಪನೆ ದಾಯ ಇಂಚಾಂಡು ಆ ಈ ಪ್ರಪಂಚಡು ಪೊಣ್ಣು ಒರ್ತಿಗಿ ಆ. ಒರಿಯೇ ಕಂಡಾನಿ ಆ ಆ ಕಂಡಾನೇನೆ ತನ್ನ ಪಾಲ್ದ ದೇವೇರಿಂದ ಕೈಪತ್ತಿನಾಲು ನಂಬುವಲ್ಲಿ ನಡಪುವಲ್ಲಿ ಆ. ಆ ಪೊರ್ತುಡು ಅವ್ವ ಬೊಡೆದಿನ ಬೇನೆ ಬೇಸರ ಎಂಚಿನ ಉಂಡು ಐನ ತೆರಿದು ಕಂಡಾಯಿನ ನಡಪುವೆ ಆ ಒಂಜಿ ವೇಳೆ ಕೈಕಾರಿ ಇದ್ದಂದಿನ ಕುಂಟೇನೆ ಆವಡು ಆ ಆಯಲ ತನ್ನ ಬೊಡೆದಿನ ಬಾರಿ ಪೊರ್ಲುಡೆ ಮರ್ಯಾದಿಡು ದೀವನೇರ ತೂಪಿ ಆ ನನವರಿ ಓಲಾಂಡಲ ಅಲ್ಲ ಮಿತ್ತು ಕೈ ಮಲ್ಪೇರ್ನೋ ಅನ್ಯಾಯ ಮಲ್ಪೇರ್ನ ಬತ್ತೆಂದ ಅಂಡಲ ಅಕ್ಕದು ಉಂತ್ಯರ ಆಯ್ಗಿಂದ ಅಂಡಲ ಆ. ಮನಸ್ಸಿಡು ತಯಾರಾಪೆ ಆಯ್ಗಿದ ಅನೇಂಡಲ ಮಲ್ಪುವೆ ಆನಂದ್ ಆ ಎನ್ನ ಬದುಕಡ ಆಯ್ನ ಎಂಚಿನೋ ಆ ಇಂದು ಎನ್ನ ಕರ್ಮ ಇಂದು ಆ ಕರಿನ ಜನ್ಮಡು ಯಾನು ಮಲ್ತಿನಂಚಿನ ತಪ್ಪುಗು ನಿಖಲ ಐನ್ ಜನ ಕಣ್ಣನೇರ್ಲಾಯ್ನ ಎಂಕ್ ಕಣ್ಣನೇನ ಸುಖನೇ ಪಡವನ್ನಂಚಿನ ಯಾನು ಈಸರ ದೇವರನ ಕುರಿತಾದ ತಪಸ್ಸು ಮಲ್ತದೆ ಆ. ಎಂಕ ಕಣ್ಣನಿ ಬೋಡು ಪತಿಂ ದೇಹಿ ಇಂದ ಐನ ಸರ್ತಿ ಯಾನು ಪಂಡಿ ನೆಡ್ದವರ ಆ. ಈಸರ ದೇವರ ಅನುಗ್ರಹ ಮಲ್ತೇರಿ ಆ. ಈ ಜನ್ಮಡು ಅವು ನಿಖಲ ಐನು ಜನ ದೇವೇಂದ್ರನ ಅಂಶ ಸಂಭೂತರಾಯನ ನಿಖಿಲು ಕಂಡನೆ ಆದ ಎಂಕ ಒದಗಿದು ಬರ್ತಾರೆ ಆ. ಎಂಕ ಸುರೂಕ ಅಭಿಮಾನ ಇತ್ತು ಬಲಿಷ್ಠರಾಯನ ಒರಿಯಾಡ್ದದ್ದು ಒರಿ ಬಿರ್ಸೆರಾಯನ ಕಂಡನೆ ಅರ್ಲಿ ಈ ಪ್ರಪಂಚಡು ವಾ ಪೊನ್ನಗಲ ಇಜ್ಜಂದಿನಂಚಿನ ಸೌಭಾಗ್ಯ ದ್ರೌಪದಿನ ಬದುಕಿಡು ತಿಕ್ಕದಿನೊಂದು ಹೆಮ್ಮೆ ಒಂದಿತ್ತು ನೆಂಕ್ ಅಭಿಮಾನ ಒಂದಿತ್ತು ನೆಂಕ್ ಆ
ಇತ್ತೆಯನ್ನ ಗತಿಗೇಟನ್ನು ತೂನಗ ದೇವರೇ ಎಂಕಿಂದು ವರಾದ ತಿಕ್ಕಿನ ತಿಂದು ಎಂಕು ಶಾಪಾದ ತಿಕ್ಕಿನ ಎಂಕಿತ್ತ ಆಲೋಚನೆ ಒಂದುಂಡು. ಆ ಸ್ಥಿತಿಗೆ ಅನ್ನ ಬತ್ತದ ಮುಟ್ಟಿಯತ್ತ ನಿಖಿಲ್ ಈ ನಮನೆದ ಗಟ್ಟಿ ಮುಟ್ಟದಕ್ಲಿ ಇತ್ತದಿಲ್ಲ ಎನ್ನ ಸ್ಥಿತಿ ಇಂಚಾಂಡತ್ತ. ದ್ರೌಪದಿ ಈ ಸುಖ ಮಾತೆರೆಗ್ಲ ತಿಕ್ಕುಜಿ ಸಾಮಾನ್ಯ ಪೊನ್ನುಲು ಪನ್ನುವೇರು ಎನ್ನ ಕಂಡನಿ ಪಂಡಿತ್ ಎನ್ನ ಕಂಡನಲ್ಲು ಅವು ಪನ್ಯರ ಅವಕಾಶ ನಿಕ್ಕು ಮಾತ್ರ ತಾತ ಪಂಡಿನಡೆಗೆ ಇಂದು ಎನ್ನ ಕಂಡನಲ್ಲುಲ್ಲೇರು ಎನ್ನ ಕಂಡನಲ್ಲುಲ್ಲೇರು ದಾದ ಪ್ರಯೋಜನ ಅಂಚನೆ ಎಂಕಲೇಗಿಲ್ಲ ಸಾಮಾನ್ಯವಾದ ಒಂಜಿ ಆಣಗ ಪನೋಲಿ ಎನ್ನ ಬೊಡೆದಿ ಆಂಡ ಪಾಂಡವೇರೆಗೆ ಅಂಚತ್ ನಮ್ಮ ಬೊಡೆದಿ ಅಂದಪ್ಪ ಇತ್ತೆ ಈ ಪ್ರಕರಣ ಗೊತ್ತಾಯ್ನ ಇಂಚ ಈರಿಕೇನಾರು ದುಮ್ಮದ ಜನ್ಮದ ನಿಕ್ಕಿ ಇಂಚ ಗೊತ್ತಾಂಡು ಅವು ಎಂಕ ಗೊತ್ತಾಯಿರ ಕಾರಣ ಈತಿ ಎನ್ನ ಮದಿಮೆದ ಪೊರ್ತುಡು ಎನ್ನ ಸ್ವಯಂವರದ ಪೊರ್ತುಡು ಅರ್ಜುನ ದೇವೇರಿ ಗೆಂದದ ಕಣತಿನ ಪಗ ನಿಖಿಲ್ನಪ್ಪೆ ಪಂಡ ಎನ್ನ ಮಾಮಿ ಕಣತರ ಮಗ ಪಟ್ಟೊನ್ಲೆಂದು ಪನ್ನಗ ನಂಕ ಗಡಿಬಿಡಿ ಆಂಡ್ ಗಲ್ಲಿಬಿಲಿ ಆಂಡ್ ಅಯ್ಯೋ ದೇವೇರಿ ಇಂಚಲ ಪ್ರಪಂಚಡ ಆಪುಂಡ ಅಂದು ಅಪಗ ಏದಯಾ ಸೇರೆ ಬತ್ತದು ಪಂಡೇರಿ ಮುಕಲ್ನ ಸ್ಥಿತಿ ಇಂಚ ಉಂಬಲು ದುಂಬು ಇಂಚಾದಿತ್ತಲು ಆಯ್ನ ಹಿಡ್ದ ಅವರ ಹೊಂದಾಣಿಕೆ ಸಂಬಂಧ ಆಪುಂಡು ಇಂದು ಸಂಬಂಧ ಆವಡುಂದು ಇಂಚ ಆತುಂಡು 6 ಪಂಡಿನ ಹಿಡ್ದ ಅವರ ಗೊತ್ತಂದು ಎಂಕ ಬಗ್ಗೆ ಮಾತ್ರ ಎಂಕೆಲ್ನ ತಮ್ಮಲೇಗೆ ಪಂಡ ನಿನ್ನ ಅಮ್ಮೇರೆಗೆ ಅರೆಗ್ಲಾವರ ಯವುದೆಪ್ಪಿತ್ತು ಒಂಜಿ ಬೊಣ್ಣನು ಐನ ಆಣಗು ಕೊರೊಲ್ಯ ಅಪ್ಪಗ ಅವಳು ತೆರಿದಿನ ಕುಲು ಪಂಡೇರಿ ನಿನ್ನ ಮಗಲೇನೆ ಐನು ಜನ ಆಪಿನತ್ತ ನೆರ್ದು ದುಂಬು ಓಡ್ತಿತ್ತಲ್ಲ ವಾರ್ಕ್ಷಿ ಪಂಡಿತ್ ಅಲ್ಲಿ 7 ಜನನ ಅತ್ತಲ್ಲ ಅಂಚನೇ ಬೊಕ್ಕೊಡ್ತಿ 10 ಜನ ಮೆಗ್ಗೆ ಬಲೆಯಲ್ಲಿನ ಮದ್ಮೆ ಆತಿನಂಚಿನ ಇತಿಹಾಸ ಉಂಟು ಅಂಚಾದ ಆವೋಲಿ ಪಂಡಿದ್ ದ್ರೌಪದಿ ಪಂಚವಲ್ಲಭೇ ಪಂಡಿತ ಎಂಕಿ ಪಂಚವಲ್ಲಭೆ ಪನ್ಪುನಂಚಿನ ಕಿರೀಟನ ಅಥವಾ ಈ ಮಲ್ಲ ಬಿರುದ ಎಂಕು ಬುಡ್ಚಿ 5 ಜನ ಈತು ಮಲ್ಲ ಆಣ್ಮೆ ಇತ್ತಿನ ನಿಖಲಿತ್ತದಿಲ್ಲ ಎನ್ನ ಸ್ಥಿತಿ ಸಾದಿದ ಬರೀತ ಕಜ ಉಡ್ದು ಕಡೆ ಆಂಡತ್ತ ಅಂದ್ರೆ ಯಾನು ತರೆ ಹಾಕೊಂಡೆ ಬೊಕ ನಿಖಿಲ ಪುಗರ್ತಿನ ಪಣ್ಣೊಂದು ಕುಲ್ತಿನ ಅತ್ತಿತ್ತೇನೆ ಎನ್ನ ಪರಿಸ್ಥಿತಿ ಇಡಗ ಬತ್ತು ಮುಟ್ಟುಂಡತ್ತ ಆಣಿದ ದಿನ ಸಭೆಟ್ಟು ನಡತಿನ ಪ್ರಕರಣ ನೆನಪಿಜ್ಜ ಆಯ್ತು ಆನೆ ಮಲ್ತೆ ನಿಖಿಲ ಅಣ್ಣಿಂದ ಎಕಡೆ ಕತೆ ಬಂಡಾರತ ಇರಿ ಎಂಚಿನ ಬಂಡಿನ ಕಡೆ ಇರಿ ದ್ಯೂತ ಅಂಡ್ ಜುಗಾರಿಗೊಬ್ಬುಂಡು ಜುಗಾರಿಡ್ ಅಡವುದಿ ಇದು ಓಡೆ ಮುಟ್ಟ ಜುಗಾರಿಗೊಬ್ಬುನ ಮರ್ಲಿ ಇತ್ತೆ ಉಂಡು ಕೆಲವು ಈ ಪ್ರಪಂಚದ ಆಂಜನಕ್ಲಿನ ತೂಪನಮ ಓಡೆ ಮುಟ್ಟ ಅಂದ್ಮಂಡ ಬೋಡಿದಿನ ಕೆಕ್ಕಿಲ್ಲ ಕರಿಯಾಣಿನ ಕೊಣದ ಅಡವುದಿದು ಗೊಬ್ಬುನಕ್ಲಿ ಉಳ್ಳೇರಿ ಅಂಡ ಇಂದು ಅಂಚತ್ತು ಕೈಪತ್ ಮಾತೇನೆಲ್ಲ ಕಳೆ ಉಣ್ಣು ಆ ಕೇರಿಗೆ ತನ್ನ ಕೈಪತ್ತಿನ 5 ಜನತ ಬೊಡಿದಿ ಆಯ್ನ ಎನನು ಸಮೇತ ದ್ಯೂತಗ ಜುಗಾರಿಗೆ ಒಡ್ಡು ನಡೆ ಮುಟ್ಟಲ ಈ ಸತ್ಯಸಂಧೆ ದೇವೇರ್ಲಕ್ಕಂತಿನ ನರಮಾನಿ ಬಂಡುವಿನ ಪುಗರ್ತಿಗೆ ಎಣ್ಣೆ ಇರ್ನ ಪಲಯೆ ದೀತೆರ್ನಾಂಡ ನಿನ್ನಿ ದಾನೆಂದು ಮನುಡಿಯಾನು ಈ ಪ್ರಕರಣ ಆಯ್ನೆಂಚಿನವು ಎನಲ್ಲ ಕಳೆ ಉಂಡಾಂಡು ಅಡೆಗೆ ಪ್ರಾತಿಗಾಮಿನ ಕಡಪುರಿಯರಿ ಆಯಡ ಯಾನು ಸುಳ್ಳು ಪಂಡದು ಬರಿಯರ ಆಪೂಜಿ ಎಂಕಿ ಇಂಚಿಂಚಿನ ಸಂದಿಗ್ಧತೆ ಉಂಡು ಬಂಡೆ ಅಪಗ ರಕ್ಕಸಲಕ ಬತ್ತಿನಾಯಿ ಕೌರವನ ಮೆಗ್ಗಿ ದುಶ್ಯಾಸನೆ ಆಯ್ ಬತ್ತಿನಾಯಿ ದಾನೆ ಮಲ್ತಿ ಎನ್ನಾರಂತಡೆಗೆ ಬತ್ತಿ ಯಾನ್ ಇತ್ತಿನ ಏನನ್ನು ಜುಟ್ಟುಗ ಕಾಯಿ ಪಾಡ್ದು ಒಯ್ತೊಂದು ಬತ್ತಿ ಎನ್ನ ತರೆಕುಜಲಿ ಈ ನಮ್ಮನೆ ಬಿರ್ಕಿದಿತ್ತಿನ ಅಪಗ ಏತು ಪುರ್ಲುಡೆ ಮುಡಿ ಕಟ್ಟದಿ ಸಿಂಗಾರುಡಿ ಎಂಚ ಇತ್ತೆ ಯಾನು ಮಾತಾ ಐಕೆ ತೆರಿನಕ್ಲೊಂಜಿ ಪಾತೆರ ಮಂಡೇರಿ ಮಾತೆರ್ನ ಬಜಿ ಮುಡಿ ಆಂಡ ಉಂಬಲ್ನ ದ್ರೌಪದಿನ ಬಜಿ ಅತ್ತು ಸಿರಿಮುಡಿ ಇದಕ್ಕೆ ಕಾರಣದಾನೆ ರಾಜಸೂಯದ ಔಭೃತದ ಮೀಪುನ ಪೊರ್ತುಡು ಆ ವೃತ ಆಪುನ ಪೊರ್ತುಡು ಈ ನಮ್ಮ ಇಡೀ ಪ್ರಪಂಚಡಿತ್ತಿನ ಏತೇತ್ ತೀರ್ಥಲುಲ್ಲ ಪುಣ್ಯ ತೀರ್ಥಲುಲ್ಲನು ಅಲ್ಪದ ತೀರ್ಥಲೇನು ಪೂರ ಕಣತದು ಋಷಿ ಮುನಿಕುಲು ಪೂರ ವೇದ ಘೋಷ ಮಂತ್ರನು ಪೂರ ಪಂಡಿದು ಆ ಮೂಲಕವಾದಿ ಎನ್ನ ತರೆಕೆ ಎನ್ನ ಮುಡಿಕುಬಾಡ್ನಂಚಿನ ಪವಿತ್ರವಾಯನ ಸಿರಿಮುಡಿಯನ್ನ ಅಂಚಿನ ಸಿರಿಮುಡಿನಾಯ ಬಿಚ್ಚಾದ ಬುಡಿ ಮಾತ್ರ ನಿಖಿಲ ಎದುರುಡು ಕಣತದು ಸಭೆಟ್ಟು ತಿರ್ತು ಪಾಡ್ದು ದತ್ತಕಾರಡು ತೊರ್ತಿನ ಮಾತ್ರ ಬಾಯಿಗೆ ಬತ್ತಿಲಕ ಪಾತೀರಿ ಅಪಗ ನಿಕ್ಲೇನು ಒರಿಯೋರಿಯನೆ ಕಣನೀರ್ ದೆತ್ತದ ಲೆತ್ತದ ಬಣ್ಣೊಂಡೆ ಎನ್ನ ಸ್ಥಿತಿ ತೂಲೆ 5 ಜನ ಮನಿ ಪಂದೆ ಬೊಂಬೆದೆಲ್ಲಕ ಕುಲೊಂದರತ್ತ ಎಂಕಿ ಈ ನಮನೆದ ಕಷ್ಟ ಒಂದುಂಡು ಮಾನವಂತೇರು ಶೀಲವಂತೇರು ಗುಣವಂತೇರು ವಿದ್ಯಾವಂತೇರು ಬುದ್ಧಿವಂತೇರು ಪ್ರಾಜ್ಞರು ಪಂಡಿತರು ಪೂರ ಉಳ್ಳೇರಿ ಅಕ್ಲ ಎದುರುಡು ಏನು ತರೆ ತಗ್ಗಾದುಲ್ಲೆ ನಿಕ್ಲ ಬೊಡೆದಿ ನಿಕ್ಲ 5 ಜನತ ಬೊಡೆದಿ ಎನ್ನ ಮಾನನ್ನು ಕಾಪಾಡ್ಲೆ ಎಂದು ಮನ್ನಗ ಒರಿಯಾಂಡಲ್ಲ ಲಕ್ಕದಾರ ಇತ್ತಿನೆಟ್ಟು ಒಂಜಿಗಳಿಗೆ ಲಕ್ಕಿನಾರಿ ಯಾಕಡೆ ಪಂಡರತ್ತ ಕಣಲಸು ಈ ಜುಗಾರಿನ ಗೊಬ್ಬಿನ ಎನ್ನ ಅಣ್ಣನ ಕೈನು ಬತ್ತಾವೆ ಅಂದು ಆಗ ಮೆಗ್ಗೆರ್ಲೆ ಬತ್ತದೀರೇನು ಕುಲ್ಲಾಯಿರಿ ಕುಲ್ಲಾದು ಬುದ್ಧಿ ಬಂಡೇರಿ ಗೊಡ್ಚಿ ಇಂದು ಅಂಡ ಇರ್ದ ಬಕ್ಕ ಯಾನ್ ಒರ್ತಿಯ ಉಪನಗ ಕತೆಕ್ ಈರ್ ಪಂಡರೀರಿ ಸೂಕಣ ಯಾರ ಪಂತಿನಂದು ಎಂಕವು ಬಾರಿ ಉದ್ವೇಗಡ್ ಬಂಡಿನೆ ಐರ್ದು ಬಕ್ಕ ಅವು ಆಂಡ ಈರಿಗೆ ಪಾಪತ್ತ ಪಲಾಯನ ಕೈಕ್ ಸೂಕೋರ್ನು ಪಾಪತ್ತು ಬರ್ ಪೂಜಾ ಅಂದ ಯಾನ ಕೇನ್ನಗೆ ಈರೊಂಜಿ ಪಂಡರಿ ಅಣ್ಣನ ಕೈಕ್ ಸೂಕೋರಿಯರೆ ಕಣಲಂದು ಪಂಡಿನಂದು ಸೂಕೋರಿಯರ್ ಅತ್ತು
ಬೊಕ್ಕ ಯಾನ್ ಆಲೋಚನೆ ಮಲ್ತೆ ಈತ ಮಲ್ಲ ಸಭೆಟ್ಟು ಎಂಕ್ಲ ಬೋಡಿದಿನ ಈ ನಮ್ಮನೆ ಆನಗೆ ಎನ್ನಂಚಿನ ಆಣ್ಮೆ ಇತ್ತಿದ್ದಾದ ಪ್ರಯೋಜನ ಎನ್ನ ಕೈನೇ ಯಾನು ಪೊತ್ತಾವನೆ ಎಂದು ಬಂಡದು ಯಾನು ಪಂಡಿನೆ ಎಂದು ಬೊಕ್ಕ ಎಂಕ ಸಮಾಧಾನ ಬಂಡಾರ ಅವು ಸಯ್ಯಡು ಆಂಡಲ ಈ ಪ್ರಕರಣ ಎನ್ನ ಕಣ್ಣೆದುರುಡು ನಡತದಿಂಡು ಆಂಡ ಐದು ಬೊಕ್ಕ ಆ ಪ್ರಕರಣ ಓಡೆಗೆ ಮುಟ್ಟುಂಡು ನಿಖಲು ಪೂರ ತೂಂದೇ ಕುಲ್ಯಾರು ಯಾನ್ ಅಪ್ಪಗ ನಿರ್ಲಿಪ್ತ ಭಾವನೆ ದೇವೇರೆಗೆ ಒಪ್ಪಿಸಾಯ ಯಾನು ಶ್ರೀಕೃಷ್ಣ ಪರಮಾತ್ಮಗ ಅತ್ತ ಅಪ್ಪಗೆ ದಾದಾಂಡು ಪಾಂಡವೆರ್ನ ಸತ್ಯದಾದ ಪಂಡದು ಲೋಕಗೆ ಗೊತ್ತಾಂಡು ಇರೆಗೆ ನಾಚಿಗೆ ಆಪುಜಿ ಕುಡಲ ಈರ್ನ ಬಿರ್ಸಾತಿಗೇನೆ ಪನ್ಪರತ್ತಂದೆ ಪಾಂಡವೆರು ಸತ್ಯಾದಿಗೆ ರಾಯರ್ದಾತ್ರ ಪಾಂಡವೆರ್ನ ಬೊಡದಿನ ಮಾನನು ಕೃಷ್ಣದೇವೇರಿ ಕಾತೀರಿ ಈರ್ನ ಸತ್ಯಗೆ ಮಣ್ಣು ಪಾಡುಂಡು ಈರ್ನ ಸತ್ಯ ಕಾತಿನಿ ಅತ್ತು ಎನ್ನ ಪತಿವ್ರತ ಧರ್ಮ ಮಾತ್ರ ಅತ್ತು ಈ ನಮ್ಮ ಈ ಕಂಟೆಲಿಡು ನಮ್ಮ ಬೊಬ್ಬೆ ಪಾಡ್ನ ಓಡಿ ಮುಟ್ಟಕೇನು ಓ ಈತ ಜಾಗಿಗೇನು ಯಾನ್ ಕಂಟೆಲಿಡ್ದು ದೇವೇರನ್ ಲೆತ್ತಿನ ಅತ್ತು ಉಡಲಿಡು ದೇವೇರನ್ ಲೆತ್ತಿನೇ ಓ ದೇವರೇ ಮಾತೆರ್ಲ ಕೈ ಬಿಡ್ತೀರಿ ಎನ್ನಕ್ಲಿಂದ ಒಂದ್ನಗ್ಲಿ ಸಭೆಟ್ಟಿ ಏರ್ಲ ಇದ್ದೀರಿ ಎನ್ನ ಕಂಡನೇರ್ಲೆ ಕೈ ಬಿಡ್ತೀರಿ ಎನ್ನ ಮಾನಪೋಪುಂಡು ಒಂದು ಪಂಡಿದೆ ಸೀರದ ಸರಂಗನು ಬುಡ್ದು ರಡ್ಡು ಕೈನೆಲ್ಲ ಜೋಡ್ತದೆ ಮಿತ್ತಿದೆರ್ತದೆ ಕಾಪುನಲ್ಲ ಬುಡುಪುನಲ್ಲ ನಿಕ್ಕೇನ್ ಸಂಬಂಧಪಟ್ಟಿನವು ಎನ್ನ ಮಾನ ಅತ್ತು ಇಂದು ನಿನ್ನ ಮಾನನು ಹೊರಿತೊನ್ನ ಬುಡುಪುನವು ನಿಕ್ಕ ಸೇರ್ನ ಒಂದು ಪಂಡಿದೆ ಯಾನು ಒಂದೇ ಭಕ್ತಿಡು ದೇವರನ್ನ ಕೈ ಮುಗಿದು ಕಣ್ಣು ಮುಚ್ಚಿದು ನೆನೆತ್ತಿನ ಪಗ ದೇವೇರ ಅಕ್ಷಯಾಂಬರನ್ನು ಕೊರ್ದು ವಿಲಾಸನೆ ತೊಯ್ಪಾಯರು ಪರಮಾತ್ಮೆ ಬಕ ಪಾಂಡವೇರ್ನ ಭಕ್ತಿಲ್ಲ ಒರಿಪಾಯಿನತ್ತು ಪಾಂಡವೇರ್ನ ಶಕ್ತಿ ಒರಿಪಾಯಿನತ್ತು ಬಕ ಕುಡದಾಯ ಐನು ಪಂಡನು ಅರೀರಿ ಆಂಡ ಈತ ಆದಿಲ್ಲ ನಿಖಲ್ನ ಒಟ್ಟಿಗೆ ಏನು ಬತ್ತೆದಾಯೆ ಸತ್ಯನು ಬುಡರಾಮಂದೆ ಸತ್ಯನು ಬುಡರಾಮಂದೆ ಅಂದು ಕಾಡಿಡುತ್ತಿ ಬಂಗೋನು ಬಂದೆ கித்தே மாதல நிகழ்கு ராஜிட மலை பத்திட மாதிருங்க கித்தே மாதல நிகழ்கு ராஜிட மலை பத்திட மாதிருங்க தானே இரட படே கௌரவகியானே பகியா ಈ ಪ್ರಕರಣ ಎನ್ನಿನಾಗ ಇನ್ನಿಕಲಿ ದಾಯ ಆ ಸಭೆಟ್ಟು ಮನಿಪಂದ ಕುಲ್ಯಾರು ಎಂದು ಎಂಕ ಗೊತ್ತಾಂಡು ಅನ್ಯಾಯಿಲಾಗಿ ನಿಖಿಲು ಪೋಡಿಯಾರು ನಿಖಿಲು ಅನ್ಯಾಯ ಇಲ್ಲ ಅಂದು ಆ ನಾಯಿ ಇಲ್ಲ ಅಂದು ದಾಯಿಂದ ಬಂಡ ಅಕ್ಲಿನ ಅನ್ಯಾಯಿಂದ ಬಂಡ ನಡ ಬಾರಿ ಕೇವಲವಾದ ತೋಜುಂಡು ಅತ್ತು ಅಕ್ಲಿ ನಾಯಿಲು ಕಾರಣದಾನೆ ಚಪಲತ್ವಗ ಮಂಗೆಂದಾಂಡ ಚತುರತೆಗೆ ಕುದುಕಿ ಅಂಚೆನೆ ಸ್ವಾತ್ಮಜ್ಞಾನ ಇಜ್ಜಂದಿನ ಒಂದು ಪ್ರಾಣಿದ ಬಂಡ ಅವು ನಾಯಿ ಇನ್ನು ನಾಯಿದ ಜಾತಿಲಿ ಮೊಕ್ಲು ಏರು ಕೌರವೇರ್ನಕ್ಲಿ ದಾಯಿಂದ ಬಂಡ ನನೊಂಜಿ ಊರುಡ್ದು ಅಥವಾ ನನೊಂಜಿ ಕೋಡಿ ಹಿಡಿದು ಬತ್ತಿನಾಲು ಎಂಕ್ಲ ವಂಶದ ಅರಸು ಜೋಕ್ಲಿನ ಕೈಪತ್ತಿನಂಚಿನ ಎಂಕ್ಲ ವಂಶದ ಮರ್ಮಲೊಂದು ಮನ್ಪುನೆಲ್ಲ ತೆರಿಯಂದೆ ಮಾತೆರ್ಲ ಇತ್ತಿನಂಚಿನ ಸಭೆತ ಎದುರುಡು ಸೀರದ ಸೆರಂಗಿಗೆ ಕೈಬಾರ್ದು ವೈಪುನಂಚಿನ ಸ್ಥಿತಿಗೆ ಮುಟ್ಟುದೇರಿಂದ ಬಂಡಂಡ ಅಕ್ಲೇನು ನಾಯಿ ಇಲ್ಲೊಂದು ಬಣ್ಣದೆ ಬೇಕ ದಾನೆಂದು ಪನೊಡಿಯಾನು ಅಂಚಿನ ಸ್ಥಿತಿಡು ತೂದುಲ ತೂವೊಂದಿಲಕ ಮನಿಪಂದೆ ನಿಖಿಲು ಕುಲ್ಲಿಯರು ಆ ಪ್ರಕರಣ ಮುಗ್ಗಿಂಡು ಐದು ಬೊಕ್ಕ ವನವಾಸ ದೀಕ್ಷೆನ ನಿಖಿಲು ಕೈಗೊಂಡರು ಅತ್ತೆ ವನವಾಸಗೆ ಪಿದಾಡಿಯರು ವನವಾಸ ಪಾಂಡವರಿಗಿತ್ತಿನ ತಂದೆ ದ್ರೌಪದಿಗಿತ್ತಂಡ ಎಂಕಿತ್ತಂಡ ಬತ್ತ ಅಂದು ಅತ್ತು ಬತ್ತನ್ನು ಅನ್ನೋ ತಪ್ಪು ಅನ್ಬನಿ ಸರಿ ಅನ್ಬನೀರು ಅತ್ತು ಉಂತುವೆ ಬಂತನ ಉಂತೋರ್ಚಿ ಬಂತಾಯ ಅತ್ತತ್ತು ಯಾನು ದಾಯ ಬಂಡಿನ ಹೊಂಡ ವನವಾಸ ಅಂದು ಅನ್ಬನು ಪಾಂಡವರಿಗೆ ಮಾತ್ರ ಇತ್ತಿನ ದ್ರೌಪದಿಗೆ ಇತ್ತಿನತ್ತು ಯಾನು ದಾಯ ಬತ್ತೆ ನಿಕ್ಲಿನ ಪೆದ್ದಿನ 5 ಜನ ಪೆದ್ದಿನ ಐನತ್ತು ಮೂಜಿ ಅತ್ತು ರಡ್ಡನೆಲ್ಲ ಸೇರಡು ಉಪ್ಪಣ ಮಲ್ಲೆತ್ತು ಆಂಡಲ್ಲ ನಿಕ್ಲಿನ ಪೆದ್ದಿನ ನಿಕ್ಲಿನ ಅಪ್ಪೆ ಕುಂತಿ ಬೈದೇರೆ ಮಾಮಿ ಬೈದೇರಾ ನಿಕ್ಲಿನ ಒಟ್ಟಿಗೆ ಬೈದೇರಾ ವನವಾಸಗೆ ಇಜ್ಜಿ ಬೈಜಿ ಅತ್ತ ಎನ್ನ ಬಕ್ಕೊಂಜಿ ಗಂಡನಿ ಪಾರ್ಥ ಮಹಾಶಯ ಆರ್ನ ಬೊಡಿದಿ ಸುಭದ್ರೆ ಬೈದಲ್ಲ ಇಜ್ಜಿ ಅಲ್ಲಿ ಬೊಡಿದಿ ಅತ್ತ ಬೈದಲ್ಲತ್ತ ಇಜ್ಜಿ ಇಜ್ಜಿ ಅಲ್ಲಿ ಈ ಬಂಗ ಬೊಡ್ಚಿಂದ ಮಾಡಿದ ಸೀದಾ ಅಮ್ಮನ ಇಲ್ಲಡ್ಬೋದು ಕುಲ್ಲಿ ಅಲ್ಲಿ ಎಂಕಿ ಎನ್ನಮ್ಮನ ಇಲ್ಲಿ ಇತ್ತೀಜ ಪಾಂಚಾಲ ಎಂಕು ಬೋದು ಕುಲ್ಲಿಯರ ಬಲ್ಲಿತ್ತಂಡ ಅಪ್ಪಂಡ ಯಾನು ದಾಯ ಬತ್ತೆ
ಒಂಜಿ ಮದಿಮೆ ಆದ ಕೈಪತ್ತಿನ ಕಂಡನಿ ಇಪ್ಪುನಾಗ ಆ. ಕಂಡನಿಯನ್ನ ನೆರೆಲಾದು ಬೊಡೆದಿ ಬದುಕೋಡು ಆ. ಬೊಡಿದಿನ ಧರ್ಮಾಂದ್ ಬಂಡಂಚ ಆ. ಕೇವಲ ಸುಖಕ್ಕಾದು ಬೊಡಿದಿ ಅತ್ತ ಕಷ್ಟಗಳ ಬೊಡಿದಿ ಅದು ಪೋಡು ಆ. ಅಂಚಣ್ಣ ಮಾತ್ರ ಅಲ್ಲಿ ಬೊಡಿದಿ ಆ. ನಿಖಿಲ್ಗ ಕಷ್ಟನ ಪಡೆ ಒಂದು ಕಾಡುಡುಪುನೆ ಸುಖನು ಪಡೆ ಒಂದು ಯಾನೆಯನ್ನ ಅಮ್ಮನ ಇಲ್ಲಲುಪುನ ಸರಿಯತ್ತು ಆ. ಪನ್ಪುನಂಚಿನ ಉದ್ದೇಶಡೆ ನಿಖಿಲ್ನ ಬೆರಿ ಪತ್ತದ ಕಾಡಿಗೆ ಬತ್ತೀನಿ ನಾನು ಆ. ಅತ್ತೆ ಆ. ಆಂಡ ಐನು ಒಂಜೆಲ್ಲ ನೆನಪು ದೀಜರತ ನಿಖಿಲು ಆ. ಈ ಪೊರ್ತುಡು ನಿಖಿಲಿಗೆ ಕೌರವೇರು ಮುಟ್ಟಾಯಿರಿ ನಿಖಿಲ್ನ ಕೈಪತ್ತಿನ ಬೊಡೆದಿಯಾದು ಕಷ್ಟೊಡು ಸುಖೊಟ್ಟು ಮಾತೇಡ್ಲ ಪಟ್ಟೊಂದು ನಿಖಿಲ್ನ ಒಟ್ಟಿಗೆ ಬತ್ತಿನಂಚಿನ ಯಾನು ಎಂಕ ಕಣ್ಣ ನೀರ್ದ ಗತಿಯಾಯಿನತ್ತ ನಿಖಿಲನ್ನ ನಂಬಿನಕ್ಕೆ ನಿಖಿಲು ಕೊರನ ಕೊಡುಗೆ ಇಂದುವೇನಾ ನಿಖಿಲಿಗೆ ಸರಿಯಿಂದ ತೋಜುಂಡೆ ಎಂದು ಸರಿಯಿಂದ ತೋಜುಂಡೆ ಪಲ್ಲೆ ದಾಯ ಮನೆ ಪಂದುಗುಲ್ದಾರೆ ಪಲ್ಲೆ பொள்ளு தானில் ஜபுளி போன எளிதா பீமதே பொள்ளு தானின் ஜபுளி புற எண்ணிதா பீமில்தே புலிபடாய் ಹುಲಿಪಾಡ புலிபடாய் ಎನ್ನೆದರು ಹುಲಿಪಾಡ ಎಲ್ಲದೂ ಹೋಗಿ புலிபட என்னதோ போகி தானே மழ்புனு யானை ತಾನೇ ಸೈಯೋಡು ಯಾನೆ பழையனெதுருடு ನಿನ್ನ ಮಲ್ಲ ಕಂಡರಿ ಧರ್ಮರಾಜ ಇದ್ದೇನ பள்ள தர்மஜக அர்ஜுனகுல பல கிருஷ்ணக நகுல சகதேவன குளிகை பனனின கஷ்டனு கள்ள கலிது லக்கபுர ಭೀಮೆ ಪಡೆ ಆಯ್ ಆಯ್ ಹುಲಿಪ್ಪು ಅತ್ತ ಎನ್ನ ಕಾರ ಮುದೆಲಡು ಬತ್ತದ ಹುಲಿಪ್ಪು ಅತ್ತ ಒಂಜಿ ಪಾತರ ಉಂಡು ಕೊರಂದಿ ಅಪ್ಪೆಲ ಕೊರ್ಜಲು ಕೊರ್ಪಿ ಮುಂಡೆಲ ಕೊರ್ಜಲು ಅಂಚಾಡಿ ಅನ್ನ ಸ್ಥಿತಿ ಧರಣಿಕೆ ಯಾನು ಒಳ್ಳೆನ ಕಂಡನಿ ಇದ್ದನ ಎನ್ನ ಫಲಯೇ ಧರ್ಮರಾಜೆ ಧರ್ಮಾದಿಗೆ ಸತ್ಯವಂತೆ ನೀತಿವಂತೆ ಆ ನಡೆಬೋತೋಡು ಅತ್ತಂಡ ನಿನ್ನನ್ನು ಗೆಂದಿದಿನಾಯ ಅರ್ಜುನೆ ನಿನ್ನನ್ನು ಪತ್ತೊಂದು ಅಪ್ಪೆ ನಡೆಯಲೆ ತೊಂದು ಬತ್ತದೆ ಉಂತಾದಿನಾಯ ಅರ್ಜುನೆ ಅವಳು ನಿನ್ನನ್ನು ಗೆಂದಿದಿನಂಚಿನ ಅರ್ಜುನೆ ಅಂದಿ ನಿನ್ನ ಅಮ್ಮೆರ್ನ ಸಂಕಲ್ಪಲ ಅಂಚೆನೆ ಇತ್ತೀನಿ ದ್ರೋಣನ ಕೆರ್ಪಿನಂಚಿನ ಮಗೆ ಬೋಡು ಬಂಡದು ಓಮದ ಕುಂಡಡು ನಿನ್ನ ಫಲಯ ಆಯ್ನ ದೃಷ್ಟದ್ಯುಮ್ನನ್ನು ಪಡೆಯಗೆ ಎಂಕೆಲ್ನ ತಮ್ಮಲೆ ದ್ರುಪದಿ ಆಯನ ಬೆರಿಟೇ ಪುಟ್ಟಿದಿನಾಲಿ ಈ ಪುಟ್ಟುವ ಬಣ್ಣದ ನಿರೀಕ್ಷೆ ನಿನ್ನ ಅಮ್ಮೆರೆಗ್ಲ ಇತ್ತೀಚೆ ಏನನ ಗಾಳಿನ ಮಗೆ ಎಂದು ಬಂತು ಈ ತೂಟು ಹುಟ್ಟಿದಿನಾಲಿ ಅಲ್ಲ ಇತ್ತೆ ತೂತ ಲೆಕ್ಕನೆ ಏನನ್ನು ಸುಟ್ರೆ ಸುಡು ಗಾಳಿದ ಮಗೆ ಎಂದು ಎಲ್ಲಿಯಡ್ ಬಂಡಿನತ್ತು ಪ್ರಾಣ ಸ್ವರೂಪ ಗಾಳಿದೇವರು ವಾಯುದೇವರ್ನ ಮಗೆ ಅವೇ ಈ ತೂಟು ಹುಟ್ಟಿದಿನಾಲು ಅಂದು ತಪ್ಪುದಾಲತ್ತು ಅಲ್ಲ ಇತ್ತ ಈ ತೂತ ಲೆಕ್ಕ ಮುಳು ರಟ್ಟು ಅಗ್ನಿ ಸಂಭವ ಎಂದೇ ಪುದಾರಿ ಅಂಕ ತೂತ ಲೆಕ್ಕ ರಟ್ಟು ಒಂದು ಅರ್ಜುನಡಬಹುದು ಬಂತೋಡು ನಿನ್ನ ಮಂಗನ ಅತ್ತುಂಡ ಇದ್ದರ ಬೊಕ್ಕ ನಕುಲ ಸಹದೇವರ ನಕುಲು ಅಕುಲ ನಿನ್ನ ಕಣ್ಣನೆ ನಕುಲೆ ಅತ್ತ ಅಂದು ಆನೆ ಅಪ್ಪೆ ಬಂತೇರಿ ಐನು ಜನಲ್ಲ ಸಮಾನವಾದ ತೂಲ ಮಗ ನಿಕ್ಕಿ ಏರು ಪೂರ ಆಶೀರ್ವಾದ ಮಲ್ಪುವೆರ ಮಲ್ದೆರ ಅಕುಲು ಪೂರ ಪನೊಂದಿತ್ತಿನ ಒಂಜೇ ಪಾತೆರ ಐನು ಕಂಡನೆನ್ನ ಕೆಲ್ನ ದಾಲ ಭೇದ ಮಲ್ಪಂದೆ ತೂಲ ನಾನು ಭೇದ ಮಲ್ಪರ ಶುರು ಮಲ್ತಾನೆ ನಿನ್ನ ಕನ ನೀರಿನ ಎನ್ನ ಎದುರು ಮಾತ್ರ ದೊರ್ತೊಂದು ನಾನು ಅಕೆಲ್ಲ ಎದುರು ದೊರ್ಪರೆ ಬಲ್ಲಿಯ ಐಟ ಅಕೆಲೆಗೆ ಪಾಲಿಜ್ಜ ಕಂಡನಿ ಬಡದಿ ಬಂಡ ಎಂಚ ಪೇರ ನೀರ್ದ ಲೆಕ್ಕ ಪೇರಿಲ್ಲ ನೀರಿಲ್ಲ ಕುದುಪೆರೆ ದೀದು ಅವೇನು ಕೊದ್ಯಾನಗ
ಅವು ತಮೇಲದ ಬೂರ್ನು ದಿಕ್ಕೆಲಿಗೆ ಬಜಿ ನೀರು ಮಾತ್ರ ಅತ್ತಿ ನೀರ್ದ ಒಟ್ಟಿಗೆ ಎತ್ತಿನ ಪೇರಲ ಖಂಡನೆ ಬಡದಿ ಸಂಸಾರ ಬಂಡ ಅಂಚ 5 ಜನ ಖಂಡನೆಯಲ್ಲೂ ನಿಕುಲು ನಿನ್ನ ಕಷ್ಟ ಸುಖಕ್ಕೆ ಯಾನೊರಿಯೇ ಆಪಿನ ಎತ್ತಿ ಒರಿದಿನ 4 ಜನ ಅಕಲ್ಡಬಹುದು ಕೇನಿಯ ರಾಜಿಗೆ ಪಿದರ್ದಿನಿ ಕೃಷ್ಣೆ ದೇವೇರಿ ಈಯೇ ಬಂಪ ಅಂದಿ ಎನ್ನ ಸರಂಗಗೆ ಕೈಪಾಡ್ದ ಆಯ ವೈಪು ನಂಚಿನ ಪೊರ್ತುಡು ಎಂಕ ಬೇತೆ ಏರ್ಲ ಗತಿ ಇತ್ತಿಜಿ ಮತಿ ಇತ್ತಿಜಿ ಆನಿಯನ್ನ ಮಾನನ ಕಾತಿನಾರು ಆರು ಕೃಷ್ಣದೇವೇರಿ ಅಂದ್ ಇತ್ತದ ಎಡೆ ಬೋ ಪೂಜಾ ಇತ್ತೆ ರಾಜಿಗೆ ಪಿದರ್ದಿನ ಕೃಷ್ಣ ದೇವರನ್ನು ಬುಡ್ದು ಎನ್ನಡೆಗೆ ಬತ್ತಿದು ಇಂಚ ಕನನೀರ ಅರ್ಪ ಅವತ್ತ ಒಂದು ಸಾಮಾನ ದ್ರೌಪದಿ ಇತ್ತೆ ಮೋಕೆ ದಕ್ಲೆಡ ಬೋದು ಪನಲ ಅಂತ ಬಣ್ಣತ್ತ ಎಂಕ ಮೋಕೆ ದಕ್ಲಿ ಬೇತೆ ಯಾರು ಈರೇನು ಬುಡ್ನ ಜಾನ ಸ್ವಾಮಿ ಸ್ವಾಮಿ ಪಿರಿತಿದ ಕುಳು ಈರತ್ತುಡೆನ ನೇರು ಕಾಪುನ ಕುಳು ಏನ ಪಿರಿತಿದ ಕುಳು ಈರತ್ತುಡೆನ ನೇರು ಕಾಪುನ ಕುಳು ധർമ്മടുതായിനാറ് കാത്രതോ കെട്ടെ ധർമ്മതുളയിടെ പുള്ളര് ധർമ്മടുതായിനാറ് സാത്രതോ കെട്ടെ ധർമ്മത മുളയുള്ളര് ധർമ്മണ നുടിമീര ಕೇಳ್ಯನವರಾಗ ಧರ್ಮಣ ನುಡಿ ಮೀರ ಇರ್ಮೆ ಕೇಳ್ಯನವರ ವರ್ಮಾಯಿದಾಕ್ಲೇನು ಮರ್ಮೊಲೆ ಕಿಂಚನ ಏರು ಪಿರ್ತೀರ ಕೋಲೋ ಈ ನಮ್ಮನೆ ಕಣ್ಣ ನೀರು ಜಪಡಾದ ಈ ನಮ್ಮನೆ ಕೈ ಮುಗಿದು ಇರ್ನ ಕಾರ ಮುದಿಲ್ಡು ಬೂರ್ದು ಅನ್ನಟ್ಟೊಂದುಲ್ಲೆ ಐಕೆ ಕಾರಣದಾನೆ ಮದಿಮೆ ಆಯರೆ ನಿಖಲ್ನೆ 5 ಜನತ ಬೊಡೆದಿ ಆಯರೆ ಕಾರಣ ಅರ್ಜುನ ದೇವರು ಆ ದುಪ್ಪು ಆಂಡ 5 ಬೊಕ್ಕ ಎನ್ನ ಬದುಕಡು 5 ಜನತ ಬೊಡೆದಿ ಆದಿ ಆನ ಬದುಕಿನ ಪೊರ್ತುಡು ಎನ್ನ ಬದುಕಡು ಬತ್ತಿನಂಚಿನ ಕಷ್ಟ ನಷ್ಟಲೋ ಅಥವಾ ಕಣ್ಣ ನೀರಿದ ಕತೆಕಲು ಒಂಜ ರಡ್ಡ ನಮುನೆದ ದುಃಖ ದುಮ್ಮಾನಲು ಬತ್ತಿನ ಪೊರ್ತುಡು ಐನು ಪೂರ ಪರಿಹಾರ ಮಲ್ತಿನಕ್ಲಿ ಏರುಂದು ಕೇಂಡ ಎನ್ನ ಬಾರಿ ಮೋಕೆದ ಕಂಡನಿ ಈರು ಎನ್ನ ಉಡಲಗು ಮುಟ್ಟದಾರಿ ಈರು ಎನ್ನ ಮೋಕೆದಾರಿ ಈರು ಎನ್ನ ಕಷ್ಟನು ಎನ್ನ ಕಣ್ಣ ನೀರು ಒರೆಸನಾರಿ ಈರು ಪನ್ಪುನಂಚಿನ ಉದ್ದೇಶಡೆ ಈಗಳಿಗೆಡ್ಲ ಈರೆಡನೆ ಅನು ಒಪ್ಪಿಸ ಒಂದು ಪುನೆ ಈರ್ನಾಥ ಮೋಕೆದಕ್ಲಿ ಎಂಕಿ ಪ್ರಪಂಚಡಿ ಏರುಲ್ಲೇರಿ ಎನ್ನಕ್ಲಿಂದು ಪನ್ಪುನಕ್ಲಿ ಏರುಲ್ಲೇರಿ ಈರೆ ಅತ್ತು ಯಾನತ್ತು ಯಾನ್ ಇಜ್ಜಿಯಿಂದ ಪಂಡಂದಾಂಡ ಎಂಕು ಪಕ್ಕ ಗತಿಯೇರಿ ದಾಯ ಗೊತ್ತುಂಡೆ ಈರ್ನ ಬಗ್ಗೆ ಪನಿಯರ ಎಂಕ ಅಭಿಮಾನ ಒಂದುಂಡು ಓ ಮುರಾಣಿ ಒಂದು ಘಟನೆ ನಡತನು ಗೊತ್ತುಂಡೆ ಇರಿಗೆ ಸೈಂಧವನ ಪ್ರಕರಣ ವನವಾಸಡು ಉಪ್ಪುನಂಚಿನ ಪೊರ್ತುಡು ನಿಖಲ್ನ ತಂಗಡಿ ಕೊಂಡ ಕಾಸ ತಂಗಡಿ ಅತ್ತು ಕೌರವರ್ನ ತಂಗಡಿ ಆಲು ದುಶ್ಯಲನ ಖಂಡನಿಯಾಯಿ ಜಯದ್ರತಿ ಆ ಸೈಂಧವೇ ವನವಾಸದ ಪೊರ್ತುಡು ಏನನು ಬತ್ತದು ಕಂಡದು ಏನನ್ನು ದೆರ್ತೊಂದು ಪೋಪುನಂಚಿನ ಪೊರ್ತುಡು ಎನ್ನ ಬೊಬ್ಬೆನಿಕೆ ಎಂಡಿದು ಪಾರುಬತ್ತಿನಾರೀರು ಮಾತ್ರ ಅತ್ತು ನ್ಯಾಯ ಮಲ್ತನಂಚಿನ ಆಯನ ತರೆಕುಜಾಲನ್ನು ಬೋಳಿಸಾದು ಆಯ್ಗೆ ಸರಿಯಾಯನಂಚಿನ ಶಿಕ್ಷಣ ಕೊರ್ದು ಎನ್ನ ಕಣ್ಣ ನೀರ್ನು ಒರೆಸಿನಾರೀರು ಅತ್ತೆ ಕತೆ ಆತೆಗೆ ಉಂತಿದಿಚ್ಚಿ ಬೊಕ್ಕ ಯಾನಾಯನ ಕೆರಿಯರನ್ನೇ ಬಿದ್ದಾಡ್ದಿ ಅಂದು ಕೆರ್ತುವೆ ಬಲ್ಲಿಂದು ದಾಯ ಬುಡ್ನಿ ಸಂಬಂಧ ಡಾಂಡಲಾಲ ತಂಗಡಿ ಎನ್ನ ಅಣ್ಣನ
ಪಾತೆರ ಅಣ್ಣನ ಪಾತೆರ ಒಂಜಂಚ ಇಜಿಂದ ಸಂಬಂಧದ ತಂಗಡಿ ಆಲ್ ಮುತ್ತೈಸ್ರೆ ಭಾಗ್ಯನ ಕಳೆ ಒಂದು ಕುಲ್ಲೊಡತ್ತ ಅನ್ಯ ಅವೇನೇ ಬಂಡಿ ನಮ್ಮ 105 ಜನಕ್ಕೆ ಉಪ್ಪುನು ಒರ್ತಿಯೇ ತಂಗಡಿ ಅಂದಿ ಅಲ್ಲೇ ಮುತ್ತೇಸನನ್ನು ಜಾಪಿನ ಬುರ್ಚಿ ಮಗ ಬುಡ್ದು ಬಿಡು ಅನ್ನೆ ಬಣ್ಲೇಕೆ ಇನ್ನು ಒಂದೇ ಪ್ರಕರಣ ಅತ್ತು ಇಂದು ಎನ್ನ ಮಾನಭೂಪನ ಪೊರ್ತುಡು ಬತ್ತು ಒದಗಿನ ಒಂಜಿ ಸಂದರ್ಭನ ಬಂಡಿನಿ ಬೊಕ್ಕ ಒಂಜಿ ಎನ್ನ ಉಡಲ್ದ ಆಸೆ ನೀರಿ ಪಂಡೊಂಡೆ ಭಾರೀ ಪೊರ್ಲುದ ಪುರ್ಪದ ಕಮ್ಮೆನ ಬನ್ನಗ ಆ ಪುರ್ಪನು ಎಂಕ್ ಮುಡಿಪೋಡು ಅನ್ಪುನಂಚಿನ ಆಸೆ ಆಯ್ನ ಪಗ ಯಾನ್ ಪಂಡಿನಿ ಈರಡ ಸೌಗಂಧಿಕ ಪುರ್ಪದ ಪ್ರಕರಣ ಬೊಡಿದಿನ ಆಸೆನ ಕಂಡನಾಯನೆ ನಡಪಾಡು ಪಂಡದಿ ಎನ್ನ ಪಾತ್ರೆಗೆ ಬಿಲೆ ಕೊರದು ಪೋಯಾರಿ ಅಲ್ಪ ಏತ ಅಡೆತಡೆಲು ಏತ ವಿಘ್ನಲು ಇರೇಗ ಊರ ಬತ್ತನಿ ಏತ ಜನ ತಡೆಪೇರೆ ಬತ್ತೀರಿ ಈರು ಒರಿಯನ ಅಂಡಲ ಲೆಕ್ಕಗಿದಿಯಾರ ಅಕ್ಲಿಗೆ ಸರಿಯಾಗಿ ಅಂಚಿನ ಶಿಕ್ಷಣ ಕೊರ್ದು ಬೊಡೆದಿನ ಆಸೆನ ನಡಪಾಡು ಪಂಡಿದಿ ಅಂಚಿನ ಪುರ್ಪನು ಕಾಣತ್ತಿದಿ ಎನ್ನ ತರೆಕ ಮುಡಿಪಾಯನ ಅರೀರಿ ಅಪ್ಪಣ ಬೊಡೆದಿನ ಮೋಕೆ ಏತುಂಡು ನನ್ನ ಬೇತೆ ಪ್ರಕರಣ ಬೋಡೆ ದ್ರೌಪದಿ ಇತ್ತೆ ಪೂ ಬೋಡು ಬಂಡಿದೆ ಈ ಎನಡ ಒರಿಯಡನೇ ಕೇಂದಿನ ಅತ್ತೆ ನಿನ್ನ ಒರಿದಿನ ಕಂಡನ ಕಳ್ಳ ಕೇಂದಾಗ ಅಕ್ಕಳು ಆಪುಜಿ ಬಂಡಿ ಬಕ್ಕ ಎಂಡ ಕೇಂದಿನ ಆಪುಜಿ ಬಂಡಿ ಬಕ್ಕ ಅತ್ತತಿ ಕೇಂದನ ಕೇಳ್ದ ಇಚ್ಚಿ ಇಚ್ಚಿ ಒಂಜಿ ಏಳ್ಯಡು ಈ ಕೇಂದ್ರ ಹಾಕಲು ಕೊನ ಬೈದಾಯರು ಬಂತಿನಂಚಿನ ಸಂಕಲ್ಪ ನಿಕ್ಕಿದಾಯೆ ಅತ್ತೆ ಎಂಕ ಸಂಕಲ್ಪತ್ತು ಎನ್ನ ಈ ಆಸೆನಿ ಏರಡ ಪಂಡೊಂಡ ನಡಪುಂಡು ಏರು ನೆಕ್ ತಯಾರಾವೇರಿ ಏರು ಕಣಪುನ ಶಕ್ತಿ ಸಾಮರ್ಥ್ಯ ಉಂಡು ಎನ್ನ ಉಡಲಡಿ ಯಾನೇ ಪ್ರಶ್ನೆ ಮಲ್ತದಿ ಆ ಮೂಲಕವಾದಿ ಈರಡನೆ ಪಂಡಿನಿ ಸೈಂದವೇ ನಿನನು ಪತ್ತೊಂದು ಕೋಪಿನಂಚಿನ ಪೊರ್ತುಡು ಯಾನು ಬೆರಿ ಪತ್ತದ ಪತ್ತಿನಂದು ಅಂದಿ ಲೋಕದ ವಾ ಕಣ್ಣನೇ ಆವಡು ಆಯನ ಕಣ್ಣೆದುರುಡು ಆಯನ ಬೊಡೆದಿನ ಊರಿಯಾಯನಾಯ ಒಯ್ತೊಂದು ಪೋಪೆಂದ ಅನಗ ಆಯಡ ಆಣ್ಮೆದ ಬಿತ್ತು ಇತ್ತನಿಂದಾಂಡ ಅಂದಿ ಮೋನೆಡು ಮೀಸೆ ಉಂಡು ಬಣದಾಂಡ ಅಂದಿ ಪ್ರಾಣ ಪೋಂಡಲ ಬೊಡೆದಿನ ಮಾನವರಿಪಾಯರಾಯ ದುನಿತದ ದುಂಬು ಪೋಪೆ ಅಂಚ ಯಾನು ಪೋಯಿನಿ ಅಂಚನೆ ಪುರ್ಪದ ಪ್ರಕರಣಡ್ಲ ಈ ಎನಡ ಕೇಂಡ ಯಾನು ಕೊನಬತ್ತೆ ಇತ್ತ ಈ ಸಂಗತಿಲ್ಲ ಇಂಚೆನೆ ಮುಗಿಪುಗ ಒರಿದಿನ ನಾಲ್ವೇರು ಉಲ್ಲೆರತ್ತ ಅಕ್ಕೆಲ್ ನಡೆ ಪೋದು ಪನ್ ಅಕ್ಕಲು ನಿನ್ನ ಇಷ್ಟ ನಡಪಾದು ಕೊಡುವೆ ಸ್ವಾಮಿಯೇ ಎಂಗಿನಿ ಹೆಚ್ಚ ಪ್ರೀತಿಯೇ ಇರೆಡ ಎಂಗಿನ ಹೆಚ್ಚ ಪ್ರೀತಿಯೇ ಇರೆಡ ಸ್ವಾಮಿ ಇನಿಗೆ ಹೆಚ್ಚ ಪ್ರೀತಿಯೇ ಕಿರೀಡ ನೀತಿ ತತ್ವಗಳಿಗೆ ಗೋತು ಕೊರ್ತೇನು ಬುಲ್ಜಿ ನೀತಿ ತತ್ವಗಳಿಗೆ ನೋತು ಕೊರ್ತೇನು ಬುಲ್ಜಿ ಪಾತೆನೋ ಪಿರೆಲ್ದಾಳು ಬೆತ್ತಾಳು ಇರಡೆ ಪ್ರೀತಿಯೇ ಕಿರೀಡ ನಿಗೆ ಹೆಚ್ಚ ಪ್ರೀತಿಯೇ ಕಿರೀಡ ಸ್ವಾಮಿ ಈರ್ನ ಬಗ್ಗೆನೇ ಪಂಡೊಂದು ಪೋನಗ ಎನ್ನ ಬದುಕಡಿಯರು ಒದಗಿದು ಬತ್ತಿನ ಕೆಲವು ಕತೆಕ್ಲೇನ್ ಪೂರ ಎನ್ನಿನಾಗ ಒಂಜಿ ಕತೆ ಮರಪಂದಿನ ಒಂಜಿ ಕತೆ ಎನ್ನ ಬದುಕಡ ಆತಂದು ನಮ್ಮ ಈ ಪ್ರಪಂಚಗೆ ಏರೆಗಳ ತೆರೆಯರ ಬಲ್ಲಿಂದ ಅಜ್ಞಾತವಾಸದ ಸಂದರ್ಭಡು ವಿರಾಟನ ಆ ಜಾಗೆಡು ಉಪ್ಪುನಗ ಒಂಜಿ ಪ್ರಕರಣ ನಡಚಿನ ಇನಿಕಲ ಮರಪೇರು ಸಾಧ್ಯ ಉಂಡಿ ವಿರಾಟನ ಬುಡಿದಿ ಆಯ್ನಂಚಿನ ಸುದೇಶ್ನ ಕೈತಲಿ ಸೈರಂದಿ ಕೆಲಸನ ಮಲ್ತೊಂದಿತ್ತಿನಾಲಿ ಯಾನು ಆ ಪೊರ್ತುಡು ಸುದೇಶ್ನ ಮೆಗ್ಗೆ ಆಯ್ನಂಚಿನ ಕೀಚಕೆ ಎನ್ನ ಮಿತ್ತು ಕಣ್ಣುಬಾಡಿ ಕಣ್ಣುಪಾಡ್ನೆ ಮಾತ್ರತ್ತು ಆಯೆ ಎನ್ನ ಮಿತ್ತು ಕೈಮಲ್ಪೆರೆ ಬತ್ತಿ ಎನ್ನ ಗಿಡತ್ತೊಂದು ಸಭೆಕ್ ಸಮೇತ ಬತ್ತಿ ಸಭೆಟ್ಟು ನಿಖಲು ತೂಪು ತೂಪು ಲೆಕ್ಕನೆ ನಿಖಲ ಕಣ್ಣೆದುರುಡೆ ಎನ್ನ ಸೊಂಟಗು ತೊರ್ತುದು ಅಡಿಕ್ಕು ಪಾಡ್ದಿತ್ತಿನ ದೃಶ್ಯ ನೀರು ತೂತಾರೆ ಆಯರ್ದ ಅವರ ಅನ್ಯಾಯಗೊಳಗಾಯಿನ ಯಾನು ಆಯಗೆ ಸರಿ ಆಯ್ನ ಬುದ್ಧಿ ಕಲ್ಪಾವುಡು ಆಯಗೊಂಜಿ ಅಂತ್ಯ ಮಲ್ಪೋಡು ನಂಚಿನ ಉದ್ದೇಶಡೆ ಅಡಿಗೆದ ಬಟ್ಟನೆ ಎಸಡಿ ತಿನಾರಿ ಒಲಲೆ ಅದು ಪುನಾರು
ಅಡಿಗೆ ಮಲ್ತದ್ದು ಬಾರಿ ಆಯಾಸಡಿತ್ತಿನ ಪೊರ್ತುಡು ರಾತ್ರಿದ ಪೊರ್ತುಡು ಏರೆಗ್ಲಾ ತೆರಿಯಂದಿಲ್ಲಕ ಈರ್ನಡೆ ಬತ್ತದು ಆಯನ ಇಂದೇನು ಪೂರ ಪಂಡದು ಈರಡ ಒಪ್ಪಿಸಾಯನಾಲಿ ಯಾನು ಅಪ್ಪಗೆ ಅನ್ನ ಕಣ್ಣ ನೀರನ್ನು ಒರಿಸುದು ಆಗ ಬುದ್ಧಿನ ಕಲ್ಪಾಯನಾರು ಕೀಚಕನ ಮಾತ್ರತ್ತು ಕೀಚಕನ ಮೆಗ್ಗಿನಕಲಿನ ಸಮೇತ ಉಪಕೀಚಕನಕಲಿನ ಸಮೇತ ಕೆರ್ನಾರೀರು ಅಪ್ಪಗೆ ಏರಡ ಒದಗದು ಬೈದೇರೆ ಎನ್ನ ಕಷ್ಟನ ಒರಿಸ್ ಎನ್ನ ಕಷ್ಟನಿಗೆ ಏನೇರೆ ಎನ್ನ ಕಣ್ಣ ನೀರನ್ನು ಒರಿಸೇರಿ ಏರು ಬತ್ತೇರಿ ಐಂಜನಟ್ಟು ಏರ್ಲ ಬೈಜೇರಿ ಅಪ್ಪಂಡ ದ್ರೌಪದಿನ ಬದುಕುಡು ಪಜ್ಜೆಡಿಲ್ಲ ಕಷ್ಟಕೋ ಸುಖಕ್ಕೋ ಒದಗಿದು ಬತ್ತಿನಾರು ಏರುಂದು ಕೇಂಡ 5 ಜನಟ್ಟು ಈರು ಬುಡ್ನುಂದಾಂಡ ನಿಖಲ್ನ 5 ಜನಟ್ಟು ಬೇತೆ ಇಂಕ ಪನ್ನೇರೆ ಏರುಲ್ಲೇರಿ ಎನ್ನಕ್ಲು ಒಂದು ಮನ್ಪನಕ್ಲಿ ಯಾನು ಏರಡ ಪಂಡು ನಡು ಧರ್ಮರಾಯರಡ ಪೋದು ಪನೊಲ್ಯ ಸತ್ಯ ಧರ್ಮ ನ್ಯಾಯ ನೀತಿಯಿಂದ ಪಂಡೊಂದು 6 ಮನಿ ಪಂದ ಗುಲ್ವೀರಿ ಅರ್ಜುನ ಮಹಾಶಯರಡ ಪನೊಲ್ಯ ಅಣ್ಣೆ ಎಂಚ ಬನ್ಪೇನ ಅಂಚ ತಂದೆ ಎಂಕಲು ದುಂಬು ಕಾರದೀಪಲ ಕೈಜೀನ ಅರ್ಜುನ ಸ್ವಾಮಿ ಬನ್ಪೇರಿ ನಕುಲ ಸಹದೇವರಡ ಪಂಡಂದಾಂಡ ಅಕ್ಲಿ ಎಂಚ ಬನ್ಪೇರು ಅಂಚೆನೆ ಯಾನೊಂದು ತಂದೆ ಬೇತೆ ಉತ್ತರ ಹಾಕ್ಲಿ ನಿರೀಕ್ಷೆ ಮಲ್ಪಲ ಕೈಜಿ ಅಪ್ಪಂಡ ಈರತ್ತಂದೆ ಅನ್ನ ಬದುಕಡಿ ಎಂಕ ಬೇತೆ ಗತಿ ಇಜ್ಜಿ ಈತ ಪನ್ನಗಲ ಈತ ಕಣನೀರ್ ಜಪ್ಪನಗಲ ಜಪಡಾನಗಲ ಈರ್ನ ಮನಸ್ಸು ಕರಗುಜಿಯಿಂದ ಆಂಡ ಎನ್ನ ಅಕೇರಿದ ಒಂಜಿ ಪಾತೆರೆ ಈರ್ನ ಕಾರ ಮುದೆಲ್ಡು ಪನೋಡೆ ಇತ್ತ ಯಾನು ದಾದ ಸೈಯೋಡು ಬನ್ಪಿನಿ ಎನ್ನ ಅಕೇರಿದ ಒಂಜಿ ಪಾತೆರನ್ನ ಕೇಳಲಿ ಉಳಿತ ಭೀಮನ ನಾಳಿ ತರ್ಕದಾಗ ಕಡನೀರು ಜಲ ಕಮಲ್ ತಳಾಯಗ ಉಳಿತ ಭೀಮನ ನಾಳಿ ತಕ್ಕದ ಕಳನೀರು ಜಲ ಕಮಲ್ ತಳಗಾಯಗ ಕಡನೀರು ಜಳ ಕಮಲ್ ತಳಾಯಗ செலப்பாய் சிடா பாகன புடுவே செலப்பாய் சிடா வாகன புடுவே ಜೀವನ ಬುಡುವೆ ಕೊಳ್ಳುಳು ಎಳಲಾಗ ಉಳಿತ ಭೀಮನ ನಾಳಿ ತರ್ಕದ ಕಳ್ಳೀರ ಜಳ ಕಪ್ಪಿ ಮಡವತನಗ ಸ್ವಾಮಿ ಸ್ವಾಮಿ ನಡತಿನ ಒಂದೊಂದೇ ಕತೆಕ್ಲೇನು ಎನ್ನಿದಾನಗೆ ಎನ್ನ ಉಡಲು ಕರಗದು ಕಣ್ಣಿಡ ನೀರು ಜತ್ತೊಂದುಂಡು ಕಣ್ಣ ನೀರಿನ ಮನ್ಪನವು ಸಮಸ್ಯೆಗೆ ಪರಿಹಾರದ ಕಾರಣ ಹತ್ತವು ಸಮಸ್ಯೆ ಪರಿಹಾರ ಕಣ್ಣ ನೀರಿದ ಆಪೂಜಿಂದ ಎಂಕು ಗೊತ್ತುಂಡು ಎಂಕು ಆಂಡ ಪೊಣ್ಣಾಯಿನಾಲ್ನ ಅಸಹಾಯಕತೆದ ದ್ಯೋತಕ ಕಣ್ಣ ನೀರು ಎಂಕ ಕಣ್ಣ ನೀರು ಜಪ್ಪಣವನೆ ಪುಣ್ಣ ಬೇತೆ ಎಂಕ ಸಾದಿ ಇಜ್ಜಿ ಎಂಕ ಬೇತೆ ಸಾದಿ ಇಜ್ಜಿ ಯಾರು ದಾದ ಮಲ್ಪುಡು ಪನ್ಲೆ ಎನ್ನ ಬದುಕಿದ ಕಷ್ಟನೋ ಅಥವಾ ಎನ್ನ ಆಸ್ತಿನೋ ನಿಖಿಲಿಡ ಈರಿಡ ಪಂಡನಿಡ ತಂದೆ ಬೇತೆ ಎಂಕ ಸಾದಿ ತೋಜೊಂದಿಜ್ಜಿ ಆಯ್ನ ಹಿಡ್ದ ಅವರ ಬುಲ್ತುದು ಕಣ ನೀರು ಜಪಡ ಒಂದು ಪನ್ನಗಲ ಈರ್ನ ಮನಸ್ಸು ಕರಗಿಜಿಯಿಂದಾಂಡ ಎಂಕ ಉಪ್ಪುನ ಸಾದಿ ನಾನು ಒಂಜಿ ಮಾತ್ರ ಆಂಡ ಐನ ಈರಡ ಪಂಡನಡು ದುಂಬು ಕಂಡನೆ ಆಯ್ನ ಈರಿ ಎಂಕ ಅವಕಾಶ ಮಲ್ತು ಕೊರೋಡು ಒಂದು ಈರಡ ಕೈ ಮುಗ್ಗಿದ ಕಾರ್ ಪತ್ತು ನಟ್ಟೊನ್ನೆ ಇತ್ತನಿಕ್ಕೆ ದಾದ ಓಡು ಬಣ್ಣ ಈ ತಾಂಡಲ ಕೇಂಡರತ್ತೆ ಎಂಕ ಸಮಾಧಾನ ಅಂಡು ಈತ ಬೇನೆ ಬೇಸರ ಆಯ್ಬೇಕ ಈ ಪ್ರಪಂಚ ಯಾನು ಬದುಕೊಡು ಅನ್ನ ನಿನ್ನ ಸಮಸ್ಯೆ ಹೆಂಚಿನ ಸಮಸ್ಯೆ ನನ್ನದ ದಾದುಂಡು ನಾನು ಸಮಸ್ಯೆ ಒಂಜೆ ಒಪ್ಪುನೆ ನನ ಎಂಕ ಈ ಪ್ರಪಂಚ ಬದುಕೊಡು ಅನ್ನ ಆಸೆ ಇಜ್ಜಿ ಎನ್ನ ಕಣ್ಣ ನೀರಿಗೆ ತೋಜಿಜಿಂದಾಂಡ ಎನ್ನ ಕಣ್ಣ ನೀರು ಬಿಲೆ ಇಜ್ಜಿಂದಾಂಡ ಯಾನು ಬದುಕಿದ ಪ್ರಯೋಜನ ಇಜ್ಜಿ ಎಂಕ ಸೈಪುನವೇ ಸಾದಿ ಈರ್ನ ಕಾರ ಮುದೆಲ್ಡಿ ಈರ್ನ ಪುದರ್ ಪಂಡದ ಸೈಪೆ ಎಂಕ ಸೈಯರೆ ಒಂಜಿ ಅವಕಾಶ ಮಲ್ತು ಕೊರಡೀರಿ ಎಂಕ್ ಒಂಜಿ ಒಪ್ಪಿಗೆ ಕೊರಡು ಎಂಕ ಸೈಯರೆ ಈರ್ನ ಕಾರ ಮುದೆಲ್ಡಿ ಎನ್ನ ಪ್ರಾಣನೇ ತೆತ್ತನು ಎನ್ನ ಪ್ರಾಣನೇ ದ್ರೌಪದಿ ದಾನಯ್ಯ ಮಾನ್ಯಕೆರಿನ ದೋಷನ ಎನ್ನ ತರಕ್ಕೆ ಈ ಪಾಡ್ಯರ ತೂವೊಂದುಲ್ಲನ ಸುಖ ಇಜ್ಜಪ್ಪ ಎಂಕು ಸುಖ ಇಜ್ಜಿ ಪಲ್ಪಿನಾಗೆ ನಪೆ ಬಂದಿಡ ಪುಟ್ಟಿ ಬುಕ್ಕ ದಿನ ಬೊಲ್ಜೇಟ ಸುಖನ ಅಪ್ಪೆ ಬಲ್ಜಿಡ ಪುಟ್ಟಿ ಬುಕ್ಕ ದಿನ ಬೊಲ್ಜೇಟ ಸುಖನ ಪಳಪಿನ ಕನಟೋಲ ತುಯಿಜಿ ಬಾಗೊಡೋ
ಪಣಪಿನ ಕನೋಡುಲ ತುಯಿ ಜಿಬಂಗೊಡು ದಿನ ನೂಕೋದೆ ಬೊಕ್ಕ ಪಣ ದಿನ ನೂಕೋದೆ ಬೊಕ್ಕ ಪಣ ಪಳ್ಪೆ ಕೇಳಪ್ಪೆ ಬಾಜಿಡ ಪೊಟ್ಟಿ ಬೊಕ್ಕ ದ್ರೌಪದಿ ಸ್ವಾಮಿ ಕಣನೀರ್ದ ವರ್ಷ ಅಂದು ಎನ್ನ ಪಾದನ ನಿನ್ನ ಕಣನೀರಿದಕ್ಕರೆ ತೂವೊಂದುಲ್ಲ ಅಂದು ಎನ್ನ ಕಾರ ಮುದೆಲಡು ಹಣ ಬುಡ್ಪ ಅಂದ ಬನೊಂದುಲ್ಲ ಬೊಕ ಯಾನ್ ದಾಯ ಬದುಕುನೆ ನಾನು ಯಾನ್ ಲವೇನೆ ಬನೊಂದುಲ್ಲೆ ದಾನೆ ಯಾನ್ ದಾಯ ಪುಟ್ಟಿಯೇ ಬಂಡಿತು ಯಾನ್ ದಾಯ ಬದುಕುನೆಂದಿಗೆ ಇರು ದಾಯ ಪುಟ್ಟಿನೆಂದಿಗೆ ಎನ್ಯ ಪುಟ್ಟಿ ಬೊಕ್ಕಾಂಡಲ ಸುಖ ಉಂಡ ದಾನೆ ಅಂಡಿ ಎನ್ನ ಅಪ್ಪೆ ಏನನ್ನು ತಟೊಂದು ಪುನಗ ಪಿಲಿತ ಕೊರೆಪಾಟಕ್ಕೆ ಎಂಡಿಗೆ ಕೈಟಿತ್ತಿನ ಪುರುಬಾಲನ ಬುಡ್ದು ಒಮ್ಮ ಬಣದ ಕೈದೆತ್ತ ಅಲ್ಲಿಗೆ ದಾನೆ ಅಂಡಪ್ಪಗ ಯಾನ್ ಪಾದೆದ ಮಿತ್ತು ಬೂರಿಯೇ ಪಾದೆ ದಾನೆ ಅಂಡಿ ಎನ್ನ ಮಂಡೆದಾಲ ಇಜ್ಜಿ ಪಾದೆ ಪೊಡಿ ಪೊಡಿ ಅಂಡ ಅತ್ನ ವಾ ಅಪ್ಪೆಲ ಹಾ ಪುರುಬಾಲೆನ ಬುಡ್ ಪೂಜಾಲ ಹಾ ಹಾ ಶಬ್ದಕ್ಕೇನಿ ಸಾತಿಗೆ ಆ ಬಾಲೆನು ಹಾ ತನ್ನ ತಿಗಲೆಗೆ ಅಮತ್ತದು ಪತ್ತುವಲ್ಲ ಎನ್ನ ಅಪ್ಪೆ ನನ್ನ ಅಪ್ಪಗನೆ ಬಿಡುತ್ತಲ್ಲ ಯಾನ ಅಪ್ಪೆಂದೂರ್ನತ್ತು ಯಾನ ಪುಟ್ಟಿದೀನಿ ಅಂಚ ಅಂದಪ್ಪ ಯಾನ್ ಪಗೆಲ್ಡು ಪುಟ್ಟಿನಾಯೇ ಕೌರವೇ ರಾತ್ರಿ ಪುಟ್ಟಿನಾಯ ಅವೇ ರಾತ್ರಿ ಅಂದ್ರಿ ಒಂದೇ ದಿನ ನವಮಿ ದಾನಿ ಎಂಕುಲು ಪುಟ್ಟಿದೀನಿ ಅಂಡ ಎನ್ನೆ ಹಣೆ ಬರ ಪುಟ್ಟಿನಿ ಕಾಡಿಡು ಹಾ. ಒಂತೆ ಸಮಯ ಅರಂತಡೆ ಬೊಕ್ಕ ದೆತ್ತನು ಕೂಡ ಕಾಡು ಅವಳ ನಟ್ಟೆಲ ಲೆಕ್ಕ ಬದುಕಿದಿನ ಜೀವ ಇಂಕ್ ಸುಖ ಉಂಡ? ಯಾನ ಮದ್ಮೇಡ್ದ ದುಂಬುಡು ನಿಕ್ಲಿನ ಕತೆ ಹೆಂಗ್ ಗೊತ್ತಿಜ್ಜಿ ಇಂಕ್ ಆ, ನಿಕ್ಲಿಗೆ ಏತ ಕಷ್ಟ ಬೈದನ ದಾದಾತನ ಯಾನ ತಿರಿಯೇ ಆ. ಅಂಡ ಏನನ್ನ ಮದಿಮೆ ಆಯ್ಬೇಕ ಆತ್ಮಲ್ಲ ಕಷ್ಟದಲ್ಲ ಬತ್ತುಪ್ಪ ಅಂದು ಏನ್ ಆಲೋಚನೆ ಅಲ್ಪನೆ ಮಧ್ಯಮೆ ಆಯಿ ಬೊಕ್ಕನೇ ಈ 16 ವರ್ಷದ ವನವಾಸ ಬೈದಿನಿ ಅತ್ತ ಮಲ್ಲ ಮಲ್ಲ ಇಂದಿರ್ದ ಮಲ್ಲ ಬತ್ತುಪ್ಪು ನಿಗ್ಲೆ ದುಂಬು ಒಂದು ಅತ್ತು ದುಂಬವ್ವೆ ಏಕಚಕ್ರ ನಗರಡ್ಡೆ ಹಾ ಎಂಕುಲು ಬೆರನೆರ್ನ ಏಸಡಿ ಇತ್ತಿನಕುಲು ಅಂದು ಅವಳು ಅಪ್ಪೆ ಜೋಕುಲು ನಟ್ಟೊಂದಿತ್ತಿನಕುಲು ಅಂದು ಅವಳು ಬಕಾಸುರನ ಕೆರ್ಪಿನಂಚಿನ ಒಂಜಿ ಸ್ಥಿತಿ ಬತ್ತಂದು ಯಾನ ಮದ್ಮೆ ಆಗಿರ್ಬೇಕ ನಟ್ಟುನ ಸ್ಥಿತಿ ಬೈಜಿ ನಿಕ್ಲಿಗೆ ಅಂದು ಓ ಎನ್ನ ಬಾಯ್ದು ಕುಡಗೇನ್ ಪವನಿ ಅಲ್ಲ ಇತ್ತೆ ಬತ್ತಂಡತ್ತ ಅತ್ತವೇ ದುಂಬು ಇತ್ತಂಡು ಐದು ಬೊಕ್ಕ ಬೈಜಿ ಅವು ಎನ್ನ ಮದ್ಮೆ ಅಲ್ಲ ಆಗಿರ್ಬೇಕ ಅವು ಇತ್ತೇನೆ ಬತ್ತೀನಿ ಇಂದು ನಟ್ಟರೆ ಬಿದರ್ದಿನ ಕಡಪಾಯಿನತ್ತ ಎಂಕುಲು ಅವೇ ತಪ್ಪು ಒಂದು ಬಂಡೊಂದು ಪುಣ್ಯತ್ತೇನು ಅವ್ವೇ ಹಾ ಇಂದ ಹಾ ಅಪ್ಪಗ ಒಂಜಿ ಜವನಾದಿಗೆ ಹ್ಮ್ ಇಂದ ಈ ಕೈಟು ಪುಂದಾದ ಒಂದು ಅತ್ತೆ ಈರ್ ಭೀಮೆನಾನು ಅನ್ಪನಂಚಿನ ಅನುಮಾನ ದಾಯ ಗೊತ್ತುಂಡೆ ಆ. ಭೀಮೆ ಅನ್ನಂದಾಂಡ ಕೈಟ್ ರುದಿರಮುಖಿ ಅನ್ಪನ ಗದೆ ಉಪ್ಪುಂಡಿಗೆ ಅಂದ. ಇತ್ತೆ ಈರ್ನ ಕೈಟ್ ಗದೆ ಇಜ್ಜಪ್ಪಗವು ಇತ್ತೆ ಗದೆ ಉಂಡತ್ತ ಅಂದು ತಂದೇಲಿ ಅಂದು ಅವನಿತ್ತೆ ದೆರ್ಪರೆ ದಾನೆ ಆತಂಡು ദുൽനാട് ദിൽ ദിൽ പീജാരണ്ട് ദൈലാഗായ് പൊള്ളേ ദുൽനാട് ജ്യോതിരാചാരണ്ട് ദൈലാ ಈ ಪೊಳ್ಳುದಾನೆ ಈ ಪೊಳ್ಳುದಾನ ಎಲ್ಲ ಕೌರವೆರಡ ತಡೆಪಾಯಿ ಎಣ್ಪುಣಿ ಎಲ್ಲ ಕೌರವೆರಡ ತಡೆಪಾಯಿ ಎಣ್ಪುಣಿ ಕಳ್ಳ ಮತ್ತದ ಪಡಳು ತುಳ್ನಾಡು ತಂದೆಗಿದ್ದ ದಾನೆ ಕೋಡೆ ಕೋಡೆ ಮುಟ್ಟ ಹಾ
ಕೌರವೇ ಆಯನ ಮೆಗ್ಗೆಲ್ಲಿನ ಪುದರ್ ಕೇನ್ನಾಗ ಮೆತ್ತೇರಿ ಬೆಚ್ಚೇರಿ ಹೊಂದಿತ್ತೇನೆ ಇತ್ತೆ ಶರ್ರದ ಬೆಪ್ಪು ತೆಕ್ಕಿದು ಪೋತು ಪಂಡ ನೆತ್ತೇರಿ ದುಶ್ಯಾಸನ ನೆತ್ತೇರಿ ಭಯಕ್ಕೊಂದಿತ್ತು ಎನ್ನ ಉಡಲು ಇತ್ತದಾನೆ ಉಂಡು ఆయన కర్లు జారవడుందాండ కైకు శక్తి ఓడత్త ಅಂದಿ బొచ్చిందా పిని మనస్సు ఈరు భీమెత్త భీమనే పంపిని ఉంది బొక్క ఈరు నినన్ ఆని ದಿಂಜಿನ ಸಬೆಟ್ಟು ಅಂದಿ ತುಡೆತ್ತ ಕುಂಟುನು ಒಂದಾದು ಹಾ ಬಲಾ ಪಂಡದು ಹಾ ತುಡೆ ಬೊಟ್ಟುದು ಲೆಪ್ತಿನಂಚಿನ ಕೌರವೆ ಅಂದಿ ಎನ್ನ ಗದೆಟ್ಟು ನಿನ್ನ ತೊಡೆ ಪೊಲಿಪುವ ಹಾ ಪಂಡದು ಪ್ರತಿಜ್ಞೆ ಪಾಡ್ದಿನ ಏಯಾನ್ ಈ ಪ್ರತಿಜ್ಞೆ ಪೂರ ಖಾಲಿ ಪನಿಯರ ಮಾತ್ರ ನಡಪಾಯರುಂಡ ಇತ್ತೆ ಗದೆದೆರ್ಪರೆನೆ ಅಪುಜಿ ಆತ ಪ್ರಾಯಂಡ ಉಲ್ಲೇಸ ಇಜ್ಜಿ ಅದು ಉಲ್ಲೇಸ ಇಜ್ಜಿ ಹೌದಾನೆ ಬೊಕ್ಕ ಹಾ ಈ ಪ್ರತಿಜ್ಞದ ವಿಷಯ ಪುರ ಬಂದಾಗ ಅಂದಿ ಈ ತುಡೆನು ಯಾನ್ ದರ್ಪುವೆ ಅಂದು ಪಂತಿನ ಪ್ರತಿಜ್ಞೆ ಅಂದಿ ಪೊಲಿಪುವೆ ಅಂದಿ ಪೊಲಿಪ್ಪುವೆ ಅಂದಿ ಎನ್ನ ಪ್ರತಿಜ್ಞೆ ಅಂದಿ ಐದು ಬೊಕ್ಕ ಒಂಜಿ ಸಂಗತಿ ಅಸ್ತಿನಾವತಿ ನಡತ್ತೀನಿ ಎಂಚಿನವು ಅವು ಎಂಕೆಲ್ನ ತಿದ್ಯ ಮೇರು ಬತ್ತದ ಪಂಡಿ ನಾನಿ ವಿದುರೆ ವಿದುರೇನಾ ಮೈತ್ರೇಯ ಪಂಪಿನಂಚಿನ ಋಷಿಕುಲು ಬಂದಾಗ ಅಹಂಕಾರದ ಮಲೆತ್ತಿನಂಚಿನ ಕೌರವಗೆ ಈ ತುಡೆ ಪೊಲೆದು ಸೈಪ ಪಂಪಿನ ಶಾಪನು ಕೊತ್ತೇರಿ ಇಂಚ ಪಂಡಿದು ಧೃತರಾಷ್ಟ್ರೆ ಮಂಡ ಬೆಚ್ಚಡು ಉಪ್ಪುನಾಗ ತಿದ್ಯ ಮೇರು ಪಂಡೇರಿಗೆ ಪಾಂಡವೆರಡ ರಾಜಿಮಲ್ತೋನುಗ ಕೌರವೆ ಮಾಪು ನಟ್ಟಡು ಪಾಂಡವೇರು ಅಕುಲು ಮಲ್ತಿನಂಚಿನ ಪ್ರತಿಜ್ಞೆ ಇಲ್ಲೇಗಿ ದಾದಾಂಡಲ ನಿಮೂರ್ತಿ ಮಲ್ಪುಗ ನೆಲೆಯ ಮೇರಿಕೆಂಜೇರು ನೆರಿಯೇರು ಅಂಚಾದ ಎಂಕೆಲ್ ನಡೆ ಉಪಪ್ಲವಿಯಾಗಿ ಬರ್ತದೆ ಸೇರೋಣ್ಯಾರು ಒಂದು ದಿನ ಒಕ್ಕ ಪಿರಪೋಯರು ಬಂತ ಅಂಚ ಒಂದು ಎಂಕೆಲ್ನ ಪ್ರತಿಜ್ಞೆ ಪುರ ಉಂಡತ್ತ ಅಂದಿ ಆ ಪ್ರತಿಜ್ಞೆಲೇನು ಪೂರ ದಾದಾಂಡ ನಿಮೂರ್ತಿ ಮಲ್ಪರ ತೂಕ ಇತ್ತೆ ಸೈಪಿ ನಡೆ ಮುಟ್ಟ ಈ ವ್ಯಾಜ್ಯ ಕೆಲವೇರು ಉಲ್ಲೇರು ಎಂಚಿನಾಂಡಲಾವಡು ಆಯನ ಬಿಡುಪುಜಿ ವ್ಯಾಜ್ಯ ಐದು ದಾದ ಸುಖ ಉಂಡು ಪಂದು ಅಂಚಾದು ಪೊಕ್ಕಡೆ ಜೆತ್ತಿನ ನಿದ್ರೆ ಬರೋಡು ನರಮಾನ್ಯ ಮಂಡೆಡಿ ಇಡೀ ಅವೇನೆ ದೀವು ಒನ್ನತ್ತು ಇತ್ತೆ ಈ ಕೂಜಲು ಬಿಡ್ತ ನಿಕ್ಕಿ ಬೇಜಾರು ಅಂದು ಬನ್ಲಿ 13 ವರ್ಷ ಆಂಡು ಎನ್ನ ಸಿರಿ ಮುಡಿನಿ ಕಟ್ಟಿದಿಜ್ಜಿ ಪೊರ್ಲು ತೋಜುವ ಆಯ್ತು ಈರ ಪೊರ್ಲುಗು ಮಣ್ಣು ಪಾಡುಂಡು ಯಾನ್ ಮಂಡೆ ಬೆಚ್ಚ ಪೊರ್ಲು ತೋಜು ಮಾತೆರ್ಲ ಸುರುಕು ಕೂಜಲ್ಗೆ ಎಣ್ಣೆ ಪಾಡ್ದು ಐದು ಬೊಕ್ಕ ಕೂಜಲ್ ಕಟ್ಟಿದು ಐದು ಬೊಕ್ಕ ಪೂ ಮುಡಿಪು ಅಣ್ಣ ನಿನ್ನ ಪ್ರತಿಜ್ಞೆ ಅಂಚತ್ ನೆತ್ತೆರಿನು ಎಣ್ಣೆದ ಲೆಕ್ಕ ಪಾಡುದು ಐದು ಬೊಕ್ಕ ಆಯ್ನ ಕರ್ಲನು ದುಶ್ಯಾಸನನ ಕರ್ಲನು ಪೂತ ಲೆಕ್ಕ ದೀದು ಪೂ ದೀದು ಬೊಕ್ಕ ಮುಡಿ ಕಟ್ಟುವೆ ಮುಡಿ ಕಟ್ಟಿದ ಪೂದೀಪಿನಿ ಕೊಂಡೋಳು ಅಣ್ಣ ಈ ಅಂಚತ್ತು ಪೂದೀದು ಬೊಕ್ಕ ಮುಡಿ ಕಟ್ಟುವೆ ಕದಿರಿ ಮುಡಿ ಬಣ್ಣದುಂಟು ಸಿರಿ ಮುಡಿ ಇತ್ತಿನ ಕದಿರಿ ಮುಡಿ ಇರೇಗ ಕದಿರಿ ಪೂರ ಬೇಗ ಗೊತ್ತಾಗುಂಟು ಅತ್ತೊಂದು ಪೊರ್ಲು ತೋಜು ನನ್ನ ಮೇಲ್ಕಾಲದ ಒಂದು ದ್ರೌಪದಿ ಶೈಲಿಯಿಂದ ಆಪು ನನ್ನ ಕದಿರಿ ಬೋದು ಕದಿರಿ ಆಪು ಜತ ಅಂಚಾದು ದಾದಾ ಪಾತೇನೊಂದುಲಾರಿ ಆನಂದಯ ಕೌರವೆನ ವೆಯ್ಯನ ಒಂದಲೆನ 15 ದೂವ ಬುಕ್ಕ ನಾಚಿಗೆ ಆಪುಜಿ ಇರೇಗಿ ಒಯ್ನಿ ಯಾನ ನೆನಪು ಮಲ್ಪಡ ಅವು ನೆನಪಿತ್ತು ನನ್ನಡಲ್ಲ ಈಗ ದುಂಬಾ ಪೂಜಾರ ನಂಡ ಹಿಂದೇರ್ದು ಮಿತ್ತದ ನಾಚಿಗೆಟ್ಟಿನ ಸಂಗತಿ ಹೆಂಚಿನ ಉಂಡು ಜಿಂಜಿನ ಸಭೆಟ್ಟೆ ಆಯ ಒಯ್ತೊಂದು ಬರ್ತದ ಈ ನಮ್ಮನೆದ ಅನ್ಯಾಯ ಪೂರ ಮಲ್ಪನಾಗ ಆಣ್ಮಗಲ ಕಲಕ್ಕುದುಂತದು ಏನಾಯ ನಿನ್ನ ಸೀರೆದ ಸರಂಗಕ್ಕೆ ಕೈ ಪಾಡ್ದೇನೋ ಆಯ್ಗೆ ಸರಿಯಾಯ ನೆಂಚಿನ ಬುದ್ಧಿನ ಕಲ್ಪವೇ ಎಂಚ ఆయన ఇంచిన బుడుపుజి పత్తినంచిన గదెట్టి ఆయన తర బిచ్చాది ఆయన బంజిని బిచ్చాది నెత్తెరను దత్తది తరకు ఎండద లెక్క పాడుది కర్లను దత్తది పూత లెక్క ముడిపావే ఆయన కూలిದ ఆ పంక్తి ఉండు అయినే వೈತది ಬರ್ಚನದ ಲೆಕ್ಕ ಬರ್ಚು ಎಂದು ಪಂಡಿದ್ದು ಭಾಷೆ ಪಾಡಿನಾರು
ಇನಿ ಪನ್ಪರು ಲಕ್ಕದುಂತ್ಯ ರಾಪುಜಿ ಗದೆ ದೆರ್ಪೆ ರಾಪುಜಿ ಅಂಚ ಮಲ್ಪೆ ರಾಪುಜಿ ಇಂಚ ಮಲ್ಪೆ ರಾಪುಜಿ ಪ್ರತಿಜ್ಞೆ ಪಾಡ್ಯ ರಾತನು ಮಲ್ಪೆ ರಾಪುಜಿ ಏರಿಗೆ ನಾನು ಒರಿಯತ್ತು ಒರಿದಿನ ಕುಲ್ಲ ಬಾರ್ದು ಒಕ್ಕ ದಾಯಿಗೆ ಇಂದ ಪೂರ ಏರಿಗೆ ದುಸ್ತು ವೈದ್ಯ ಸೀರನ ಜುದು ವೈದ್ಯ ಸೀರನ ಜುದು ರಾಜಿನ ವೈದ್ಯ ಪೊರ್ಲು ದೀಲ ಯಾರಿಣಿ ವೈದ್ಯ ಈಸ ಗೋಣೆ ಬೋದಲ ಕೈದ ಇಡೇಟಿ ಆಣಗ ಆಣ್ಮೆ ಬೋಡಿ ಆಣ್ಮೆ ಬೋಡು ಆಣ್ಮೆ ಹೆಚ್ಚಿಂದ ఆయన దాదావన్ పేరు దాదావన్ పేరు ಬನ್ನ ಈಯೆ ಬನ್ನೆ ಎಂಕ ಮನೆಯರ ಎನ್ನ ನಾಲ ನನ್ನ ದೆಕ್ಕೇರು ಓಡಿ ಒಪ್ಪು ನಾನು ಪಂಡಲ ನಿನ್ನನೆ ಅರ್ಥಲ ನಿನ್ನ ಪೌರುಷ ಇಜ್ಜಂದಿನಂಚಿನ ಪುರುಷ ಎಂದು ಪನ್ಪುಜೇರಿ ಆಣ್ಮೆ ಎಂದು ಪನ್ಪುಜೇರಿ ಈರ್ನ ಸ್ಥಿತಿಲ ಅಂಚೆನೆ ಆಂಡು ಆಣಿ ಭಾಷೆ ಪಾಡಿಯಾರೆ ಇನಿ ಎಂಕ ತೀರುಜಿಂದ ಪಣ್ಣೊಂದುಲ್ಲಾರೆ ಈ ನಿಖಿಲ್ ಪೂರ ಆಣಲಿಂದ ಪನ್ನೇರು ಎಂಕ ನಾಚಿಗೆ ಒಂದುಂಡು ಅಂದೆ ನನ್ನ ಈರೆಗಿಂದು ಬೊಡ್ಚಿ ಮೋನೆಲ್ಲ ಅಂತ ಬೊಲ್ಲನೆ ಬೊಲ್ಲನೆ ಅದು ಪೊರ್ಲು ಉಂಡತ್ತೆ ನನ್ನ ಮೀಸೆನ ಒಂಜಿ ದೆತ್ತನಾಂಡು ಸುಲಭ ಉಂಡು ಒಯ್ಕ್ ಸ್ತ್ರೀ ವೇಷ ಮಲ್ಪೇರೆ ನನ್ನ ಐಕ ಈರು ಸುರು ಮಲ್ಪುಡು ದಯವಂಡ ದುಂಬರ ಆತನತ್ತೆ ಕೀಚಕನ ಪ್ರಕಾರ ನೋಡಿ ಸೀರೆ ತುತ್ತದು ಬಿಡ್ನಾಲಿ ಯಾನಿ ಬಂಜಿದಾರಕ್ಕೆ ಯಾವ ಜಿಂದಾಂಡಲ್ಲ ಸೀರೆ ತುತ್ತಂದ ಪೊರ್ಲು ತೋಜುಂಡು ಗೊತ್ತಾತನ್ರಿ ನಿಖಿಲೆಡ್ದ ಆಪು ಜತ್ತ ಈರೆಗಿಡ್ದ ಆಪು ಜತ್ತ ಈರ ನನ್ನ ಸ್ತ್ರೀ ವೇಷ ಮಲ್ಪಲಿ ಸೀರೆ ತುತ್ತೊಂದು ಕುಲ್ಲುಲಿ ಐನು ಪೂರ ಎಂಕು ಕೊರ್ಲಿ ಯಾನ ದಾನೆ ಮಲ್ಪೆ ಗೊತ್ತುಂಡ ಯಾನು ಪೊಣ್ಣಾಂಡಲ್ಲ ಆಣ ಲೆಕ್ಕ ದುತ್ತೈತ ಮಲ್ತೊಂದು ಕೈಟ್ ಬಿರುಬಗರಿ ಮತ್ತೊಂದು ಏರು ಪಗೆಮಾನಿಲುಲ್ಲೆರ ಕೌರವಾದಿಲೇನು ಆಕ್ಲೇನು ಪೂರ ಆಕ್ಲನ್ ಸಂತಾನ ನೀ ಸಂತಾನ ಪೊಣ್ಣಾಯ್ನ ಯಾನು ಮಲ್ಪ ಇನ್ನೇನು ಬಿಚ್ಚಾದ ಬಾಡ್ಲ ಐನ್ ಎಂಕು ಕೊರ್ಲಿ ಈ ಆನೆಯಸ ಮಲ್ಪುನೆಕೆನ್ನ ಆಕ್ಷೇಪ ಬೊಕ್ಕ ಎನನದಾಯ ಪುಣ್ಯಸ ಮಲ್ಪರೆ ಬಂಡಿ ಆಪು ಜತ್ತ ಬೊಕ್ಕ ಪುಣ್ಯ ಸಮಲ್ಪ ಬೊಕ್ಕ ಇಂಚಿನ ಅಲ್ಪನೆ ಇತ್ತ ಈ ಆನೆ ಏಸಾಡು ಹಾ ಆಣ್ಮೆದ ಏಸಾಡು ಎಂಚ ಒತ್ತೆ ಒರ್ತಿಯ ಬಿದೊಡ್ನ ಏರಿಯಾನು ದಾನ ಎಂಕ ಕತ್ತಿ ಚಿಂದ ಮಲ್ತಾರ ಇರು ಎನ್ನ ಜನ ಸಾದೇವಿ ಉಲ್ಲೇರಿ ಅರ್ಜುರಿ ಏರೆ ಜೋಗುಲೈವೇರೆ ಆತನ ಹರಿ ಘಟೋದ್ವಯನ ಒಟ್ಟು ಇದಡು ಅದರಿ ಯಾನು ಒರ್ತಿಯ ಪಾಪದಿಂದ ಆಲೋಚನೆ ಮಲ್ಪೊಡ್ಚಿ ಎಂಕೆ ಯಾರ ಕತ್ತಿ ಚಿಂದನ ಆಲೋಚನೆ ಮಲ್ಪೊಡ್ಚಿ ಎನ್ನಕ್ಲಿ ಇದ್ದೇರಿಂದ ಆಲೋಚನೆ ಮಲ್ತಾರ ನಿಖಲ್ನ 5 ಜನಟ್ಟ ಅಕೇರಿದಾರ 6 ಒರಿ ಆವಲಿ ಎಂಕ್ ದಯೆ ರಾಜಿದ ಬೆಸುಗೆ 11 ಬಂಡಿನ ಸಹದೇವಿ ಮಾತ್ರ ಈ ಬೆಸುಗೆ ಒಂಡೆ ಇಂಚ ಕರ್ಬದ ರಡ್ಡು ತುಂಡುಲೇನು ಒಟ್ಟು ಮಲ್ಪೆರೆ ನಡುಕು ಪಾಡು ನಾವು ಬೆಸುಗೆ ಆ ಕರ್ಬದ ರಡ್ಡು ತುಂಡುಲು ಬೆಸುಗೆ ಪಾಡೋಡು ಇಟ್ಲ ಒಂಜಿ ಸಂಗತಿ ಉಂಡು ಒಂಜಿ ಉದಾಲ್ ಬತ್ತಿನ ಕರ್ಬ ಬೊಕ್ಕ ಒಂಜಿ ಸರಿ ಇತ್ತಿನ ಕರ್ಬ ಅಂಡ ಬೆಸುಗೆ ಆಪುಜವು ಉದಾಲ್ ಬತ್ತಿನ ಕರ್ಬ ಆಯ್ ಕೌರವೇ ಸರಿ ಇತ್ತಿನವು ಪಾಂಡವೇರೆಂದು ಲೆಕ್ಕ ಪುಣ್ಯ ಎಂಕೆಲ್ನ ಈತಿ ಚಲ್ಲು ಮಲ್ತು ಬಂದಾಗ ಓಲು ಎಂಕೆಲ್ನ ಉದಾಲು ಬತ್ತು ದಿನ ಕರ್ಬ ಬನ್ಪ ಛೇ ಆತ ಪಂಡ ಎಂಕ್ರಿ ಎನ್ನಾಡಿಕ್ಕೆ ನೀರು ಬರ್ಪುಂಡು ನಿಂಗೆ ಗೊತ್ತುಂಡು ಎಂಕ್ ಆಂಡಲ ಸಹದೇವರಿ ಆವಲಿ 6 ಒರಿ ಉಳ್ಳೇರು ಯಾವ ಅವರಿಗೆ ಐರ್ದು ಬೊಕ್ಕ ಈರು ದುಮ್ಮೊಂಜಿ ತಿರುಗಾಟಾಡೊಂಜಿ ಮದ್ಮೆ ಆತಾರತ್ತ ಹಿಡಿಂಬೆ ನೆನಪುಂಡತ್ತ ರಕ್ಕಸಿ ಅತ್ತ ರಕ್ಕಸಿ ಅಂಡ್ಲ ಆವುಂದೆ ಆತ ನೀರು ಈ ಈರೆಗೆ ಜೀರ್ಣ ಅಲ್ಪೇರೆ ತೀರ್ದನಿಗೆ ಬೊಕ್ಕ ರಕ್ಕಸಿಂದ ಇವನ್ಪನೆ ನಿನ್ನ ಪಲ್ಲಿ ಎನ್ನ ಪಲ್ಲಿ ಒತ್ತು ನಾನು ಏನಾಡ್ದು ದುಂಬ ಬತ್ತಿನಲ್ಲಿ ಎನ್ನ ಪಲ್ಲಿ ಆ ನಿಖಿಲ್ನ ಸಂಸಾರಡೋರಿ ಪುಟ್ಟಿರತ್ತೆ ಮಗಿ ಘಟೋತ್ಕಚೆ ಆಯವರಿ ಆವಲಿ ಆಯರ ಜಾತಿ ರಕ್ಕಸ ಎಂದಾಂಡಲ್ಲ ಮಾನವೀಯತೆ ಎಂದು ಎಂಚಿನ ಉಂಡು ಆಯ ಗೊತ್ತುಂಡು ಮಗೆ ನಿನ್ನೊಟ್ಟಿಗೆ ಬರ ಮನುಷ್ಯತ್ವ ಉಂಡ ರಕ್ಕಸ ಆಂಡಲ ಈರ್ನ ಒಂಜಿ ಅಂಶ ಉಂಡಾಡ ಎಡ್ಡಂತಿನ ಅಂಶ ಉಂಡು ಬೊಡ್ಚಂದ ಬೈಜೆ ಆಗಿ ಆಯಾವಲಿ ಬೊಕ್ಕ ಅರ್ಜುನ ದೇವೆರಡ ಸುಭದ್ರೆಡು ಪುಟ್ಟಿನಾಯಿ ಅಭಿಮನ್ಯು ಆಯೆ ಪುಟ್ಟುದಿನ ಆಲ್ನ ಬಂಜಿಡ ಅಂಡಲ್ಲ ಎನ್ನ ಕಣ್ಣ ನೀರು ಒರೆಸಿರೆ ಎನ್ನ ಕಷ್ಟನಿಗೆ ಏನೇರೆ ಆಯೆ ಒದಗುವೆ ಅನ್ಪನ ವಿಶ್ವಾಸ ಉಂಡು ಇತ ನಿನ್ನ ಲೆಕ್ಕಾಚಾರ ಎಡ್ಡೆ ಉಂಡು ಅಂದು ಕಂಡನೆ ನನ್ನ ಕೆಲ್ನ ಕೂಟರ್ದು ಒರಿ ಅಂದು 5 ಬೊಕ್ಕ ಎನ್ನ ಮಗೆ ಒರಿ ಅಡೆಗೆ ಮುಗಿಜಿ ಅರ್ಜುನನ ಮಗೆ ಒರಿ ನಲ್ಲ ಉಂಡ ಉಂಡು ನಿಕ್ಲೇನ 5 ಜನನ ಮದ್ಮೆ ಆತ್ಯತ ಈ 5 ಜನನ ಮದ್ಮೆ ಗತಿಗೆ ಇಟ್ಟಿಗೆ ಇಂಕ ಬೇತೆ ದಾಲ ಕೊರ್ಜರ್ನಲ್ಲ 5 ಆಣ್ ಜೋಕ್ಲಿನ ಕೊಡ್ತಾರೆ ಓರಿ ಓರಿ ಒಂಜಿನ್ ಅಂದ 5 ಭೇದ ಮಲ್ದೀಜ ಅವು ಬಿರ್ಸಾತಿಗೆ ನೇರ್ನ ಭೇದ ಮಲ್ತಿಜಿಂದ ಅತ್ತೆ ಈಲ ಎಂಕೆಲಗೆ ಬೇಜಾರು ಮಲ್ದೀಜ ಅಂದಿ 5 ಜನ ಆಣ್ ಜೋಕ್ಲಿನ ಪಡೆತೆ ನಿಕ್ಲೆಡ್ದವರ 5 ಜನರ್ದವರ ಅವು ಲೋಕ ತೆರಿಯೋ ನೋಡು ಅಂದಿ ದ್ರೌಪದಿ 5 ಜನ ಖಂಡನ್ಯನ ಕೆಲ್ನ ಒಟ್ಟಿಗೆ ಭೇದದ ಅಂತ ಸಂಸಾರ ಮಲ್ದರ್ ಬಲ್ಪಿನೇಕಿ ಸಾಕ್ಷಿವವು ಒಂದು ಕೇಂದ್ರ 5 ಕಂಡನ್ಯನ ಕೆಲ್ಡ 5 ಜೋಕ್ಲಿನ ಪೆದ್ದದಲ್ಲ ಯಾವಪ್ಪ ಯಾವ ದಯಬಂಡ 5 ಜೋಕ್ಲ ಈ ಅಪ್ಪೆನ ಕಣ ನೀರ್ನ ಒರಸಿಯರೆ ಒದಗುವೇರೋ ಅನ್ಮನ ವಿಶ್ವಾಸ ಉಂಡು ಆಂಡ ಆತೆ ಆಯ್ಜಿ ಕೌರವೇ ಒರಿಯ ಬೈದಿನಾಯತ್ತು ಆಯೆ ಒರಿಯ ಉಪ್ಪುನಾಯತ್ತು ಗೊತ್ತುಂಡು ಏತೋ ಅಕ್ಷೋಯಿನಿ ಸೇನಾಯನೊಟ್ಟಿಗೆ ಉಪ್ಪು ಗೊತ್ತುಂಡ ದಂಡುಂಡು ಗೊತ್ತು ಅವು ಎಂಕ ಸರಿ ಆಲೋಚನೆ ಉಂಡು ಆಂಡ ಪೊಣ್ಣಾಯಿನಾಲೆಗಿ ಕಂಡನೆ ಗತಿಗೇಟ್ ಬತ್ತಂದಾಂಡ
ದಾಲ ಗತಿಯೇ ಇಜ್ಜಿಂದಾನಗ ಅಪ್ಪೆನ ಇಲ್ಲು ಸೇರಿದು ತರೆ ಕಿರ್ಮು ಅಲ್ಲಿಗೆ ಆ ಪೊರ್ತುಡು ಅಪ್ಪೆನ ಇಲ್ಲು ಒದಗದು ಬರ್ಪುಣು ಅಂತ ನೆಕ್ಕು ಎನ್ನ ಮೇರೆ ದೃಪದ ಮಹಾಶಯರು ಆರ್ನ ಅಂಕೆಡುಪ್ಪುನಂಚಿನ ಮೂಜಿ ಅಕ್ಷೋಹಿಣಿ ಸೇನೆ ಪಂಡ ಅಲ್ಪರ್ದ ಬತ್ತಿನಕ್ಲಿಗೆ ಯಾವ ಜಿಂದ್ ಮಂಡರತ್ತ ಎನ್ನ ಅಮ್ಮನ ಕೊಡಿರ್ದು ಮೂಜಿ ಅಕ್ಷೋಹಿಣಿ ಅಮ್ಮೆರಡ ಏತುಂಡು ದುಂಬೆ ಲೆಕ್ಕ ಬಾರ್ದು ಈತ ಗೊತ್ತುಂಡು ಎಂಕಿ ನಿಖಿಲೆಡ ದಾಲ ಪ್ರಯೋಜನ ಆಪುಜಿ ಒದಗನಗ ಆರೆ ಅಮ್ಮೆರ್ನ ಇಂದುವೆ ಒದಗು ನೆನ್ ಗೊತ್ತಾತ ನೆಂಕಿ ಅಂಚ ಆ ಮೂಜಿ ಅಕ್ಷೋಹಿಣಿ ಸೇನೆ ಮೊಕ್ಕಲು ಪೂರ ಮೊಕ್ಕಲಿಂದ ಸೇರ್ಪಾ ಒಂದು ಅಕ್ಲಿಗೆ ಸರಿಯಾಯ ನೆಂಚಿನ ಮರ್ದಿನಿ ಆನ ಅರೆತಿಜಿ ದೃಪದನ ಮಗಲು ದ್ರೌಪದಿ ಆನತ್ ಪಾಂಡವ್ಯರ್ನ ರಸಿ ಆಲ್ ಪಾಂಚಾಲಿ ಹತ್ತೊಂದು ಸರಿಯಾದ ನೆನಪದಿವನ್ಲೆ ಈತ ಮಲ್ಪಂದೆ ಬುಡ್ನುಂದಾನೆ ಅವನು ಪೊಣ್ಣತ್ತು ಆತ ಪಂಡದ ಅಂಚಿ ಪೋವಂದೆ ಅತ್ ಉಂತಿಂದ ಆ ಕಾರಣ ಉಂಡು ಇತ್ತ ಈ ಆತ್ ಪಂಡದು ಪೋಪುಜಿ ಈ ಪಿದಾಡುವ ಅಂದ್ರೆ ಎಂಚ ಬೋಪುನೆ ಕಂಡನಿಯಿಂದ ಮನ್ಪುನಾರ ಈ ಎದುರುಡುಲ್ಲಾರತ್ತ ಅತ್ ಉಂತಿನಿದ ಎಂದು ಈರಡು ಒಂಜಿ ಆಶೀರ್ವಾದಕ್ಕೇನೇರೆ ಎಂಚ ಪಿದಾಡಿನ ಎಂಕಿ ದೇವೇರನಿಕ್ಕೆ ಎಡ್ಡೆ ಮಲ್ಪಾಡು ಈರ್ನ ಬಾಯಿಡ್ದು ಒಂಜಿ ಆಶೀರ್ವಾದ ಬರುಡು ಈರ್ ಕಂಡನಿ ಅತ್ತ ಎಂಚಿನ ಈರ್ನ ಆಶೀರ್ವಾದ ಒಂಜಿ ಕೊರಿಯರ್ ನಂಡ ಈತ ಯಾನ ಮಲ್ತದೆ ಸುದ್ದ ಮಲ್ತದೆ ಉದದಿನ ಕಡುಪು ಬಾಂಧರ ಕೇಟುಲ ಭೀಮನೇ ಕಡಿಲದ ಪರಡು ದೋಡರು ಬೀಸುದು ಮಂಡೆ ಮಂಡೆ ವೆಚ್ಚ ಮಲ್ಪಡ ಎಲ ಎಲ ಸಂಸಾಯಮ ಕಲುಗೆ ಗೆಲ್ಪು ನಡಬುಡದಿ ನಿಜ ಮಲ್ಪುಗಳಡ ಇದು ತಾದಿ ದ್ರೌಪದಿ ಇಂಚನೆ ಎನ್ನ ಎದುರು ಕಣ ನೀರು ಅರ್ಪ ಒಂದು ಪುನಂಚಿನ ಪೊರ್ತುಲು ನೆರ್ದು ದುಂಬು ಬತದಿತ್ತನು ದ್ರೌಪದಿ ಅಪಗ ನಿನ್ನ ಕಡೆ ಕನ್ನಡ ಅರಿಯೊಂದಿತ್ತಿನಂಚಿನ ಕಣ ನೀರಿನ ಒಚ್ಚೊಂದಿತ್ತಿನಾಯೇ ಈ ಭೀಮೆ ಈ ಪೊರ್ತುಗಾನಗ ನಿನ್ನ ಕಣ ನೀರಿನ ಯಾನ ಒಚ್ಚರ ಬಿದಡುಜಿ ದಾಯೆ ಗೆನ್ಪುಡು ಗೆನ್ಪಡು ದ್ರೌಪದಿ ಭೂಮಿಗೆ ಅರಿಯುವನ ನಿನ್ನ ಕಣ ನೀರ ಬೊಟ್ಟುಲೆನ ಗೆನ್ಪೊಡು ಲೆಕ್ಕದೀಲ ಗೆನ್ಪುಲ ನಿನ್ನ ಕಣ್ಣಿಡ್ದು ಬೂರ್ನ ಒಂಜೊಂಜಿ ಕಣ ನೀರಿಗೆ ಪಗತ್ತೆಗೆ ಆ ಕೌರವನ ಕಡೆತ ಕೌರವನ ಕೂಟದ ಪೊಣ್ಣುಲೆನ ಕಣ್ಣಿಡು ಒಂಜಿ ಕಣ ನೀರಿಗೆ ನೂದು ಬೊಟ್ಟ ಸಾರ ಬೊಟ್ಟ ಕಣ ನೀರಿನ ಅರಿಪಾವೆ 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 ಸಮಾಧಾನ ಸಮಾಧಾನ ಆತ ಬೆಚ್ಚ ಓಡುಂದಿ ಈತ ಪಾತಿರ ಬಂಡಿನೇ ಅಲ್ಲ ಇತ್ತ ನಿನ್ನ ಮೋನೆದ ಐಸ್ತ್ರ ಅವಂಚನೆ ಅರ್ಲೊಂದುಂಡು ಇತ್ತ ಈ ಒಡೆ ಬಿದಾಡ್ದೀನಿ ಯಾನು ಅಣ್ಣನಡೆಗೆ ಈ ಅಡೆ ಬಿದಾಡ್ದಿನ ಅಂದಿ ಈ ಅಡೆ ಎತ್ತು ನೆಡ್ದುಂಬು ಯಾನ ಅಡೆ ಎತ್ತುವೆ ತೂಲ ಸರಿ ಕಿತ್ತ ನಡಪೈರಾಜಿಯ ಮೂರ್ತಿಗಿತ್ತಲೆ ಬೆಚ್ಚರಟ್ಟುಲೆ ತೊಟ್ಟು ಬರ್ತನು ಗೊಬ್ಬಿ ಬುಡಿಯೇ ಹಂಸನ ಗೆರ್ತಿನಾರು ಎರಡನ ತಮ್ಮರನ ಗೆರ್ತಿನಾರು ವಿದಾಡಿಯರತ್ತೆ ಅಂದು ಕೇನ್ಯರ ವಿದಾಡಿಯರತ್ತೆ ಕೇಂದ್ರನೇ ಬಿದಾಡ್ನಿ ನಟ್ಟರ ವಿದಾಡಿಯರತ್ತೆ ಒಂಜಿಲ ಕೊಟ್ಟು ನಟ್ರೇನೆ ಇರೇನು ಮಲ್ಲ ನಟ್ಟಲೆ ಮಲ್ಪರೆ ಎಂಕ್ ಮನಸ್ಸಿಜ್ಜಿ ದಾಯಗ ದುಂಬು ಮಲ್ಲ ನಟ್ಟೆಲೆ ಆವಡುಂದು ಇರಿಪಿದಡ್ನಾರು ಪೋಲೆ ಪಂಡ ಪಂಡ ನಟ್ಟು ನೆಟ್ಟು ಅಂತ ಕಮ್ಮಿ ಮಲ್ಪುಲೆ ಒಯ್ನು ಸಂದಿಗೆ ಬಿದಡ್ನಾರತ್ತೆ ಇರು ರಾಜಿಗೆ ಬಿದಡ್ನಾರತ್ತೆ ಮತ್ತೆ ಸುರುಟ್ಟು ಅನ್ನೆ ಪಂತಿನ್ಯಾತೆ ಅಂದು ಸುರುಟ್ಟು ಸಾದೊಲಿಗೆಡೆ ಕೇನ್ನತ್ತೆ ಸಂಧಿ ಬಣ್ಣಂಚನೆತ್ತ ಕೇನು ಆಯೆ ಕೇನಿನಾತೇನು ಪತ್ತೊಂದು ಬರ್ಪಿನಿ ಬಂಡೆ ರಾಜಿ ಪಂಚಾಯತಿಗೆ ಬಂಡ ರಡ್ಡು
ಕೋಡಿಗಳ ಸಮದಾರಿಕೆ ಆಪಿಲಕ ಮಾತೇರುನಿ ಅದೇ ಆಂಡ ಸಂಜಯರಡ ಎನ್ನ ಅನ್ನೆ ದುಂಬತ್ತ ಕಡಪುಡ್ದಿನಿ ಎಂಚ ಎಂಚ ಒಂಜ ಲಡೈ ಹಾ. ಅತ್ತುಂಡ ರಾಜಿ ಬಂಡದು ಅಂದು ವೈಕಲ ಎಂಕೆಲ್ನ ದೇವೇರು ಬರ್ಪೇರು ಬಂಡದು ಹಾ ಸಂಜಯಡ ಪಂಡದು ಕಡಪುಡ್ದಿತ್ತಿ ಹಾ ಇತ್ತ ಈರು ಪೋಪಿನಿ ಹಾ ಒಂಜೆಕಿ ಅಂದು ಅನ್ನೆ ಬಂಡಿ ಲೆಕ್ಕ ಹಾ ಲಡೈ ಎಂಚಿನ ಬಣ್ಣದ ನಿಗಂಟು ಮಲ್ಪರೆ ಹತ್ತಿಂದಾಂಡು ಆಯ್ನಾತು ಲಡೈ ದಾಂತೆ ಮಲ್ಪುಗ ಅಂದು ಅನ್ನೆ ದುಂಬೆಂಚ ಬಂತೇನ ಅವೇ ನಡಪೋಡು ಹಾ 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 ಅನ್ನೆ ದುಂಬುವ ಪಾತೆರ ಬಂತೇನ ಅಂಚನೆ ನಡಪೋಡು ಒಂದು ಅದು ದುಮ್ಮು ಬಂತೆ ಐನು ಊರು ತಿಕ್ಕಂಡ ಯಾವುದು ಅವತ್ತ ಬಗ ಲಡೈ ಇಂದುಂಡ ತೈಟ್ ಹಾ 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 ಅವು ಹಾ ಅವೇನು ಹ್ಮ್. ಮಲ್ತದು ಬರೋಡು ಹಾ ಲಡೈ ನಿಗಂಟು ಬಂತು ಬರೋಡು ಅಂದ ಬೊಕ್ಕ ಹಾ ಅವು ಆಪುಜಿಂದ ಅಂಡ ಹಾ ಅನ್ನೆ ಪಂಡಿ ಲೆಕ್ಕಕ್ಕೆ ಎನ್ನುಂದ ಅಂಡ ಅಂದು ಅನ್ನೆ 500 ಎನ್ನತ್ತ 500 500 ಅಂದು 5 ಬರ್ಚಿ 5 ಜನಕ್ಕೂ 500 ಹಣ 500 ಬರ್ಚಿ ಬಕ ಏರೆಗ ಮಾತ ಎಂಕಿಲ ಸಹದೇವಗಲ ಅಪ್ಪ ಅವು ಊರಿನ ನಕ್ಲಿಗೆ ಅತ್ತು ಅವೇನು ಬುರ್ತಿಗೆ ನೋಡು ಹೋ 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 500 ಬರ್ಚಿ ಹಾ ಮೂಜೇ ಊರು ಕೆಂಡ ಯಾವ ಒಂಜಿ ಧರ್ಮರಾಜಾಗಿ ಆ. ಬೊಕ್ಕೊಂಜಿ ಅರ್ಜುನಾಗಿ ಆ. ಬೊಕ್ಕೊಂಜಿ ನಕುಲಾಗಿ ಅಪ್ಪ ಗಣ ನಿಕ್ಕೆಂಚಿನ ಎಂಕೆಲೆಗೆ ರಡ್ಡುಂಡತ್ತ ಅಂದು ಎಂಕೆಲೆಗೆ ಬೋಡಾಯಿನಿ ಆ ಊರತ್ತು ಬುಕ್ಕ ವಾ ಊರ ಕೌರವನ ತುಡೆ ಪಂಪಿನಂಚಿನ ಆ ರಡ್ಡು ಊರುಲೇನು ಎಂಚ ಬೋಡ ಆ. ಅಂಚ ಬರ್ಬೋನರೆ ಈ ಭೀಮಾಗ ತೀರು ಆನ ತುಡೆ ಪೊಲಿಪ್ಯಾರ ಈ ಪಿದಾಡ್ದ ಆ. ಮಲ್ಲ ಮಲ್ಲ ಜನಕ್ಕಲ್ಲ ಕೈ ಉಂಡಾಗಿ ಏರು ಏರು ಬರುವೇರು ಈ ಸರ ದೇವೆಲ್ಲ ಬರುವೆ ಇಸರ ದೇವೇರ್ ಹಾ ಗುಂಡದ ಉಲಾಯಿ ಪೋದು ದೆಂಗಿ ಎಡಲ ಹಾ. ಅಪ್ಪೆ ಬಂಜಿದ ಉಲಾಯಿ ಕುಲ್ಯೆಡಲ ಆ. ಆಯನು ಒಯ್ತದು ಬಾರು ಎಂಕು ಬೋಡಿತ್ತಿನೇನು ಯಾನು ಸಂಪಲಿಪುವೆ ಭೀಮಾ ಆ ದೊಂಡೆ ಏರಾದು ಮಲ್ಲ ಸೊರಟು ಪಾತಿರೊಂದುಲ್ಲ ಆ ಎಕಡೆ ಯಾನು ಕೇನ್ನಗ ಬೋಡಾ ಬೊಡ್ಚ ಅಂದ ಅಡ್ಡಗೋಡಿ ದೀಪದಿರ್ಲೆಕ್ಕ ಪಾತಿರ್ ನೀ ಆ ಅಣ್ಣೆ ಒತ್ತೊಂಡ ನಿಕ್ಕು ಸರಿಯಿಂದ ಅಂಡ ಆ. ಬುಕ್ಕ ಇಂಕದಾನೆ ಓಡು ಒಂದು ಆ ಇತ್ತೆ ತೂನಾಗ ದಟಿದು ಪನ್ಪ ಆ. ಎಂಕ್ ಲಡಯೇ ಬೋಡು ಪಂಡದು ಆ ಒಂದು ದಾದ ಕಲ್ಜಿಗ ಅದೇನ್ ಗೊತ್ತಿಜ್ಜಿ ನಿಕ್ಕು ಸರಿಯಿಂದ ಅಣ್ಣ ಅಂದ ಬಂತೆ ಹಾ ಹಾ ಅವನಿಕ್ಕೆ ಸರಿ ಇಜ್ಜಿಂದ ಅವಳು ಅಂದ ನಿಕ್ಕು ಸರಿಯಿಂದ ಅಣ್ಣ ಮಲ್ಪು ಬಂತೆ ಹಾ ಇತ್ತ ನಿಕ್ಕು ಸರಿ ಇಜ್ಜಿಂದ ಅವಳು ಇನ್ನು ನಿನ್ನ ಒರಿಯನನ ಅಭಿಪ್ರಾಯನ ಅಥವಾ ಬೇತದಲ್ಲ ಇದಕ್ಕೆ ಸೇರಿದಿಲ್ಲ ದ್ರೌಪದಿ ಹಾ ಹ? ಯಾನಾಲೇನು ಸೀದಾ ಎನ್ನಡೆಗೆ ಬರ್ದ ಬನ್ನಿ ಇತ್ತ ನಿನ್ನನೇ ಒಂದು ಅತ್ತೆ. ಕುಂತ್ರಾಸ ಅಂಚ ಅತ್ತ ಎನ್ನಡೆಗೆ ಬಂತದ್ದು ಪಾತೆರಡನ್ನ ಪನ್ನಗ ಆ. ನಡುಡಿ ಈ ತಿಕ್ಕಿ ಅಂತ ಹೋಜುಂಡು ಅಂದ ಆತಾ ಆ. ಅಂತೆ ಪಂಚಾಯತಿಗೆ ಮತ ಆಣದು ಹೋಜುಂಡು ವಿಷಯ ಬಂಡೆ ಕಣ್ಣನಿ ಬಡಿದು ಪಾತೆರ ಶುರು ಮಂತನ ಬುಕ್ಕ ಇರ್ಲು ಬಗೆಲ್ಲ ಏನ ಗೊತ್ತಾವಂದು ಇತ್ತ ಈಗಲ ಲೆಪ್ಪಾದಿನಾಲೇನ ಅವೇ ವಿಷಯ ಬನ್ಯಾರತ್ತ ಪನ್ಕ ನಿಕ್ಕ ವಿಷಯ ಗೊತ್ತುಂಡ ತಾಲೆ ಈ ಗೊತ್ತಿಲ್ಲ ನನ್ನ ಪನೋಡು ಒಂದೇಜ್ಜಿ ನಿನ್ನ ಬೇಲೆನೆ ಯಾನೇ ಪಂಡಿತ ಮುಗಿತ್ತು ಏನ ಪಣ್ಣನಪ್ಪ ಆಲ್ನ ಅಭಿಪ್ರಾಯ ಎಲ್ಲ ಅವೇನ ಆಲು ಪಂಡಿ ಬಕ್ಕತ್ತ ನಮ್ಮ ಇಂಚಾಯಿ ಅಪ್ಪ ಗಂಡೈತೆ ಮತ್ತೆ ಬದಲ್ ಪೋಡಾಡ್ ಬತ್ತನತ್ತ ಎಂಕೆಲ್ಲ ನಾನು ಪಿದಾಡ್ದು ಅಂತಿದ್ದೀನಿ ನಿನ್ನ ಅಣ್ಣೆ ಬಂಡೆ ಎಂದು ಆ, ಇತ್ತೆ ನಿನ್ನ ಅಭಿಪ್ರಾಯ ಬೇತೆ ನಾನಗ ಆ. ಅಯ್ಯ ಕಡಬಂಡೆ ಎಂಕ್ಲಿಗ ಐವೇರೆಗಲ ಸಲ್ಮಾಂತ ಆ. ಅಂಚ ಪೋದು ಬಾಲಕೃಷ್ಣ ಅಂದು ಬನ್ನಿ ಆ, ಇತ್ತೆ ನಿಖಲ್ನ ಎರಡು ಜನದ ಬೇದೆ ಅನಗ ಆ. ಕೂಡವರ ಆಡಕ್ಕೆ ನೋಡ ಬಜ್ಜದ ಆ ತನ್ನಡ ಪಂಡದ ಪಿದರ್ದಾತನತ್ತ ಅಂದು ನನ್ನ ನಿರ್ಧಾರದ ತೊಂದ್ರೆ ಈ ನಿಕ್ಕೆ ಉಪ್ಪು ನಾವು ಅವು ಆಪುಜತ್ತ ಆ, ಯಾನಿತ್ತೆ ಪೋಪಿನಿ ರಾಜ ಪಂಚಾಯತಿಗೆ ಆ, ರಾಜ ಪಂಚಾಯತಿಗೆ ಬಂದ ಒಂದು ಸ್ಪಷ್ಟವಾಯಿನ ನಿರ್ಧಾರದಾದ ಒಂದು ಬೊಡ್ಚ ಆ, ಆ, 5 ಜನಕ್ಕುಲ್ಲ ಸರಿಯಾಯಿನ ತೀರ್ಮಾನಕ್ಕೆ ಬತ್ತಾರಂದು ವರ ಯಾನ ಪಿಂದೆ ಆ, ಇತ್ತೆ ತೂನಗ ಬದಲು ಅಭಿಪ್ರಾಯ ನಿಖಲ್ನ ಉಂಡು ನಾನಗ ಆ. ಕಡೆಗೊಂಜಿ ಪಾತ್ರ ಆಡಕ್ಕೆ ಏನ್ವೆ ಒಂದು ಕಡೆತ ಪಾತ್ರನೇ ಅವಳು ಅಂದ ಕುಡ ಆಯಡ ಕೇಂಡಿ ಬೊಕ್ಕ ಆ. ಕುಡ ಎನನ ಲೆತ್ತದ ಕೇಂಡ ಹಾ ಯಾನ ಪಂಪಿನಿ ಅವುವೆ ಅಂದಪ್ಪ ನಿನ್ನ ಅಭಿಪ್ರಾಯ ಗೊತ್ತಾಣ ಅಂಚಾದ ಏನನ್ನು ಕುಡರ ಲೆಪ್ಪೋಡು ಉಂದಿಜ್ಜಿ ದಾಲಜಿ ಈ ಪ್ರಸಂಗಗೆ ನಾನು ಇಡೆಗೆ ಮುಗಿಪೋಡು ಅಂದ ಅದು ಈ ಬೋಡು ಆ. ಅಂಡ ಇಡೆಗೆ ಯಾವು ಈ ಪ್ರಸಂಗಗೆ ಯಾರು? ಸರಿ ಓದುವ ಕೇಳು ದೊರೆ ಭೀಮೆ ಪಾತೆರ ಕೇಳು ದರ ಸುಡ ಪಡೆ ತೆಲಿಕಿಡೆ ದಾನೆ ವಾಯ್ ಮಗೆ ದ್ರುಪದ ಮಗಳೇ ನಾಯ್ ತಾದಿ ಬದಲಾಡೆ ದಾನೆ ವಾಯ್ ಮಗೆ ದ್ರುಪದ ಮಗಳಿನ ತಾದಿ ಬದಲಾಡೆ ಮಾನದಗಿ ಸತ್ಯ ಪಡ
സമാധാനനായി മാനദായി സത്യപണ് സമാധാനന കടിതുണവായി ബൊക്കദാനയിൽത് മുറന് കിർണയക യമമകി പണ്ടേಗೆ ಕೇಣ ದೊರೆಗಿ ಧರ್ಮರಾಜ ದೇವರೇ ಈ ಕುಲ್ಲುನವಲೇ ಉಲ್ಲ ದಾದನ ಆಲೋಚನೆ ಉಲ್ಲ ನಿನ್ನ ಕಣ್ಣೆದುರು ಇಂಚಿನ ಮಾತ ನಡಪುಂಡು ನಿಕ್ಕ ಗೊತ್ತಾಪುಜಿ ಮಯ ಮಯ ಒಂದುಂಡು ದುಂಬದ ಕಾಲುಡು ತ್ರೇತಾಯುಗೊಟ್ಟು ಶ್ರೀರಾಮಚಂದ್ರೆ ಕಾಡಿಗೆ ಪಿದರ್ದ ಪೋಪರಂಚಿನ ಪೊರ್ತುಡು ఆయన అమ్మేరు ధృతరాష్ట్రి ಒತ್ತಾಯ ಮಲ್ತೆಗೆ ಉಂತಲ ಮಗ ಉಂತಲ ಅಂದು ಒಂಜಿ ಗಳಿಗೆ ಎನ್ನುಟಿಗೆ ವನಸು ಮಲ್ತು ಹೋಲ ಅಂದು ಅಪ್ಪಗ ರಾಮೆ ಪಂಡೆಗೆ ವನಸು ಮಾಲ್ಪಡೆ ಅಂದ ಅಮ್ಮೇರೆ ಅಣ್ಣ ನರಮಾನ್ಯನ ಮನಸ್ಸು ಇತ್ತೆ ಇತ್ತಿಲಕ ಬುಕ್ಕ ರೈಜ್ಜಿ ಯಾ ನಾತು ಪೊರ್ತು ಉಂತನ ಮನಸ್ಸು ಬದಲಾಂಡ ಸತ್ಯಗೂ ತತ್ತಿಲೆ ಕಾಪುಂಡು ಮುಲ್ಪಲ ಅಂಚನೆ ಆಂಡ ಅಂದು ಐನು ಊರನ್ನು ಕೇಂದ್ರ ಬಲ್ಲೆ ದೇವರೇ ಎಂದು ನನ್ನ ಪಣ್ಣಿನ ಐನಿ ಮಾತೆರನ ಅಭಿಪ್ರಾಯನು ದೆತ್ತೊಂದು ಯಾನ ಪಿದಾಡ್ದು ಉಂತಿದ್ದೀನಿ ಆತ ಹೊರ್ತು ತೂರ ಜನ ಕಡಪುಡ್ದಿನಿ ದ್ರೌಪದಿನಿ ಬರಿಯರಾಗಿ ನಮ್ಮ ಕಾತಿಲೆ ಕೊನೆ ಅಲ್ಪ ಅರ್ಧ ಸಾದಿರ ಕಣ್ಣನಿ ಬಿಡದಿ ಇಂಚಿನ ಬಾತಿರಿ ಗೊತ್ತಿಜ್ಜಿ ಅಂದು ಇತ್ತ ಈಡೆಗೆ ಬತ್ತದ ದಟ್ಟಿದ ಪಂಡಿನ ಕೇಂಡನಾಯಿ ಏನೋ ಒಂದು ಇಲ್ಲ ವಾಯಿ ಮಗೆ ದೂರಪಾದಿನ ಆ ಅಭಿಪ್ರಾಯ ಅವು ಬದಲಾದ ಆಂಡು ಅಪಗಡ ನಿಕಟನೆ ಒಕ್ಕಟ್ಟು ಇಜ್ಜಿನ್ ನಾನಗ ಯಾನು ವಾ ಧೈರ್ಯಡು ನಿನ್ನ ಮಂತ ಪತ್ತೊಂದು ಪೋದು ಅಲ್ಪ ಪಾತಿರುಣಿ ಅಂಚಾದು ಅಕ್ಲೆನ ಅಭಿಪ್ರಾಯ ಭೇದ ಆಯ್ನಾಡೆಗ್ ಒರಿನ ನಿಖಿಲ ಮೂವರ್ನ ಅಭಿಪ್ರಾಯ ಭೇದ ಆಯರದಾಯ ಬಲ್ಲಿ ಐಕ ಬೋಡಾದು ಇತ ಸರಿಯಾಯಿನ ಒಂಜಿ ನಿರ್ಧಾರ ಈ ಪನೋಡು ಈ ಧರ್ಮರಾಯ ಎಂದು ಪಂಡ ಆ ಎಡ್ಡೆಂದಿನ ಎಂದು ಲೋಕ ಪನ್ಪಿನಿ ಈ ವಾರೋಡು ಒಂಜಿ ಮಂಗಳವಾರ ಉಂಡು ಅಂಗಾರೆ ಪುದರ್ ಮಾತ್ರ ಮಂಗಳವಾರ ಆಂಡ ಆನಿ ವಾ ಲೇಸುಲಾ ಪೂಜಿ ಒಯ್ಕಲ ಜಪ್ಪರೆ ಬಲ್ಲಿಗೆ ಅಂಚನೆ ನಮ್ಮ ಧರ್ಮರಾಯ ಆಯರ ಬಲ್ಲಿ ಐಕೆ ಬೋಡಾದು ಸ್ಪಷ್ಟ ಒಂಜಿ ತೀರ್ಮಾನ ಪನ್ಲಾಗೆ ಸಂಧಿಯೋ ಅತುಲಡಯೋ ಮಾತೆರಡಲ ಲೆತ್ತುಕೇನಡ ಲೆಪ್ಪುಗು ರಾಸಿ ಮಲ್ಪು ಯಾನು ಪನ್ಪೆ ಅಂದ ಪಂಡಿನಾಯೆ ಪಾತೆರ ಬದಲಾಡತ್ತೆ ಸ್ವಾಮಿ ಅಂದತ பாடன் கேதிஷ்டர புந்தைக்கு மானதாழ்மதவள் அபிமேலே பழப்பி மானதாழ்மை உள்ள அபிமேலே பழப்பி வாஜல் மொடு மல்தி கர்மத கதியோ ವಾಜಲ್ ಮಡು ಮಲ್ಟಿ ಕರ್ಮೋದ ಗತಿಯೋ ಆವೂರು ಬುಡುಂಡ ಕಾಡು ಸುತ್ತಿಯೋ ಕಾಡು ಸುತ್ತಿಯ ಸ್ವಾಮಿ ಅಂಕಲ್ ಆವೂರು ಬುಡುದಿನಿ ಕಾಡು ಸುತ್ತಿಯೋ ದೇವರಿ ರೇಣದಯೋಟಿಲ್ ಚಪದುಕಿಯೋ ದಯೋಟಿಲ್ ಚಪದುಕಿಯೋ ದಾನಕ್ಕೆ ಕಣ್ಣೀರ ಕಥೆಯಿನಿ ಕೇಳೆ ಸ್ವಾಮಿ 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 ಧರ್ಮರಾಜ ಒರಿ ಎನ್ನ ಒತ್ತುಗೆ ಪುಟ್ಟಿನಂಚಿನ ಮೆಗ್ಗಿ ಬೊಕ್ಕರ್ತಿ ಎಂಕ್ಲೆನ ಐವೇರ್ನ ಕೈ ಪತ್ತನಂಚಿನ ಬೊಡೆದಿ ರಡ್ಡು ಜನತ್ತಲ ಆಸೆದ ಒರು ಬದಲಾಂಡ್ ದೇವರೇ ಎಂಕ್ ತೋಜುಂಡು ಯಾನ್ ಧರ್ಮರಾಯ ಅದು ಪುಟ್ಟೆರೆ ಬಲ್ಲಿತ್ತುಂಡು ನಕುಲೆನ ಸಹದೇವನ ಅದು ಪುಟ್ಟುದುಂಡ ಎಡ್ಡೆತ್ತನು ಎಂದು ತೋಜುಂಡು ಅವು ಆತೆಲ್ಲ ಪಂಪಣೆ ಆತನೆ ದುಂಬು ಪುಟ್ಟನಾಗ ಬಾರಿ ಮಂಗ ಅಂದು
ಅಣ್ಣ ದಾದ ಮಲ್ಪನು ಮಾತೆಲ್ಲ ಎಂಕೇ ತುಂಬುನಂಚಿನ ಅವಸ್ಥೆ ಅದು ಪೋಂಡತ್ತ ಸ್ವಾಮಿ. ಹಾ ಎಕಡರ ಬೇತನೆ ಬಂಡದಿತ್ತೆ ಹಾ ಅಣ್ಣನವರಿಗೆ ನೀತಿಯಾದರೆ ಅಂದು ನಿನ್ನ ಮನ ಕೊಪ್ಪಿದರೆ ಎಂದು ಬಂಡೆ. ಬೋಡ ಬೊಡ್ಚ ಅಂದು ಅರೆದಡಿಟ ಪಾತಿರ್ದಿತ್ತಿ ಬೋಡ ಅಂಡ ಸಂಧಿ ಮಲ್ಪಲೆ ಎಂದು ಬಂಡೆ. ಹಾ ಇತ್ತೆ ಒರೋನೆ ಹ್ಮ್ ಬರ್ಸ ಬತ್ತ ನಂಚಿನ ಆಯ ಬತ್ತದು ಪಂಡೆತ್ತ ಆರು ಬಡನೆ ಕೊರಿಯೇ ಏನನ್ನು ಬಾವ ದೇವನ ಫನ ಹೊಂದಿತ್ತನೇ ತಮಲಡಿ ಹಿರ್ನ ಎಂದಿಲೆತ್ತಿ ಅಂದ ಎಲ್ಲವೋ ಕಂಸ ಅಂತಕ ಹಾ ಕಂಸ ಯಮ ದೇವರ ಎಂದೆಲೆ ಪುನಾಯ ಅಡೆಮುಟ್ಟೆ ಎತ್ತಿ ಆ ಯಮನ ಪುದರ ದಾಯಲೆತ್ತಿ ಅದು ಗೊತ್ತಾಯ್ತು. ಕಾಲಿ ಬರ್ಸ ಹತ್ತು ಸ್ವಾಮಿ. ಓ ಎಕಡೆ ಮುಗಲು ಬಾರ್ದು ನಂದಿತ್ತೆ ಗೊತ್ತಾಂಡೆಂಕ್ ವಂಚನೆಯ ಈ ಗಾಳಿಲ ತೂಲ ಒಟ್ಟಿಗೆ ಸೇರ್ನ ಉಂಡತ್ತ ಅವಕ ತೆಕ್ಕೆರಗೆ ನುಜಿ ದ್ರೌಪದಿ ಒಟ್ಟು ಸೇರಿದಲು ಹಾ ಬೊಬ್ಬೆ ಬಾಡೊಂದುಲ್ಲೇ ಭೀಮೆ ಹ್ಮ್ ದಾನೆಂದು ಪನಡು ಸ್ವಾಮಿ ಪಾಂಡವೇರ ಎಂಕಲು ಎಂಕಲನ ಸ್ಥಿತಿ ಇಂದು ದಾನ ಅಂಡ್ಲ ಒಂಜಿ ಫನೋಡು ಪನೋಡೆತ್ತ ಅవి ಪನ ಅಂತ ಬಿದ್ದಾಡ್ರ ಬುದ್ಧಿ ಜೀವನಡು ಓ ಓಲು ಪುಟ್ಟೊಡಾಯಿನಕ್ಲು ಪಾಂಡವೇರಂದು ಕೇಂಡ ಹಾ. ಮಾತೆರ್ಲ ಪನ್ಪನೆ ಅರಂತಲೆಡು ಪುಟ್ಟೊಡಾಯಿನಕ್ಲು ಅಸ್ತಿನೆ ದಾಂದು ಹ್ಮ್ ಅಂಡ ಪುಟ್ಟಿನೋಲು ಒಂದು ಕೇಂಡ ಹಾ ಕಾಡುಡತ್ತೆ ಸ್ವಾಮಿ ಅಂದು ಅವಲೇ ಪುಟ್ಟುದು ಬಲತ್ತುದುಂಡ ಆತು ಹ್ಮ್ ಒಂತ ಸಮಯಾನಗ ಹಾ ಬಿರಣೆರೆ ಎಂಕ್ಲೆನ್ನು ಕಂತದು ಹಾ ಅಜ್ಜರಾಯನಂಚಿನ ಹ್ಮ್ ಭೀಷ್ಮಾಚಾರ್ಯರ್ನ ಜಕ್ಕೆಳ್ದು ಕಂತದು ಪಾಡಿಯರು ಹಾ ಎಂಕ್ಲೆಗೆ ಬರವಸರವು ತಿಕ್ಕಂಡು ಹಾ ಒಂತ ಸಮಯ ಅವಲೇ ಇತ್ತ ಹ್ಮ್ ಅಂಡ ಹ್ಮ್ ಕೌರವನ ಮಚ್ಚರ ಪನ್ಪುನವು ಹಸ್ತಿನಡೆ ಎಂಕ್ಲೆನು ಒರಿಪ್ಪೆರೆ ಬುಡಿಜಿ ಹಾ ಏಪತುಂಡಲ ಎಂಕ್ಲೆನ ಮಿತ್ತು ಪಗೆಮಾನಿಯಾದ ಮೇಲ್ಗು ಬೂರುವೆ ಅಂದು ಪನ್ಪುನಂಚಿನ ದೃಷ್ಟಿಡೆ ಜೋಕ್ಲಾಡಿಕೆಡೆ ಒರಿಯಾಗವರೆಗೆ ತಾಗೊಂದಿತ್ತಾರೆ ನಿಕಲು ಎಂಕ್ಲೆಡ ಪೊರ್ಬೊಂದಿತ್ತೆ ದಾಯೇಂದು ಕೇಂಡ ಐಕು ಉತ್ತರ ಇಜ್ಜಿ ಹಾ ಸ್ವಾಮಿ ಹ್ಮ್ ಐಕು ಬೋಡಾದೆ ಬೊಡ್ಚಿಂದು ಪಂಡದು ಕುಡೊರ ಹಾ. ಎಂಕ್ಲೆನ ಅಪ್ಪೆನ ಸಮೇತವಾದ ಎಂಕಲ್ ಕಾಡಾಡಿಗಳಾದ ಪಿರಪೋಯಿನ ಉಂಡು ಅಂದು ಅವಲ್ಲಾತೆ ಹ್ಮ್ ಜೀವಂತವಾದ ಎಂಕ್ಲೆನ ಕೆರಡುಂದು ಪನ್ಪುನಂಚಿನ ಅಂಗಡಿ ಹಾ ಅರಂತಲೆಗ್ ಸೂಕೊರಿಯರ ಎಂಕ್ಲೆನ ಅರಗದ ಅರಂತಲೆಗ್ ಸೂಕೊರಿಯರ ಪ್ರಯತ್ನ ಮಲ್ತೆ ಅರಂಕದ ಅರಮನೆ ಪುತ್ತದು ಬೋಡು ಎಂಕಲು ಬದುಕಿಯ ಸ್ವಾಮಿ ದೇವರ ದಯವಿಟ್ಟು ನಿನ್ನ ದಯ ಹಾ ಕೆಲವು ಸರ್ತಿ ಆಪುಂಡು ಈ ಹೆಚ್ಚ ದಯ ತೊಚ್ಪವನ ಅಂದು ಹ್ಮ್ ಅಲ್ಪನೆ ಕರಿದು ಪೋತುಂಡ ಎಡ್ಡೆತ್ತು ಅಂದು ಛೇ ದಯ ಸ್ವಾಮಿ ಓ ಪಿರೊರ ಅರಂತಲೆಗ ಬತ್ತ ನನಾತು ದಿನ ಅಂಡಲ ಹಸ್ತಿನೆಡೆ ಕಳೆವನು ಅಂದು ಪಂಡದು ಯೋಚನೆ ಪುನಗ ಹ್ಮ್ ದಾಯಾದ್ಯ ಮತ್ಸರ್ಯ ಪನ್ಪುನವು ನನಾತ್ ಬುಲೇರೆ ಸಾಧ್ಯ ಉಂಡು ಒಂದು ಪನ್ಪುನ ಇನ್ನು ನಿಶ್ಚಯಿಸೈ ನಂಚಿನ ಎನ್ನ ಅಜ್ಜೆಲ ಹ್ಮ್ ಎನ್ನ ನೇಲಿಯಮ್ಮಿರ್ಲ ಹ್ಮ್ ಹಸ್ತಿನೆಲ್ಲ ಇಂದ್ರಪ್ರಸ್ಥನ್ಲ ಬೇತೆ ಬೇತೆ ಮಲ್ತದು ಬುಡಿಯರು ಇಂದ್ರಪ್ರಸ್ಥನ ನಿಕ್ಕಾಣು ಮಗ ಅಂದು ಪಂಡದು ಹಾ ಎನ್ನ ಕೈಟ್ಟು ಕೊರಿಯರು ಅಂದು ರಾಜಸೂಯದ್ವಂಚಿನ ಮಾಮಲ್ಲ ಯಾಗನೆ ಎಂಕಲು ಮಲ್ತುಂಡಲ ಹಾ ಮಂಡೆ ಬೆಚ್ಚ ತತ್ತು ಜತೆ ಸ್ವಾಮಿ ಯಾಗದ ಪುರ್ತುಡು ಇರುವೆಲ್ಲ ಒಟ್ಟಿಗೆ ಇತ್ತಾರೆ ನಿಕಲು ಯಾಗದ ಕಡೇ ಕಾನಗ ಹಾ ಯಜ್ಞ ಕುಂಡದ ಎದುರುಡೆ ನಿನ್ನ ಕೈಟೆ ಶಿಶುಪಾಲನ ಕೆರ್ದು ದಕ್ಕಿಯ ಹರಿವಾಣ ದಕ್ಷಿಣಿ ತರೆ ಕತ್ತೆದ್ದು ಬುರುಡಾತಿ ಅಯ್ಯೋ ಇಂಚಿನ ಮಂಗಲ ಕಾರ್ಯಡಿ ಇಂಚಿನ ಒಂಜಿ ಕೃತಿ ಆಡತ ಅಂದು ಪಂಡದು ಹಾ ಬೇಜಾರು ಮಲ್ತದು ಕುಲ್ಲು ನಂಚಿನ ಪೊರ್ತುಡು ಹ್ಮ್ ವ್ಯಾಸರು ಬತ್ತದು ಪಂಡಿನಂಚಿನ ಪಾತೆರ ಹಾ ಧರ್ಮರಾಯ ಹ್ಮ್ ದಾಯೆ ಇಂಚ ಅಣ್ಣಂದ ಮಂಡೆ ಬೆಚ್ಚ ಮಲ್ತೊಂದುಲ್ಲನ ಹ್ಮ್ ನಿನ್ನಡ್ದಾದು ಹಾ ನನ್ನ ದುಂಬುಗು ಹ್ಮ್ ಈ ಸಂತಾನನೇ ಕ್ಷಯಾಪುನಂಚಿನ ಲಕ್ಷಣ ತೋಜೊಂದುಂಡು ಅಳಿಪ್ಪುನಂಚಿನ ಕಾಲ ಬರು ಹಾ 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 ಸ್ವಾಮಿ ಆನಿರ್ದು ಇನಿಮುಟ್ಟ ಯಾನ್ ಪಾಡು ನಂಚಿನ ಪ್ರತಿಯೊಂಜಿ ಪಜ್ಜನ್ಲ ಜಾಗೃತೆಡು ಪಾಡೋಡು ಒಂದು ನಿಶ್ಚಯ ಮಲ್ತೆ ಏರು ಎಂಚ ಪಣ್ಣಲ್ಲ ಒತ್ತೊನ್ನಿ ಐಕು ಬೋಡಾದೆ ಅತ್ತೆ ಸ್ವಾಮಿ ಹಾ ಎನ್ನ ನೇಲಿಯ ಮೇರೆ ಲೆತ್ತೆರಂದು ಪನ್ಪುನಂಚನ ಆರ್ನ ಲೆಪ್ಪುಗು ಓಕೊಂದು ಪೋಯಿನಿಯಾನ ಹಾ ಪೋಯಿನ ಪರಿಣಾಮವಾದತ್ತೆ ಸ್ವಾಮಿ ಎಂಕ್ಲನೊಟ್ಟಿಗೆ ಎಂಕ್ಲ ಕೌರವಗ್ಲ ಆಯನ ಪ್ರತಿನಿಧಿಯಾದ ಬತ್ತನಂಚಿನ ಶಕುನಿಗಲ ಹಾ ಜೂಜಾಟ ನಡತನು ಪಗಡದ ಗೊಬ್ಬು ನಡತುಂಡು ಪಗಡೆಡು ಸೋತೆ ಹಾ ಮಾತೆಲ್ಲ ಕರಿಯೊಂಡೆ ಹ್ಮ್ ಕರಿನ ಯಾನು ಪಿರ ತಿರ್ಗದು ಬನ್ನಗ ಪಿರೋರ ಲೆಪ್ಪುವೆ ಬಲ ನಾನೊಂಜಿ ಗೊಬ್ಬುಗ ಹಾ ಅಪ್ಪಗಲ ಪಾಯ ಪಿರಲ ಪೋಯೆ ಹಾ. ದಾಯೆ
ಎನ್ನೆಡ್ದ ಅದು ತಪ್ಪಾಯರಬಲ್ಲಿ ಎಲ್ಲೆಗಾನಿಗೆ ಪೆಟ್ಟಾಯರಬಲ್ಲಿ ಇಂದು ಪನ್ಪನ ಒಂಜೇ ಒಂಜಿ ಉದ್ದೇಶೋಡು ಸ್ವಾಮಿ ನನ್ನೋರಣ್ಣ ಮನಸ್ಸಿಗೆ ಬೇನೆ ಯಾರವಲ್ಲಿ ನಿಕ್ಕೊಂಡು ಅಣ್ಣ ನಿಕ್ಕದ ಕಷ್ಟ ಆವಡೊಂದು ಬಂದಿದೆ ಆಗ್ಲೇನು ನೀ ಸ್ವಾಮಿ ಓ ಕುಡಲ ಸೋತನೆ ಹಾ ಅವೇ ಈ ಕೆಲವು ಕೋಡಿಡು ಕರುಣಾದೃಷ್ಟಿಯನ್ನು ಎಂಕ್ಲ ನಮ್ಮ ಇತ್ತು ಹ್ಮ್ ಬೀರುವ ಹ್ಮ್ ಆಂಡ ಕೆಲವು ಕೋಡಿಡು ಇಂಚನೆ ಆಪನೆ ತುಲೆ ಕುಡಲ ಸೋಪುನಂಚನ ಪ್ರಮೇಯ ಬರೋಡ ಎಂಕ್ ಹಾ ಸ್ವಾಮಿ ಹ್ಮ್ ಅರಂತಲೆ ಜತ್ತದು ಪೋಯ 16 ವರ್ಷದ ಹ್ಮ್ ವನವಾಸ ಹ್ಮ್ 1 ವರ್ಷದ ಅಜ್ಞಾತವಾಸ ಹಾ ಏರೆಗಲ ಗೊತ್ತಾ ಒಂದೇ ಲೆಕ್ಕ ಕರಿಯ ಹ್ಮ್ ಬತ್ತನಂಚಿನ ಬಂಗ ಒಂಜಾರಡ್ಡ ಸ್ವಾಮಿ ನಿನ್ನ ಆಶೀರ್ವಾದ ಒಂಜಿ ಇತ್ತು ನೆಡ್ದಾವರ ಹಾ ಎಂಕ್ಲು ಬದುಕು ದೊರಿತ ಸ್ವಾಮಿ ಈತ ಮಾತ ಕಷ್ಟ ಬತ್ತಿನಂಚಿನ ನಿಕ್ಕು ನನ್ನಲ್ಲ ಸುಖ ಬೋಡೊಂದು ಎನ್ನುಜ ಧರ್ಮರಾಯ ಪರದೇಶಿ ಅದೇ ಬದುಕುನ್ನ ಸ್ವಾಮಿ ಹಾ ಎಂಕ್ಲು ಪರ್ದೇಸಿಲತ್ತೆ ಸ್ವಾಮಿ ಅಂದ சிலுகு தாய் அரசுலேடங்க பரதேசிலுகு தாய் அரசுலேடங்க ತಾಯ ಸ್ವಾಮಿ ಅರಸುಲೆಡ ತಂಕ பொர்த்தினி ಗೆಲ್ಸಿರಿ ಎಗಲಿಗಳಕಾಯ್ பொர்த்தினி ಗೆಲ್ಸಿರಿ ಅಗಲಿಗಳಕಾಯ್ ஒரு சாகிது மேலெடுத்து புனது யார் துர்தாயிகே நொடு தெரின கோளிடரே பர்தேசிகாய் அரசுளிடங்காய் சுவாமி ಸ್ವಾಮಿ ಓ ಕೌರಗೋ ಕೊರ್ನಂಚಿನ ವಾಕದಂಚಿನೆ ಹಾ 16 ವರ್ಷದ ವನವಾಸಲ ಕರಿತುಂಡು 1 ವರ್ಷದ ಅಜ್ಞಾತವಾಸಲ ಕರಿದುಂಡು ಹ್ಮ್ ವಿರಾಟೆ ಕೊರ್ನಂಚಿನ ಉಪಪ್ಲಾವಿಯ ನಗರಡಿ ಎಂಕಲುಲ್ಲ ಅಂದು ಸ್ವಾಮಿ ಹ್ಮ್ ಎಂಕ್ಲೆನೇ ಲೆತ್ತದು ಕೌರವೆ ಕೊರ್ಪೆನ ಅರ್ಧ ರಾಜ್ಯನೊಂದು ಪಂಡದು ಯೋಚನೆ ಮಲ್ಪನಾಗ ಇಜ್ಜಿ ಆಹಾ ಕೊರ್ಪುನ ಲಕ್ಷಣ ತೋಜೊಂದಿಜ್ಜಿ ದ್ರುಪದ ಪುರೋಹಿತರು ಹೋಯಿನೆಗೆ ಉತ್ತರ ದಿಕ್ಕದಿರತ್ತ ನಿಕ್ ಭಟ್ರು ಪೋಯಿನಾರು ಪಿರವತ್ತೇರು ಅಂದು ಸ್ವಾಮಿ ಓ ಇತ್ತೆ ತೋಜುಣೆಂಕ್ ಹಾ ದಾಯ ಎಂಕ್ಲೆಗ್ ಪರದೇಸಿಲೆಗ್ ಎಂಕಲು ಪುಟ್ಟು ಬಲತನೆ ಕಾಡುಡತೆ ಸ್ವಾಮಿ ಹಾ ಬೊಕ್ಕಲ ಎಂಕ್ಲೆನ ಹಣೆ ಬರಕ್ ತಿಕ್ಕನೆ ಹಾ. ಅವು ಕಾಡದ ವಾಸನೆ ಅತ್ತೆ ಸ್ವಾಮಿ ಓಲ ಇಂಚ ಇತ್ತನಲ್ಲ ನಟ್ಟು ಪರದೇಶಿಲ ಆಂಡಲ ಆ, ಕ್ಷತ್ರಿಯ ವೀರರತ್ತ ನಿಕಲು ನಿಕ್ಲೇನು ಛಲಾಂದಿಜ್ಜ ದಾದ ಸ್ವಾಮಿ ಚಲ ಹಾ ಚಲ ದಾಯಗ್ ಹ್ಮ್ ಎಂಕ್ಲೆಡ ದಾದ ಉಂಡು ಒಂದು ಕೆಂಡ ದಾಲ ಇಜ್ಜಿ ಹಾ ಕೈಟ್ಟು ದಾಲಾದ ಅಂತಿನಂಚಿನ ಪಾಂಡವೇರು ಹ್ಮ್ ಮಾತ ಇಪ್ಪುನಂಚಿನ ಅರಂತಲೆದ ಅರಸು ಕೌರವನೊಟ್ಟಿಗೆ ಪೊರ್ಂಬೆರೆ ಉಂಡ ಸ್ವಾಮಿ ಹ್ಮ್ ಪೊರ್ಮುಂಡಲ ಆಪುನಂಚಿನ ಪರಿಣಾಮ ಎಂಚಿನ ಎಂಕ್ಲೆಗೂ ಗೊತ್ತುಜ್ಜ ಹಾ ಎಂಕ್ಲೆ ಪಾಲಿಗೆ ಸೋಲೇ ಬತ್ತದು ಪೋವು ಹಾ ಅತ್ತು ನಿನ್ನ ಅನುಗ್ರಹಡು ಎಂಕ್ಲೆಗ್ ಗೆಲ್ಪುನಂಚಿನ ಸಂದರ್ಭ ಒದಗಣಂದ ಅಂಡಲ ಹಾ ತಿಕ್ಕನೆ ಓವು ಸ್ವಾಮಿ ಹಾ ಮಾತ ಕರಿನಂಚಿನ ಹಾ ಹಸ್ತಿನದ ಆಳ್ವಿಕೆ ಅತ್ತ ಎನ್ನ ಕೈಕ್ ತಿಕ್ಕುನೆ ಅಂದು ದೇವರೇ ಹಾ ಮಾತೆಲ್ಲ ಕರಿತದು ಎಂಕ ಆಳ್ವಿಕೆ ಎಂದು ಪನ್ಪು ನಾವು ಬೋಡ ಕೃಷಿಕೆ ಆಯಿನಯೇ ಅಯೇ ಬುಲೆಪ್ಪೆ ಹ್ಮ್ ಬುಲೈನಂಚಿನ ಕೇಯ್ಬಾರ್ನು ಹ್ಮ್ ಆಯ್ ಒರೋನ ಮುಗಿಪೇನ ಪನ್ಲೆಗೆ ಹ್ಮ್ ಇಜ್ಜಿ ಒಂಜಾತು ಉಪ್ಪಡು ಬರ್ಪಿಯೋಡ್ಸದ ಬಿತ್ತುಗಾಣಂದು ಪಂಡದು ದೀಪೆ ಹಾ ಎಲ್ಲೆ ನಡಪುನಂಚಿನ ಯುದ್ಧಡು ಹ್ಮ್ ಪಗೆಮಾನಿಯಾದ ಬರ್ಪುನಂಚಿನ ಕೌರವನೊಟ್ಟಿಗೆ ಯಾನು ಪೊರ್ಮಿಯ ಎಂದಾಂಡ ಹಾ ಎಂಕು ಒವು ತಿಕ್ಕೊಂಡು ದಾಲ ಇಜ್ಜಿ ಅಂಚಾದು ಪುನಗ ಒವುಲ ಬರ್ಚಿ ಸ್ವಾಮಿ ಧರ್ಮರಾಯ ಆ ವೈರಾಗ್ಯದ ಪಾತೆರನುಲ್ಲ ಹ್ಮ್ ನಿನ್ನಂಚಿನ ಈ ಪಾತೆರ ಬಲ್ಲಿ ದಾಯ ಬಂಡ ದಾಯಿ ನಿನ್ನ ಒರಿಯನ ಅಭಿಪ್ರಾಯ ಒಂದು ಹತ್ತು ಆ 4 ಜನ ಮೆಗ್ಗಿಯಡಕ್ಲೆಗೆ ಈ ಪರಯೆ ಹ್ಮ್ ಅಂಚಾದಿ ಈ ಒವು ಪಾತೆರುಡಲ ಅಕ್ಲೆಗ ಅವು ಕೊಲ್ಪಿಯರ ಬಲ್ಲಿ ಹ್ಮ್ ಒಂಜಿ ವರ್ಷ ವಿರಾಟನ ಅರಂತಡಿಡು ಹ್ಮ್ ಬಲಿಮೆ ಓದು ನಂಚಿನ ಬಿರಣೆ ಆದಿತ್ತಗೆ ಆ ನಿನ್ನಡ ನನಲವೇ ಅಭಿಪ್ರಾಯ ಉಂಡು ತೋಜುಂಡು ಆ ಮನಸ್ಸು ನಿನ್ನಡ ಬದಲಾಯಿಲ್ಲ ಕೈಜ್ಜಿ
ಆಂಡ ಆ. ಇತ್ತೆ ಅಂಚ ಅತ್ತಿಯ ಬಕ್ಕ ಐಕ್ ದುಂಬ ಆಲೋಚನೆ ಮಲ್ಪುಗೆ ಆ ಹಸ್ತಿನಾವತಿನ ಪಾಲು ಪದ್ಧತಿನ ಮಲ್ತ ಕೊರಿಯರ ಹಿರಿಯಾಕಲು ಅಂದು ಇಂದ್ರಪ್ರಸ್ಥ ಗುಣಿಗಳನ್ನು ಕಡಪಡ್ದು ಕೊರಿಯರ ಕೊರಿಯರು ಅಲ್ಪ ಆ ಮಯ ನಿರ್ಮಿತವಾಯಿನಂಚಿನ ಸಭಾಭವನ ಬತ್ತಂಡು ಅಂದು ಐಟು ಒಡ್ಡೋಲೋಗ ಕೊರ್ನಯ ಈ ಅಂದು ಮಾತ್ರಾತ್ ನಾರದಿರ ಪಂಡಂಚಿನ ಪಾತಿರದ ಪಿರ್ಕಾರ ಆ ರಾಜಸೂಯ ಯಾಗ ಮಲ್ತದು ಆ ಸಮ್ರಾಟ ಎಂದು ಪನ್ಪಾಯಿನಯ ಈ ಯಜಮಾನಿ ಇಂದು ಪಾನ್ಪಾವನೆ ಅತ್ತ ಚಕ್ರವರ್ತಿನ ಸ್ಥಾನೋಡಿತ್ತಿನಂಚಿನ ಈ ಜತ್ತಿನಾಯೇ ಆ ಕೂಡ ಆ ದೊರೆತನಗ ಏರಿಯರಿಜ್ಜ ಆ ಅವು ಬೋಡುನ್ ಸೋಜ್ಜ ನಿಕ್ ಬೋಡುಂದು ತೋಜುಂಡು ಹಾ ಆಂಡ ಹ್ಮ್ ಒಂಜಿ ಉಂಡು ಸ್ವಾಮಿ ಆಯೆ ಏತಾಂಡಲ ಕೌರವೇತ ಎನ್ನ ಮೆಗ್ಯತ ಅಂದ್ ಆಯೆ ಎಡ್ಡೆಡು ಪಡು ಹಾ ಸಂಪತ್ತು ಸುಡಿ ಬಡಪತು ನಂಕಾವು ಸೋಬುಡು ಕೌರವೇಶ್ವರನ ಒಂಪು ರಾಜಿಗೆ ಮನ ಒಯ್ಬುಡು ಎಲ್ಲ ಒಂಪು ರಾಜಿಗೆ ಮನ ಒಯ್ಬುಡು ಎಲ್ಲ ಅಂಪುಲೇ ನನಗರ್ಜುನನ ಸಂಪತ್ತು ಸುಡಿ ಪಡಬೋದು ಸ್ವಾಮಿ ಓ ಸ್ವಾಮಿಯೇ ಹಾ ಒಂಜಿ ಪಾತೆರ ಉಂಡು ದಾದಾ ಅಸಂತುಷ್ಟೋ ದ್ವಿಜೋ ನಷ್ಟ ಹಾ ಸಂತುಷ್ಟಶ್ಚ ಮಹೀಪತಿ ಇಂದು ಅಂದು ದೇವರೇ ಹಾ ಬೋಡು ಬೋಡು ಪನ್ಪುನಂಚಿನ ಅಂಗಡು ಬಿರಣೆ ಕೆಟ್ಟಿಯಗೆ ಅಂದ್ ಬೊಡ್ಚಿ ಬೊಡ್ಚಿಂದ ಪನ್ಪುನಂಚಿನ ಅಂಗಡು ಅರಸು ಕೆಟ್ಟಿಯಗೆ ಹಾ ಬಿರಣಗ ಏ ಪಗಲ ಎಂಕ್ ನನಾತ್ ಬೋಡು ಒಂದು ಪನ್ಪುನಂಚಿನ ಬಯಕೆ ಪುಟ್ಟ್ಯರ ಬಲ್ಲಿ ಎನ್ನಂಚಿನ ಕ್ಷತ್ರಿಯಗ ಬೊಡ್ಚಿಯಿಂದ ಪನ್ಪುನಂಚಿನ ಅಂಗು ಪುಟ್ಟ್ಯರ್ಲ ಬಲ್ಲಿ ಹಾ ಆಂಡ ಪುಟ್ಟುದುಂಡು ದಾಯಿ ದಯೆ ಹಸ್ತಿನಡು ಉಪ್ಪುನೆ ಪೀಠ ಏರ್ದನ ಸಾಮ್ರಾಟಯಾದ ಏರು ಕೆಂಡ ಹಾ ಎನ್ನ ನೇಲಿಯಮ್ಮೇರು ಧೃತರಾಷ್ಟ್ರ ಮಹಾಪ್ರಭು ಸ್ವಾಮಿ ಅರೆಗ ಕಣ್ಣಿಜ್ಜಂದು ಕಣ್ಣುಂಡು ದೃಷ್ಟಿ ಇಜ್ಜಿ ಕೌರವಗ್ ಹಾ ದೃಷ್ಟಿ ತೋಜುಂಡು ಕಣ್ಣಿಜ್ಜಿ ಆತೇ ವ್ಯತ್ಯಾಸ ಹಾ ಬೊಡ್ಚಿ ಸ್ವಾಮಿ ಕೌರವನೊಟ್ಟಿಗೆ ಪೊರ್ಮುನ ಬೊಡ್ಚಿ ಅರಸತ್ತು ಸುಡಡು ಬಡಪತ್ತು ಬರಡು ಹಾ ಕೌರವೆ ಸುಕೊಟುಪ್ಪಡು ಓಹೋ ಈ ತಿತ್ತುಣಂದಾಂಡ ಹಾ ಎನ್ನ ನೇಲಿಯಮ್ಮೆರ್ನ ಕಣ್ಣಿಡ್ಲ ಕಣನೀರು ಜಪ್ಪುನಂಚಿನ ದೃಶ್ಯನಯಾನ ಈ ಕಣ್ಣಿಡು ತುಯ್ಯರಿಜ್ಜತ್ತ ಹಾ ಐಕ್ ಬೋಡಾದು ಪನೊಂದುಲ್ಲೆ ಸ್ವಾಮಿ ಬೊಡ್ಚಿ ಬೊಡ್ಚಿ ಧರ್ಮರಾಜ ಯುದ್ಧ ಬೊಡ್ಚಿ. ಕಡೆಗಲ ಪತ್ತಿ ಬಲ್ಲಡೆ ನೇಲುಣೆ ಅಂದು ಪಾತೆರ ಉಂಡು ಆ, ಐನೇ ಪಂಡದಾಲ ಪ್ರಯೋಜನ ಇಜ್ಜಿ ಆ, ನಿಕ್ಕು ಬೊಡ್ಚಿ ಅವು ಸರಿ ಬಾಕಿದಾಗಲೇ ಬೋಡ ಬೊಡ್ಚ ಒಂದು ಕೇನೋಡ ಬೊಡ್ಚ ನಿನ್ನ ಒರಿಯನ ಅಭಿಪ್ರಾಯ ಯಾರು ಉಂಡು? ಅಕ್ಲಕ್ಲೆನ ಅಭಿಪ್ರಾಯನಿ ಪಂಡೇರಕ್ಲು ಹಾ ಒರಿಯ ದಿಡ್ಕಲ್ ಅಕ್ಕುದುಂತದೆ ದಾದ ಪನ್ಪೆ ಎಂದು ಗೊತ್ತುಜ್ಜಿ ಅರ್ಜುನೆ ಅಂದು ಗಟ್ಟಿದರ್ಜುನನ ನುಡಿಗ ಯಮಮಗಿ ಕಿಟ್ಟಡ ನೀ ಬಡಿ ಕೌರವಿರಿ ಕುಲ ಪಟ್ಟದಾಯಗೆ ರಾಜಿನ ಪೊಳ್ಟೆಡ ಮುಗಿದು ಪಾತಿರುನು ರಾಜಿನ ಪೊಳ್ಟೆಡ ಮುಗಿದು ಪಾತಿರುನು ಅರ್ಜುನನ ಪಾತೆರ ಕೇಳನ ಕೇಂಡೆ ದೇವರೇ ಮಲೆಟ್ ಮರ್ಕೊಟ್ಟು ತಿರ್ಗಿನಂಚಿನ ಆ, ಆ ಸಿರ್ಕನ್ ಆ, ಅಕಲ್ನ ಸೊರ್ಕೊಡು ದಂಗದು ಮುಗಿಪೋಡು ಆ, ಪಂಡ ಲಡಾಯಿಯಿಂದ ಅಯ್ಯ ಪಂಡೆ ಅಂದು ಅಪಗಂಡ ಆ, ಅರ್ಜುನನ ಅಭಿಪ್ರಾಯ ಇಂಚ ಆ, ಭೀಮನ ಅಭಿಪ್ರಾಯ ಅಂಚ ಅಂಚ. ದ್ರೌಪದಿನ ಇಂಚ ಕೂಡ ಆಯಂಜಿ ಪನ್ಪೆ ಸಂಧಿಯ ಬೆಸುಗೆ ಅವು ಪತ್ತುಜಿ ಎಕಡೆ ಐನು ಶುರು ಮಲ್ತದೆ ಕಡೆ ಪಂತೆ ಅಪಗಡ ಒರಿಯೊರಿಯನ ಒಂಜೊಂಜಿಂದ ಅನಗ ಏನು ಒವೇನು ನಂಬುದು ಬೋಪನೆ ಮನ್ಲಗೆ ನನ್ನಣ್ಣ ಒಂಜಿ ಸ್ಪಷ್ಟ ನಿರ್ಧಾರಗೂ ಬರ್ಪನಾಯಿ ಸ್ವಾಮಿ ಓ ಎಂಕು ಒಂಜಿ ನಿರ್ಣಯ ಅಂದ ಪಂಡದ ಪನ್ಯರ ಸಾಧ್ಯನೇ ಇಜ್ಜೆ ಇಂದು ಪನ್ಪುನಂಚನ ಸ್ಥಿತಿ ಕೆತ್ತದೆ ಅಂಚ ಪಂಡ ಯಾನ್ ದಾದ ಮಲ್ಪೋಡು ಮಾರಾಯ ಯಾನ್ ಫಿದಾಡ್ದು ಉಂಟುನಾಯಿ
ಒಂಜಿ ಮಲ್ಪಲೆ ಬೇತೆರ್ಲ ಜನ ಮಲ್ಪೋನ ಯಾನೊಂಜಿ ಪಿದ ಉಂತೋಡ ಜನ ಈರೇ ಆವುಂದತ್ತ ಅಲ್ತಿಡ್ದಲ್ ಎತ್ತುದಿನ ಅಂದ್ ಬೋಡಾಂಡ ಲೆಪ್ಪುಲೆಂದ ಈರೇ ಪಂಡದು ಪೋತನಾರು ವಿರಾಟನಾರ ಮನೆಟ್ಟು ಅಂದ್ ಪಣ್ಣಿನುಪ್ಪು ಪಾಡಿ ಬೇಲಂದ್ ಇತ್ತಂಡ ಆ, ಆತನೇ ಮಲ್ತೊಂದು ಫೈರ್ ಆಪುಂಡ ಅಂದ ಎಂಕೊಂಜಿ ಸ್ವಾತಂತ್ರ್ಯದಲ್ಲ ಬಡ್ಚ ಒಂಜಿ ಪಾತೆರ ಉಂಡು ಸ್ವಾಮಿ. ಹಾ ರಾಜಿ ಪಂಚಾಯತಿಗೆ ಪೋಡಿರು ಹಾ పోయినారు ఏ తాండల రాజి పంచాయతికి ఆవడుందు పన్పు నేను పునేవుడు ಹಾ ಕೌರವನ ಮನಸ್ಸನ್ನು ಒಪ್ಪಿತೊನಿಯರ ಪ್ರಯತ್ನ ಮನ್ಪೋಡು ಸ್ವಾಮಿ. ಹಾ ಆತ ಮಲ್ತುಂಡಲ್ಲ ಹ್ಮ್ ಎಂಕ್ಲೆಗೆ ಪೊಣ್ಣು ಕೊರ್ನಂಚಿನ ತಮ್ಮಲೆ ದೃಪದೆ ಪಂಡಿನಂಚಿನಿ ಹಾ ನಹಿ ದುರ್ಯೋಧನೋ ರಾಜ್ಯ ಮಧುರೇಣ ಪ್ರದಸ್ಯತೆ ಅಂತ ಅತ್ತ ಆತ ಸುಲಭಡ ಕೊರಿಯರ ಸಾಧ್ಯನೇ ಇಜ್ಜಿಯಿಂದ ಅಂಡ ಹಾ ಕೊರ್ಪುಜಿಯಿಂದ ಪಂಡೆಂಡ ಹ್ಮ್ ಕಡೇ ಕನಗ ಒಂಜಿ ಪಾತೆರ ಪನೋಡು ಸ್ವಾಮಿ. ಆಯ್ ಕುರ್ಪುಜಿಂದ ಪಣ್ಣೆಂಡದಾದ ಒಂಜಿ 5 ಗ್ರಾಮನು ಅಂಡಲ್ಲ ಅವು ಎಕಡೆ ಬಂದ ಎಕಡೆ ಪಂಡೆತ ಐನ್ಲ ಕುರ್ಪುಜಿಂದ ಬಂದ ಐನ್ಲಾ ಕೊರ್ಪುಜೆ ಎಂದು ಪಂಡದ ಹಠಟ್ಟುಂತಿ ಎಂದ ಅಂಡ ಹಾ ಬೊಕ್ಕ ವರಿಪ್ಪು ನಂಚಿನ ಸಾದಿ ಒಂಜೇ ಅತ್ತ ಸ್ವಾಮಿ. ಹಾ ಕ್ಷತ್ರಿಯರೆಂಕಲು ಹ್ಮ್ ಎಂಕು ಬೊಡ್ಚಿ ಬೊಡ್ಚಿಯಿಂದ ಅಂಡಲ್ಲ ಎನ್ನ ಮೆಗ್ಗೆಲ್ಲೆನ ನೆತ್ತೆರು ಹಾ ಅವು ಬೆಪ್ಪು ಏರೊಂದುಂಡತ್ತ ಅಂದ್ ಐತ ಸಾಂತ್ವನಗ ಬೋಡಾದು ಹಾ ಅತ್ತು ಧರ್ಮನ ನಂಬನಕ್ಲಿ ಎಂಕಲು ಹ್ಮ್ ಈ ಕೊರ್ಪು ನಂಚಿನ ಗೇನ ಅಂದುವೆ ಸಾದಿಡು ನಡಪಡುವುದು ಪನ್ಪು ನಾವು ಇತ್ತುನಿಂದ ಅಂಡ ಹಾ ಧರ್ಮದ ದೀವಟಿಗೆಡು ಎಂಕಲು ದುಂಬು ಪಜ್ಜೆ ದೀಪನೆ ಅಂದಿಂದಿತ್ತುಂಡ ಹಾ ನಡಪು ನಂಚಿನ ಯುದ್ಧ ಹ್ಮ್ ಅವೆಟ್ಟಾಂಡಲ ರಾಜ್ಯನು ಪಡೆವನಿಯರ ಎಂಕಲು ಪ್ರಯತ್ನ ಮಲ್ಪುವ ಅಂದ ಪನ್ಪುನ ಒಕ್ಕಣನೆ ಈ ಪನೋಡವಲು ಹಾ ಸ್ವಾಮಿ. ಹಾ ಏತಾಂಡಲ ಸಂಧಿಗೆ ಪ್ರಯತ್ನ ಮಲ್ಪು ಅಂದ್ ಸಂಧಿ ಸಾಧ್ಯನೇ ಇಜ್ಜಿಂದ ಅಂಡ ಹಾ ಯುದ್ಧ ಗಾಂಡಲ ತಯಾರಾದುಲ್ಲ ಅಂದ ಪನ್ಪುನಂಚಿನ ಪಾತೆರನ್ನು ಪಂಡುದು ಬರಡು ಸ್ವಾಮಿ. ಅಬ್ಬ ಇತ್ತೆ ಬದುಕೇನು ಈತ್ ನಿನ್ನ ಬಾಯಿದ್ದು ಬರೋಡಾಂಡ ಆ, ಏತ್ ಮಾತ ಪುಡೇರೋಡಾಂಡ ನನಗೆ ದಾನೆ ಮಲ್ಪುನು ಸ್ವಾಮಿ. ಧರ್ಮರಾಯ ಆ, ಯಾನ್ ಹ್ಮ್ ಶಾಂತಿ ದೂತೆ ಏನೆಂಕ ಬುದಾರು ಆ, ಅಂಚಿತ್ತಿನ ಯಾನು ಸಾರಥಿತನವ ಕೈಗೊಂಡೆ ಆ, ಅಂದ ಅಂದು ಯುದ್ಧದ ಸಾರಥಿ ಆಯರ್ಲ ಯಾನು ತಯಾರಾಯ ಅನಗ ಆ, ಧರ್ಮಮೂರ್ತಿ ಆಯನಂಚಿನ ಈ ಆ, ಒರ ಲಕ್ಕದುನ್ ತೋಡ್ಜ ಹ, ಏತಂದು ಬಗ್ಗುನೆ ನೆಲ ಮುಟ್ಟ ಬಗ್ಗೋಲಿ ಹ್ಮ್ ಐದು ತೀರ್ಥ ಬಗ್ಗೆ ರಾಮುಂಡ ಆ ಪೂಜಿ ಅಂಚಾದು ನಿಕ್ಕತ್ತನ್ನ ಆಂಡಲ ಆ. ನಿನ್ನ ಮೆಗ್ಗೆಲ್ಲೇಗೆ ಓಡಾದು ಆ, ಈ ಒಂಜಿ ನಿರ್ಧಾರ ಈ ಬತ್ತಾತ ಅಂದು ಸ್ವಾಮಿ ಇಡೆಗೆ ಕೊಂಚ ಸ್ವಾತಂತ್ರ್ಯ ತಿಕ್ಕಣ ನಾಡು ದಾಯೆಂದು ಕೇಳ ರಾಜ ಪಂಚಾಯತಿಗೆ ಬಜೀ ಮಲ್ತು ಬರ್ಪಣ ಚಾಕರಿತಾಗ ಮಲ್ಪೆ ರಾಪುಂಡು ಅಂಡ ಅವು ಹತ್ತೊಂದು ರಾಜನೀತಿ ತೆರಿನಾಯ ಮಲ್ಪುಂಜನ ರಾಯಬಾರದ ಕ್ರಮ ಅಪಗಂಡ ಆಯಗಲ ಒಂಜಿ ಸ್ವಂತಿಕೆ ಎಂದು ಬೋಡಾಪುಂಡು ಅಂಡ ಕೊರಡು ಏರು ಐಕೆ ಹಕ್ಕದಾರಿ ಆಯನಂಚಿನ ಈ ಕೊರಡು ಇತ್ತೆ ಪಂಡತ್ತ ಆಯ ಸನ್ನಿನ ಪೊಲಿತೆಂಡ ಕೂಡ ಲಡಾಯಿಲ ಆವು ತಯಾರಾದುಲ್ಲ ಸರಿಯಪ್ಪ ಆ. ಎನ್ನ ಮಿತ್ತನಿಗೆ ಬರುವಾಸ ಉಂಡೈಜ ಉಂಡು ಧೈರ್ಯ ಉಂಡೈಜ ಧೈರ್ಯ ಉಂಡು ಲೋಕೊಡು ಆ. ನೆತ್ಯರರಿಯರ ಬಲ್ಲಿ ಮಾತೆಲ್ಲ ಓಬಿತು ಒರ್ಮೇಟ್ ಬದುಕೊಡುಂದೇ ಪಣ್ಣದು ಎನ್ನು ಯಾನ್ ಲೋಕಾ ಸಮಸ್ತ ಸುಖಿನೋ ಭವಂತು ಅಂದು ಅಂಚಿನ ಯಾನ್ ಏಪಲ ಲಡಯಾವಡು ಕಾಳಗಾವಡು ಎಂದು ಎತ್ತು ಇಜ್ಜಪ್ಪ ಒರಿಯೊಗರಿ ಸೊಂದುದು ಊರು ನಾಶ ಆವಡುಲ್ಲ ಯಾನಕ್ಕೆ ಪನ್ಪುನ ಎತ್ತು ಆಯ್ನಾದು ಎನ್ನ ಅಂಕೆಗೆ ಏತ್ ಸಾಧ್ಯನ ಆತ ಪ್ರಯತ್ನ ಯಾನು ಬರ್ಪೆ ಆ, ಕಡೆಗಳ ಆವಂದೆ ಇತ್ತಂಡ ಆ. ಈ ಪಂಡಿಲಕ ಆ, ಅವೇನು ಒತ್ತೊಂದು ಬರೋಳಿ ಅತ್ತ ಬರೋಲಿ ಸ್ವಾಮಿ. ಅಂಕದ ಬುಳ್ಯ ಬತ್ತೊಂದು ಸ್ವಾಮಿ ಓ ಪಿದಡಿಯರ್ನೇ ಈತು ಪೊಡ್ತಾಂಡು ಅಂದು ನನ್ನ ಅಲ್ಪ ಆಯ್ಡ ಪಾತಿರ್ದು ಪಿರಬನ್ನಾಗ ಏತು ಪೊಡ್ತಾಪುಂಡು ಗೊತ್ತುಜ್ಜಿ ಇತ್ತೇನೆನ್ನ ದೊಂಡೆದ ಪಸ ಯಾಜಿಂದು ಮೂಲೆ ಪಿದ ಆಡ ಪಾತ್ರ ದಿಂಜಿ ತಾವಳು ಗೊತ್ತಿಜ್ಜಿ ನೀನಡ ಪಾತೆರ್ ನಲ್ಪಡ್ದು ಲೈಪೋವಾಯೆ ಹಾ ಕೆಕ್ಕಿಲು ನಿಲ್ಕೋಂದು ತೂವೊಂದುಪ್ಪೆ ಹಾ ಬೇಗ ಬಲ ಸ್ವಾಮಿ. ಅಂದ ಎಡ್ಡೆ ಸುದ್ದಿಕ್ಕೆ ಬಿಕ್ಕು ತಿಕೊಡುವುದು ಎನ್ನ ಆಸೆ. ಸರಿಯಪ್ಪ ಆ, ಕಾತೊಂದು ಪುಲೆ ಆ. ಹೋದು ಬರ್ಪೆ ಆ, ತನುಜಾರಿ ದುರುಪದಿನ ಸಂತೈಸಿದ ಅಪಗ ಮಣಿ ಮಿಲ್ಗಿ ಬಳ್ಳಿದಾರುಗೆ ಕೊಣತಿಗಳಿಗೆ ಓ ಬಿರಿ ದುಟ್ಟರಡೆಗದ ಐಟ್ ದಿನ ಜಯಲೆ ಕೊದ ದಿನ ಅಸ್ತೊಳೆನೇ ಧರ್ಮರಾಯ ಕಡಪಡದು ಕೊರಿಯರ ಒತ್ತೊಂದು ಆಮೇಲೆ ಪಿಜಿರ್ನಾಗ
ಎನ್ನ ಎದುರು ಬತ್ತುಂತ್ಯಲತ್ತ ದ್ರೌಪದಿ ತರ ಬಿರ್ಕಿಡ್ದು ಪಾಡೊಂದು ಕಣ ನೀನು ಅರಿತೊಂದು ಎನ್ನ ಕಾರು ಬತ್ತದು ನಟ್ಯಾಲು ಅಣ್ಣ ಎಂಗೆ ಈ ಸ್ಥಿತಿ ಕನತ್ತು ನಕ್ಲೇನು ಬುಡ್ಯರ ಬಲ್ಲಿ ಎನ್ನ ಕಣ ನೀರಿನ ಪಾಡ್ಪಾಯ ನಕ್ಲೆಗ್ ಸರಿಯಾಯನ ಶಾಸ್ತಿ ಮಲ್ಪಡು ಪನ್ಪಣ ಪಾತೆನೋ ದ್ರೌಪದಿ ಪಂಡಲು ಏರೇರ್ನ ಪಾತೆನೋ ಇಂಚೆಂಚ ನಡಪವನೆ ನಿಂಗೆ ಗೊತ್ತಿಜ್ಜಿ ಅಂಚ ಪಂಡದು ಆ ಪೊಣ್ಣು ಮಗಲಿಗೆ ಆಯ್ನಂಚಿನ ಅನ್ಯಾಯ ಅವು ಲೋಕಗೂ ಸಲ್ಮಂತವಾಯಿನಂಚಿನ ಅನ್ಯಾಯ ಆಯ್ತು ಅಂಚಿತ್ರ ಅನ್ಯಾಯಗಾರರಿಗೆ ಸರಿಯಾದ ಶಿಕ್ಷೆ ಈ ಲೋಕಡು ತಿಕ್ಕಂದ ಇತ್ತಂಡ ಎಲ್ಲ ದಾನಿಗೆ ದಾನೆ ಅವು ಸಮಾಜಡು ಮುಂದಿನ ಎನ್ನದು ಅಲ್ಲಿಗೆ ಭರವಸೆದ ಪಾತಿರೋಣ ಪಂಡೆ ದೇವಕಿ ವಸುದೇವರ್ನ ಆಜ ಉಂಡು ನಿನ್ನ ಮನಸ್ಸು ಎಂಚ ಉಂಡ ಅಂಚನೇ ಮಲ್ಪೆ ನಿನ್ನ ತರೆ ಕುಜಲ್ನ ಕಟ್ಟವೆ ಮೆಗ್ದಿ ಆಂಡ ಕಾಳಗನೇ ಅಂದು ಮಲ್ತದು ಬರ್ಪೆ ಪನ್ಪಿನ ಪಾತಿರನು ಪನ್ನಗ ಅನ್ನ ಮನಸ್ಸಿಗೆ ಬಾರಿ ಸಂತೋಷ ಆಂಡು ಸರಿ ಮಾತಿರ್ನಲ್ಲ ಅನುವುದೆತ್ತೋನ್ಲೆ ಕಾಂಡು ಪೋಪಿನಿ ಕೌರವ ನಾಡಿಗು ಕೌರವೇ ಎಂಚ ಈ ಪಾಂಡವರಿಗೆ ಪಗೆನಾಯನೋ ಎನ್ನ ಬಗೆಟ್ಲ ಎಡ್ಡೆ ಭಾವನೆ ಆಡ ಖಂಡಿತ ಇಜ್ಜಿ ಅಂಚಿನಾಡಿಗೆ ಪೋನಾಗ ನಮ್ಮ ಜಾಗೃತಿ ನಮ್ಮ ಉಪ್ಪೋಡು ಪಂಡದು ಸಾತ್ಯಕಿ ಒಂಜಾತ್ ಹತ್ಯಾರ್ಲೇನು ಈ ತೇರದ ಉಲಾಯಿ ಪಾಡ್ದೆ ಬಂಗಾರದ ತೇರಿನ ಕನತದು ಎನ್ನ ಸಾರತ್ಪತ್ತಿ ಆಯನಂಚಿನ ದಾರುಕೆ ಕನತು ಉಂತದೆ ಶೈಬ್ಯ ಸುಗ್ರೀವ ಮೇಘಪುಷ್ಪ ಬಲಾಹಕ ಪನ್ಪಿನಂಚಿನ 4 ಕುದುರೆನ ಕಟ್ಟನಂಚಿನ ತೇರು ಒಂದು ನನ್ನ ತಡಮಲ್ಪುನತ್ತು ಈ ತೇರಿನ ಏರೊಂದು ಹಸ್ತಿನಾಪುರದ ಕಡೆಗೆ ಬೋಪೆಗೆ ಮುರಾಮಾರಿ ಬರುವೆ ಮುರಮಾರಿ ಬರುವೆಗೆ ನಾನು ಬರ್ಪೆ ಬಣ್ಣದ ಎತ್ತು ಜನ ಕಾತೊಂದುಳ್ಳೆ ನಮ ಇಲ್ಲಡೆಗಂದ ವನಸಗ ಒಣಸುಗೆ ಬರೋಡು ಒಂದು ತರ ತರದ ಕೊಳಿದು ಮಲ್ತ ಪಗ ಗುರು ಬಿಸುಮೆ ಕೃಪಣಗೊಳ್ಳುವ ತಿರುಳ ಎಂಚಿನಗಲು ಮಾತ ಬಗೆ ಬಗೆ ದಡ್ಡೆಳೆನು ಕೌರವ ಜುದೆಗೆ ಬರ್ಬೇದ ಮುರಮಾರಿ ಬರುವೆ ಉಪಪ್ಲಾವಿ ಹೊಡೆದು ಪಿದಾಡ್ದನಾಯ ಯಾನು ಹಸ್ತಿನೆಗೆ ಮುಟ್ಟೋಡು ನಡು ಸಾದಿಡು ಮಲ್ಲ ಒಂಜಿ ಮಲೆತಿಕೊಂದುಂಡು ವಿಶಾಲವಾಯನ ಕುರುಜಾಂಗಲದ ಪ್ರದೇಶ ಒಂಜಿ ಕಾರಡು ವೃಷಪರ್ವೇ ಪರಪಿನಂಚಿನ ಅರಸು ರಕ್ಕಸರ ಅರಸು ಆಲೊಂದಿತ್ತಿನಂಚಿನ ಜಾಗೆ ಮುಲ್ಪ ಪೋನಗ ಮನಸ್ಸಿಗೆ ಭಾರಿ ಸಲ್ಮಂತ ಅವೊಂದುಂಡು ದಾಯ ಪಂಡ ಪ್ರಕೃತಿದ ಇಡೀ ಪೊರ್ಲು ಎನ್ನ ಕಣ್ಣೆದುರು ತೋಜೊಂದುಂಡು ಪೊರ್ಲುದ ಗಾಲಿ ಬೀಜೊಂದುಂಡು ಎಡ್ಡೆ ಮೃಗಪಕ್ಕಿಲಿನ ಬುಲಿಪು ಕೇನೊಂದುಂಡು ಅಂಚ ಪಂಡದ ಅವಿನ ಮಾತ ಕೇನೊಂದು ಪಯರಗ ಎಂಕ ಅವಕಾಶ ಇಜ್ಜಿ ದುಂಬು ಪೋನಗ ಒಂಜಿ ತಪೋವನ ತೋಜೊಂದುಂಡು ಒಂಜಾತ ಸಾಧು ಸನ್ಯಾಸಿಲು ಮುಲ್ಪ ಉಲ್ಲೇರು ಏರು ತುನಗ ಮಾಮಲ್ಲ ಋಷಿಕುಲು ಕುಡರಿ ರಾಮೆ ಕಶ್ಯಪೆರು ನಾರದಿರು ಇಂಚಿತ್ತಿನ ಮಹಾ ಸಾಧು ಸನ್ಯಾಸಿಲು ಮಾತ ಯಾನು ಪೋಪಿನಿ ಕೌರವ ನಾಡಿಗೆ ಹಸ್ತಿನಾಪುರಗು ಪನ್ಪಿನ ತೆರಿದು ಎಂಕುಲ್ಲಾ ಬರ್ಪೋ ಅಂದು ಪಂಡೇರು ಕಣ್ವ ಮಹರ್ಷಿಗಳು ಉಳ್ಳೇರು ಶಕುಂತಲೆಯ ಪನ್ಪಿನಂಚಿನ ಅಪ್ಪೆನು ಈ ಭರತ ವಂಶಗೂ ಕೊರ್ನಾರು ಆರ್ಲಾ ಎನ್ನೊಟ್ಟಿಗೂ ಬರ್ಪೆ ಪಂಡೇರು ಸಜ್ಜನರ ಸಂಘ ಏಪಲ ಎಡ್ಡೆ ಅಂಚಾದು ಅಕ್ಲಿನ ಮಾತ ಒಟ್ಟುಗೂಡ ಒಂದು ಯಾನು ದುಂಬತ್ತುದು ಬತ್ತೆ ಆಲೋಚನೆ ಮಲ್ಪಡೆ ಬೇತೆದ ಅಲಾತ್ ಯಾನ್ ಹಸ್ತಿನಾವತಿಗೆ ಬತ್ತೆ ಬರ್ಪೆ ಪನ್ಪಿನಂಚಿನ ವರ್ತಮಾನನು ಸಂಜಯೇ ಕೋಡೆನೇ ತೆರಿಪದು ಉಪ್ಪೊಡು ಲಡಯಾವಡು ರಾಜಿಯಾವಡು ಒಡೆಯ ಲಕ್ಷ್ಮೀರಮಣೆ ಬರ್ಪೆ ಪನ್ಪಿನ ಪಾತೆರನು ಧರ್ಮರಾಯ ಪಂಡದ ಕಡಪುಡದೆ ಸಂಜಯಡ ಅಂಚಾದು ಯಾನು ಬರ್ಪೆ ಪರ್ಪನಂಚಿನ ವರ್ತಮಾನನು ಕೇಂಡದು ಹಸ್ತಿನಾಪುರಗು ಹಸ್ತಿನಾಪುರನೇ ಕೃಷ್ಣನ ಎದುಕೋನೆರ ತಯಾರಾತಂಡು ಒರಿ ಕೃಷ್ಣಗೆ ಈತ ಮಾತ ಅಟ್ಟಣೆ ಅಗತ್ಯ ಉಂಡ ಓಲೋಲು ಪುಗೆಲಕ್ಕೊಂಡು ಓಲೋಲು ಪರಿಮಳ ಬರ್ಕೊಂಡು ಇಜ್ಜಿ ಏತೇತ ತಿನಸು ಮಲ್ತೇರು ಇಂಚಿಂಚಿನ ಅಡಿಗೆ ಮಲ್ತೇರು ಗೊತ್ತಿಜ್ಜಿ ಎನ್ನ ಇಲ್ಲಡೆಗೆ ಬರೋಡು ಎನ್ನ ಇಲ್ಲಡೆಗೆ ಬರೋಡು ಒಂದು ಪಂಡದು ಏತಿ ಇಲ್ಲಡೆಗೆ ಬರ ಸಾಧ್ಯ
ಏತು ವನಸ ಮಲ್ಪೆರ ಸಾಧ್ಯ ಎಂಕ್ ಅಂಚ ಪಂಡದು ಕೃಷ್ಣೆ ಬರ್ಪೇ ಪಂಪನಂಚಿನ ಆಸೆಡಿತ್ತಿನ ಜನಕೊಲ್ನ ಮನಸ್ಸನ್ನು ಪೊಲಿಪೆರ ಬಲ್ಲಿ ಪಂಪನ ಕಾರಣಗೂ ಮಾತೆರ್ನ ಇಲ್ಲಗಲ ಯಾನು ಪೋಯೆ ಭೀಷ್ಮನಡೆಗೆ ಪೋಯೆ ಭಾರೀ ಸಂತೋಷಾಂಡು ಎನ್ಮನೂದು ವರ್ಷ ಪ್ರಾಯದ ಆ ಹಿರಿಯ ಜೀವ ಏನನ್ನು ತೂದು ಕಣನೀರು ಜಪುಡಾಯರು ಯಾನು ಪುಟ್ಟುನೆಗದುಮ್ಮೆ ಎನ್ನಾತಿ ಎತ್ತರದ ವಾಸುದೇವ ಮೂರ್ತಿನ ಪೂಜೆ ಮಲ್ತೊಂದಿತ್ತಿನಾರಿಗೆ ಯಾರು ಅಂಚಿತ್ತಿನ ಮಹಾನುಭಾವ್ಯರ್ನ ದರ್ಶನ ಮಲ್ತಿಂಕ್ ಸಮಾಧಾನ ಆಡು ದ್ರೋಣರ್ನ ಇಲ್ಲಡೆಗೆ ಪೋಯೆ ಕೃಪೆರ್ನ ಇಲ್ಲಡೆಗೆ ಪೋಯೆ ಅಶ್ವತ್ಥಾಮಾಚಾರ್ಯನ ಇಲ್ಲಡೆಗೆ ಪೋಯೆ ಮಾತೆರೆಲ್ಲ ಪೊರ್ಲುದ ನಾಲು ಪಾತೆರ ಪಾತೆರಿಯೇ ಆತು ಮಾತ್ರ ಆತು ನೂದು ಕೌರವರ್ನ ಅಮ್ಯಾಯನಂಚಿನ ಧೃತರಾಷ್ಟ್ರನ ಇಲ್ಲಗಲಾ ಪೋಯೆ ಯಾನು ಬತ್ತಿರೇನು ತೂದು ದಿಟ್ಟಿಜ್ಜನ ಆ ಕನ್ನಡ್ಲ ದಿರದಿರ ದಿರದಿರ ಅಂದು ನೀರು ಅರಿಯೊಂದುಂಡು ಮಾತ್ರ ಆತು ನವರತ್ನ ದಿಂಜಿನಂಚಿನ ಒಂಜಿ ಪಾತ್ರನು ಎನ್ನ ಎದುರು ಕಾಣಿಕೆ ಎಂದು ದೀಯರು ಧೃತರಾಷ್ಟ್ರೇ ಬೇಜಾರಾಯರ ಬಲ್ಲಿ ಪಂಪಣೆಗೆ ಬೋಡಾದು ಐದು ಒಂಜಿ ರತ್ನನು ದಿತ್ತುದು ದೀವೊಂದೆ ಆಯಗಲ ಸಮಾಧಾನ ಪಂಡದು ಪಿದೈ ಬತ್ತೆ ಆಡ ಬೋಡುಂದೆ ಒಂಜಿ ಇಲ್ಲಡೆಗೆ ಅನುಪೋಯಿಜಿ ದಯಪಟ್ಟ ಅಡಿಗೆ ಪೋಪನ ಕಾರ್ಯ ಬೇತೆ ಉಂಡು ಅಂಚ ಅದು ಕೌರವನ ಒಂಜಿ ಇಲ್ಲನು ಬಿಡುದು ಮಾತ ಇಲ್ಲಗೆ ಪೊಗ್ಗುದು ಆಗಲ್ನ ಆದೇಶನು ಕೇನದು ಇತ್ತೆ ಪಿದೈ ಬತ್ತೆ ಬತ್ತಿನಾಯೇ ಆಲೋಚನೆ ಮಲ್ಪುನು ಮಾತಿರ್ಲೆತ್ತೇರು ಮಾತಿರ್ನ ಇಲ್ಲಗೆ ಪೋಯೆ ಅಂಡ್ ಆಡೆಗೆ ಯಾವುಂಡೋ ಯಾನು ಬರ್ಪೆ ಎಂದು ಪಂಡದು ಎನ್ನಿನಗಲು ಏರುಲು ಇರಂದಕ್ಕೆ ಎನ್ನಗ ಭಾರೀ ಮುಟ್ಟದ ಒರಿ ವ್ಯಕ್ತಿ ಉಳ್ಳೆ ಅಂದು ಮಧ್ಯಾಹ್ನ ಪಿಜಿರ್ನ ಪೊರ್ತು ಉಂದು ನನ್ನ ಸೀದಾ ಅರಮನೆಗೆ ಪೋಪಿನತ್ತು ಆಯನ ಅಡೆಗೆ ಪೋಪಿನಿ ತುಕ ಚಾಚೆ ಬೆರ್ಮೇರು ಮಲ್ಲಚ್ಚರುಡು ಅನೆಟ್ಟು ಬರೆயிருந்தண்ட இரட்டு வச்சிண்ட போவா என்ன பதுக்கு இஞ்சாது போய்திரண்டு ದಿಯರೆ ಪುದರೆ ಮಲ್ಲದೀತೇರು ವಿಧುರೇ ಒಂಜಿ ಬೀಲ ಕೊರಂಡ ದಾನೆ ಅವು ಬೊಡಿದಿ ಸೈತಿನಾಯಿ ಎಂದಾಪುಂಡು ವಾ ಬೊಡಿದಿ ಸೈತಿನಿ ಎನ್ನ ಬದುಕದ ಭಾಗ್ಯ ಪಣಪನಂಚಿತ್ತನ ಬೊಡಿದಿ ಇನಿ ಸೈತು ಪೋಯಿ ನಂಚಿತ್ತನ ಸ್ಥಿತಿಯಾದ ಪೋಂಡು ಎನ್ನ ಬದುಕಡು ದಿಯರೆ ಎಡ್ಡೆ ಪುದರ್ನೆ ದೀತೇರು ಎನ್ನ ಪುಟ್ಟುದ ಒರುಕೆ ಎನ್ನಗ ಎಂಕೊರ ಇರ್ಮೆನಾಪುಂಡು ಎನ್ನ ಅಮ್ಮೇರಿ ಏರು ಲೋಕಬಾರಿ ಕರ್ತವ್ಯರು ಪುದರ ಬಾದರಾಯಣರು ಲೆಪ್ಪು ಬೇರು ಆಂಡ ಅಂಚಿತ್ತಿನ ಅಮ್ಮೆರೆಗೆ ಯಾನ ಪುಟ್ಟಿಯನ್ನಂಡ ಯಾನ ಪುಟ್ಟಿನಂಚಿತ್ತಿನ ನೆಲ ಅಂತೆ ಎಡ್ಡೆದಂತೆ ಪೊಯ್ದರುಂಡೆ ನೆಲ ಎಡ್ಡೆಜ್ಜಿಯಿಂದ ಪಣುಪುನಿ ಏರು ಯಾನು ಏ ಪಲ ಎನ್ನ ನಾಲೈಡು ಪನಯೆ ಎನ್ನ ಅಪ್ಪೆನು ಏನು ದಾಯಿಗೆ ದೂರುವೆ ಎನ್ನ ಅಪ್ಪೆನು ಯಾನು ಏಪಲ ದೂರಿಯರೆಜ್ಜಿ ಅಪಂಡ ದಾಯಿಗಿಂಚಾಪುಂಡು ಚಂದ್ರನ ವಂಶ ಸಂಪು ಕೊರ್ಪುನಂಚಿತ್ತನ ಚಂದ್ರದೇವರೇ ಕುಲ ಒಂದು ಚಂದ್ರದೇವರನ್ನ ಕಲೆತಲ್ಕನೆ ಆದು ಪೋಯ್ದಿರಂಡ ಈ ಕುಲತ ಜನ್ಮ ಪುನ್ನಮೆಗಾನಗ ಪೊರ್ಲುದ ಸಂಪುದ ಬೊಳುಪು ಐಸಿರದ ಬಂಗಾರದ ಉಂಡೆದಲ್ಕ ಲೋಕೋಗು ಕೊರ್ಪಿರಾರು ಅಂಡ ಅಮಾಸೆ ಬತ್ತಂಡ 15 ದಿನಟು ತರೆದು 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 ಕುಂದುದು ಮಾಜಿದು ಪೋಪೇರು ಈ ಚಂದ್ರ ಬಣ್ಪುನಂಚಿತ್ತಿನ ಆ ದೇಬೇರ್ನ ಆ ಕುಲ ತಕ್ಕಲೆಗಳ ಇಂಚಿನನೆ ಗತಿ ಬತ್ತುಂಡೆ ಹುಟ್ಟುದ ಪಿರಾಕದ ಅಜಕೇಲಿನ ತೂವೊಂದು ಪೊಂಡ ಇನ್ನು ಎನನು ಲೋಕ ತೊಜಿಪಾದ ಬಣ್ಪುನಂಚಿತ್ತಿನ ಎನನು ದೂರು ದುರ್ಜನ ಕೊರ್ಪುನಂಚಿತ್ತಿನ ಒವೇ ರೀತಿದ ಬೊಚ್ಚಂದಿನಂಚಿತ್ತಿನ ಕಜ್ಜ ಬೆಂತಿನ ಎತ್ತು ಇನಿ ಮುರುಟ್ಟ ಸಮಾಧಾನೊಡು ಈ ಆನೆ ಕಟ್ಟಿನ ಊರುದೋ ಮಲ್ಲ ಬಾಸಿಡ ಪಣ್ಪುಂದ ಹಸ್ತಿನಾವತಿದೋ ಬಾರಿ ವಿಶೇಷವಾಗಿ ನಂಚಿತ್ತಿನ ಈ ಅರಂತಡೆಟ್ ಮೂಜಿಚನ ಮೆಗ್ಗಿಪಲ ಎಲ್ಲು ಎಂಕುಲು ಒರಿಯಾಗ ಒಂಜಿ ಸೀಕ್ ಚರ್ಮ ಖರ್ಚುನಂಚಿತ್ತಿನ ಸೀಕ್ ಬೊಕ್ಕೊರಿಯಾಗ ಕಣ್ಣು ತೋಜಂದೆ போய்திருண்டு ಆಂಡ ರಡ್ಡು ಜನರ್ದುಲ ಯಾರೊಂದಿನಂಚಿತ್ತಿನ ಸಂತಾನ ಆನಂದಂಡ ನನೊಂಜಿ ಸಂತಾನ ಬೋಡು ಪಂಡಿನಂಚಿತ್ತಿನ ಪೊರ್ತುಡು ಕಡಪುಟ್ನಿಯನ್ನ ಅಪ್ಪೆನು ವೇದವ್ಯಾಸೆರೆ ಒರುಕು ಆ ಅಪ್ಪೆ
ಒವೇ ರೀತಿ ಕುಸ್ಕಂದೆ ಅಸ್ಕಂದೆ ಅಲ್ಕಂದೆ ಆರು ಪಾಡಿನಂಚಿತ್ತನ ಬಿತ್ತನ ತನ್ನ ಉಡಲಿಡು ಕೊಡ್ಪಾಯರು ವೇದವ್ಯಾಸರ್ನ ಬಲತ ತೊಡೆತ ನೆತ್ತೆರ್ದ ಬಿಂದು ಎನ್ನ ಅಪ್ಪೆನ ಕರ್ಲ ಕಡ್ಡಿಯಡು ಕೊಡಿತುಂಡು ಎನ್ನ ಅಪ್ಪೆನ ಕರ್ಲ ಕಡ್ಡಿಯಡು ಕೊಡಿತೀನಿ ಮಾತ್ರತ್ತೆ ಬಾರಿ ಪೊರ್ಲುಡು ವರ್ಮ ತಿಂಗಳು ವರ್ಮ ದಿನ ವರ್ಮಗಳಿಗೆ ಆ ಪೂರ ಅಪ್ಪೆನ ಕರ್ಲದ ಮಾತ ಸಾರನ್ನು ಒಯ್ತದ ಯಾನು ಲೋಕದ ಬುಳುಪುನು ತುಯ್ನಾಯಿ ಓಲು ಅಜೆ ತತ್ತರಿಯೇ ಪಿರಾಕುಗೊಂತೆ ತೂಕನೋ ಎನ್ನ ಅಮ್ಮೇರು ಎಂಚ ಪುಟುದಿನಿ ಏರೆಗೆ ಪುಟುದಿನಿ ಆರ್ನ ಅಪ್ಪೆನ ಕಥೆನ ತುಯ್ಯರೆ ಪೋಣುಂಡೋ ಚಂದ್ರವಂಶದ ಆ ಕುಲತ ಪುಟೋಕಲಿನ ಮಗತು ತುಂಡ ಮಿತ್ತು ಬಿಂಡೆ ಎನ್ನ ಮೋನೆಗೆ ಬೂರುನು ಅಂಚಾಯ್ ನಡೆದ ಅವರ ಯಾನು ಅವೇ ಒರುಟು ಎನ್ನ ನಡಕಿನ ದುವೊಂದು ಪೋಯಂದಂಡ ಇನಿ ಅರಂತಡೆಡು ಒರಿಯಗು ಚರ್ಮ ಸಿಕ್ಕದಾಯಿ ಬೊಕ್ಕೊರಿಯಗು ಕಣ್ಣು ತೋಜಂದಿನಾಯಿ ಅಪಗಂದಣ್ಣ ಮೂಜನೆದಾಯಿ ಕೆಲಸದಾಳೆಗೆ ಪುಟಿನಾಯಿ ಅಂಚಾಯಿ ನಡೆದ ಅವರ ಆಯ ಅರಸು ಆಯರೆ ಒಪ್ಪಂದು ಪಣಪನ ನಿಲೆಟ್ಟು ನಡೂತ ಅರ್ಹತೆತ್ತಿನಾಯಗ ಪಾಂಡುಗು ಕಠಿನಂಚಿತ್ತಿನ ಪಟ್ಟ ಎನ್ನ ಪಲಯಗು ಆಂಡ ಆಯಗ ಓವುಲ ಬೊರ್ಚಿ ಪಂಡದು ಕಾಡುಗೆ ಪೊಯ್ದಿರಿಯೇ ಐರ್ದು ಬೊಕ್ಕೋ ಊರುಡ ಅರಸುದಾಂತಿನ ಕಲ ಕಳುವ ಕಾಕೆರೆಗೆ ಕಂಡು ಜಿಲೆಗೆ ಒಂದು ಇಡ ಕೊರ್ಪುಡು ಪಣಪನಂಚೆತ್ತನ ಪೊರ್ತು ಬನ್ನಾಗ ಕಣ್ಣುದಾಂತಿನ ಎನ್ನಂಡ ಆವು ಒಂದು ಅರಂತೆಡಿನ ಆಳಿಯರ ಬಿದಡಿ ಎನ್ನಂಡ ನಡತಿನಂಚಿತ್ತನ ಕತೆದಾನೆ ಮೂಲು ತೋಜು ನಂಚಿತ್ತನ ಕಾದು ನಂಚಿತ್ತನ ಎತೆದಾನೆ ಜೋಕುಲೆ ಇಜ್ಜಿಯಿಂದ ಪಂಡಿನಂಚಿತ್ತನ ಆ ಪೊರ್ತುಡು ಕಾಡಿಡ್ದು ಪುಟಿನಂಚಿತ್ತಿನ ಸುದ್ದಿ ಕೇಂದ್ರಂಡು ಕುಂತಿನ ಬಂಜಿಡು ಬಾಲೆ ಬುಟ್ಟುಂಡುಗೆ ಐಸಿರ ಎಂಕಲ ಆಯ್ದರುಂಡು ಐಸಿರ ಎಂಕ ಆನಂದಂಡದಾನೆ ಮೋಲು ಬಂಜಿನ ಪುರಿಂಚಿಡಿಯಲ್ಲತ್ತ ನಂಜಿಡು ನಂಜಿದ ಬಂಜಿದ ಉಳೈತಿನಂಚಿತ್ತಿನ ಆ ಮನ್ನ ಕಡ್ಡಿಯ ದರಿದು ನೂತ್ತೊಂಜಿ ಕಂದೆಲಾದ ಪಿದೈ ಬತ್ತನ ನೂತ್ತೊಂಜಿ ಪುರಿಯಾದ ಪಿದೈ ರಟರ್ನ್ ಆ ನೂತ್ತೊಂಜಿ ಪುರಿಯಾದ ರಟಿನವೇನು ಅಡೇಗಲ ಬುಡಿಜೇರಿಯನ್ನ ಅಮ್ಮೇರು ಬತ್ತಿರು ಮನ್ನ ಕಂದೆಲ್ದು ಬಾಡಿಯರು ಏಡಿದ ನೈನು ಬಾಡಿಯರು ಒಂದು ಕರೆಂಟಿಯರೇ ಬಲ್ಲಿ ಬಂದು ಏಡಿದ ನೈನು ಮೈತದು ಆ ಪಿಂಡೊಲೆನ ಐತೊಲೈ ಜಿಂಜಾದು ನೂತ್ತ ಒಂಜಕ್ಕೆ ಜೀವ ಕೊರಿಯರು ನೂದೆಕ್ಕತ್ತು ಐಟೊಂಜಿ ಪೊಣ್ಣು ಬಾಳೆ ಪುಟುಡ್ರಿ ಅಲ್ಲ ಇಪ್ಪಡಜ್ಜಿ ಬರಿಕು ಅಂಡ ಈ ನೂದೆಕ್ಕಲ ಎಂಚ ನಂಜಿದ ಬುರುಡಾದ ಬಂಜಿನ ಪುರ್ಚಿನವನೇ ಗುಣವತ್ರದ ಪೋಯ್ದಿರುಂಡತ್ತ ಮಾತೆರ್ಲ 12 ಅರಸು ಲೆಕ್ಕ ಪೆರ್ಜಕುಲು ನೂಲು ದಲ್ಕ ಸೀರೆ ಅಪ್ಪೆ ಲೆಕ್ಕ ಬಾಲೆ ಒಂದು ಅಂಚೆನ ಆದು ಪೋಯ್ದಿರುಂಡು ಅಂಚಿತ್ತಿನ ಬುರುಡೆಗಳು ಇನಿಕಾನಗ ಈ ಅರಂತಡಿನ ಆಳು ನಂಚಿತ್ತಿನ ಪೊರ್ತುಡು ಆ ಬುರುಡೆ ಪುಟ್ಟುನ ಬರ್ತುಡೆ ಆ ದುರ್ಯೋಧನೆ ಪುಟ್ಟುನ ಬರ್ತುಡೆ ಆ ಎತ್ತರದ ಗುಡ್ಡೆದ ಗುರುಟು ಕುಯ್ಯೋ ಮುರಯೋ ಪಣಪುನಂಚಿತ್ತಿನ ಮುರಿಯ ಕೇಂದಿತ್ತಂಡು ಕುದಿಕನ ಬುಳಿಪು ಕೇಂದಿತ್ತಂಡು ಆ ಪೊರ್ತುಡೆ ಈ ಪಿಂಡೋನು ದೆತ್ತು ದಕ್ಕೊಡೋ ಪಣಪುನಂಚಿತ್ತಿನ ಆಯ್ಕೆ ಸುಣ್ಣದ ನೀರು ಬುಡೋಡು ಪಣಪಿನ ಪಾತೆರನು ಯಾನು ಬಂಡೆಲ್ಲ ಕೇಂದಂದೆ ಪೋಯಿರು ಆ ಪಿಂಡೋಲು ಒರಿದು ಬತ್ತಂಡು ಆಂಡಲ ಬುಳೆಚ್ಚಿಲ್ಡು ಮೋಕೆ ಆ ಜೋಕಲ್ಲ ಮಿತ್ತು ಎಂಕ ಬತ್ತದು ಪೋಯ್ದಿರುಂಡು ಬತ್ತಿನಂಚಿತ್ತನ ಮೋಕೆ ಒರಿಂಡು ದಾಯ ಒರಿಂಡು ಎನ್ನ ಅಣ್ಣೆ ಮೋಕೆ ಮಲ್ತೊಂದು ಎನ್ನ ತಗೆ ಆಯನ ಮೋಕೆ ಮಲ್ತೊಂದುಳ್ಳೆ ಆ ಮೋಕೆದ ಒರುಟು ಎಂಕಿಲ ಮೋಕೆ ಬತ್ತರುಂಡು ಅಂಡ ಕಾಡಿಡು ಪುಟಿನಂಚಿತ್ತನ ಐನು ಜೋಕುಲು ಮುನಿಕಲ್ನಕಲ್ಲ ಬಣ್ಣ ಪಾತ್ರದ ಒರುಟು ಊರುಗು ಬತ್ತದಾನಗ ಸಂತೋಷ ಅಂಡು ಆ ಸಂತೋಷ ಹೆಚ್ಚ ಕಾಲ ಒರೀಜಿ ಒರಿಯಂದೆ ಪೋಂಡು ಅಕುಲು ಕಂಟೋನೆರೆ ಸುರುಯಾಯಿರು ಇಸ ಕೊರಿಯರೆ ಪಿದಡಿಯರು ಮಂಡ್ಯ ಪುಡಪುನಂಚಿತ್ತನ ಸ್ಥಿತಿಯಾಂಡು ಬೇತೆ ಬೇತೆ ಕತೆಕುಲು ದುಂಬು ಪೋದು ಅಕುಲು ಬುಳೆದು ಅಕಲ್ನ ಬುದ್ಧಿ ಬುಳೆ ಉಂಡತೋನ್ನಾಗ ಅಕಲ್ನ ಬುದ್ಧಿಲ ಬುಳೆ ಒಂದಿನಂಚಿತ್ತನ ತಿಥಿ ನಿರ್ಮಾಣ ಅಂಡು ಉದೇನ ಪೂರ ತೂದಾನಗ ಎಂಕಲ್ನ ಅಮ್ಮೇರು ಆರ್ನ ನೆತ್ತೆರಡು ಪುಟಿನಂಚಿತ್ತನ ಎಂಕುಲುನ್ನ ಎಂಕಲ್ನ ಅಜ್ಜರೆ ದೇಕಿಡು ಪುಟುದು ಬಳತಿನಕುಲು ಎಂಕುಲು ಅಜ್ಜರಿ ಎಂಕ್ಲೆ ಬೋಡಾಪಿನಂಚಿತ್ತನ ಜಾಗೆನು ಕೊರುಡ್ರಿಯರು ಭೀಷ್ಮಾಚಾರ್ಯರು ಆಂಡ ಆರು ಒಂಜಿ ಒರುಟು ಎಂಕ್ಲೆ ಕೊರ್ನಂಚಿತ್ತನ ಮಾತ ಜಾಗೆ ಭಾರಿ ಪೊರುಡು ಕೊಡ್ತೇರು ಎಂಕಲ ಅರಮನೆನೆ ಕೊಡ್ತೇರು
ಎಂಚ ಪಾಂಡುಗ ಅರಮನೆನ ಎಂಚ ಧೃತರಾಷ್ಟ್ರಗ ಅರಮನೆನ ಎಂಕುಲ ಅರಮನೆ ಆಂಡ ಅರಮನೆಂದಂಡದಾನೆ ಬೊಳ್ಳಿ ಬಂಗಾರ ಪಣವು ಪದ್ದೆ ಇತ್ತಿನಂಚೆತ್ತನ ನಿಲೆನ ಬೋದಿಗೆದ ಕಂಬತ್ತಿನಂಚೆತ್ತನ ಕಲೆನ ಕಂಬುಲದ ಬಾಕ್ಯಾರಿತ್ತಿನಂಚೆತ್ತನ ಕುಲನ ಉಂದುಪುರ ಓವುಲ ಎಂಕ್ ಬೊಡ್ಚಿ ಆಂಡ ಐಟ್ ಮನಸ್ಸುದ ಅಂತಿನ ವನಸಾಯಿ ನೆಡ್ದ ಅವರ ಅವು ಎಂಕ್ ಅರಂತಡೆ ಬೋದು ಅರೆಂತಡೆನೆ ಆತಡಿ ಎನ್ನ ಬದುಕಿಗೆ ತಡೆ ಆದ ಅರಂತಡೆನೆ ಅದು ಒರಿದುಂಡು ಮಾತಿರ್ದಿಲ್ಲ ದೂರ ಒರಿಯೇ ದೂರನೇ ಒರಿಯೇ ಮೆಗ್ಗಿ ಫಲ ಎಲ್ಲು ಕಂಟಿಯೊನ್ನಂಚೆತ್ತನ ಸ್ಥಿತಿ ತೂನಗ ದುಃಖ ಉರ್ಕರ್ದು ಬರ್ಪುಂಡು ಇನಿ ಜೋಕುಲದ ಅಂತಿನಂಚೆತ್ತನ ನಿಲೆಟ್ಟು ಜೋಕುಲಿನ ಬುಟ್ಟಾರೆ ಬೋಡಾದು ಎಂಕಲ್ನ ಹಿರಿಯ ಐನಾರ ಮಲ್ತಿನಂಚೆತ್ತನ ಕಜ್ಜೋಲು ಪೂರ ನೀರಿಡದೀನ ಓಮದಲ್ ಕಾಂಡೆ ಪಣಪನಂಚೆತ್ತಿನ ಚಿಂತೆ ಆನಗ ಅಂಚಿತ್ತಿನ ಜೋಕುಲಿನ ಬೇತೆ ಬೇತೆ ರೀತಿಡು ಕೆರ್ಪಾವುನಂಚೆತ್ತನ ಕೆರಡು ಪಣಪನಂಚೆತ್ತನ ತಿಥಿ ಬತ್ತನ್ನಾಂಡ್ಲ ಅವೇನು ಒರಿಪಾಯರೆ ಬೋಡ ಅಪನಂಚಿತ್ತನ ಗತಿಕ್ಲೆನ ಕನವುಡನ ಆಲೋಚನೆ ಮಲ್ತೊಂದು ಬನ್ನಗ ನನ್ನ ದಾದ ಮಲ್ಪುನು ಪಂಡದು ಈ ಒಂಜಿಯನ್ನ ಅರೆ ಅಂತಡೆದ ಉಳಯೇ ಮಂಡೆ ಬೆಚ್ಚೊಡು ಕುಲುದಿಪ್ಪುನಗ ಸುದ್ದಿ ಬತ್ತಂಡಿಗೆ ಐಡ್ದುಂಬು ಬೋಯಿ ನಂಚೆತ್ತಿನ ಪುರೋಹಿತರು ಮಲ್ತಿನಂಚೆತ್ತಿನ ಸಂಧಿ ಐಡ್ದು ಒಕ್ಕ ಬತ್ತಿನಂಚೆತ್ತಿನ ಸಂಧಿ ಐಡ್ದು ಬೊಕ್ಕೋ ಕೃಷ್ಣನ ಮುಖೇನ ಬತ್ತಿನಂಚೆತ್ತಿನ ಸಂಧಿ ಕಡ್ಗ ಆವಡು ಪಂಡ ಕರ್ತಲೆ ಆವಡು ಅತ್ತಂಡ ನೀತಿ ಆವಡು ಸಿರಿಕಿಟ್ನೆ ಬರ್ಪೆ ಅಪಗವರ ಬಜೆಟ್ ಜೆತ್ತಿನ ಅವರ ದಿಡ್ಕ ಲಕ್ಕೆಯನ್ ಒಂಜಿ ಚೂರು ಉಸುಲು ಬತ್ತಂಡೆಂಕ ನನಾಂಡ್ಲ ನೆಗ್ಗಿ ಪಲಿಯಲ್ಲನ ಕಂಟ್ಯಾಪಾಟ ಜೂರಾದ ಆ ಕೃಷ್ಣ ದೇವೇರು ಈ ಚಂದ್ರ ವಂಶಗೂ ಒಂಜಿ ಒಗ್ಗಟ್ಟದ ಗಂಟು ಬಾಡುವೆರು ಇನಿ ಆ ಚಂದ್ರ ವಂಶನ ಪುಡವಂತೆ ಆನೆಕಟ್ಟಿನಂಚಿತ್ತನ ಈ ಕರಿಯಡು ಮಾತೆರ್ಲ ಒಮ್ಮತೊಡು ಮೆರೆಪುನಂಚಿತ್ತನ ಕಾಲನನ ನಿರ್ಮಾಣ ಆಪುಂಡು ಪಣಪುನಂಚಿತ್ತನ ಸಂತೋಷಿ ಎಂಕ್ ಬಾರಿ ಉಡಲದುಳೈ ಧೈರ್ಯ ಬತ್ತಂಡು ದಾಯಗೆ ಅಗ್ಗಿನ ಪರ್ನಾರಿಯನ್ನ ದೇವೇರು ಮೂಜಿ ಕೋಂಟು ಬಗ್ಗಿನಲ್ಲಿನ ಸರ್ತ ಮಲ್ತಿನಾರಿಯನ್ನ ದೇವೇರು ಆ ದೇವೇರು ಪುಟ್ಟುನಗನೆ ಸಂಕಲನ ಕರ್ತದೆ ಬೊಳುಪುದ ಒರುವಾದು ತೋಜಿದು ಬತ್ತಿನಂಚಿತ್ತನ ಎನ್ನ ದೇಬೇರೆಗೆ ಇನಿ ಕೌರವನ ಉಡಲುದುಳೈತಿನಂಚಿತ್ತನ ಕಲಂಕನೆ ತೆಲಿಪುನಂಚಿತ್ತನ ತಿಥಿ ಅರೆಡ್ದು ಬರಂದೆ ಪೋವ ಒಂಜಿ ವೇಳೆ ಬರಂದೆ ಪೋಡುಂದಿತ್ತಂಡ ಅರೆಗೆ ಒರು ಆವಂದೆ ಬೋಡು ಅರೆಗೆ ಬೊರ್ಚಿಂದಾವು ಅಪಂಡ ಅರೆಗೆ ಬೊರ್ಚಿಂದಾವುಡತ್ತಂದೆ ಅರೆಡ್ದು ಸಾಧ್ಯ ಆವಂದಿನ ಓವುಲೈಜಿ ಆ ಧೈರ್ಯಡುವರ ಆ ದೇಕಿಡಿತ್ತುಂಡ ಆರು ಬರ್ಪು ನಂಚೆತ್ತಿನ ಪೊರ್ಲುನುವರ ತುಯ್ಯರೆ ಎಣ್ಣ ಕಣ್ಣುನು ಜಿಂಜಾವುಡೊಂದು ಎನ್ನಿಯಂದಂಡ ನನ ಇಮೆ ಎಂಚ ಮಲ್ಪೆ ಎಂದು ಎನ್ನಿನಗ ಕೌರವೆಲ ಸಾಮಾನ್ಯದ ಎತ್ತು ಆಯನ ಹಾಳಂದು ಗೆರಿಪೆರ ಇಜ್ಜಯ್ಯ ಛ ಛ ಛ ಛ ಆಯ ಊರುನು ಅಲಂಕಾರ ಮಲ್ತಿನಂಚಿತ್ತನ ಪೊರ್ಲೆ ಆ ಸಂದಡೆ ಓಡಿ ಒರುಂಕುಡು ಆ ಎರ್ತೆ ಜಪ್ಪೆಲಿಡು ಪೂರ ಕಟದು ಮಲ್ತಿನಂಚಿತ್ತಿನ ಆ ಚೋರ್ನದಾನೆ ಕುಕ್ಕು ಪೆಲತ ಚೋರ್ಲೆನ ಕಟದೆ ಆ ಬಾರ್ಯಲಿನ ಪೂರ ಸಿಂಗರ್ತದು ತಾದಿ ಬೀದಿಲೆನ ಪೂರ ಆಯ ಮಲ್ತಿನಂಚಿತ್ತನ ಒರು ಒಡ್ಡಾರ ತೂನಗ ಕಣ್ಣು ಜಿಂಜಿದು ಬತ್ತುಂಡು ಎನ್ನ ಇವೆಗೆಡ್ಡೆ ಬುದ್ಧಿ ಬತ್ತ ನನ್ನ ದೇಬೇರೆ ಬತ್ತದೆ ಸಂತೋಷ ಅದು ಉಂದೆನ ಎಡ್ಡೆಡು ಕಟ್ಟು ಬೇರೆ ಪಂಪನ ಧೈರ್ಯ ಎಂಕ ಬತ್ತಂಡು ಆತ ಮಾತ್ರನ ದ್ರೋಣೆರ್ನಿಲ್ಲಲು ಕೃಪೆರ್ನಿಲ್ಲಲ ಅಶ್ವತ್ಥಾಮೆರ್ನಿಲ್ಲಲ ಬೇತೆ ಬೇತೆ ಜನಕುಲ್ನ ಇಲ್ಲಲು ಬೋಡು ಬೋಡಾಪುನಂಚಿತ್ತನ ಎಡೆಡ್ಡೆ ತೆನಸಿಲೆನು ಶ್ರೀಕೃಷ್ಣ ದೇವರಿಗೆ ಬೋಡಾದ ಮಲ್ಪಾದ ಪಾಡಿ ಅಟ್ಟಿಲಾರಗಣೆ ಮಲ್ಪಾದ ಪಾಡಿ ಮುಂದೇನು ತೂನಗ ಆ ಕಮ್ಮೆನನು ಕೇರ್ನಗ ಹೊರ ಈ ವಂಶ ಕೂಡ ತೆಗುಳುನು ಪನ್ಪುನಂಚಿತ್ತಿನ ಸಂತೋಷಿಯನ್ನ ಉಡಳುದುಲೈ ಪುಟ್ಟುಂಡು ಆಂಡಲ ಪೋಯಿಜಿಯಾನ ದಾಯೆ ಕೀರುಕಿಟ್ಟು ಜನ ಕಾರು ಬಾಡ್ರೆ ಜಾಗಿಜ್ಜಿ ದಾಸೇಮಿ ಊರ್ನಲ ತೋಜಂದು ಶ್ರೀಕೃಷ್ಣ ದೇವೇರನ್ನು ಎದುಕೊಂಡಂಚಿತ್ತನ ಪೊರ್ಲು ದೂರಡೋರ ಕಂಟೆಲ್ದು ಎಕ್ಕಲ್ದು ತುಯ್ಯಾನ ಕೃಷ್ಣ ದೇವೇರು ಬರ್ಪುನವೇನ ಆಂಡ ಆ ಪೂರ ಇಪ್ಪಡು ದೇಬೇರು ಬರ್ಪುನಂಚಿತ್ತನ ಪೊರ್ತಿತ್ತಂಡ ಇನಿ ಆ ಕೊರಡು ಸಮೇತ ಅತ್ತಂಜಿ ಪಂತಿ ಸಮೇತ ದೇಬೇರ್ನ ದಯತ್ತಂಡ ಕೊಡಿಪುಂಡು ಎಂಕು ಓಲ್ಲ ಆರ್ನ ದಯೆ ಆಪುಂಡೋ ಎನ್ನ ಕತ್ತಲೆ ಕರಿಯುಂಡೋ ಪಣಪುನಂಚಿತ್ತನೆ ಯಚನೆಡೆ ಯಾನು ಎನ್ನ ಅರಂತಡಿ ಕುಲ್ದೆ ಕೆಬಿಕ್ ಕೇನುಂಡತ್ತ ಶಬ್ದ ಗಿಜಿ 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 ಪಣಪುನ ಶಬ್ದಕ್ಕೇನೊಂದುಂಡು ಒಂಜಿ ಮರ್ಗಿಲ್ಡು ಟಕ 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 ಪಣಪುನಂಚಿತ್ತನು ಹೋ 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 ಒಂದು ಕುದುರೆಲ್ನ ಕಾರ್ದ ಪುಟದ ಶಬ್ದ ಕಾರ್ದ ನಡಕೆದ ಶಬ್ದ ದೇಬೆರೇ ಇಂಚಿತ್ತಿನ ಶಬ್ದ ದಾಯಕೆಂಡು ಅಯ್ಯಯ್ಯೋ ಪಾಪುನೆ ಉಲ್ಲ ದೋಸನೆ ಇತ್ತೆಲ್ಲ ಅಡೈಗೆ ತಯಾರಾದೆ ಬತ್ತಿರೋ ಮಕ್ಕಳು ಕತ್ತಿ ತಂದೆಲ್ಲ ಪತ್ತೊಂದೇ ಬತ್ತಿರೋ ಒಂದು ಹೊರ
ಯಚನೆ ಆನಂದಂಡ ಒಂದು ದಾದಾಂದು ವರ ಅರಂತಡೆದ ಕಂಡಿದ ಬಾಕಿಲನೊಲ ದೆತ್ತದು ಇಂಚ ಕಂಟೆಲು ಇಂಚ ಪಿದೈ ಬಾಡ್ರೆ ಆ ಒಂದೇ ಕಣ್ಣದು ನೀಟಪ್ಪ ತುಣುಂದಂಡ ಅಕ್ಕ ಸೋಗ ಮುಟ್ಟುದುಂಡು ದುಳುಪುಗೆ ಓ ಉಲ ತೋಜೊಂದಿಜ್ಜಿ ಆ ಚಕ್ರದ ತಿರ್ಗಾನೆದ ಸೊದ್ದು ಐತೊಟ್ಟಿಗೆ ಆ ಗೆಜ್ಜೆದ ಶಬ್ದ ಕುದುರೆದ ಕಾರ್ದ ಶಬ್ದ ಬತ್ತಂಡತ್ತ ಬತ್ತಂಡತ್ತ ಮುಟ್ಟ ಬತ್ತಂಡತ್ತ ಓ ದೇವರೆಯನ್ನ ಜಾಲನೆ ಬತ್ತುಂಟು ತುಯ್ಯನೆ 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 ತೂಯೆ ಮನ ಮರ್ಲ ದೇವರೇ ಪೊಲ್ಲು ಆಹಾ ತೂಯೆ ಮನ ಮರ್ಲು ದೇವರೇ ಪೊಲ್ಲು ಮನ ಮರ್ಲು ದೇವರೇ ಪೊರ್ಲು ಕಳ್ದಿಲ್ ಜಾಯೆ ಕಣ್ಣು ದಿಂಜಾಯ ಕಳ್ದಿಲ್ ಜಾಯೆ ಸ್ತುತಿ ಮಳ್ತೆ ಸಾವಿನ ಬಾಳಗೊಂಡಾಡೋಡು ಬಾಳ ಕೊಂಡಾಟೊಡು ಸ್ತುತಿ ಮಲ್ದೆ ಸ್ತುತಿ ಮಲ್ದೆ ಸ್ವಾಮಿನ ಬಾಳಗೊಂಡಾಡೋಡು ಅಂದು ಕೊಂಡಾಟೊಡೆ ಮಲ್ಪ ಆಯತನ ಮಿತು ದಯದಿ ಸಿರಿನಾರಾಯಣಿ ಸಿರಿನಾರಾಯಣೆ ಇಲ್ದ ತೂಯಿ ದೇವಿರೆ ಪೊಲ್ಲು ಆಹಾ ರಾಯ ಪಾರ್ದರಾಯ್ ಪಲ್ಡು ನಲಿದೆ ಬೊಕ್ಕಾತನನು ತಾನು ಬೋಡಾಯಿ ಹೊರಗೇಡೆ ಬೋಡಾಯಿ ಹೊರಗೇಡೆ ಮನಸುರ್ಕೆ ದೇಶ கடலுடாயே குப்புது கை முகி துந்தியே கை முகி துந்தியே தட்டோது முராரி படே தோயே மனமல்ல ದೇವರೇ ಬರ್ಲು ತೋಯೆ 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 ಸರ್ರೋಡು ಯಾನು ಪಣಪು ನಾವು ಆತ್ಮದ ಬೊಳುಪು ಈ ಸರ್ರೋಡು ಯಾನು ಪಣಪು ನಾವು ಆತ್ಮದ ಬೊಳುಪು ಆ ಬೊಳುಪೊಂಜಿ ಸರ್ರೋದ ಉಳ ಇತ್ತು ನಂಡ ಈ ಸರ್ರೋದ ಉಳೈ ಪಿದೈ ಪೂರ ಬೊಳುಪು ಆ ಸರ್ರೋದ ಉಳ ಇತ್ತಿನಂಚಿತ್ತಿನ ಬೊಳುಪೊಂಜಿ ಕರಿದು ಪೋಂಡು ಅವು ಸರ್ರೋದ ಉಳ ಇತ್ತಿನೇಟ ಯಾನು ಜನೋ ಆ ಪಿದೈ ಪೋಂಡ ಯಾನು ಪುನೋ ಅಪಂಡ ಸರ್ರೋದುಳ ಇದ ಈ ಬೊಳುಪು ಅವು ಐಸಿರೋ ಕಾರ ಉಂಗುಟೋದು ಬತ್ತಿನ ಸರ್ರೋದ ನೆತ್ತಿವರೆ ಮುಟ್ಟ ನೆಗತು ತೋಜುಂಡು ಅವು ಪೂರ ನೆಗತು ತೋಜಿಂದಂಡ ಲೋಕನು ತೂಪುನಂಚೆತ್ತಿನ ಆ ದಿಟ್ಟಿ ಪಣುಪುನಂಚೆತ್ತಿನ ಬೊಳುಪು ಅವು ಸರ್ರೋಡು ಭಾರಿ ಮುಖ್ಯ ಆಯಿನವು ವಾ ಅಂಗ ಇತ್ತುಂಡದಾನೆ ಲೋಕದ ಪೊರುಳು ತೂವಡುಂದಂಡ ಈ ರಡ್ಡು ಕಣ್ಣುಳು ದಾಂತೆ ಪೋಂಡ ಕತ್ತಲದ ಇಲ್ಲಿತ್ತಿನಂಚೆತ್ತನ ತಿಥಿ ಆಯನ ಬದುಕದವ ಆಪುಂಡು ಅಪಂಡ ಈ ಅನ್ನ ಸರ್ರೋಡು ರಡ್ಡು ಕಣ್ಣು ಈ ರಡ್ಡು ಕಣ್ಣನ ಬುಳಾದು
ಯಾನು ತೂಪೆನೆ ಇಲ್ಲ ಜಾಲಿಡು ಬತದು ಉಂತಿನಂಚಿತ್ತಿನ ಆ ತೇರಿನ ತುಯ್ಯೆ ಈತು ನೇಟ ಎನ್ನ ಮಂಚ ಉರ್ದು ಲಕ್ಕೊಡ್ಡ ಊತ ಕೊರ್ದು ಲಕ್ಕೊಂದಿತ್ತಿನಾಯೆ ಒಂಜೇ ಒರಟು ದಿಡುಕ್ಕ ಜಾಲಗೆ ಒರೆನೆ ಲಾಗಿಯೇ ಜಾಲದು ತಿರ್ಗಿಯೇ ಆ ತೇರದ ಎಡತ್ತುಗಿಂದತ್ತು ಬಲತ್ತುಗಿಂದತ್ತು ಒಟ್ಟು ಸುತ್ತು ಬತ್ತೆ ಸಂತೋಷ ಆಯುಜಿ ಯಾನ ಅವಲಿತ್ತಿರಂಚಿತ್ತಿನ ಮನ್ನಡು ಪೊರೆಲದು ದಿಡುಕ್ಕ ಲಕ್ಕದ ತೂಪೆನೆ ಈ ರಡ್ಡು ಕಣ್ಣಡು ತುಯ್ಯರೆ ಎಂಕ ಯಾರಂದು ಈ ಕಣ್ಣು ಯಾರಂದು ಎನ್ನ ಸರ್ವ ನಿಲಿಕ್ಕೆ ದಾಯ ಕಣ್ಣು ಕೊರ್ತು ಜರು ದೇವರೇ ಪಂಡದ ಆ ದೇವರಡನ ನಟ್ಟುನ ಸ್ಥಿತಿಯಾದ ಬತ್ತುಂಡು ಎಂಕ್ ಕಣ್ಣು ನಿಲೀಕೆ ತುಯ್ಯೆ ವಾ ಅಂಗಿತ್ತುಂಡ ವಾ ತೊಡೆ ಇತ್ತುಂಡ ಒಂದು ಪೂರ ಪರಿಹಾರ ಆ ಒಂದು ನಂಡ ಬೇಷ್ಯದ ಬೆಂಕೆಗೆ ಪನಿ ಬರ್ಸ ಬತ್ತಂದಾಂಡ್ಲ ಆ ಭೂಮಿಗೆ ಓಡೆ ಮುಟ್ಟ ಯಾರುಜೋ ಏತ್ ಬರ್ಸ ಬತ್ತದು ಬನ್ನೊಡ್ದು ತೋಡುರ್ದ ಪಲ್ಲರ್ದು ಕಿರೆರ್ದು ತುದೆರ್ದು ಕಡಲಗೆತ್ತು ನಾತ್ ಬೋಡ್ತಿನಾತ್ ಬೊಲ್ಲ ಬರಡು ಪಡುಪನಂಚಿತ್ತನ ಒರುತ್ತ ದಿಟ್ಟಿದ ಆ ಪೊರ್ಲುಡು ಎನ್ನ ದಿಟ್ಟಿಗೆ ಜಿಂಜವಡು ಪಣದಿಯಾನ ಅಂಗಮಲ್ತೆ ಯಾವುಜಿ ರಡ್ಡು ಕನ್ನಡು ಆ ಪೊರ್ಲುನು ತುಯ್ಯರೆ ಯಾರುಜಿ ವಾ ಪೊರ್ಲು ಒಂದು ಕೆನ್ನಗ ಆ ಪೊರ್ಲು ಲೋಕನೇ ಮಲ್ಪುನಂಚಿತ್ತನ ಮರ್ಲು ಈ ಜಗತ್ತನ ಕಟ್ಟುನಂಚಿತ್ತನ ತಿರ್ಲು ಸಜ್ಜನಿರ್ನ ಮನಸ್ಸಿಗೆ ಪಾಡುನಂಚಿತ್ತನ ಉರ್ಲು ಆತ ಮಾತ್ರ ತಂದೆ ಅಪ್ಪನ ಪ್ರೀತಿದ ಕರ್ಲು ಅವು ಯಾರು ಶ್ರೀಕೃಷ್ಣ ದೇವರು ಸಿರಿ ಪಂಡದಾದ ಕೇವಲ ಸಂಪತ್ತು ಮಾತ್ರ ಸಿರಿಯತ್ತು ಉಡಲದ ಸಿರಿ ಇತ್ತಿನಾರು ಭಾಗ್ಯದ ಸಿರಿ ಇತ್ತಿನಾರು ಅಂಚಿತ್ತಿನ ಶ್ರೀಕೃಷ್ಣ ದೇವರನ ಯಾನ ಈ ಕನ್ನಡ ತೂಪೆನೋ ಯೌಲ ಎನ್ನ ಜಾಲಡು ತೂಪೆನೋ ಪಣಪುನಂಚಿತ್ತಿನ ಒಂಜಿ ಸಂಶಯ ಏನಡಿತ್ತಂಡು ಬತ್ತದು ಉಂತುದೇರು ಉಂತಿನಂಚಿತ್ತಿನ ದೇವರನ ಯಾನು ಸುಗಿಪೊಡು ಎಂಚ ಸುಗಿಪುನು ಕತ್ತಲೆ ಸಾದಿಗೆ ಬೊಳುಪುದ ಜೀಟಿಗೆ ಪತ್ತದು ತೋಜಾಯ ಬೇಷ್ಯದ ಬೆಂಕೆಗೆ ಪನಿಬರ್ ಸಾದೆ ಮಂದೆನ ತನಿಪಾಯ ಬರಲ್ನ ಊರುಗು ಪರಪುನ ನಿರ್ಮಲ ನೀರದ ತುದೆಯಾಯ ಆಸರು ಬೇಸರು ಮಾಜಾ ದೇಪಲ ಲೇಸನ ಒದಗಾಯ ಶಬ್ದೊಳೆ ನಡುಟು ಓಂಕಾರಾದ ಶಾಂತಿನ ಒದಗಾಯ ದೇವರೇ ಇರನು ಏತ್ ಸುಗಿತಿಲ್ಲ ಈ ನಾಲೈ ಬಚ್ಚುಜಿಯನ್ನ ಇರ್ನೆದುರು ಏತ್ ನಲಿತನ್ನಲ್ಲ ಏತ್ ತಾಟಿ ಬೊಟ್ಟುನ್ನಲ್ಲ ಎನ್ನ ಕೈ ಬಚ್ಚಂದೆ ಪೋಂಡು ದೇವರನ್ನ ಎದುರು ಬತ್ತದ ಉಂತದು ಸುಗಿತದ ನಲಿತೆ ಪೊರೆಡದು ತೆರಡಿದು ಪೂರ ಮುಗ್ಗಿದು ಸರ್ತ ದಿಡುಕ್ಕ ಉಂತದು ಕಣ್ಣು ಬುಳಾದ ಉಂತದು ತೂತೆ ಕಣ್ಣು ಮುಚ್ಚರೆ ಆ ಒಂದಿಜ್ಜಿ ಆ ದೇವರನ್ನ ಏತ್ ತೀರ್ಂಡು ಆತ ಕಣ್ಣು ಜಿಂಜದು ಈ ದೇಬೆರಡ ದಾದ ವರಕೇನು ದೇಬೆರಡ ವರಕೇನುಡು ಎಂಚಿನ ವರಕೇನುಡು ಬೊಳ್ಳಿ ಬೋಡುಂದ ಬಂಗಾರು ಬೋಡುಂದ ಪಣವು ಬೋಡುಂದ ಆಸ್ತಿ ಬೋಡುಂದ ಎಂಕ ಓವುಲ ಬೊರ್ಚಿ ಬಕ್ಕ ಎಂಚಿನ ವರಕೇನಪ್ಪ ಅಪಂಡ ವರಕೇನು ಬೇತೆ ಅಪಂಡ ಅರಡ ಒರನೇ ಕೇನುಡು ಆ ಒರಕೇನು ನಾವು ಎನ್ನ ಬದುಕಡ ಪೂರ್ತಿಯ ಒರಿದು ಬರೋಡು ಐಕ ಬೋಡಾದು ಇನಿ ಬೇತೆ ಓ ವರಲ ಕೇನುಜಿ ಮನುಷ್ಯಡೆ ಬದುಕಿಗೆ ಇಪ್ಪು ನಂಚಿತ್ತನ ವರ ರಡ್ಡೆ ಓವು ಆನೆ ಪಣಪು ನಂಚಿತ್ತನ ಒಂಜಿ ಶಬ್ದದ ಒಂಜಿ ಶಬ್ದ ಐಟ್ ಆ ರಡ್ಡು ಅಚ್ಚರಗು ರಡ್ಡು ಶಬ್ದ ಬರ್ಕೊಂಡು ಇನಿ ಆನೆ ಕಟ್ಟಿ ನಂಚಿತ್ತನ ಉರುಡು ಒಂಜಿ ಆರೋಗ್ಯ ಬೊಕ್ಕೊಂಜಿ ನೆಮ್ಮದಿ ಇನಿ ನೆಮ್ಮದಿ ಇಜ್ಜಂದೆ ಬಂಡ ಆರೋಗ್ಯನೇ ಹಾಳಾದ ಪೋಪುಂಡು ಆ ಆನೆನಿಯನ್ನ ದೇವರಡ ಕೇನುಡಾತಂಡು ಆ ಆರೋಗ್ಯಂಲ ಕೊರ್ಲೋ ನೆಮ್ಮದಿನ ಕೊರ್ಲ ಎಂಚ ನೆಮ್ಮದಿನ ಕೊರ್ಲೋ ಈ ಮೆಗ್ಗಿ ಪಲೆಯಲ್ಲೋ ಕಂಟ್ಯೊನ್ನ ಮುಖೇನ ಕಣ್ಣು ತೋಜಂದಿನಂಚಿತ್ತನ ಎನ್ನ ಪಲೆಯ ಕನ್ನಡ ಕಡದುಕ್ಕ ಬೂರ್ಪುನಂಚಿತ್ತನ ಸ್ಥಿತಿನ ಆ ಒಂಜಿ ವರುಣು ತೂಪುನಂಚಿತ್ತಿನ ಆ ಬೊರ್ಚಾಂದಿನ ಸ್ಥಿತಿನ ಎಂಕ ಒದಗ ಬಂದೆ ಪೋಲ ಈ ಪೊರ್ಲ ಕಂಟದ ಆನೆ ಕಟ್ಟಿನ ಉರುಡು ಸಂಪುಲ್ಲ ಜಾಗೆಡು ವೈಪುಲ್ಲ ಸೀಮೆಡು ನೀರಲಿಗಲ ಇನ ಇತ್ತಿನಂಚಿತ್ತನ ಈ ನೆಲಟ್ಟು ದೇಬೆರೆ ಇರನು ನಿಚ್ಚ ಸುಗಿಪುನಂಚಿತ್ತಿನ ಗತಿಕಂತು ಕೊರ್ಲಾದ ನಟ್ಟುವೆನೆ ತೂನಗ ಈತಿನೇಟ ಮನಿಪ್ಪಂದೆ ಕುಲ್ದಿರತ್ತ ದೇವರೇ ಕಣ್ಣರಲ್ತದ ತೂವೊಂದುಳ್ಳೆ ವಿದುರ ದೇವರೇ ಆಂಡ ಹಾ ಮುಗಿಂಡ
ನಿಲ್ಲ ಭಕ್ತಿಗ ಮೆಚ್ಚಿಯೇ ಮೆಚ್ಚಿಯರೇ ದೇವರೇ, ನಿನ್ನ ಭಕ್ತಿಗ ಮೆಚ್ಚಿಯೇ ಎನ್ನ ಸಂಧಿಗೆ ಮೆಚ್ಚಿಯರೇ. ನನಯಾಗೆ ನಿನನು ಪುಗರೆರೆ ಬಲ್ಲಿ ಎಂಚ ಪುಗರೋಡು ನೀನು ನನಯಾಗ ನಿನನು ಪುಗರೆರೆ ಬಲ್ಲಿ ಬಲ್ಜಿಗೆ ಉಡುಪು ನೀರಿ ಜಲ್ದೆ ನಾನೇ ಓತದು ಬೋತೆ ಬಲ್ಜಿಗೆ ಉಡುಪು ನೀರಿ ಜಲ್ದೆ ಯಾನೋದೆ ನಿಲ್ಲ ಭಕ್ತಿಗೂ ಮೆಚ್ಚೆ ನನಯೇಗ ನಿನನ ಪುಗರೆರೆ ಬಲಿ ಕೃಷ್ಣ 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 ವಿದುರ ದೇವರೇ, ನಿನ್ನ ಜಾಲಡು ಬತ್ತು ಉಂತಿನಾಯೇ ಯಾನ್ ಎನ್ನ ಜಾಲಡು ನೀನನ್ನು ತೂನಗವರ ಅಜಪ್ಪ ಅದು ಪೋಣು ನೀ ಅಜಪಾದು ಪೋಯ್ದಿನ ದೇವರೇ ಹೊರ ಕಿನ್ಕಲೆ ಎನ್ನ ಮೇಯ್ನೋರ ನಿನ್ನ ಉಡಲಡಿ ಈತ ಮಾತ ದಿಂಜಿದಿತ್ತು ಅತ್ತಯ ಎಂಚಿಂಚಿನ ಪಂಡ ಪಂಡದ ನಿಕ್ಕು ನೆಪ್ಪುಂಡದ ಅನ್ನ ಹಾ ಕೇಂಡಿನ ಕೆಬಿ ಕೊಂಡೆ ಕೆಬಿ ಆದ ಯಾನು ಕೇಂಡೆ ಓಹೋ ನಿನ್ನಂಚಿನ ಹೊರ ಕೇಂಡ ಒರುವರಗಳ ಯಾವು ಹಾ ಆತ ಆಂಡ ಒಂದು ಭಕ್ತಿಯಿಂದ ಬಂದ್ಬಿಡ ಹೆಂಗ್ ಗೊತ್ತಾಂಡು ದೇವರೇ ಅವು ಬತ್ತು ಪೋಯ್ದುಂಡೆ ಎನ್ನ ಬಾಯಿಡು ಬಹುಶಃ ನಿನ್ನ ಮನಸ್ಸದ ಉಲ ಹಿಡಿತು ನಂಚಿನ ಭಾವನೆಲು ಹಾ ಏನನ್ನು ತೂನಗ ಪೂರ ಪಿದೈ ಅಕ್ಷರ ರೂಪಡು ಬತ್ತಂಡು ಹಾ ಇಂಚಿತ್ತಿನ ಭಕ್ತಿ ಏರ್ಲ ಮೆಚ್ಚೋಡತ್ತ ದೇವರೇ ಎರಡ ದೈವತ್ವನು ತೂಯಿನಕಲ್ಲ ಉಲ್ಲೇರು ಆ ಬಜೀ ಕೈಕಂಜಿ ಮೇಪುನ ಎಂದು ಬಂದಿನಕಲ್ಲ ಉಲ್ಲೇರು ದೇವರೇ ಅಕ್ಕಲಕ್ಕಲ್ನ ಭಾವನೆಗೆ ಅವು ಸರಿ ಕಡಲದ ಉಳೈ ಹಾ ಒಂಜಿ ಅಗ್ಗಿ ಪುಂಡುಗೆ ಅಂದು ಕಡಲದ ಉಳೈ ಹ್ಮ್ ಎರೆಗಾಣ್ಲ ಗೊತ್ತಿಪ್ಪುಂಡು ದೇವರೇ ದಾಲಜ್ಜಿ ತೂನಗ ಭಾರೀ ಪೊರ್ಲ ಕಂಟುದ ಹಾ ಆ ಅಲೆಕುಲು ಬರೊಂದಿಪ್ಪುಂಡು ಹಾ ದಂಡೆನ ಮುತ್ತ ಕೊರೊಂದಿಪ್ಪುಂಡು ಹಾ ಅಂಡವ್ ಪಿದೈ ಬನ್ನಗೆ ಎಂಚ ಬರ್ಪುಂಡು ಹಾ ಹ ಅದೇ ಅತ. ಲೋಕನು ಕಂಚವು ನಂಚಿತ್ತನ ಅಗ್ಗಿ ಆಪುಂಡು ಹ್ಮ್ ಈ ಪಾದದುಳೈ ಭೂಮಿದುಳೈ ಅಗ್ಗಿ ಅಡರ್ದಿಪ್ಪುಂಡು ಹಾ ಅದೇ ನಂದದು. ಆ ಪಚ್ಚೆ ತೆಗಿಲದ ಐಸಿರದ ದುತ್ತೈತದ ಉಳೈಲ ಒಂಜಿ ಅಗ್ಗಿ ಅಡಾರ್ದಂದು ಗೊತ್ತುಪ್ಪುಂಡು ಕಡಲ್ದ ಉಲಾಯ್ದ ಅಗ್ಗಿ ಆಯರ ಬಲ್ಲಿ ಲೋಕಗೂ ಬೊಲ್ಪು ಗೊರ್ಪುನ ಅಗ್ಗಿ ಆವಡು ಅವು ಎಂಚ ಪಿದೈ ಬರ್ಪುಂಡು ಹಾ ಹ ಎನ್ನ ಉಳೈತ್ತಿನಂಚಿತ್ತನ ಅಗ್ಗಿ ಹಾ ಬೇನೆ ಬೆಸರು ಹಾ. ನೊಂದು ಪಿದೈ ಬತ್ತಂಡು ದೇವರೇ ಮಾಪು ಮಲ್ತ್ರೋಡು ಐಕೆ ಉಲಾಯಿತ್ನ ಪೂರ ಅವರ ಫಿದೈ ಬರಡಂದೆ ಅನುಕೂಲನಿ ಹಾ ಹಾ ಇತ್ತೆ ಸಮಾಧಾನ ಆಡತ್ತ ಹಾ ಬತ್ತಿನ ಎನನು ತೂದು ಈತ ಮಾತ ಬಂಗ್ರ ಪೋಯಾಯಿ ಆ ಅಂಡ ಎನ್ನ ಮೋನೆನು ತೂತಾನ ಇರ್ನ ಮೋನೆ ತೂತಾನ ಇರೇನ ಕೃಷ್ಣೆ ಎಂದು ಪಣಪೇರು ಅಂದು ಪುರ್ತು ಒಡೆಗೆ ಎತ್ತಿನದು ಏನಾಯಿ ಕರಿಯೇ ಎಂದು ಪಣಪೇರು ಹಾ ಅತೆ ಅಂದು ಇರ್ನ ಮೋನೆ ಕೆಂಚೆ ಅದು ಪೋತುಂಡಿತೆ ಕರಿಯಬಹುದು ಕೆಂಚೆ ಅದು ಪೋತೆತ್ತಿ ಎಂಚ ಎಂಡ ಏನ ಬತ್ತಿನ ಯಾತು ದೂರಡ್ದು ಬೈದೆ ಓಹೋ ಧೂಳು ಪೂರ ಎನ್ನ ಮೇಯ್ಕ್ ಎನ್ನ ಮೀಸೆಗೆ ಪೂರ ಪತ್ತದು ಪೋತುಂಡು ಧೂಳು ಅಡಾಡ್ದು ಕಣ್ಣು ಕಣ್ಣು ಬುಲ ಯಾರ ಅವೊಂದಿಜ್ಜಿ ಕಣ್ಣು ಕೂರೊಂದು ಅವ್ವಾಡ ಉಪ್ಪಾಡ ಮಾರಾಯ ಹಾ ಹಾ ಅಂಡ ಉಲಾಯ್ದ ಅಗ್ಗಿ ಅಂಚನೆ ಉಂಡತ್ತ ಬಂಜಿಗ ಅಗ್ಗಿ ಬಡವಾಪುಂಡು ಬಾಜಲಾಪುಂಡು ಅಂಚಿನ ಏನನ್ನು ಮೂಲೆ ಉಂತದು ಜಾಲಡೆ ಉಂತದು ದೇಬೇರೆ ಎಂಕ ಆಚಿರ ಆಪುಂಡು ಹಾ? ಇರೇನು ಜಾಲಡೆ- ದೇಬೇರು ಯಾನ್ ಎಕಡೆ ಪಂಡಿನಿದಾದೋ ಹಾ. ಎಂಕುಲು ಪೂರ ಮಣ್ಣ ಕಟ್ಟ್ಯೋ ಹ್ಮ್ ಇನಿ ಮನ್ನಡು ಪುಟ್ಟಿ ನಾವು ಮನ್ನಡು ಮಣ್ಣಾದು ಪೋಪನೆ ಆ ಅತೆ ಅಂದ್? ಮಣ್ಣು ಮಾಯರ್ ಎಂಕುಲು ಹಾ ಅಂಡ ಈರಂಚನೆ ಹ್ಮ್ ಈರನ ಎಂಕುಲು ತುಯಿನ ನರಮಾನಿದ ಹೊರಟು ತುಯಿನತ್ತ ಬಂಗಾರದ ಹೊರಟು ತುಯಿನಾರ ಎಂಕುಲು ಓಹೋ ಬಂಗಾರಗಳ ಮಣ್ಣಲಗ ಬೇತೆ ದೂರ ದೂರ ಇಜ್ಜಿ ವಾರಿ ಮುಟ್ಟೋನೆ ಹಾ ಆಂಡ ಹ್ಮ್ ಕಣ್ಣು ಮುಚ್ಚಂದಿನಾರು ಹ್ಮ್ ಓಡೆ ಮುಟ್ಟಕ್ಕೆ ಎಂಡೋ ಹ್ಮ್ ಅಗ್ಗಿಡು ಕರ್ಚಂದಿನಾರು ನೀರಿಡು ಬೊದುಳಂದಿನಾರು ಹಾ ಅತೆ
ಗಾಳಿಗೆ ರಾವಂದಿನಾರು ಅಂಚಿತ್ತಿನ ಒರುತ್ತಾರು ದೇಬೆರು ಬಣ್ಣದ ಎನ್ನಿದು ತೂಯಿನ ಅಂಚಿತ್ತಿನ ಇರೆಗು ಬಡವು ಅಪ್ಪೆ ಪೆದ್ದಿ ಮಗೆಯಾನ ಈ ಇಂಚಲ ಪನ್ಲ ಎಂಕಲ ಬಡವು ಬಾಜಲು ಸುಖ ಕಷ್ಟ ಬೇನೆ ಅವು ಮತ್ತೆ ಇಜ್ಜ ಬೆರ್ಮ ತೆತ್ತಿ ಬಾಂಡ ಉಡಲುದಾರು ಪಣಪುನಂಚಿತ್ತಿನ ಪುರಾಪುನು ಕೆಂಡೆ ಒಂಜಿ ವೇಳೆ ಇರೆಗೆ ಬಡವು ಆವು ಆವಂದಂದಿಯಾನ ಪಣಯ ಇರೆಗೆ ಬಡವು ಆಪುಜಿ ಆಪುಂಡು ಪಣಪುನ ಒಂಜಿ ಒರು ಕೊರ್ಪುನ ಯಾನ ಖಂಡಿತ ಆಂಡ ಎರಡು ಮೂಲೆ ಉಂಟದ ಪಾತ್ರ ಆಂಡ ಆಂಡ ಇರೆಗೆ ಬಡವ ಆಂಡ ಆ ಬಡವನು ಜಿಂಜಾರೆ ನಡೆದು ಸಾಧ್ಯನೋ ಅವು ತುಕ್ಕ ಹಾ ಈತ ದೊಂಬು ಹಾಕೊಂದುಂಡತ ಮಾರಾಯ ಒಂದ ಉಲಾಯ ಬೋಯ ಅಂದು ಅಪಗಂದಂಡ ಇರೆನು ಲೆತ್ತೊಂದು ಬೈದೆ ಉಳಾಯಿ ಸರಿ ಹೋಯ್ ದಿಯರೆಯೋ ತುಳೆ ಮಿತ್ತು ದಯ್ಯೆ ಸಿರಿಯೇ ಗಣೆ ಮಿತ್ತು ದಯಿಸಿ ರಾಯರುದಿ ನಡುಗೇರ ನಕಿನಿ ರಾಯಿರುಡು ಏರು ನಕಿನಿ ಈಗ ಕಣ್ಣದು ತೂದು ಕಳಪಿರವಾಯಿ ಧರ್ಮಳುದೋ ಕಡೆಂಬಿದ ಮಿತ್ತುಗುಲ್ಲಾರೆ ದಿಗಿರೆಯೋ ಗುಳೆ ಮಿತ್ತುದಯ ಸಿರಿಯೇ ಸ್ವಾಮಿ ದೇಬರೆ ಬಿದುರ ಏನನ ಮಾಪು ಮಲ್ಪೊಡು ಓಹೋ ಈರೇನು ತೂಯಿನಂಚಿತ್ತನ ದೇಕಿಡು ಪನ್ಪುನಂಚಿತ್ತನ ನಾಲೈಗಾವಡು ಈ ತೂಪಿನಂಚಿತ್ತನ ಕಣ್ಣುಲೆಗಾವಡು ಬಚ್ಚಲು ದಾಂತೆ ಪೋಯಿದಿರುಂಡು ಈರೇನು ಸುಗಿತೆ ನಲಿತೆ ತೆಲಿತೆ ಬುಲಿತೆ ಮಾತಲ ಮಲ್ತೆ ಮಲ್ಲೆ ಮಲ್ಲೆ ಈರ್ನ ಬಡವುನೆ ಯಾನು ತೆರಿಯಂದೇ ಪೋಯೇನೆ ದೇವರೇ ಓ ಬತ್ತಿನಂಚಿತ್ತನ ಬಿನ್ನೆರು ಅವು ಈರು ದೇವರೇ ಎಂದು ಬಣ್ಪೇರಿ ಇನ್ನು ದೇವರೇ ಬಿನ್ನೆರಾದ ವೈದ್ಯ ಹಾ ಬತ್ತಿನಂಚಿತ್ತಿನ ಬಿನ್ನೆರನ್ನು ದೇವರಿಂದೇನು ಯಾನಿನ ದೇವರೇ ಎನ್ನೆಲ್ಲಡೆ ಬಿನ್ನೆರಾದ ಬೈದೇರು ಬತ್ತಿನಂಚಿತ್ತನ ನರಮಾನಿ ಬಿನ್ನೆರಾದ ಬತ್ತಿರನ್ನಾಣ್ಲ ಆಯಗ ಐನು ನಮನದ ಅಗ್ಗ್ಯಾಪುಂಡುಗೆ ಅತ್ತ ಕೈತ ಅಗ್ಗ್ಯಾದಿಪ್ಪು ಕಾರ್ದ ಅಗ್ಗ್ಯಾದಿಪ್ಪು ಮೋನದ ಅಗ್ಗ್ಯಾದಿಪ್ಪು ಕುಳ್ಳುನ ಪಿಂಕನದ ಅಗ್ಗ್ಯಾದಿಪ್ಪು ಬಂಜಿದ ಅಗ್ಗ್ಯಾದಿಪ್ಪು ಒಂದು ಮಾತ ಅಗ್ಗಿಲ್ಲ ಕರೆಪುನಂಚಿತ್ತಿನ ಜಬದಾರಿ ಒಂಜಿ ಗ್ರಾಸ್ತಗುಂಡು ಇಲ್ಲದ ಗ್ರಾಸ್ ತಗೊಂಡು ಇಲ್ಲದ ಗ್ರಾಸ್ತಗುಂಡು ಯಾನ್ಲೊಂಜಿ ಗ್ರಾಸ್ತಿ ನಿನ್ನೊಂದು ಗ್ರಾಸ್ ತೊಳಿಗೆ ಇಜ್ಜ ಉಂಡು ಆಂಡ ಆ ಗ್ರಾಸ್ತೊಳಿಗೆ ಮದೆತ್ತನೋ ಪಣಪುನಂಚಿತ್ತನ ಬೇನೆ ಬತ್ತಂಡು ಇರ್ನ ಬಾಯಿರದ ಬತ್ತಂಡು ಇದೇ ದೇಬೆರೆ ಆಯ್ಕೆ ಪೊರ್ತುಕೊಣ ಪುಜಿರ್ನ ಕೈಟ್ ಪತ್ತೊಂಡೆ ಈರ್ನ ಕೈಯತ್ತೊಂದು ಕಾರು ಒಂದು ಸಿರಿ ಲಕ್ಷ್ಮಿ ದೇವೇರಿ ಪತ್ತಿನಂಚಿತ್ತಿನ ಕೈನ ಪತ್ತೊಂದು ಬತ್ತೆ ಸರಿ ಇಲ್ಲದ ತಡ್ಯನ ದಾಂಟದ ಉಳೈ ಬತ್ತೆ ಬಗ್ಗದ ಬರಡು ನಡಿಲಿಗೆ ತೊಂದು ಬತ್ತ ಅಂದು ಒಂದು ಇಂಚಿನ ನಟಿಲ್ಗೆ ತೊಂಬತ್ತೆ ಅಂದು ತೋಜುನತ್ತೆ ಕಲೆಂಬಿ ಅಂದು ಆ ಕಲೆಂಬಿದ ಮಿತ್ತಿ ಈರೇನು ಕುಲ್ಲಾಯೆ ಇಂದು ತೂನಾಗ ರಾಜ ಮಹಾರಾಜರ ಕುಲ್ಲು ನಗಲೆಂಬಿದಲೆ ಮಹಾರಾಜರು ಕುಳ್ಳು ನಂಚಿತ್ತನು ಮಲ್ಲ ಬಾಸಿಡು ಸುಪ್ಪತ್ತಿಗೆ ಒಂಜಿ ಕಾಲೋಡು ಮಾತ ಬರೋದಿತ್ತಿರು ತೋಜುಂಡಿ ಬಾಮಲ್ಲ ಅರಂತಡೆನೆ ಎನ್ನ ಆಂಡ ಅರಂತಡೆನ ಅರೆ ತಡೆನೆ ದೀತಿನ ಯಾನ್ ಓಹೋ ದೇವರೇ ಉದೆನೆ ಯಾನ್ ಇರೆಗು ಸುಪ್ಪತ್ತಿಗೆ ಅಂದು ಪನಯೆ ದಾಯೆ ಒಂಜಿ ಸನ್ಯಾಸಿ ಆಯಿನಾಗ ಓವು ಸುಪ್ಪತ್ತಿಗೆ ಪಂತಿದ ಭಜನೆ ಸುಪ್ಪತ್ತಿಗೆ ಅತ್ತ ಪುಲ್ಲು ಬಜೆ ಸನ್ಯಾಸಿಯನೆ ಪುಲ್ಲು ಭಜನೆ ಪಂತಿದ ಭಜನೆ ಸುಪ್ಪತ್ತಿಗೆ ಅತೆ ಒಂಜಿ ತಪಸ್ಸು ಮಲ್ಪೆರೆ ಗುಡ್ಡೆಗೆ ಬಡತಿನಾಗ ಓ ಸುಪ್ಪತ್ತಿಗೆ ಕಪ್ಪುಗಲ್ಲೇ ಸುಪ್ಪತ್ತಿಗೆ ಆಗಿ ಅಂಚಂದು ದೇಬೆರೆಗೆ ಇಂಚಿತ್ತಿನ ಒಂದು ಪಣೆರೆ ಸಾಧ್ಯ ಅಜ್ಜಿ ದೇವರೇ ಈರನ್ನು ಗನತು ಕುಲ್ಲದೆ ಈ ಪೊರ್ತುಡು ಊಕೊರ್ನೆಲ್ಲ ಹುಲ್ಲುನ ತಿತ್ತಿರೆ ಉಳ್ಳೆ ಅಂದು ದಾಯೆ ಪೂರ ನಡಪಾವ್ ನಾವು ಈರೆತ್ತಿ ಉದೇನು ಪೂರೆಲ್ಲ ಒಟ್ಟು ಬಾರ್ದು ಲೋಕನು ನಡಪಾವ್ನ ಈರತ್ತೆ ಈ ಗೊಬ್ಬವನಾರ ಈರತ್ತೆ ಅಂದು ಈ ಲೋಕದ ಆಟದ ಅಂಗಣದಾರ ಯಕ್ಷ ಅಂಗಣದಾರ ಈರತ್ತೆ ಇರು ಕುಲ್ಲೊಡೆ ಆಪುಂಡು ಕೇನೊಡೆ ಆಪುಂಡು ಅಂಚಾದು ಏರೇರೇನು ಕಣತದು ವಾವ ರೀತಿ ಪಾತಿರ್ಪವರು ವಾವ ರೀತಿ ನಡಪವರು ಪಂಡಪನು ಇರೇಗ ಬಿಡ್ತೇನೆ ಕಣತ ಕುಲ್ಲಾದೆ ಯಾನೇರೇನು ಅಂಗಣ ಇತ್ತು ನಮ್ಮಲ್ಲೇ ಗೊಬ್ಬುನಗಲ ಓಡತ್ತ ಅಂದು ಬೋಡು ಅಪಗ ಈರ್ನ ಕಾರನ್ಲ ಕೈನ್ಲ ಯಾನು ದಿಕ್ಕಿಯೇ ಅಂದು ಕೈಕಾರು ಮೋನೆ ನೆಡ್ಯಾಯೆ ನೆಡ್ಡಿನಂಚಿತ್ತಿನ ಪೊರ್ತುಡು ಯಾನು ಒರಿಯೇನ ಎನ್ನ ಬೊಡೆದಿನ ಪಾರಸವಿನ್ಲ ಲೆತ್ತೊಂದೇ ದಿಕ್ಕಿಯೇ ಒಕ್ಕ ಸಂಸಾರ ಧರ್ಮ ಬಂಡಂಚ ಕಣ್ಣನಿ ಬಿಡದಿ ಒಟ್ಟಿಗೆ ಆತ ಅತಿ ಸತ್ಕಾರ ಮಲ್ತನ ಪುಣ್ಯದಿಕ್ಕೊಂಡು ಅಂದು
ರಡ್ಡು ಜನ್ಲ ಸೇರ್ದ ಕಾರಿನ ದೆಕ್ಕಿಯ ಎಂಕ್ಲೆಗ್ ಏತು ಬೋಡು ಆತ ತೀರ್ತೋನು ದೆತ್ತದಿತ್ತು ಈ ಲೆಪ್ಪಂದೆ ಬತ್ತು ಜಾಲು ಓ ಅಲ್ಪ ಉಲಾಯಿ ಪುರು ಬಾಕಿಲ್ಡು ಅಂದ ಇಂಚ ನಿಲ್ಕದು ತಗೊಂಡಿತ್ತ ಪೂರ ನಿಲ್ಕು ಬರೋಲ್ಯ? ಅರೇನು ಬಲ ಅಂದ್ ಪಾರಸಿವಿನ್ ಲೆತ್ತಿನ ಹಾ ಮಿತ್ತ ಬತ್ತ ಬತ್ತೋಳು ಎಡ್ಡೆ ಬತ್ತಿನ ಅಲ್ಲ ಯಾನ್ಲ ಸೇರ್ದ ಕಾರಣ ದೆಕ್ಕಿ ಒಂದು ಬೊಕ್ಕ ಬಣ್ಪುಲ ಕೆಜ್ಜಿ ಹಾ, ಹಾ. ಕಾರಣ ಒರಿಯ ದೆಕ್ಕೆ ರ್ಯಾಪು ಜತ್ತಿ ಹಾ, ಹಾ. ಬೊಡೆದಿನೊಟ್ಟಿಗೆ ದೆಕ್ಕೊಡತ್ತೆ ಹಾ. ಒಂದು ತುಳುವ ನೆಲತ ಕಟ್ಟತ್ತೆ ಅಂದ? ಐಕ್ ಬಡದು ಸುರುವೆ ಲೆತ್ತಿನಿ ಅನ್ ಹಾ. ಅಲ್ಲಿ ಲೆತ್ತದ ಕಾರಣ ದೆಕ್ಕಿಯೇ ಇರೇನು ಪೂರ ಅಂಗದನ ಆಸರು ಕರಿಪಾಯೆ ಸಂತೋಷ ಆಂಡು ಸಂತೋಷಿರೆಗ ಆತುಜಿ ಹಾ. ಬಡವಾಪುಣದು ಬಂಜಿನ ತಿರ್ಗ ಅತ್ತು ಈ ಮಲ್ಪನ ಉಪಚಾರಡು ಸಂತೋಷ ಆಂಡು ಹಾ ಹಾ ಅಂಚ ಪಂಡದ ಉಲೈಕೇನುಂಡ ಹಾ ಅಪಗಂದಂಡ ಅಡ್ಲಾಪುಂಡು ಅಪಗಂದಂಡ ಇರ್ನ ಬಂಜಿದ ಬಡವುನ ಅರಿಪೊಡು ಅಟಿಲ್ ಮಲ್ತು ಇಲ್ಲ ಅಟಿಲು ಮಲ್ತುಜ ಕೇಂಡ ಎಂಕ್ಲೆಗ್ ದಿನ ಮಧ್ಯಾಹ್ನ ಬೀಜ ಇರ್ತೇನೆ ನಿಂಗಳ ಏತು ಬೋಡ ಆತೆ ಇಪ್ಪುನು ನಿಜಿಂಡ ಹಾಳಾಪುಂಡತ್ತೆ ಅಂದ. ಆಂಡಲ ಒಂಜಿ ಲೆಕ್ಕಾಚಾರ ಉಂಡು ಬರ್ಪುನ ಬೀಜರ್ ಮಾತ ಆಡಿಗೆ ಬೂಪೇರಿ ಇಡೆ ಬರ್ಪುಜೇರು ಅಂದ. ಪೂರ ಅಟ್ಟಿಲ ಅರಗಣೆ ಮಲ್ಪಾದಿನಿ ಓಲು ಓ ಬೋಡು ಬೋಡ ಆಪಿನಕಲ್ ಇಲ್ಲಲ್ಲ ಮಾತ್ರ ಮಲ್ಪದೇರು ಹಾ. ಬೆರನೆರ್ ನಿಲ್ಲಲು ಬಿರುವೆರ್ ನಿಲ್ಲಲು ಹಾ. ಅಕಲ್ ನಿಲ್ಲಲು ಪೂರ ಮಲ್ತದೇರು ಅಂಡ ಎನ್ನ ಇಲ್ಲಲೆ ಅನ್ನ ಮಲ್ಪೆರೆ ಪೋತುಜಿ ದಾಯೆ ಹಾ. ಉನೆರ ಏರ್ಲ ಬರ ಏರ ಬತ್ತೆರಡ ಮಲ್ಪನ ತಿಜ್ಜಿನ ನುಪ್ಪುನ ಹಾಳು ಗಮ್ಮತ್ ಮಲ್ತನ್ಲ ಆ ಬಂಜಿಗೆ ಸುಖ ಕೊರ್ಪಿನೆವು ಓವು ಗಂಜಿಲ ಚಟ್ನಿಲ ಗಂಜಿಲ ಚಟ್ನಿಲ ಅವು ತಿಕ್ಕು ಬತ್ತೀನಿ ಅನಿ ಈಜಿಂದ ಜೀರಿಗೆ ಮುಂಚಿದ ಚಟ್ನಿಲ ಆಪುಂಡು ಅಂದು ಅತೆ ಹಾ. ಅಂಚಿತ್ತಿನ ಗಂಜಿಲ ಚಟ್ನಿಲ ಮಲ್ತದೇನಾಕಿ ಎನ್ನಗ ಹಾ. ಆ ಓವುಲ ಹತ್ತುದೇವರೆ ಬೊಕ? ಈರೆಗೆ ಬಡಾಪುಂಡತ್ತೆ ಅಂದು ಈರ್ನ ಬಂಜಿನ ಜಿಂಜಾಯರ ಸಾಧ್ಯಜ್ಜಿ ಹಾ. ಆಂಡಲ ಎನ್ನ ಹೊರಟು ಜಿಂಜಾಯರ ಬೋಡಾಪುನಂಚಿತ್ತನ ಸೊತ್ತುನು ಈರ್ನಡೆ ಕನವಡು ನಂಡ ಒಯ್ಟು ಕನವಡು ಇತ್ತಿನವ ಎಂಚಿನಳ ತೊಳಿದಂಚಿತ್ತಿನ ಸ್ವಭಾವ ತೊಳಿದ ಬಾಜರಡು ಪೇರು ಕೊಡತ್ತು ದೇವರೆ ಕೈಟು ಕೊರ್ಪೆನೆ ತೆತ್ತು ಬರಿಯರೆ ಬಿರಳಿಡಾರೆನ ಚಿತ್ತ ಸಲ್ದು ದುಡಿ ದೇವರೇ ಒಂದು ಹೆಜ್ಜಿನ ಬಂಗಾರದ ಗಿಂಡೆ ಮತ್ತೊಂದು ಬೈದ ಪುತ್ತೊಳಿ ಈರು ಲೋಕಗು ಪುತ್ತೊಳಿ ಈರು ಇತ್ತಿನಡೆ ಎಡ್ಡೆ ಬಂಗಾರ ಬಂಡ ಪುತ್ತೋಳಿ ಹಾ ಪುತ್ತೋಳಿ ಬಂಗಾರ ಬಣ್ಣ ಪುತ್ತೋಳಿದ ಬಾಜಾನ ದೇಬೇರೆಡ್ದು ಮಿತ್ತು ಪುತ್ತೋಳಿ ಬೊಕ್ಕೋರಿ ತಿಕ್ಕಂದು ಆಹಾ ಪ್ರತಿ ಒಂಜಿ ಜೀವ ಜಂತುಳ್ಳ ಒಂಜತ್ತು ಒಂಜಿ ಎಡ್ಮೆದಾತ ಅಣ್ಲ ಕಲಂಕುಂಡು ಅಂದು ಅಂಡ ಕಲಂಕದ ಅಂತಿನ ರಡ್ಡು ಸೊತ್ತು ಓಕೆಂಡ ಇಂಚಿ. ಒಂಜಿ ದೇಬೇರು ಆ ಬೊಕ್ಕೊಂಜಿ ಬಾಲೆ ಅಂದು ಆ ರಡ್ಡೆಟ್ಟು ಕಲಂಕಿಜ್ಜಿ ಹಾ ಅಪಂಡ ಕಲಂಕದ ಅಂತಿನ ಪುತ್ತೋಲಿ ಬಂಗಾರ ದೇಬೇರೆ ಎನ್ನ ಇಲ್ಲ ಜಾಲಗ ಬತ್ತಿನತ್ತು ಎನ್ನ ಇಲ್ಲದ ನಡೆಕು ಬತ್ತೇನೆ ಹಾ ಬತ್ತಿನರ ನೀರನ್ನು ಸಿರಿಜಿಡ್ಡೆಡು ಕುಲ್ಲಾದೆ ಹಾ ಕುಲ್ಲಾದ ಕೈಕಾರ ದೆಕ್ಕದು ಹಾ. ಈರೆಗ ಅಂಗದನ ಆಸರು ಕೊರಡು ನಂಡ ಒವೆನು ಕೊರ್ಪುನೆ ಒವೆನು. ಪುತ್ತೊಳಿ ಬಂಗಾರದ ಚೊಂಬುಡು ಗಿಂಡೆಡು ಹಾ ಹಾ ಹೇ, ದೇವರೇ ಒಂಜಿ ಸಂಗತಿ ಪನುಡಾಪುಂಡು ಹ್ಮ್ ಒರಿಯಗ ಜೋರು ಬಾಜಲಾಪುಂಡು ಹಾ ಬೋಡ್ತಿನಾತ್ ಅಟ್ಟಿಲ ಅರಗಣೆ ಮಲ್ತದ ಅಟಿಲ್ದ ಕೋನೆಡು ಉಂಡು ಹಾ ಅವೇನು ಕನತದ ತಿನ್ಪಣದಂಡನ ಬಾಜಲ ಅರಪುಂಡೆ ದೇವರೇ ಓ ಅವು ಬಡವು ಮಾತ್ರ ಅರಪು ಬಾಜಲ ಅರಪ ಅಂದು ಬಾಜಲಂಚನೆ ಉಪ್ಪುಂಡು ಒರಿಯಗ ಜೋರು ಬಡಾಪುಂಡು ಹಾ ಬೋಡ್ತಿನಾತ್ ಗಂಗೆದ ತುದೆತ ಆ ನೀರ್ನೇ ಕನತ ಪರ್ಪಣನಲ್ಲ ಏನ ಬಡವರಪುಂಡು ನೀರಿಡು ಬಂಜಿದಿಂಜುಜಿ ಆಹಾ ಬಡವು ಇತ್ತಿನವು ಬಾಜಲರ ಪೂಜೆ ಬಾಜಲ್ಗಿತ್ತಿನವು ಬಡವನರೆ ಪೂಜೆ ಹಾ. ಆಂಡ ಆಂಡ. ಬಡವುನ್ಲ ಬಾಜಲನ್ಲ ರಡ್ಡೆನ್ಲ ಅರಪವುನಂಚಿತ್ತಿನ ಶುದ್ಧವಾಯಿನ ಶ್ರೇಷ್ಠವಾಯಿನ ಸೊತ್ತುವು ಕೆನ್ನಗ ಪೇರ್ ಪೇರು ಹಾ ಗಿನ್ನೆಡು ಪೇರಲ್ಲ ಇನಿ ಗಿಂಡೆ ನಿಲಿಕ್ಕೆ ಹಾ. ಕಬುಲ್ತಿ ಬೆತ್ತದ ಪೇರ್ನು ಎನ್ನ ಬೊಡಿದಿ ಪಾರಸವಿಡ ಕನಪಯೆ ಅಂದ ಕನತದು ಹಾ. ಈ ಪೇರು ನೀರು ಪರೋಡು ಹಾ ದಾಯ ಪರೋಡು ಹಾ ಅಲ್ಲಿ ಕಡಲು ಸುಳ್ಳಿ ಕಡಲು ನೆತ್ತೆರು ಕಡಲು ಹಾ. ಪಾಮಾಜಿ ಕಡಲು ಉಪ್ಪಿ ನೀರ ಕಡಲು ಚಪ್ಪೆ ನೀರ ಕಡಲು ಆಯ್ತಾ ನಡುತ್ತ ಪೇರ ಕಡಲಿಡು ಹಾ. ನಾಗ ಪಾಸುಡ ಸಿರಿದೇವಿ ಹಾ. ಈರು ಜತ್ತಿನಡೆ ಕಾರಣವತ್ತೊಂದು ಮೋಕೆ ಮಲ್ತೊಂತಿನಂಚಿತ್ತಿನ ಆ ದೇವೆರು ಬೈದರ ಸುತ್ತಲ ಪೇರ ಕಡಲದ ನಡುಟಿಪ್ಪುನ ದೇವರಿಗೆ ಕಂದೆಲದ ಪೇರಿನ ಕನತು ಕೊರತೆ கடல்லே பேரித்துனா அந்த உடலுக்கு சேரோಡ್ಚಾ ಆ ಪೇರಿನ ಹಾ ಈರ್ನ ಉಡಲ್ಗೆ ಸುತ್ತ ಏತು ಪೇರಿತ್ತನ್ಲ ದೇವರೇ ಹಾ. ಹೇ, ಈ ಬಡಪತ್ತು ದಾಯನ ಹಾ. ಒಯ್ಟು ಹಾ ಲೋಕದ ಜನನ ತೂಪಿನ ದೇಕಿಗೆ ಬಡಪತ್ತು ದಾಯನ ಹಾ ಈ ವಿದುರನ ಇಲ್ಲಡೆ ಬತ್ತದೆ ಹಾ ಯಾನು ಕೊರ್ನಂಚಿತ್ತಿನ ಬಂಗಾರಿನ ಸಿರಿಗಿಂಡೆ ಪುತ್ತೋಳಿ ಬಂಗಾರಿನ ಸಿರಿಗಿಂಡೆದ ಆ ಪೇರಿನ ಪರಿಯರೆ ದೇವರೇ ಸಿರಿಗಿಂಡೆನನ್ನ ಕೈಟ್ ಕೊರಿಯ ಹಾ ನೆಟ್ಟು ಏತುಂಡು ಒಂಜಿ ಕೊಂಡೆದಾತು ಪೇರು ದೇವರೇ
ಒಂಜಿಕೊಂಡೆ ಒಂಜಿಕೊಂಡೆ ಬೇರೆ ಆತೆ ಇಪ್ಪುನಿ ಅನ್ನಡ ಒಂಜಿಕೊಂಡೆನೆ ಎನ್ನ ದೊಂಡೆಗೆ ಏನಮೈತೆ ಹಾ ಅಂದ ದೊಂಡೆದ ಪಸೆ ತೂಲ. ಆಜುವ ಆಡೆಗೆ ಎನ್ನ ಬಡವಲ ಬಾಜಲ್ಲ ಪೂರ ಪೋಂಡು ಹಾ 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 ಮಾತ್ರ ತುಯನ ಕಡೆಬಾಯಿಡು ಕಡೆಬಾಯಿಡು ಅರಿನಂಚಿತ್ತಿನ ಬೇರು ದಾದಾಂಡು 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 ಎಂಜಿನಾಡು ಹಾ ಪೇರ ಕಡಲೇ ಮೂಲ ಉರ್ಕರ್ದ ಬತ್ತಿನಲ ಕಾಣ್ ಓ ಹೋ ಒಂದು ಪೇರ ಕಡ್ಯನೆ ದರಿಂಡೋ ಅತ್ತುಂಡ ಕಬಿಲ್ತಿ ಪೆತ್ತದ ಕೆರ್ಂದೆಲ್ದ ಪೇರು ಅವು ತುದೆ ಪರತ್ತು ಬತ್ತುಂಡ ಪಣದು ನೆರೆ ಕರೆತ ಪೊಂಜಡಿಕಲು ಪೂರ ಆ. ಕಡ್ಯೊಳೆನು ಪೂರ ಪತ್ತೊಂದು ಜಿಂಜ ಒಂದು ಪೋಪುನ ಪೊರ್ಲು ತುಯೆ ಇದು ಎನ್ನ ಮಹಿಮೆ ಅತ್ತು ನಿನ್ನ ದೇವೆ. ಭಕ್ತಿದ ಮಹಿಮೆ ಎನ್ನ ಭಕ್ತಿದ ನಿನ್ನ ಮಹಿಮೆ. ಉಡಲ್ದ ಶುದ್ಧತೆತ ಸಾಕ್ಷಿ ಉಂಟು ದೇಬೇರೆ ಒಂದು ಈರ್ನ ಮಲ್ಲ ಗುಣ ಓ ಪೂರ ಈರೆ ಮಲ್ತಿದ್ದು ಬೊಕ್ಕೋರಿನ ಒಂದು ತೊಚ್ಪವನು ಹಾ ಒಂಜಿ ಬಾಲೆನು ಅಪ್ಪೆ ಕೊಂಡಾಟಡು ಗೊಬ್ಬ್ಯಾದ ಪಣಪುನೆ ಆ. ಒಂದು ಪೂರ ಈ ಮಲ್ತಿನ ಮಗ ಈ ಜೋಜ ಮಗ ಈ ಬಂಗಾರ ಮಗ ಈ ಪುತ್ತೋಳಿ ಮಗ ನಿಜವಾದ ಪುತ್ತೋಳಿಗೆ ಅಪ್ಪೆ ನಿಜವಾದ ದೇವರಿಗೆ ಅಪ್ಪೆ ಆ. ಆ ಬಾಲೆನು ಕೊಂಡಾಟಡು ತರ್ಕ ತಾಂಗದ ಪಣಪುನಂಚುತ್ತನ ಪಾತೆರ ಈ ಅರಸು ಮಗ ಈಯನ್ನ ಬಂಗಾರ ಮಗ ಪಣಪುನೆ ಆಂಡ ಈ ಒರುಟಿ ಅನ್ನ ಪಣ್ಪಾರೆ ಆ. ಆಂಡ ಈ ಪೇರು ಉರುಕಾರು ನಂಚಿತ್ತನ ನಿಲೆಟ್ಟು ಆ. ವಿಷನೇ ಜಿಂಜಿನಂಚಿತ್ತನ ಊರುಡು ಪೇರಿನ ಪರಪೈರತ್ತೆ ದೇವರೇ ವಿದುರ ಓ ನಿನ್ನ ಆದೇಶನು ತೂನಗ ಹಾ ನಿನ್ನ ಸತ್ಕಾರನು ತೂನಗ ಹಾ ನನಳಾದ ಪುರ್ತು ನಿನ್ನಡ ಪಾತಿರೊಂದು ಇಂಗ ಆಸೆ ಉಂಡು ಹಾ. ಆಂಡ ಬತ್ತನ ಕಜ್ಜ ಮಲ್ಲೆತ್ತಯ ಹೋ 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 ದೇವರೊಂಜಿ ಕಚ್ಚುಡೆ ಬೈದಾರೆ ನಾನು ಪಿದಡ್ದು ಬೈದಿನಿ ಹಾ ಹಸ್ತಿನಾವತಿದ ಅರಂತಡೆಗೆ ಆನೆ ಕಟ್ಟಿನ ಊರದ ಅರಂತಡೆಗೆ ಬತ್ತಾರೆ ಅಂಚಪಂಡದ ಅರಸು ಚಾವಡಿಗೆ ಪೋಡಂಡ ಹಾ. ಒರೋನೆ ಪೊತ್ತು ಪೊಗ್ಗೆರಾಪುಂಡ ಈರು ಮಾತೆರ್ನಡೆ போயாரு ಅಂದು ಎನ್ನ ತಗೆನು ಎನ್ನ ಪಲಯನಿಲ್ಲಡೆಲೆ போயாரு ಓಯೆ ಆಯೆ ಬೋಡು ಬೋಡಾಪಿನ ಕಾಣಿಕೆ ಕೊರಿ ಎಂದು ಬಂಡರು ಅಂದು ಮಾತ ಕಡೆ போயாரு ಇತ್ತೆ ಅರಂತಡೆಗೆ ಬೋತು ಜಾರೀರು ಅರಂತಡೆಗೆ ಒರೋನೆ ಬೋಪಿನಿಂದ ಕುಳ್ಳುದಿನಿ ನಾನು ಹೋ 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 ಅಡೆಗೆ ಪೋನಾಗ ಸುದ್ದಿ ಜಂದೆ ಫೈರ್ ಆಪುಜಿ ಹಾ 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 ಐಕ್ ಬಡ್ದು ಒಂಜಿ ಬೇಲೆ ಮಲ್ಪೋನ ಈರು ಸಂಧಿ ಮಲ್ಪೆರೆ ಬತ್ತಿನಾರು ಈತನೇಟ ಎನ್ನ ಸಂಧಿ ಕೇಂಡೊಂದೇ ಕುಲ್ಲಿನ ದೇವರೇ ನಿನ್ನ ಸಂಧಿಯಾಗಿ ಎಂಡಿನಿ ನಾನು ಓ ನನ್ನಾಂಡಲ್ಲ ಸಂಧಿ ಆವಡ ಬೊಡ್ಚ ಹೋ ಪೊರ್ತು ಕಡಿಸಿಂಡು ಹಾ ಹಾ ಅಲ್ಪ ಪೊರ್ತುಂಡದಕ್ಕೆ ಎಂದು ಬರ್ಪಾನ ಯಾನು ಇತ್ತೆ ದುರ್ಯೋಧನನ ಹಾ ಅರಂತಡೆಗೆ ಹೋದು ಹಾ. ಅತ್ತತ್ತತ್ತ ಹಾ ಕುರುವಂಶದ ಅರಂತಡೆಗೆ ಹೋದು ಹಾ ಇತ್ತೆ ಹಾ ಎನ್ನ ಪಲಯನ ಒಂಜಿ ದೇಕಿಡು ಕುಲ್ದಿನ ಎಡ ಯಾನು ಸಂದಿಗೆ ಪುರ್ಸೊತ್ತುಂಡೋ ಹಾ ಪುರುಷೋತ್ಮೆ ಬರ್ಪೆ ಹಾ. ನಿಕ್ಕ ಪುರ್ಸೊತ್ತುಂಡ ಅಂದ್ ಕೇಂದ್ರೆ ಹಾ ಎನನು ಕಡೆ ಪುಡ್ದು ಕೊರೊಂದುಳ್ಳರ ದೇವರೇ ಆತು ಪಗಾರ ಮಲ್ತಂಡೆ ಆಯರೆ ಮಂತ್ರಿ ಆದಿಪ್ಪೆ ಅಂದು ಮಂತ್ರಿ ಆದಣ್ಣಾನ್ಲ ಹಾ. ಅರಂತಡಿಡು ಮಲ್ಲ ಜನನ್ನಾನ್ಲ ಊರುಗಾರ ಸುನ್ನಾನ್ಲ ಅಪ್ಪೆಗೆ ಮಗೆ ಪಂಡ್ಪುನಲ್ಕ ದೇಬೇರೆಗೆ ಯಾನ ಭಗತ್ಯ ಪಂಡ್ಪುನಲ್ಕ ಈರು ಪಂಡಿನಂಚಿತ್ತನ ಬೇಲೆನು ಕಾರಿಡು ತೊಜಿಪಾಯಿನವೇನು ತರೆಟ್ಟು ತುಂಬೊಂದೆ ಈ ಪೋದು ಬರ್ಪಿನ ಎಡ ಮಲ್ಪ ಹೊರ್ತು ಕಡೆ ಸೌಜಿ ಹಾ. ಇಂದೆ ಪಿದಡಿಯೆ ಎನ್ನ ಮಾಮಿ ಉಳ್ಳೆ ಎರಡು ಪಾತಿರದು ಉಪ್ಪೇನು ಈರು ಮಾಮಿಡ ಪಾತೆರ್ದುಂತೀರಿ ಹಾ ದೇಬೇರೆ ದೇಬೇರೆ ಪೋದು ಬತ್ತದಾಂಡಿ ಯಾನು ಪೋದು ಬತ್ತಾನ ಆಹಾ ಹಾ ಪೋದು ಬತ್ತದಾಂಡಿ ಹಾ ಪೋದು ಬತ್ತಿ ಬಿಟ್ಟಿಗೆ ಕೇಂಡೆ ಹಾ ದಾನೆ ಬತ್ತೋ ಹಾ ದಾನೆ ಬತ್ತ ಕೇನ್ನಾಗ ಹಾ ಪುರುಷೋತ್ತಮೆ ಕಡೆಪಾಯಿನಿ ನಿಕ್ ಪುರ್ಸೊತ್ತುಂಡ ಸಂದಿಗೆ ಒಂದು ಕೇಂಡ ಅಂದ ಈತಪುರ ತಿರುಗಿನೇ ಓಲಿತ್ತೆ ಹಾ ಹ, ಎನ್ನ ಉಲಿತ್ತೆ ಹ್ಮ್ ಈತಾನಗ ಪಂಡಿ ನೀತೆ ಹೆ, ಆಯನ ಪಾತೆರ ಕೇಣದ ಉಡಲ್ಡು ಕೋಪ ಉರ್ಕರಂಡು ಹಾ ಅಡೆಗೆ ನಿಂಗೊಂಡೆ ಸರಿ ಕೈಕಂಜಿ ಮೇಪವನ ಆಯಡ ಎಂಕದಾನೆ ಕಜ್ಜ ಅವು ಏನನ್ನ ಬಣ್ಣೆ ಆತ ನಿಕ್ಕದ ನೋಡು ದೇಬೆರೆ ಹಾ ಇರೇನು ಬನ್ನಿ ಇರೆಗೆ ಬನ್ನಿ ಆದಿಪ್ಪು ಆ. ಅಂಡ ಈರು ಎಲ್ಲಿ ಅದು ಎನ್ನ ಮೂಲುಲ್ಲರತ್ತೆ ಅಂದು ಮೂಲುಲ್ಲರು ಆ. ಎಂಕ ಬೇನೆ ಅಂಡು ಕೈಕಂಜಿ ಮೇಪಾವನ ಆಯಡ ಎನಡದಾಯಿ ಕಜ್ಜ ಇನ್ನು ಅತ್ತು ಎಲ್ಲ ಬರಡು ಯಾನ್ ಕಡ ಪುಡ್ವೆ ಓಲೆ ಅಲ್ಲೆಜ್ಜ ಬಾಯಿದ ಪಾತ್ರ ಅಕ್ಲಕ್ಲ ಸಂಸ್ಕಾರ ಉಣತ ತೆರಿಪಾವುನಿ ಹೋ ಹೋ ನಂಕ ನಮ್ಮ ಬೇಲೆ ಅವಡು ಆ. ಪುರ್ತು ಉಣ್ಣದು ಮಂಡೆತ್ತ ಆ ಅಪಗಣ ಬಿದಾಡು ಪೋಯ್ ಪಿದಡ್ಗತ್ತೆ ಅನ್ನೊಂದು. ಪಿದಡ್ಗತ್ತೆ ಹೋಯ್. ಪಿದಡ್ಗ ಪಿದಡ್ಗ ದಿನದ ಗೌರವಿ ವರದಿ ಕೊಟ್ಟೋ ಜಗದಾಯಿಸಿನಿ
ಅರಸುಗೇಣ ದಿನದ ಗೌರವ ದೊರೆನ ಒಡೋಲಗದ ಕೈಸಿರಿಗೆ मेरे बीदानल किल्द्र सबन मीरडताय मेरे बीदाने इंद्र सबन मीरडताय अर्ज गिण दिनद गौरव कोरेन पोटोलगद कावड़ी ಮುರಣಿ ಅಂಚ ಅಂದಾಂಡ ಕೋಡೆ ಇಂಚ ಇತ್ತೆ ಸದೃದಾನೆ ಎಂದುಕೇಂಡ ಇನಿ ಎಂಚ ಇನಿಕಾನಗ ಈ ಆನೆಪುರ ಅಂದು ಬಂದ್ಪುನ ಎಂಕಲ್ನ ಊರುಡು ನಡಪುಡಾಯಿನ ಈ ಮಾಮಲ್ಲವಾಯಿನಂಚಿತ್ತನ ಸಬೆತ ಉದ್ದೇಶದಾನೆ ಎಂದು ಪನ್ಪುನೇನು ಯಾನು ಪಿರವರ ಮಾತೆರೆಗಳ ಪನ್ಪುನ ಅಗತ್ಯಜ್ಜಿ ದಾನೆ ಆವಡು ಒವ್ವು ಆಂಡನ್ನ ಆಂಡನೆ ಕೊಂಜಿ ಇತ್ಯರ್ಥ ಆಪುಂಡು ಇಂದೇನು ತೆರೀದೆ ಇನಿ ಮುಟ್ಟ ನಡತೊಂದು ಬತ್ತನಾಯೇ ಯಾನು ಕೌರವೇ ಸಿದ್ಧಮ್ಮನೆಯಲ್ಲಿ ಅಮ್ಮ ಜೋಕುಲ್ನ ಉಲಾಯಿಡು ನಡಪುನಂಚಿನ ಈ ಒಂಜಿ ಓದುವರಂಟು ಇನ್ನು ಈತ್ ಎತ್ತರಗು ಬುಳೆದು ಅಂತ್ಯರೆ ಕಾರಣ ಏರು ಅವು ಯಾನತ್ತು ಏಪಲ ಅವು ಇಲ್ಲಡು ಹಿರಿಯಕಲು ಸರಿಬೋಡು ಹಿರಿಯಕಲು ಸರಿಜೇರ ಆ ಇಲ್ಲಿ ಏಪಲ ಗುಂಡಾಂತರನೇ ಅದು ಪೋಪುಣದು ಪನ್ಪುನೆಕ್ಕಂದು ಸಾಕ್ಷಿ ದಾಯೆ ಎಂಕಲ ಹಿರಿಯಾಕ್ಲೆಗೆ ಬಾರಿ ದುಂಬುಡೆ ಪೊರ್ಲುಡೆ ಎಲ್ಲಿ ಎಡುಪ್ಪುನಗನೆ ಈ ಒಂಜಿ ವಿವಾದನು ಮುಗಿತುದೊಲಿ ಅಕ್ಕಲು ಮಲ್ತಜೇರಿ ಅಪಗ ಅಕ್ಕಲ ಅಂಚ ಮಂತ ನೆಡ್ದ ಅದು ಇನಿ ಈ ಬಗೆಟ್ ಎತ್ತರಗು ಬುಳೆದುಂಟುಂಡು ಈ ವಿವಾದ ಹಸ್ತಿನಾವತಿದ ಮಾಮಲ್ಲವಾಯಿನ ಸಿಂಗದನ ಏರುಣಂಚಿತ್ತನ ಯೋಗ ಯೋಗ್ಯತೆ ಎಂದು ಪನ್ಪು ನಾವು ಏರೇಗಿ ಅಕ್ಲೇ ಪಂತಿನಿ ಒಂಜಿ ಪೊರ್ತುಂಡು ಕೌರವಗೇನು ಇತ್ತೆ ಏಪ ದಾಲ ದಿಕ್ಕದೆ ಸಜ್ಜಂದೆ ಆ ಶತಶೃಂಗೋಡು ತಿರ್ಗೊಂದು ಪುನಕ್ಲೆ ನೀಡಿಗ ಕೊನತ್ತದು ಪೊಗ್ಗಾಯರ ಆ ನೀಡಿದ ಬಕ್ಕ ಧರ್ಮರಾಯ ಜನ ಮಲ್ಲಾಯ್ ಅಪಗಂಡ ಸುರುಮಂತಿನಿ ಏರು ಹಿರಿಯಾಕಲಿ ಪನ್ನಿ ತೋಜಾಯಿನಿ ಒರಿಯಾಗ ಕೊರ್ನಿ ಒರಿಯಾಗ ಎನ್ನ ಸ್ವಭಾವ ಎಂಚಾಂದ ಕೇಂಡ ಎದುರೆದುರು ಪಾತೆರ್ ನಾವು ಆವಡು ಆವಂದೆ ಕುಲ್ಲಾಡು ಪನ್ಪುನೇನು ಸೀದೋಗು ಸೀದಾ ಪಾತೆರ್ ನಾವು ದಾನೆ ಮಲ್ಪುನು ಸೀದೋಗು ಸಾದಿಜ್ಜಿನಿ ಪೊರ್ತುಡು ಅಂಚಾಯಿನ ಹಿಡ್ದ ಅದು ಕೌರವೇ ಮಾತೆರ್ನ ದೃಷ್ಟಿ ಇಡ್ಲಾ ಬಜಿದ ಎತ್ತು ಬಾಟ್ನಾಯ ಅದು ಪೋತೆ ಆಂಡವು ಮಲ್ಲೆತ್ತು ಇನಿ ಅಪ್ತಡ ಎಲ್ಲೇ ಸರಿಯಾದ ಕೊಂಜಿ ಇತ್ಯರ್ಥ ಆವಡ ಒಂಜ ಲಡಯೇ ಆವಡು ಬೇತೆ ಸಾದಿಯೈಜಿ ಅತ್ತ ನನ್ನದಕ್ಕೆ ದುಂಬೆಯನ್ನು ಮಂತದಕ್ಲು ಮುಗಿತುದೋಡು ನನ್ನ ಲಡಯಪ್ತಂದೆ ವಾಕಾರಣಗಳು ಅಂತ್ಯಜ್ಜಿಂದ ಪನ್ಪುನೇನು ತೆರಿದೆ ಉಪಪ್ಲಾವಿ ಹಿಡ್ದು ಬತ್ತನಂಚಿತ್ತನ ಆ ಶತಾನಂದರಿಗೆ ಯಾನ ಪನ್ನಂಚಿನ ಉತ್ತರ ವಾಕಾರಣಗಳ ಸೋತನಂಚಿತ್ತನ ಈ ಒಂಜಿ ಭೂಮಿನಿ ಪೆಟ್ಟಿಡ ತಂದೆ ಪಿರಳೆ ತಂದು ಪೋಪುನಂಚಿತ್ತನ ಒಂಜಿ ಸಾದಿ ಬೇತೆಜ್ಜಿನ್ ನನ್ನದೇಟ ಪಿರ ನರ್ನೂರ್ತೆಲ್ಲ ಬೇರೆ ಬುಡ್ಚಿಂದು ಪಂಡದು ಸಂಜಯರಿನ ಪಂಡದು ಗಡಪುಡ್ನಿ ದೀತೆ ಓಲು ಸುರಿಯದ ಕೊಡಿಟ್ ಒಯ್ನು ಎಂಕಲ್ನವಾಯಿನಂಚಿತ್ತನ ಈ ರಾಜ್ಯವು ಒಂಜ ಅಕಲೆಗ ಅತ್ತನ ಅಂಡ ಎಂಕ್ಲೆ ರಡ್ಡೆಡ್ದು ಒಂಜ ಆವುಡು ಅಂಡ ಬತ್ತನಂಚಿನ ಸಂಜಯ ಪನ್ನ ಪಾತೆರದಾನೆ ಪೆಟ್ಟಾವಡು ಅತ್ತನ ಅಂಡ ಸಂಧ್ಯಾವಡು ಕೃಷ್ಣೆ ಬರ್ಪೆ ಆಚಿರಾಂಡೆಂಗಿ ದಾದೆಕ್ ಬರ್ಪೆ ಎಂಚ ಬರ್ಪೆ ಒವ್ವುಲಾಜ್ಜಿ ಕೃಷ್ಣೆ ಬರ್ಪೆ ಎಂದು ಕೃಷ್ಣೆ ಬರ್ಪು ನೀನು ಪೊಸತತ್ತು ಆಂಡ ಯಾನು ಪನ್ನಂಚಿನ ಉತ್ತರಗು ಪಿರ ಕೃಷ್ಣೆ ಬರ್ಪೆ ಎಂದು ಪನ್ನಗ ಒಂಜಿ ರಾಜಕಾರಣಿಯಾದ ಆಲೋಚನೆ ಮಲ್ಪಡೋದು ಬತ್ತಂಡು ಬತ್ತನಾಯೇ ಬರ್ಪುನಾಯೇ ಎಂಕಲ್ನ ಪೊದ್ದುವೆ ಎಂಕದಲ ಎಡ ನೇರ ಬಗೆದಾಲಜ್ಜಿ ಅಂಚಂದು ಏಪತುಂಡಲ ಪಾಂಡವರನ್ನ ಒಟ್ಟಿಗೆ ಉಪ್ಪುನ ಎಂದು ಪನ್ಪುನ ಸತ್ಯ ಗೊತ್ತಿತ್ತಂದಾಂಡಲ ಬತ್ತನಂಚಿತ್ತನ ಬಿನ್ನೆ ಬತ್ತನಂಚಿತ್ತನ ಪೊದ್ವಾಗ ವಾಬಗೆಟ್ಲ ಮಿನ್ನೊತ್ತದ ಸೊಲಮನೆ ಮಾನಾದಿಗೆಂದು ಪನ್ಪುನೆಕ್ಕ ಕುಂದೇಲು ಬರಿಯರ ಬಲ್ಲಿಂದ ಪನ್ಪುನ ಉದ್ದೇಶೋಡು ಭಾರಿ ಪೊರ್ಲುಡಿಯಾನಾಗಿ ವ್ಯವಸ್ಥೆ ಮಂತೆ ನಾಂಡ ನಡತು ಪೋಯಿನ ಕಥೆನ ಎನ್ನಿನಗ ಬೇಜಾರಾಪುಡು ಐಕ ಪನ್ನಿ ಮುರನಿ ಅಂಚ ಮುರನಿ ಅಂಚ ಬನ್ನಿ ಐನಿ ಅಪಗ ಕೋಡೆದಾನಿಗೆ ಬತ್ತನಂಚಿನ ಕೃಷ್ಣೆ ದಾನೆ ಮಲ್ತೆ ಇಂದೇನು ಎನ್ನಿನಗ ಉರ್ಕರ್ಮೆ ಬರೋದುಂಡು ಕೋಪ ಮಾತೆರ ಇಲ್ಲಡೆಲ್ಲ ಹೊಗ್ಗುದು ಮಾತೆರ ಇಲ್ಲಡ್ಲ ಬಾರಿ ಬರಲು ಪಾತೆರ್ದು ಓಲ್ಲ ಒಂಜಿ ಒಟ್ಟು ನೀರ್ಲಾದೆ ತೊನಂದೆ ವಿದುರಣ ಇಲ್ಲಡೆ ಹೋದು ಪೊರ್ಲುಡು ಪೇರು ಬರ್ತೇನು ಸರ್ತೋಗು ತೂನಗ ಅಂದು ಆಯ ಒಂಜಿ ವ್ಯವಹಾರವಂತೆ ದಾನೆ ತಪ್ಪು ಒಂದು ಅಂಚತ್ತು ಕೃಷ್ಣನ ಈ ಒಂಜಿ ನಡೆಟ್ ರಾಜಕಾರಣ ಅಂದು ಪನ್ಪುನ ಉದಿರ್ತದು ತೋಜುಂಡು
ಇನಿ ಕಾಲುಗಾನಗ ಕೌರವೇ ಇಂದ ನಿನ್ನ ಇಲ್ಲದೇನೆ ಎನ್ನ ಎಂದು ಮಂತೊಂದೆ ಪಂಡಿತಿ ಎಂಕ್ ಕನ್ನಡಿ ತೋಜವನಂಚಿನ ಬೇರ ದಾನೆ ಎಂಕ್ ರಾಜಕೀಯ ಬೇಕಲ್ಪ ಅವನ್ನ ಮೇಲಕ್ಕಂತ ನಡೆ ರಾಜಕೀಯ ಕಲ್ಪಡ ಆ ಕಾರಣದಾದೆ ಭಕ್ತನಂಚಿನ ಎನ್ನ ಸಿದ್ಧಮ್ಮೆರಡ ಮುಸುಂಟುಗು ಹಾಕು ಲೆಕ್ಕ ಬಣ್ಣೇನು ಈ ಮರಿಯಲಡು ಕೆಲವು ಸರ್ತಿ ಕೋರ್ಲು ವರ್ಪ ಎಡ್ಡೆ ಬರ್ಸೋಗು ನಾನೇ ಒಂದು ಅವು ಬಣ್ಣ ಗಡೇಗೆಂಚ ಕೂರೊಂದು ಬರ್ಪನೆ ಮಾತ ಸುಯಿನ ಒಟ್ಟಿಗೆ ಅಂತೊಂದು ಎನ್ನ ಸಿದ್ಧಮ್ಮೆ ನಾಚಿಗೆಟ್ನಾರು ಮರಿಯಲದ ಕೋರ್ಲೆ ಲೆಕ್ಕ ಮಂತೊಂದು ನಮೆ ಕೃಷ್ಣವೇ ಇದೆ ವ್ಯಾಪಾರೊಡುಗೆ ಪಣ್ಣೆ ಉತ್ತರ ಸೀದ ದೆತ್ತದು ಕೈಕಂಜಿಲು ಬರೋ ಒಡ್ಡು ನಾವು ಒಡ್ಡು ದಾಂಡು ಕಿದೆಕ್ ನನ್ನ ಕೈಕಂಜಿ ವೇಪವನಾಗ ಮೂಲೆಂಚಿನ ವೇಲೆ ಕಾಪಾಡು ಒಂತೆ ಕಾಪಾಡು ಈ ಒರಿಯಾಗ ಈತ ಪೊರ್ತುಗು ಬರ್ಪೆ ಈತ ಪೊರ್ತುಗು ನಿನ್ನ ಇಂದೇನು ತೆರೀದು ಆ ಆಲೋಚನೆ ಮನ್ಪಂದ ನಕ್ಲೆಗಿಂಚನೆ ಆ ಪೊರ್ತುದ ಒಂಜಿ ಮೌಲ್ಯ ಗೊತ್ತಿಂಚಂದೆ ಪೋಪೆರತ್ತ ಅಂಚಿನಕ್ಲೆ ಪನಿ ಕಾಪುಡು ಅಕ್ಲೆ ಎಲ್ಲ ಗೊತ್ತಾಪುಣಿಯಪ್ಪ ಒಂತೆ ಕಾತಿಂಡನಿ ಬೊಕೊರಿಯನ್ನ ಕಾಪಾವು ನಕ್ಲೇನು ಅಕ್ಲೆಲ್ಲ ಒಂತೆ ಕಾಪಾವು ಐಕ್ ಪನ್ಯನ್ ಬೋಡು ನಂಡ ಪಾತೆರ್ರೆ ಉಂಡ ಬರಡು ಏಪ ಎಲ್ಲೇ ಬರಡು ಪಂಡುಗಡ ಬಿಡು ಹಿಡಿದು ಬೊಕ್ಕ ಐಕ್ ದುಂಬು ಈ ವ್ಯವಸ್ಥೆ ಎಂಚ ನಿಖಲ್ ಮಾತ ಪನ್ಪರ್ ಸುರಪನ ಸಭೆನು ಆ ದೇವೇಂದ್ರನ ಸಭೆನೆ ಇನಿ ಕಾಲುಗಾನಗ ಎಲ್ಲೇ ಮಲ್ಪು ಲೆಕ್ಕ ಆತ ಮತ ಯಾನಿ ಮುಟ್ಟ ಪನಿಯರ ಬಾಯಿಡ ಅಂದಾಜಿದ ಪನೊಲೆತ್ತಂದೆ ಸ್ವರ್ಗಲೋಕೊಡು ಸಭೆ ಉಂಡು ಯಾನ್ ಸತ್ಯ ದೇವೇರ್ನಾಜ ಅಂದು ಯಾನ್ ಪೋತುಜಿ ಯಾಂದಲ್ಲ ಅರ್ಜುನೆತ್ ಆಂಡ ಇಂಚ ಉಂಡುಗೆ ಹೆಂಗ್ ಗೊತ್ತುಂಡು ಅಂಚಾದ ಇನಿ ಕಾಲುಗಾನಗ ಬತ್ತನಂಚಿತ್ತನಾಯೇ ಮಾಮಲ್ಲವಾಯಿನ ರಾಜಕೀಯದ ನಡೆನು ಎನ್ನ ಎದುರುಗು ದೀಪೇಂದ ಅಂಡ ಆಯ ವರಾಜ ತಪ್ಪು ಲೆಕ್ಕ ఆయన వాయినంచిత్తిన ఆ గేనందు పన్పునవు అక్కళందు పన్పునవు రాట్టుడు పోపు లెక్క ఎన్న సభೆ భారీ పొరులుడు అల్పల్పై ఇజ్జందన 10 ದೀಪುನವುಲು 25 ಹೆಚ್ಚದೀಪದೆ ಆತ ಮಾತ್ರ ಎತ್ತು ಭಾರಿ ಪೊರ್ಲುದ ರಂಗಿತದ ಐಸಿರಂದು ಪನ್ಪುನವು ನೆಗಪ್ಪು ಲೆಕ್ಕ ಪೊರ್ಲು ಪೋಳ್ಯದ ವ್ಯವಸ್ಥೆ ಮಾತ ಮೆಗ್ಗೆಲ್ಲೆಡಲ ಬಂತೆ ಒಂಜಿ 2 ಜನ ಏರ್ಲ ತಪ್ಪೆರೆಯಲ್ಲಿ ನಮ್ಮ 100 ಜನಲ ಇನಿ ಬೋಡು ಹೊಸ ತುತ್ತಾಯ್ತವನು ತುತ್ತೋಡು ಇನಿ ಕಾನಗ ಮಾಮಲ್ಲವಾಯಿನ ನಿಖಲವಾಯಿನ ಚಿತ್ತನ ಆ ಬಂಗಾರದ ಆ ತುತ್ತಾಯ್ತೊಲೆಡು ಪೋಡು ಬೋಡಿತ್ತನಂಚಿನ ಆಭರಣಲೇನು ಪಾಡೊಂದು ನಿಖಲ ಇನಿ ಕಾಲಗಾನಗ ಬರೋಡು ಎದೂರುಡೆನ್ನ ಸಮ್ಮಲೇನು ಕುಲ್ಲಾದೆ ಆರೊಂಜಿ ಬೋಡೆಂಕಿ ಕೃಷ್ಣನಾಥ ಮಲ್ಲ ಬಿರ್ಸೆತ್ ಅಂಡ ಸೀಂತ್ರಿಡಾರ್ಲ ಪಣಿ ಬಿರ್ಸಿ ಅಂಚ ಬನ್ನಗ ಎದುರುಡೆ ಒಂಜಿ ದೃಷ್ಟಿ ಬೊಟ್ಟುದು ಈ ಲೆಕ್ಕ ಎಂಕಲ್ನ ಶಕುನಿ ಮಾಮಣ್ಣನ ಕುಲ್ಲಾದೆ ಬೊಕ್ಕ ಎಂಕಲ್ನ ಬಾವೆರುಳ್ಳೇರಿ ಜಯದ್ರತೆ ಅರೆಲ್ಲ ಕುಲ್ಲಾದೆ ಮಾತೆರ್ಲ ಪೊರ್ಲು ಪೋಲ್ಯದ ಸಭೆ ಮಂತ ಲೆಕ್ಕ ಆಂಡು ತಯಾರಾದ ಪುನಃ ಪೊರ್ತು ನಾಟ್ಯ ವೈಭವ ನೃತ್ಯ ವೈಭವ ಇಂದು ಮಾತ ಇತ್ತೆ ಪೊಸತ್ತು ಸೇರ್ಪಡೆ ಮಂತು ನಾವು ಇನಿ ಮುಟ್ಟ ತೂ ಅಂದನ ವಾವುರುಡ್ ಲಜ್ಜ ಅಂದನ ಅಂಚಿನ ನಾಟ್ಯ ವೈಭವ ನೃತ್ಯ ವೈಭವ ಪುರ ಆವೊಂದುಂಡು ಪಂತೈತೆ ಎಕಡೆ ಪನ್ಲೆಕ್ಕನೆ ಪುರ್ಸೋತುಂಡುಡ ಬರಡನ್ನು ತೂಕ ಕಾತುಗುಲ್ಗ ವಿದುರ ಅರಸು ಮುನಿ ಪೂಜಾಯ ನಡ பிரிதி உப்படு நிக்கு பொண்ணுல தரடு பாடட கதாயினி தோலா அரசு முனி பூஜா தாயே ವಿದುರ ದೇಬೆರೆ ಕೋಡೆ ಈ ಕೇನ್ನಗ ಇನಿ ಪುರುಸೋತಿಜ್ಜಿ ಎಲ್ಲ ಬರಡು ಬಂಡಿ ಅಂದಂದು ಅಂದ ಆ ರಾತ್ರಿ ಪುಲ್ಯಾಯನೇ ಕಾತಿರಿ ನಮ ಅಂದಂದು ತುಯ್ಯನ ಒರಿ ಬೇಲೆ ದೈವತ್ತು ಫಾತಿರ್ನಿ ಅಂದು ಲಕ್ ಲಕ್ ಕೃಷ್ಣ ಆ ಐವತ್ತನೇ ಹತ್ತು ಪಾತೆರ್ ಪೈನಿ ಆಯನ ನುಪ್ಪು ಫಾತಿರ್ನಿ ಅಂದೆ ಕೆಲವು ನುಪ್ಪು ದರೋಣ ಅಂದಿಪ್ಪುಣಿಗೆ ಕೌರವರ ನುಪ್ಪು ಎಂಚ ಅಂತ ಬಂದ್ಬಿಟ್ಟು ಆಯನ ಪಾತಿರುಡು ಗೊತ್ತಾಪ ಅಂದೆ ಮಲ್ಲೆತ್ತು ಆ ಬರಡು ನಂಜಿ ಪಂಡೆನಾ ಈ ಜೋರು ಆ ನಮ್ಮ ಮರಿಯಲದ ಪೊರ್ತುಡು ಅಂದು ನಕ್ಕುರು ಜಿಡದೆರ್ಪುನು ಒಂದು ಬಣ್ಪೇರು ಹಾ ಆ ಹೊರ ಐತೊಟ್ಟಿಗೆ ಪಂಡ್ರೆಡು ನಕ್ಕುರು ಮರಿಟ ಪೊದುಕೆ ಎಂದು ನಂದು ಅದಂದು ಅವು ಎನ್ನದನ್ನು ಯಾನ ಮರಿ ಹಿಂದೆ ಅವೇನಂಜಿ ಮಲ್ಲ ಸಂಗತಿ ನಮ್ಮ ಮಲ್ಪಣ ಬುಡ್ಚಿ ಮಲ್ಪೇರು ಇಜ್ಜಿ ಬುಡಿ ಬತ್ತದು ಓಲಗ ಚಾವಡಿಗೆ ಬತ್ತಾನ ಬತ್ತ ಚ ಚ ಚ ದಯ. ಆ ಕೋಡೆ ಇಂಚನೆ ಇತ್ತು ನಮ್ಮಲ್ಪ ಕೋಡೆಂಚಿ ಇಜ್ಜಾಂಡು ಇನಿ ತೂನಗ ಇಂದ್ರನ ಅರಮನೆತ ಓಲಗುನೆ ಕೂಲಿ ಆಪುಲೆಕ ಅಂದಂದು
ಮಲ್ತೇನು ಮುಲು ಮತ ಪತ್ತೆ ಪಣ್ಣೊಂದುಳ್ಳೇರು ಅತ್ತು ನಮ್ಮ ಅಲ್ಪ ಪೋಯಿನಕ್ಲು ಅಂದಂದ ನಮ್ಮ ಅವ್ವೇನೇ ತೂಯಿನಕ್ಲಿಗೆ ಒಂದು ಮಾತ ನಂಕುವ ಲೆಕ್ಕ ಆ ಕಂಬೋಗೆ ಬಚ್ಚಿರ ತಿಂದು ಸೊನ್ನ ವಚ್ಚಾಯಿನ ಆಯನ ಒಂಜಿ ಆಲೋಚನೆ ಮಿತಿ ಏತು ಗೊತ್ತಾಪುಂಡು ಅಂದ್ ಅಯ್ಯ ಕೈ ಕಂಜಿ ಮೇಪುನ ಅತ್ತನ ಮನ ಕಾರ್ ಮೆಲ್ಲದಿಲೆ ಕಾರ್ ದಿನಾಗ ಕಾರ ದೀವ ಮುತ್ತುರತ್ನಪುರ ಕಾರ್ ದಡಿಟುಂಡು ಒಂದು ಅದೊಂದು ಇರ್ಕದೆ ಮುತ್ತುರತ್ನ ಉಂಡು ಅಂದ್ ಅವೇ ನಮ್ಮ ಪಾದ ಮೂಲೋಡು ಉಂಡು ಅಣ್ಣ ಅಂಚಿತು ಯಾನ ಅಂದ್ ಎತ್ತರದ ಗದ್ದಿಗೇಡು ಒಂಜಿ ಅಂಚಿ ತಿರ್ಗದು ಸೊಡ್ಡು ತಿರ್ಗದೆ ದೊಡ್ಡ ತಿರ್ಗದು ಅದು ಸರ್ತ ಉಂಡು ಸರ್ತ ಉಂಡು ಸೊಡ್ಡು ಮಾತ್ರ ನರಮಾನಿ ಏತೆ ಮಲ್ಲೆಂದ ಆಂಡಲ ఆయన మనసు ఓలు మల్లాపుడు ಓಲು ಮಲ್ಲ ನನ್ನೋರಿಯನ ಎಡ್ಡೆ ಅಂತ ನಾನು ಗುರುತ ಮಲ್ತನ ಮಾತ್ರ ಅಂದ ರಾಮದೇವರಿಗಿತ್ತನಿಗೆ ಹಸ್ತಿನಾವತಿದ ಸಭೆನು ನಮ್ಮ ಪ್ರವೇಶ ಮಲ್ಪಿನಾಗ ಏತೇತ ಮಲ್ಲ ಜನಕುಲು ಮಾತ ಮುಲ್ಪ ಉಲ್ಲೇರು ಅಂದಪ್ಪ ಆ 80 ವರ್ಷ ಪ್ರಾಯದ ಪರಬ್ಬೆ ಕುಲ್ತಿನಾಲ್ ಪಡೆದು ಲಕ್ಕದು ಮೆದ್ಕು ಎನ್ನ ಕೈಟ್ ಬತ್ತದು ಅಂದ್ ಲಿತೋಲು ಬೋದು ಒಲುಗುಲ್ಲ ಏರು ಅಲೆ ಈರೆಗೊಂಜಿ ಜಿಡ್ಡೆ ಕೊರಿಯೇರು ಅಂದ ಶಾಪಾದಪಿ ಶರಾದಪಿ ಅಂದಪ್ಪ ದ್ರೋಣಾಚಾರ್ಯರು 6 ಕಾಲಿ ಪಂದ 2 ಆಂಡು ಇರುನು ಕೈ ಮುಗಿಯರು ಅಂದ ನಂಕ ಬಡ್ಚಪ್ಪ ನಮ್ಮ ಒಟ್ಟಿಗೆ ಬತ್ತರಗಳು ಎಂಚಿಂಜಿನಗಳು ಕಣ್ಣು ಬೇರುಲ್ಲೇರು ಇಡೀ ಲೋಕದ ವಿಷಯನು ಊರುಗು ಪನ್ಪಿನಾರು ನಾರದೇರು ಅಂದ ಈ ಕುರು ಕುಟುಂಬಗೂ ಪೊಣ್ಣು ಕೊರ್ನಾರು ಕಣ್ವ ಮಹರ್ಷಿಗಳು ಅಂದಂದ್ ಪರಾಶರರು ಇಂಚಿತ್ತಿನ ಮಾತ ಸನ್ನೆಸಿಲಿತ್ತಿನ ಈ ಸಬೆಟ್ಟು ಗುರ್ಕಾರ್ಮೆದ ಮನೆಟ್ಟು ಕುಲ್ನಾಯ ಉಳ್ಳೆ ಅತ್ತ ಮೂಲದ ಕುಲ್ಬುರ ನಮ್ಮೊಟ್ಟಿಗೆ ಉಲ್ಲೇರು ಮೋನೆ ಕೊಡುದು ಮನಿಪುವೇನ ಕಣ್ಣು ಬುಲಾದು ತೂಪೇನ ಮೋನೆ ಕಪ್ಪೇರ್ದುಂಡು ಪೀಜಿರ್ದು ಕುಲ್ಲದೆ ಕುಲ್ದಿನ ಒರು ತುಲೆಗೆ ಬೊಲ್ಲಿಗುಡ್ಡೋಡು ಸದಾಶಿವ ಕುಲ್ದಿಲಕದೊಜ್ಜ ಅತ್ತ ಅಂದಂದ್ ಸದಾಶಿವೇಂದ್ರ ಬಂಡ ಎಡ್ಡೆ ದಿನ ಏನರ್ಥ ಅಂದ ಅತ್ ನಂಕ ನರಮನಿ ಮಾತ ಎಡ್ಡೆ ದಿನಕಲೆ ಎಡ್ಡೆ ತರಣ ಏತಕಲು ಒರಿತೋನು ಇರೋದು ಅವು ಬಾರಿ ಮುಖ್ಯ ನಮ್ಮ ದಿಟ್ಟಿ ಅಂಚಿನತ್ತೆ ಅಂಡ ಒಂಜಿ ದಾನೆ ಎತ್ತರಡು ಕುಲ್ಲು ನಕಲೆಗೆ ತಿರ್ತಿ ಎಂಚ ಅಂದ ಗೊತ್ತಿಜ್ಜಿ ಐನೊಂಚ ಗೊತ್ತು ಮಲ್ಪುಗ ಅನ್ನೆ ಅರಂಜಿ ಕುಸೆಲು ಬಿನಿ ಇರು ಬಿರೇಲು ಒತ್ತಿಯಾರಿ ಅಲ್ಲೇ ಅವು ಪೊರೆಲ್ದು ಬರ್ತದೆ ಆಂಡಲ ಇಂಚ ಅಂಚ ಬತ್ತನ್ಲ ಮನೆನು ಬಿಡ ಮನೆನು ಗಟ್ಟಿ ಬತ್ತೊಂದೆ ಮನೆ ಗಟ್ಟಿ ಉಂಡು ಕುಡಬಹುದು ಕುಲ್ಯನ ಕುಡಬಹುದು ಅವೇ ಜಿಡ್ಡೆ ಅಡೆಗೆ ಬೋದು ಎತ್ತದ ಅಂಚನೆ ಕುಲ್ದೆ ಇತ್ತೆ ಕುಡ ಸೊಡ್ಡು ತಿರ್ಗಾದಿ ನಂಗೆ ನಮ್ಮ ಬೇಲೆ ಅವಡ್ಜ ಅತ್ ಇರ್ನ ಬಿರೇಲ್ ಕಾರ್ದ ಕೊಂಬ ಬಿರೇಲ್ ಅದು ಹೌದಲ್ಲ ಹೆಂಗ್ ಅಂಡ ಆಯೇ ನಂಕ್ ಪಾತೆರುಜೇಂದ ಆಂಡ ನಂಕ್ ಪಾತೆರ್ಪನ ಅಗತ್ಯ ಉಂಡ ನಮಕ್ ಲೆತ್ತು ಪಾತೆರ್ನ ಅಭ್ಯಾಸ ಸಾಮಾನ್ಯವಾದ ಒಂದು ಇಲ್ಲಾಗ ಪೋಂಡ ಇಲ್ಲದ ಅಯ್ಯ ದುಂಬು ದಾನ ಎಡ್ಡೆ ನೋಡು ಅಂದಂದ್ ಐದು ಬುಕ್ಕ ಬತ್ತಿನ ಅಯ್ಯ ಪಾತೆರಡು ಮುಲ್ಪ ಐನ ತಿರ್ಗಾಗ ನಂದು ಬೊಕ್ಕೊಂಜಿ ಸಂಘ ತಿಂಡು ಓ ಬೇಲೆ ಅವಡ ಅತ್ತ ಸರಿ ಏರ್ನ ಕಾರನ್ಲ ಪತ್ತೋಡು ಅತೆ ಅಪಗ ನಮ್ಮ ಬೇಲೆ ಅವಡ್ಡೋ ನಮ್ಮ ಬೇಲೆ ಅವಡಲ್ಲ ನಮ್ಮ ಏತ ಬೋಡಲ್ಲ ತಗ್ಗು ಅಂದ್ ಇಡೆ ಮುಟ್ಟ ಬತ್ತ ಆತನತೆ ಆತು ದೂರ ಹೊಡ್ದು ಬೋಡಾದು ಸರಿ ಅಯ್ಯ ಮರ್ಯಾದೆ ಕೊರ್ಜೆಂಡಲ್ಲ ನಮ್ಮ ಮರ್ಯಾದೆ ಕೊರದೇ ಪಾತೆರ ಆ ಜಿಡ್ಡೆಗೆ ಮರ್ಯಾದೆ ಕೊರಡ ಅರಸು ದಾದಪ್ಪ ಒಂದು ಎಂಕುಲು ಎಕ್ಕಡೆ ಬತ್ತದು ಎಕ್ಕಲೊಂದುಲ್ಲ ಆಂಡಲ ಈ ಎಂಕಲ ಮುಸುಟ್ಟು ಈ ತೂಪಿ ಲೆಕ್ಕ ತೋಜುಜಿ ದಾದನಾ ಒಂಜಿ ಪಿಸಿರು ಅತ್ತ ಎಂಕಲ ಬಗೆಟ್ಟು ದಾದನಾ ಬೇಜಾರ ನಿಕ್ಕೊಂಡು ಒಂತೆ ಕರುಣ ಪಡಪ್ಪ ನಿನ್ನ ಜಾಗಿಗೆ ಬತ್ತಿನಾಯೇ ನಿನ್ನ ಇಲ್ಲಗೆ ಬತ್ತಿನಾಯೇ ಯಾನು ಬತ್ತಿನ ಕಡೆ ದಾನ ಎಡ್ಡೆ ಒಂಜಿ ಕೇಂದ್ರ ಉಂಡತ್ತ ಈ ಮಲ್ಲ ಕುಟುಂಬ ಪುಟ್ಟಿನಾಯತ್ತ ಆ ಸಂಸ್ಕಾರ ನಿಕ್ಕ ಬಿಡುದು ಪೋವಾ ಅಂಚಾದು ಪಾತೆರ್ ಪಾಂಡ ಪಾತೆರೊಡು ಬತ್ತಿನಾಯೇ ಯಾನು ದಾನೆ ಪಾತೆರಿಯರ ವೈದ್ಯ ಪಾತೆರಿಯರ ವೈದ್ಯ ರಾಜಮಣಿಯ ನಿನ್ನ ಗುಣದ ಮಾತಾದುಲ್ಲ ಕರಡು ದಯ ದೃಷ್ಟ ಈ ಪಾತೆರಿಯರ ಬರ್ಪಂದು ಬಂದು ನಾವು ಎಂಕ ಗೊತ್ತಿತ್ತಿನ ವಿಷಯನೇ ಅಂದು ಈ ರಡ್ಡು ಪಾತೆರುವ ನಿನ್ನ ರಡ್ಡು ಪಾತೆರಡು ಸಾರ ಬಗೆತ ಅರ್ಥನು ದಿಂಜಾದು ಆ ಬಗೆಟ್ ನಿಕ್ಕ ಪಾತೆರು ನಂಚಿತ್ತಿನ ಮಾಮಲ್ಲವಾಯಿನ ಜ್ಞಾನ ಉಂಡು ಪನ್ಪುನಿಲ್ಲ ಯಾನು ತೆರಿನಾಯನೆ ಆಂಡ ಈ ಬರ್ಪಾಂದು ಪನ್ಪುನ ವಿಷಯನು ತೆರೀದು
ಈ ಪೊರ್ತುಗಾನಗ ಕಾತದೇ ಕುಲದಿತ್ತು ನಕಲಿ ಎಂಕುಲಾದಿತ್ತ ಹಾ ಅಂಡ ಈ ಪೊರ್ತುಗು ಏನ ನೀ ಒಂಜಿ ಕುಚ್ಚನದ ಪಾತೆರ ಪಂಡೊಂದುಲ್ಲ ದಾನ ಈ ನಮನೆ ಮಣಿಪಂದೆ ಕುಲದ ಇನ್ನ ಇಲ್ಲ ಬಾಕಿಲ್ಗೆ ಬತ್ತನ ಎಡ ದಾನ ಪಾತೆರುಜ ಐಟ್ ಎಂಚಿನ ತಪ್ಪು ಉಂಡು ನರಮಾನಿ ಪಾತೆರ್ನಗ ಮೋನೆ ತೂದು ಪಾತೆರುಡು ಅಂದು ಮೋನೆ ತೂದು ಪಾತೆರ್ನ ಏಪಲ ಸರಿತ ನರಮಣ್ಣಿಂದ ಲೆಕ್ಕ ಹಾ ಈ ಕಣ್ಣೋಜಿ ಹಾ ಈ ಕಣ್ಣುಗ ಕಣ್ಣು ದೀದು ಪಾತೆರ್ನವೇ ಇಜ್ಜಿ ಹಾ. ನಿನ್ನ ಕಣ್ಣು ಎನಡ ಪಾತೆರ್ನಗ ಆಮೇಕಿ ಈಮೇಕ್ ಹಾ. 14,000 ಎಣ್ಮ ಸುತ್ತು ತೀರ್ಕೊಂಡು ಪನ್ಪುನೆ ನಾನು ತೆರಿನಾಯನೆ ಓಹೋ ಅಂಚಾದುಪ್ಪನಗ ಒಂಜಿ ಬಗೆತ ದಿಟ್ಟಿತ್ತಿನ ಈ ಹತ್ತಂದು ಪನ್ಪು ನಾವು ಹಾ. ಎಂಕ ಸ್ಪಷ್ಟ ಗೊತ್ತಿತ್ತು ನಾವು ಸರಿ ಬೊಕ್ಕ ಎನ್ನ ಮೋನೇನು ಹಾ. ಯಾನು ಪೊದೆತ್ತದು ಕುಲುದೆ ಪೀಜಿರ್ದು ಕುಲ್ಲುದ ಈ ಪನ್ನಗೆ ಎಂಕ ಅಂದಾಜಾಂಡವು ದನೆ ಕೆಲವರಿಗೆ ಈ ಸಭೆಟ್ಟು ಬೊಕ್ಕರಿ ಪಾತೆರ್ನಗ ನಿದ್ರೆ ಸೋಂಕುನ ಅಭ್ಯಾಸ ಉಂಡು ಹಾ, ಹಾ. ಯಾನ ಅಂಚಿನ ರಾಜಕಾರಣಿ ಅತ್ತು ಅತ್ತ ಯಾನ ಜೆಪ್ಪುಜಿ ಸಭೆಟ್ಟು ಓಹೋ ಹಾ ಹಾ ಬೊಕ್ಕೊಂಜಿಂಡು ಹ್ಮ್ ಮೋನೆ ತುಯ್ಯರೆ ಸಾಧ್ಯಜ್ಜಂದನಂಚಿನ ಬೊಡ್ಚಾಂದನ ಕೆಲಸ ಮಂತನಂದಾಂಡ ಕೆಲವೊಂಜಿ ಸರ್ತಿ ಎದುರೆದುರು ತಿಕ್ಕನಾಗ ತರೆ ತಕ್ಕವಡಾಯಿನಂಚಿತ್ತನ ಅಗತ್ಯ ವರ್ಪುಂಡು ಕ್ಲೇಮಾನೆ ತೂಪ ರಾಪು ಎಂಕ ಆ ಪೋಟಿಗೆ ಲಜ್ಜಿ ಮುಖದೊಂದು ಯಾನು ಬೊಡ್ಚಾಂದನ ಒಂಜಿಲವಂತೀಜಿ ಆಹಾ ಎನ್ನ ನೇರ ಅಂದಪ್ಪ ಎನ್ನ ದಿಟ್ಟಿ ಏಪಲ ಸರ್ಕೋಗು ಸರ್ತ ಹಾ ಅಂಚಾದುಪ್ಪುನಗ ದಾಯ ನೀಡಿ ಕಾನಗ ಹಾ ಈ ಬಗೆಟ್ಟು ಒಂಜಿ ಪೊದೆಪ್ಪುನು ಪೊದೆತ್ತದು ಕುಲುದೆ ಅಪ್ಪ ದಾದಲ್ಲ ಬೆಂಗು ಪೋಡತ್ತ ಲೆಕ್ಕ ಕಾರಣಗಾನೆಂದು ಕೇಂಡ ಹಾ ಈ ಮಂತನ ಬೇಲೆ ಯಾನು ಈ ಮಂತನ ಬೇಲೆ ಎಂಚಿನ ಮಲ್ದೆ ಉಂಡೈ ಗೌಡಿ ಮಾಯಲ್ಲ ಉಂಡೈ ಗೌಡಿ ಮಗಳು ಎಲ್ಲಡ ಉಂಡು ಪಡುದಿಗೇನು ಒಕ್ಕಲು ಮಾಡುವಾಳಲು ಅತ್ತಮಾಯಿ ತೂಡು ನಂಗೆ ಒತ್ವರೆಲ್ಲಡೆ ಬರ್ಪುನಾಯೋರಿ ವಾ ಬಗೆಟ್ಟು ವಾ ಪೊರ್ತುಗಲ ಬರೋಲಿ ಹ್ಮ್ ನಿಕ್ಕಲ ಎಂಕಲ ಪೊತ್ತುವರಿನ ಸಂಬಂಧ ಉಂಡು ಪನ್ಪು ನಾವು ನಿಕ್ಕಲ ಗೊತ್ತುಂಡತ್ತ ಉಂಡತ್ತ ಎನ್ನ ಮಗಳಿನ ನಿನ್ನ ಮಗಕ್ಕ ಮದಿಮೆ ಮಂತದ ಕೊರ್ತು ನಾವು ಸಂಬಂಧ ಅಂದತ್ತ ಅಂದು ಅಂಚ ಉಪ್ಪುನಗ ಇನಿಕೋಡೆ ಸುರುದಾಲತ್ತು ಬರ್ಪು ನಾವು ಈ ಎಂಕಲ ಇಲ್ಲಡೆ ಹಾ ಅತ್ತಂಡ ಯಾನು ಬರ್ಪು ನಾವು ಪೊಸತ್ತತ್ತು ಹಾ ಅಂಚಂದ ಬರ್ಪೈಂದು ಪನ್ಪುನ ಸುದ್ದಿನ ತೆರಿಪಾದಿ ಈ ಪೊರ್ತುಗಾನಗ ಸಂಜೆಡ ಪಂಡಗಡ ಪುಡ್ದಿರತ್ತ ಹಾ ಐಕ್ ಬಡದ ಎಕಡೆ ಹಿಡಿದು ಬಕ್ಕ ಕೆಕ್ಕಲು ಉದ್ದ ಮಂತದು ಹಾ ಈತ ಬರ್ತು ಮುಟ್ಟ ಕಾಪು ಲೆಕ್ಕ ಮಂತೈ ಹ್ಮ್ ಈ ಬರ್ಪ ಅಂದು ಪಂಡದು ಮಾತೆರ್ಲ ಕೆಕ್ಕಲುದ್ದ ಮಂತದ್ದು ಬೋಡು ಬೋಡಿತ್ತಿನ ವ್ಯವಸ್ಥೆ ಮಂತದ್ದು ಹಾ. ಈ ಬರ್ಪ ಅಂದು ಪಂಡದು ಹಾ ಅಟಿಲ್ಲ ವ್ಯವಸ್ಥೆ ಮಂತದ್ದು ಹಾ ಒಲ್ತು ಕೊನೈದಿನಿ ಗೊತ್ತು ಅಡಿಗೆ ದಕ್ಲೇನು ಉಳ್ತುಡ್ದು ಈ ಊರ್ ದಕ್ಲತ್ತು ಅಂದ ನಿಕ್ ವಾ ಬಗೆ ತಾಡಿಗೆನ ಪುಣದ ಇಂಕ್ಲೆ ಗೊತ್ತಾಪುಜಿ ನಿಕ್ ಕಾರನ ಪುಲ್ಪೆನದನ ಹಾ ಅತಂದಾಂಡ ಪನಿ ಕಣೆರದಿ ಇಂಜಿನವ ಹಾ. ವಾ ಬಗೆ ತಾಡಿಗೆ ಎಂದು ಗೊತ್ತಿಜ್ಜಿ ಓ. ಅಪಗ ಮಾತಾ ಬಗೆಟ್ಲ ಪಾಕ ತೆರಿನಂಚಿನ ಹಾ. ಎಡ್ಡೆ ಒಂಜಿ ಅಡಿಗೆ ದಕ್ಲೇನು ಕೊನತ್ತಿದು ಹಾ. ಒಂಜೇ ತಿಕ್ಕಟ ಅಡಿಗೆ ಮನ್ಪಾದು ಐನ್ ಹತ್ತಿನಾವತಿಡಿ ಏತಿ ಇಲ್ಲುಂಡಾಡೆ ಪೂರಾ ಕಡ ಪುಡ್ದು ಅವು ಪರಿಮಳ ತೂ ನನಗೆ ಗೊತ್ತಾಂಡೆ ಕೃಷ್ಣ ಓಡೆ ಬತ್ತನ್ಲಾಗೆ ಕಮ್ಮಿ ಆಯರಬಲ್ಲಿಂದ ಪನ್ಪುನ ಉದ್ದೇಶೋಡು ಹಾ. ಆ ನಮುನೆ ಭಂಗ ಮತ್ತದು ಹ್ಮ್ ಐನ ಮಂತದ ದೀಂಡ ಬತ್ತಗೈ ಮತ್ತೆ ಊರರ ಇಲ್ಲಡೆ ಪೊಗ್ಗ್ಯಾಗೆ ಹಾ ಎಂಚೆಲ್ಲರು ದಾನೆಂದು ಪಂಡದು ವಿಚಾರವಂತಾಗೆ ಹಾ ಅಂಚಂದ ಎನ್ನ ಇಲ್ಲಡೆ ಬತ್ತದು ಬಾರಿ ಪೊರ್ಲುಡುದಲ್ಲ ಪಾತೆರದು ಪೋತು ಜೈ ನಿನ್ನ ಇಲ್ಲಡೆ ವೈಜ್ ಬೈಜ್ಜ ಬಾಕಿ ಮಾತೆರ ಇಲ್ಲಡೆಲ್ಲ ಹೋತ ಹಾ ಅಂಚಂದ ಹ್ಮ್ ಬತ್ತನಂಚಿನ ಒಂಜಿ ಬಿನ್ನೆ ಬರ್ಪೇಂದು ಪನ್ಪುನೇನು ತೆರಿದು ಹಾ ಅಟಿಲಿದ ವ್ಯವಸ್ಥೆ ಆದ ಮಧ್ಯಂದ ಪೊರ್ತುಗು ಬತ್ತನ ಪೊರ್ತುಡು ರಡ್ಡು ಉನೋಡೊಂದು ಪನ್ಪುನ ಭಾವನೆ ಇಲ್ಲಿದಕ್ಲಿಗೆ ಇತ್ತಿನಿಂದ ಅಂಡ ಹ್ಮ್ ಐನ ಮಾತ ಬುಡುದು ಹ್ಮ್ ಈ ದಾನೆವಂತ ಒಣಸ ಮಲ್ದೆ ವನಸ ಮಂತದ ಆನಂದ್ ಅಂಡ ಮನ್ಪೊಡಾಯಿನವಲಿ ವನಸ ಮಂತಜ ಹಾ ಅಪಗಂಡ ಬಜಿ ಬಂಜಿಡೆ ಮಾತ ಇಲ್ಲಡ್ಲ ಪೋದ ಅಂಚೆನೆ ಪೋತನಂದ ಕೇಂಡ ಅತ್ತು ಈ ವನಸ ಮಂತದ ಹಾ. ಓಲವಲ್ತ ಬೇಡ ಇಲ್ಲಲಿ പൊരുളു കേടു പകിരകളു ആടുമാളിന് അത്തമായി തൂണ്ടനങ്ങി ಓಲ್ಲ ಅವನ ಮಲ್ಪಂದೆ ಹೋತು ಅಂದ ಇಂಕು ವಾಬಗೆಟ್ಲ ಬೇನೆ ಬೆಸರಂದು ಪನ್ಪುನ ವಾತು ಅಂದು ಅಂಡ ಈ ಪೊರ್ತುಗಾನಗ ಪೋದು ಹಾ ವಿಧುರಣ ಇಲ್ಲಲಿ ಉಂಡ ಅಂದ ಪನ್ಪುನ ಅತ್ತಂದಂಡ ಪೇರು ಪರಿ ಅಂದ ಪನ್ಪುನ ಸುದ್ದಿ ನೀನು ಕೇಂಡೆ ಅಂದ್ ಹಿಡ್ದಾನೆ ಅಂಡು ಪೇರು ಪರ್ಪುನ ಉಲ ಒಂಜೆ ವನಸ ಅನ್ಪುನ ಉಲ ಒಂಜೆ ಹಾ ಅಂಚಂದು ಎಂಕಲ್ನ ಈತಿ ಇಲ್ಲಲ್ಲ ಬುಡ್ದಿ ಎಡೆ ಪೋತಂದಾಂಡ ಹಾ ಇಂದೆಟ್ಟು ಯಾನು ತೆರಿನಿದಾನೆ ಗೊತ್ತುಂಡ ಉದ್ದೇಶಪೂರ್ವಕವಾದ ಎಂಕ್ ಈ ಕನ್ನಡಿ ಪತ್ತು ತೋಜಾಯಿನೆ ಇಂದ ನಿನ್ನ ಜನಕ್ಕಲೇನೆ ಎನ್ನಂಚ್ಯಾನು ಒಯ್ತೊಂದೆ
ಹಾ ರಾಜಕೀಯೋಡು ಪಕ್ಷಾಂತರ ಅಂದ ಪನ್ಪುನ ಪರ್ವಗು ಈ ಸುರು ಭಕ್ತ್ಯ ಇಂದು ರಾಜಕೀಯದ ನೈತಿಕ ಅಧಪತನ ಇದು ರಾಜಕೀಯ ಹೋಗೊಂಡೈತೆ ಇಂದು ರಾಜಕೀಯನೇ ಹಾ. ಈ ಬೈದನ್ನೇ ಈ ವನಸಿಡೇ ರಾಜಕೀಯ ಮನ್ಪೆರೆ ಬೈದನೆ ಐಟ್ಟೇ ಥೋಜಾಯ ಬಣ್ಣ ಸಿಟ್ಟು ರಾಜಕೀಯ ಎನ್ನ ಇಲ್ಲಡೆ ಬತ್ತದು ಎನ್ನ ಸಿದ್ಧಮ್ಮನು ಎಂಕ್ ಜನದೀನೈ ಅತ್ತ ಎನ್ನ ಇಲ್ಲಡೆ ಬತ್ತದು ಎನ್ನ ಸಿದ್ಧಮ್ಮನು ಎಂಕಿ ಜನದೀನೆ ಹಾ ಅಪಗ ಬತ್ತ ಲೆಕ್ಕನೆ ಒಂಜಿ ಮಂತ್ರಿನು ಉಲಾಯಿ ಬಾಡಿ ಎಂದು ನನ ಏತ ಜನ ಉಳ್ಳೇರಿ ಹಾ ಬಾಕಿಡ್ ಬನ್ನಗ ಪುರ ಪಾತೆರೊಂದು ಬರ್ಪುಣಿನ ತುಯ್ಯೇನ್ ಹಾ ದಾನೆ ಬತ್ತನ್ನ ನಿಕ್ಲೆಗಿಂಚ ಕೊರ್ಪೆಂದದಲ್ಲ ಪಂಡನದಾನ ನಂಬೆರ ಪೂಜೆ ನಿನ್ನ ನಂಚಿತ್ತನೆ ಹಾ, ಹಾ. ಅಂಡ ಒಂಜಿ ಸಮಾಧಾನ ಓ ಕಾರಡಿತ್ತಿನ ಮುಳ್ಳು ಹಾ ಅವು ರಟ್ಟಿಂಡೈಟ್ ಬೇಜಾರ ಇರೋದು ಅಲಜ್ಜಿ ಹಾ ಹಾ ಈ ನರಮಾನಿ ಎಂಚಿನ ಇದು ತಾನೆ ಎಂಕ ಗೊತ್ತಿಜ್ಜ ಚಲ್ಲು ಜಾತಿ ಎದುರೇ ಚಲ್ಲು ಜಾತದ ಬೆದುರು ಕೇಳಿ ಕೊಳ್ಳ ಮಿಕ್ಕಿಯ ಬದಿ ಸಮಾನ ಹೊರ್ಲುದಾಯಗ ಬಂದ ಇಡಬಾರ್ದು ಬೇಗ ಆಯರೆ ಒಂಜಿ ಲೆಕ್ಕಡೆಂಕ ಸಂಬಂಧಡು ಸಿದ್ಧಿಯಮ್ಮ ಎಂದು ಪಂಡದು ಹಾ ಯಾನು ಓತೋನಡಾಯಿನ ಅಗತ್ಯ ಉಂಡು ದಾಯೆಂದ ಕೇಂಡ ಹಾ ಕ್ಷೇತ್ರ ಬೇತೆ ಎಂದ ಅಂಡಲ ಹಾ ಆ ಬೀಜಂದ ಪನ್ಪುನ ಒರಿಯಡ್ದೆ ಒಂಜೆತ್ತ ಆ ಉದ್ದೇಶದ್ದು ಮಾತ್ರ ಎತ್ತಂದ ಇಜ್ಜಿಂದಾಂಡ ವಾಬಗೆಟ್ಲಾಂಬಿಯನ ಒತೋನ್ನಂಚಿತ್ತನ ಪರಿಸ್ಥಿತಿ ಇಜ್ಜಿ ಹಾ ದಾನೆ ಮಲ್ಪುನು ಪಲ್ಲೆಗೆ ಹ್ಮ್ ಕೆಲವೊಂಜಿ ಸರ್ತಿಂಚ ಪುರ ಆಪುಂಡು ಊರುಡು ಏರ್ಲ ಮಾನಾದಿಗೆ ಮಲ್ಪುಜರಿಂದಾಂಡ ಒಂಜಿ ಮಲ್ಲಸ್ತಿಗೆ ಎಜ್ಜಿಂದಾಂಡ ಹಾ ಪರ ಉರುಡ್ದು ಬನ್ನಾಗ ಅಕ್ಕಲ್ನ ಒಟ್ಟಿಗೂ ಸೇರೋನು ಕೆಲವು ಜನ ದಯೆ ಅಕ್ಲೆಗೆ ಒಂಜಿ ಮಲ್ಲ ದಲ ಪಾಡ್ನಾಗ ಒಂಜಿ ಎಲ್ಲಿಯ ಪುರ್ಪ ಮುಕ್ಲೆಗಳ ತಿಕ್ಕೊಂಡತ್ತ ಊರುಡುಗೇನು ಪೂಜೆರಿಂದ ಪರ ಉರುಡ್ದು ಬತ್ತನ ಮಲ್ಲ ಜನತೊಟ್ಟಿಗೆ ಯಾನು ಸೇರ್ದಾಂಡ್ಲ ಯಾನೊಂಜಿ ಮಲ್ಲ ಜನ ಅಪ್ಪ ಎಂದು ಇನಿಕಾನಗ ಹಸ್ತಿನಾವತಿದ ರಾಜಕೀಯಡು ಸಾಹಿತ್ಯ ಪೋಯಿನ ಪಗಡೆ ಕಾಯ್ದಲೆ ಕಾದು ಬೋತೇರು ದಾಯೆ ಉದ್ದೇಶಪೂರ್ವಕವಾದ ಯಾನೇ ದೂರದೀನಿ ಏಪ ರಾಜಕೀಯೋಡು ನಂಗೆ ವಿರುದ್ಧವಾದ ಒರಿ ಪೋಪೆನ ಅವು ಏಪಲ ಅಡ್ಡೆತ್ತು ಆ ಉದ್ದೇಶೊಡ್ದೇ ಈ ಜನನು ದೂರದೀನಿ ಈ ಪೊರ್ತುಗಾನಗ ಸರಿಯಾಡು ಕ್ಷೇತ್ರ ದೋಷೊಡ್ದಾದು ಆ ಕ್ಷೇತ್ರ ದೋಷ ಅಂದ ಪನ್ಪುನವು ವ್ಯವಹಾರೊಡ್ಲ ತೋಜಿದ ಬತ್ತದು ಏಪ ತುಂಡಲ ಕೌರವೆರಿನು ವಾಬಗೆಟ ಅಂಡಲ ಸಮ ತೊರ್ತದು ಯಾನು ಪೊಲಿಪ್ಪೆಂದು ಪನ್ಪುನನೆ ಉದ್ದೇಶ ಅನ್ನೋದು ಇವನ್ನ ಈ ನರಮಾಣಿ ಅಂಚಿತ್ತ ನಾಯನ ಇಲ್ಲಡೆ ಬೋದು ಪೊರ್ಲುಡೆ ಪೇರು ಬರ್ದು ಬಾರಿ ಮಲ್ಲ ಬಿರ್ಸದಿಗೆಡಿ ನಿಕಾನಗ ರಡ್ಡು ಜನ ಒಟ್ಟಿಗೆ ಬರೋಂದುಲ್ಲಾರು ಎಂಚಾಂಡು ಗೊತ್ತುಂಡ ನಿಖಲ್ನ ಜೋಡಿ ಇಂಚ ಇಂಚ ಕುರಿದು ಪೋಯಿನ ಕುಂಬುಡಗು ತೆಟ್ಟು ಪೋಯಿನ ತಾರ ಇಂದು ಮಲ್ಲೆಕ್ಕ ನಿಖಲೆ ಮೋನೆಗೆ ಚಂಡಿ ಬೈ ಉರಿಯರೆ ಈ ಪಾತೆರನ ಕೇಳೋಣ ಕೆಲವು ಗೌರವವಾದ ಗೆಲುವಳು ತುಂಬ ಬೀರಗುಳೆ ನಂದರೆ ಸಾಯಡು ಎನ್ನ ಗಾಳಿಯ ಜಾತಿದ ರೀತಿನ ಇಲ್ಲಿ ನೀ ಸರಿಪಾಡ ಕೌರವ ಹೆ, ನಿನ್ನ ಮೋನೆಗು ಚಂಡಿ ಬೈಪಾಡ್ರೆ ಎಂದು ಪಂಡ ನಿಕ್ ಮದ ಅಡರ್ದು ಬೋತುಡು ಆನೆ ಕಟ್ಟಿನ ಅರಂತಡೆದ ಅರಸು ಯಾನ ಪಣಪುನ ಚಿತ್ತನ ಪೆರ್ಮೆ ನಿಕ್ ಹೇ ಏರ್ನಲ ಅಂಗದ ಇಲ್ಲಲುಲ್ಲ ಪಣಪುನವಿನಿ ಮದತೆ ಬೋತ ನಿಕ್ ಮದ ಅಡರ್ದುಂಡು ಐತೊಟ್ಟಿಗೆ ಗರ್ವಲ ಜಿಂಜಿದುಂಡು ಉಂದು ನುಂಗೆಲು ಬೆಜಂಟಿಗೆ ಬರ್ಸಬೂರ್ನ ಸ್ಥಿತಿಯಾಂಡು ನಿನ್ನ ಗತಿ ಹೇ ಏರ ಆಳೊಡಾಯಿನಂಚಿತ್ತನ ಅರಂತಡೆ ಏರ ಆಡಳಿತ ಮಲ್ಪೊಡಾಯಿನಂಚಿತ್ತನ ಅರಂತಡೆ ಇನಿ ಎನ್ನ ಪುಂಡಿಗೆ ತಿಕ್ಕದುಂಡು ಏರ್ಲ ಪಣ್ಪಿನ ಕುಲಿಜ್ಜಿ ಕೇಣ್ಣ ಕುಲಿಜ್ಜಿ ಪಣ್ಪುರಂಚಿತ್ತಿನ ನಿಲಕ್ಕೆ ಬತ್ತುಂತಿಯನೋ ಕಣ್ಣು ತೋಜಂದಿನಾಯಿ ಕೆಬಿ ಕೇಣಂದಿನಾಯ ಆದು ಪೋಯ್ದಿರಿಯೇ ಇನಿತ ದಿನ ಆಯಗ ಮರ್ಯಾದಿ ಕೊರ್ದು ಎಂಕುಲು ಪೂರ ನಿನ್ನ ಬೆರ್ತಳ್ಳಿತ್ತಂದಂಡ ಇನಿ ಪಟ್ಟ ಕಂಡೆ ಕಟ್ಟಂದಿನಂಚಿತ್ತನ ಆ ಪಟ್ಟೋನು ಇನಿ ಚಟ್ಟೊಗು ಸಮ ಮಲ್ಪೆರೆ ಪಿದಡ್ದ ಅಪಂಡ ನಿನ್ನ ಮದ ಗರ್ವ ಹೇ ಈ ಕಾಲಿ ಎನನು ದೂರ್ದು ಅಂದನ್ಲ ಬೇಜಾರಿಜ್ಜಾಂಡು ಎನನು ದೂರ್ದು ಅಂದಂಡ ಬೇಜಾರೇ ಇಜ್ಜಾಂಡಿಯ ಈತನೇಟ ಉಂದೆನು ಕೇಣದು ಈ ದುರ್ಜನನು ತಿಂದದೆ ಎಂಕ ಸಡ್ಡು ಕಟ್ಟಬೋತುಂಡು ಹೇ ಎನ್ನ ಬಗಿಟ್ಟು ಬನೊಂದುಳ್ಳ
ಎನ್ನ ಬಗೆಟ್ ಪನ್ಪಿನಿ ಮಾತ್ರತ್ ನಮ್ಮ ಊರುನು ಒಂಜಿ ಮಲ್ಪೇರೆ ಬೋಡಾದು, ನಮ್ಮ ಊರುಡ ಪೇರುರ್ಕಾರೇರೆ ಬೋಡಾದು, ನಮ್ಮ ಇಲ್ಲಿನ ಒಕ್ಕೆಲು ಮಲ್ಪೇರೆ ಬೋಡಾದು. ಬತ್ತಿನಂಚಿತ್ತಿನ ಕೃಷ್ಣದೇವರಿಗೆ ಬಂಡ ಎಂಚ ಕುರಿಪೊತ್ತಿ ಕುಂಬುಡಗು ತೆಟ್ಟು ಪೊತ್ತಿ ತಾರಯತ. ಆ ತಾರಯಿನ ನಿಕ್ಕು ಒಂಜಿ ಪೊರ್ತು ಮದಿಮೆಗೆ ಕಜಿಪ್ ಮಲ್ಪೇರೆ ಆತಂಡು ನಿನ್ನ ಆಯನ ಸಂಬಂಧ ಮಲ್ಪನಗವು ತೆಟ್ಟು ಪೊತ್ತಿನ ತಾರಯಿಂದ ನಿಕ್ಕ ಆತ ಜಿಯ ಇತ್ತೆ ನಿಕ್ಕ ತೆಟ್ಟು ಪೊತ್ತಿನ ತಾರಯಿಂದ ಆತಂಡು ಅಪಂದಂಡ ನಿನ್ನ ಈ ಆಂಕರಗೂ ಕಾರಣದಾನೆ, ನಿನ್ನ ಈ ಆಂಕರಗೂ ನಿನ್ನ ಈ ಮದಗರ್ವಗೂ ಕಾರಣದಾನೆ. ಕಾರಣದಾನೆ ಬನ್ನಗ ಯಾನ್ ಎನ್ನವು ಎನರ್ದಾತಿನಿ ಎನರ್ದ ಮಿಕ್ಕಿನ ಓವುಲ ಇಜ್ಜಿ ಪಣಪುನಂಚೆತ್ತನ ಹಠ ನಿನ್ನವು ಅಂಚೆತ್ತಿನ ಹಠಕ್ಕೂ ಇನಿಕಾನಗ ಎನ್ನ ಕುಲತ ಬಗ್ಗೆ ಈ ಪಣ್ಪತ್ತ, ಎನ್ನ ಕುಲತ ಬಗ್ಗೆ ಈ ಪಣ್ಪತ್ತ. ಎನ್ನ ಕುಲದ ಮದ ಬಿಟ್ಟರೆ ಎನ್ನ ಕುಲದ ಮದ ಬಿಟ್ಟರೆ ಅವಳು ಎನ್ನ ಗುಣದ ಎನ್ನ ಗೆರಡುವಯ ಗುಲಯ ಹೋಗುವಪ್ಪೆ ಬಡಿತ ಇಡಿ ಕೇಳಲ ಕುಲ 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 ಎಂಚಿನ ಕುಲಯ ನಿನ್ನ ಕುಲಗೆ ಒಂಜಾತೆ ಪಿರಮರ್ಗು ತುಂಡ ನಿನ್ನ ಕುಲತ ಉಲೈದ ಕಳಂಕಿಲೇನು ದೆಪ್ಪೆರೆ ಪೊಂಡ ಏಳು ಇರ್ಲು ಎನ್ನ ಬಗೆಲು ಮುಗ್ಯಂದು ಕುಲತ ಬಗ್ಗೆ ಪಾತೆರ್ರೆ ಪೋತ ಎನ್ನ ಕುಲ ಇಡೀ ಲೋಕಗೆ ಗೊತ್ತುಂಡು. ಈ ಕೋಡೆ ಬೂರ್ನ ತೆಡ್ಲಿಗೆ ಇನಿಬೂರ್ನ ಲಾಂಬು ನೆನಪುಪ್ಪಡ ನಿಕ್ ಈ ಕೋಡೆ ಕುಡಿತಿನಂಚಿತ್ತನ ಲಾಂಬು ನಿನ್ನ ಅಮ್ಮೆ ಏತು ತರ್ಕದ ತಾಂಗೊಂದು ನಿನ್ನ ವಾಯಿನಂಚೆತ್ತಿನ ದೂರು ದುರ್ಜನನ ಆಯನಡೆ ಏರು ಬತ್ತೇರ್ನಲ್ಲ ಇನಿ ಕೆಬಿ ಕಂಚಿ ಮಲ್ತಿನ ಚೊಂಬು ಕೆಬಿ ಮಲ್ತಿನ ಆಯಗ್ ಬೇನಾಪುಲಕ ಯಾನೋರ ಜತ್ತು ಬೋಯನ್ಲ ಕೂಡ ಎನ್ನ ತಗೆ ಪಂಡದ ತರ್ಕದ ಆದಿರ್ತಿನ ಇನಿವರೆ ಮುಟ್ಟೋ ಆಯ ಎನ್ನ ಕುಲತ ಬಗ್ಗೆ ನಿನ್ನ ಅಮ್ಮೆ ದೂರ್ದುಜೆ ಪಾಂಡು ಚಕ್ರವರ್ತಿಯ ನನ್ನ ದೂರ್ದುಜೆಯ ನಂಕ ಜನ್ಮ ಕೊರ್ನಂಚೆತ್ತಿನ ಬಾದರಾಯಣರ ಏನಾರು ದೂಜೇರ್ ನಿನ್ನ ಕುಲ ಇಂಚೆತ್ತಿನ ಅವು ಬಂಡದೆ ಬಿರಲ್ ತೊಚ್ಪದ 6 ದೂರ್ದುಜೇರ್ ಅಪಗಂಡ ಇನಿತ ದಿನ ಲೋಕ ತೆರೆದಿನಂಚೆತ್ತನ ಸತ್ಯ ಕೆಲಸದಾಳೆಗೆ ಪುಟದಿನಿ ಅಂದಯ ಆಂಡ ಕೆಲಸದಾಳೆಗೆ ಪುಟದಿನಿ ಅನ ಅಂದೆ ವರ್ಂಬ ತಿಂಗಳು ವರ್ಂಬ ದಿನ ವರ್ಂಬಗಳಿಗೆ ಆ ಅಪ್ಪೆನ ಗರ್ಭದ ಉಳಯಿ ಬಿಂದು ಬೂರ್ದಿನಂಚಿತ್ತ ನೆತ್ತೆರೇರ್ನ ಗೊತ್ತುಂಡ ನಿನ್ನ ಅಮ್ಮೆರೆಗೆ ವಾ ನೆತ್ತೆರೆ ಬುಡ್ದಿನ ಅವೇ ನೆತ್ತೆರು ಎನ್ನಪ್ಪೆನ ಕರ್ಲ ಚಿಡ್ಡೆಡು ಕುಲ್ದಿನಿ ಯಾನಾಣ್ಲ ಪೊರ್ಲುಡು ಅಪ್ಪೆ ಆ ಪೆದುಪ್ಪುನ ಬೇನೆನ ತಿಂದದು ಆ ಪೊರ್ತುಡು ಅಮ್ಮ ಪಂಡದು ಬುಲ್ತೊಂದು ತಿರ್ತು ಜತ್ತದ ಬತ್ತಿನ ಯಾನ್ ಈ ಅಂಚತ್ತಿಯ ನಂಜಿದ ಬುರ್ಡೆ ನಿನ್ನ ಅಪ್ಪೆ ನಂಜಿಡು ಬಂಜಿನ ಪುಂಚಿದು ಇದ ಇದಕ್ಕಿನಂಚಿತ್ತನ ಪುರಿ ನಿನ್ನ ಕುಲತ ಬಗ್ಗೆ ಯಾರೇ ಗೊತ್ತಿಜ್ಜಿನ್ಲ ಈ ಕೋಡೆ ಮುರನಾಗಿ ಪುಟ್ಟಂಚಿತ್ತನ ನಿಕ್ಕು ಗೊತ್ತಿಜ್ಜಿನ್ನಲ್ಲ ನಿನ್ನ ಅಮ್ಮಗೆ ಗೊತ್ತುಂಡು ನಿನ್ನ ನೇಲೆಮ್ಮಗೆ ಗೊತ್ತುಂಡು ನಿನ್ನ ಅಜ್ಜರಿಗೆ ಗೊತ್ತುಂಡು ಇಡೀ ಕುಲಕ್ಕೂ ಗೊತ್ತುಂಡು ಶ್ರೀಕೃಷ್ಣ ದೇವರಿಗೆ ಗೊತ್ತುಂಡು ಶ್ರೀಕೃಷ್ಣ ದೇವರಿಗೆ ಗೊತ್ತುಂಡು ಅಪಗಂದಂಡ ಎನ್ನ ಕುಲತ ಬಗ್ಗೆ ಪಣುಪು ನಂಚಿತ್ತನ ಹೊರ ಎದುರು ಪೋಪು ನಂಚಿತ್ತನ ಎರ್ಮೆ ಎದುರ್ದ ಎರ್ಮೆ ಅನ್ನೋದು ತೆಲ್ತಂಡಿಗೆ ತನ್ನ ಪಿರ ಉಡ್ಲ ಅಂಬಿ ಮೇತದ ಆ ಎರ್ಮೆಗೆ ಗೊತ್ತುಜ್ಜಿ ನಿನ್ನ ಪಿರ ಮರ್ಗಿಳ್ದು ತುಲ ನಿನ್ನ ಕುಲ ಓವು ಈ ಏಡಿಗೆ ಪುಟ್ಟಿನಾಯ ಪಣುಪುನವೆನ ನಿನ್ನ ಅಪ್ಪೆಡ ಬೋದುಕೇನೆ ಇನ್ನ ಅಪ್ಪೆಡ ಬೋದುಕೇನು ಆ ತತ್ತು ನನ್ನ ದುಂಬುಗು ನಾನೊಂಜಿ ಪದೋ ಎಂಕ್ ಬೋಡ ನಾನೊಂಜಿ ಪದೋ ಎಂಕ್ ಬೋಡ ನಾನೊಂಜಿ ಪದ ಬೊರ್ಜಿ ಅಪ್ಪಂಡ ದಾದ ಪದೊಂದು ಕೆಂಡ ಕೇನು ದಾದ ಆನಿ ನನಗೆ ಅವರಿಗೆಲ್ಲ ಮಕ್ಕಳ ಪುರಿಪೇರು ಇದ್ದ ಮಕ್ಕಳ ಒಂಜಿ ಮರತ್ತ ಬುಳೆಚ್ಚಿಲು ಕೊಡಿಪುಡು ಗೊತ್ತಾ ಪುಂಡಿಗೆ ಈ ಇನಿಯತ್ತು ನಿಕ್ಕ ಅಹಂಕಾರ ಎತ್ತೀನಿ ಆನಿಯ ನಿಕ್ಕ ಅಹಂಕಾರ ಇತ್ತಂಡಿಯೋ ಕಿಂಜ ಕುಲಿಯೇರು ಮಲ್ಲ ಕುಲಿಯೇರು ಪಣಪುನಂಚೆತ್ತನ ಭೇದ ನಿಕ್ಕು ಗೊತ್ತುಜ್ಜಿ ಹಿರಿಯಾಕುಲು ಬತ್ತೆರನಂಡ
ಇನಿತ ದಿನಕ್ಕುಲೆಡು ಜೋಕುಲು ಕೂರು ಕಟ್ಟದ ಮೂಲೆಡುಂತು ನಕುಲು ಕಾರ ಮಿತ್ತು ಕಾರು ಬಾಡ್ನಂಚಿತ್ತನ ಗುಣ ಆನೆ ಕಟ್ಟಿನ ಅರಂತಡೆದ ಪುರತಕಲ್ನ ಅತ್ತ ಆನಿ ಬತ್ತೆರತ್ತ ರುಸಿಕುಲು ಆ ರುಸಿಕುಲು ಬತ್ತಿನಂಚಿತ್ತನ ಪೊರ್ತುಡು ದಾನೆ ಮಲ್ತಯಿ ಕಾರಿನ ಬೀಜಾಯ ಕಾರ ಮಿತ್ತು ಕಾರು ಬಾಡಿಯ ಮೈತ್ರೇಯರು ಮೈತ್ರೇಯರು ಇನಿ ಲೋಕನು ಕಟ್ಟುನಂಚೆತ್ತಿನ ತಪಸ್ಸು ಮಲ್ತಿನಂಚೆತ್ತಿನ ಕೊಡಿನಾಲೈಡ್ ಸರಸ್ವತಿನ ನಲಿಪಾಯಿನಂಚೆತ್ತಿನ ಪುಣ್ಯಾತ್ಮೆ ಈ ನೆಲಕ ಬನ್ನಗ ಮುನಿಕುಲು ಮುನಿಪು ನಲ್ಕ ಮಲ್ತ ನಿನ್ನ ಕೊತ್ತಲಿಂಗೆನ ಆಡಯ ಕಾರಿಗೆ ಕೊತ್ತಲಿಗೆ ಬಣ್ಪಿನ ಕಾರ ಮಿತ್ತ ಕಾರ ಬಾಡ್ನವೇನ ಆಡಯ ಆರ್ನ ಮಿತ್ತ ಅಹಂಕಾರ ತೊಚ್ಪಾಯ ಅಂಗೈದ ಹುಣ್ಣುಗು ಕನ್ನಡಿ ಬೋಡ ಅಂಗೈದ ಕಜ್ಜಿಗೆ ನಿನ್ನಂಚಿನ ಆನಿ ಮಲ್ತಿನ ಬೇಲೆಗೆ ಕೋಪಿತ್ತಿನಂಚೆತ್ತನ ಆರಿನಿಕ್ಕೆ ಸಾಪ ಕೊರಿಯರು ಎಂಚಿನ ಸಾಪ ಕೊರಿಯರು ಗಾಳಿಗೆ ಪುಟಿನಾಯೇ ಆ ವಾಯುನ ಮಗೆ ದುಂಬೊಂಜಿ ದಿನ ನಿನ್ನ ಪೊಟ್ಟೆನು ಪೊಲಿತದೆ ನಿನ್ನ ಸೊಂಟನು ನೆಗರ್ತದೆ ಈ ಭೂಮಿದ ಬಿತ್ತದು ತೆರೆಡುದು ನಿನ್ನ ಕೆರ್ಪೆ ಪಣಪನಂಚೆತ್ತಿನ ಸಾಪ ಕೊರನಂಚೆತ್ತನ ಪೊರ್ತುಡು ಓ ದೇವರೇ ಎನ್ನ ಕುಲಕು ಕುಂದೆಲು ಬರ್ಪುಂಡೆ ಓ ದೇವರ ಈ ಗತಿಯಾಂಡೆ ಎನ್ನ ಪಲಯನ ಕನ್ನಡ ನೀರು ಬರ್ಪುಂಡೆ ನಮ್ಮ ಐತಿದಿನ ಕನ್ನಡ ನೀರು ಬರ್ಪುಂಡೆ ಇನಿ ಕುರು ಕುಲೋ ಇನಿ ಕುರಿಕುಲ ಆಪುನಂಚಿತ್ತನ ಸ್ಥಿತಿಯಾಂಡೆ ಪಣಪುನ ಚಿಂತೆಡು ಆರ್ನ ಕಾರಿಗೆ ಅಡ್ಡ ನೀಟ ಬುರ್ದು ಬುಲ್ತೆಯ ಆರು ಕೊರ್ನಂಚಿತ್ತನ ವರ ದಾದಂದಕ್ಕೆ ಎನ್ನಗ ಆಯನ ಕಾಪೆಲ್ಗಿ ಪೋಪ ಒಂಜಿ ವೇಳೆ ಭೀಮೆ ಆಯನ ಎದುರು ಬತ್ತದು ಎಂದಂಡ ಈ ಪೋದು ಎದುರುಂತದ ಹಾಕಡ ಮಗ ಅಂದ ಪಂಡೇರ್ನಂಡ ದೆರ್ತಿನಂಚಿತ್ತಿನ ಗದಿನ ತೀರ್ತು ಜಾಪೆ ಆ ಜಾವೊಡ್ಡ ನಿನ್ನ ಕೈಟೊಂಜಿ ಬಿರುಬೋಡು ಮಗ ಅಂದು ಕೊರನಂಚಿತ್ತನ ಬಿರು ಈ ಬಿರುನು ಪತ್ತೊಂದು ಇನಿವರೆ ಮುಟ್ಟೋಗುಲ ಇನಿ ಲಡೈ ಮಲ್ತಿನ ಎತ್ತೆ ಎನ್ನ ಕೈಟೆ ಬಿರುದಾಯೇ ಏರೆಗಳ ಲಡೈ ಬಲ್ಪೆರತ್ತೆ ಇನೇ ಕಲ್ಪಾದಿ ಗುರುಕುಲ್ನ ಕೈಟಿತ್ತಿನ ಬೆತ್ತದ ಲೆಕ್ಕ ಪೆಟ್ಟುಬಾಡ್ರಿ ಇಪ್ಪುನವತ್ತು ಅವು ಪೋಡಿಗೆ ಗಿಪ್ಪುನವು ಅಂಚಿತ್ತಿನ ಬಿರು ಎನ್ನ ಕೈಟಿತ್ತಂಡು ಈತು ನೇಟ ಈ ಬಿರುನು ಪತ್ತೊಂದು ನಿನ್ನ ಪೊಟ್ಟೆ ಬಳಿಪುನಂಚಿತ್ತನ ಪೊರ್ತುದು ಅಟ್ಟೆಕಾರದ ಲಟ್ಟ ಜೀವದ ತಂಕದರ್ಪುದ ಆ ಭೀಮೆ ಅಂಚಿತ್ತಿನ ವಜ್ರ ಹೊರುತ ಭೀಮೆ ಎನ್ನ ಎದುರುಡು ಮಲೆ ಮೈಂದದ ಲೆಕ್ಕ ಕರದು ಶರಣು ಪೋಪೆ ಪಂಡದು ಈ ಬಿರುನು ಪತ್ತದಂತುಂಡ ಎನನೆ ನಿಂದನೆ ಮಲ್ಪೋನ ಯಾನು ಒಂಜಿ ಕೆಲಸದಾಳೆಗೆ ಪುಟ್ನಾಯ ಪಣ್ಪನ ಎನ್ನ ದೇವೇರನು ಕೈಕಂಜಿ ಮೇಪನ ಗೊಲ್ಲೆ ಪಣ್ಪನ ಅಂಚಂದಂಡ ನಿಕ್ಕು ಎದುರು ಯಾನು ಸದರ್ಜಿ ಏಪ ನಿಕ್ಕು ಯಾನು ಸಿದ್ಧಮ್ಮೆ ಅತ್ತ ಏಪ ಕುರುಕುಲದ ಒಂಜಿ ಯಜಮಾನೆ ಆಯಿನಾಯಗ ಮಾನ ಮರ್ಯಾದಿದ ಗೊಂತಿಜ್ಜ ತೀರ್ಥ ಮಿತ್ತ ಬಡ್ಪಿನ ಗೇನಜ್ಜ ನಿನ್ನ ಕಾಪುನಂಚಿತ್ತಿನ ನನ ಈ ಒಂಜಿ ನಿನ್ನ ಮಿತ್ತಿತ್ತಿನಂಚಿತ್ತಿನ ಮಮಕಾರ ಎಂಕ್ ದಾಯಗಿಯ ನಿನ್ನ ಮಿತ್ತು ನನ್ನ ಸಂಬಂಧ ಪಣುಪುನಂಚಿತ್ತಿನ ಆ ಒಂಜಿ ಕೊಡಿ ಆ ಕರ್ಲ ಸಂಬಂಧ ಪೊಲಿಡು ಆ ಕರ್ಲ ಸಂಬಂಧನು ಕರ್ತ ದಕ್ಯೈ ಏಪ ಎನ್ನಲ ನಿನ್ನಲ ಸಂಬಂಧದ ಕರ್ಲ ಕೊಡಿನ ಕರ್ತ ದಕ್ಯನ ನನ್ನ ಕೈಟಿ ಎನ್ನ ಬಿರುದಾಯೆ ಇಂದ ಈ ಬಿರುನು ಲಟಕ್ಕ ಪೊಲ್ತೆ ನನ್ನ ಮಿತ್ತಿಗೆ ಶಬ್ದ ಸನ್ಯಾಸ ನಿನ್ನ ಹಣ ಬರತ್ತಿಲ್ಲ ಕಾವಡು ಈ ಹಾಳಾದ ಮಣ್ಣು ತಿಂದು ಬೋಲ ಏರ್ಲ ಗಡಿಬಿಡಿಯ ಹೊಡ್ಕಿ ಇಂದು ದಾಳಮಲ್ಲ ಸಂಗತ್ಯತ್ತು ಇಂದು ಈತೆ ಆಪುಡು ನಿಂಗೆ ತುಂಬೆ ಗೊತ್ತಿತ್ತು ನಾಯ್ದ ಬೇರು ವಾಬಗೆಟ್ಲ ಅವು ಪ್ರಯೋಜನಗಿತ್ತಿನ ಅವತ್ತು ಕೆರ್ನೆಳ್ಳಿತ್ತಿನ ಉಣುಗು ಬೋಂಡ ಅವು ಎಡ್ಡೆನ ಚಲ್ಲ ಆ ಕೆರ್ನೆಳ್ಳಿತ್ತಿನ ಉಣುಗುಗು ಪೇರು ಬರ್ಪುಣ ಯೋಗಜ್ಜಿ ಅವು ನೆತ್ತೆರೆ ಬರ್ಪುಣವು ಇಂದು ಕೆರ್ನೆಳ್ಳಿತ್ತಿನ ಉಣುಗು ಈ ಪೊರ್ತುಗಾನಗ ಹತ್ತಿನಾಪುರ ಹೊಡೆದು ಬಿಡ್ದು ಪೋಯರ್ ಆರ್ನ ಒಂಜಿ ಆ ಬಿರು ಪೊಲ್ತಿನೇನು ಐನು ಜಾಗ್ರತೆ ಎಡ್ದೆತ್ತಿಯೋಡು ದಾಯೆ ಐನೊಂದು ಎಲ್ಲೆಡು ಬರವು ಬರೆದಿದ್ದಿಯೋಡು ಇನಿ ಹತ್ತೆಡೆಲ್ಲ ಎರೆಗಾಂಡಲ ತುಯ್ಯರೆ ಹಾಪುಂಡವು ಇಂದು ವಿದುರೆ ಪತ್ತೊಂದಿತ್ತಿನ ಒಂಜಿ ಬಿರು ಒಂದು ತುಯ್ಯರೆಗೊಂದು ಉಪ್ಪಡವು ಗಡಿಬಿಡಿ ಆವಡ್ಚಿ ಕೌರವ ಇತ್ತ ಪೇರು ಸರಿ ಉಲಾಯಿ ಜತ್ತು ನಾನು ಐತೆ ಎನ್ನದಲ್ಲಜ್ಜಿ ನಾನೊಂದು ಯಾರಿಗೆ ಬಿಡೋಲಿತ್ತೆ ಎಂಕೊಂದೆ ಪಾತಿರ ದಾನೆ ತೆಲಿಪುಂದಾನೆ ತೆಲಿಕೆ ಬರ್ಪುಣ ತನಿಕ್ ಅತ್ತ ತೆಲಿಪುಣ ದಾಯ ಬಂಡ ಇಂಚಿನ ಮಾತ ಸ್ವಲ್ಪ ಆದು ಬೋಂಡತ್ತ ಎನ್ನ ಕಣ್ಣೆದುರುಡು ಹಾ ನಿಕ್ ನೆಮ್ಮದಿ ಅವು ಅತ್ತ ಒಂಜಿ ಎಡ್ಡೆ ಜನಕ್ಲೇನ ಅಂತ ಕಲೆವನ್ನುವ ಕಡೆಗೊಂದು ಓಡಿಗೆತ್ತುಂಡದ ಅನ್ನ ಅತ್ತು ಹೆಂಗ್ ಸಂಬಂಧಿಸಿನ ವಿಷಯ ಅತ್ತುಂದು ಯಾನು ಬತ್ತಿನ ವಿಷಯ ಬತ್ತಿರಲ್ಯ
ಯಾನು ಈತ ಬರ್ತುಲಂಜಿ ನಾನು ಕಾತುದಲ್ಲ ಕುಲುದನೆ ತನಿಕ ಪಾತೆರ್ ರೈತನ ಬಲ ಅಂದು ಪನ್ನೆ ಬಕ ಈ ನರಮನಿ ಪೋಯ್ನೆಟ್ಟು ಎಡ್ಡೆಡ್ಡೆ ನರಮನಿರಿಂದಲ್ಲ ಕಳೆ ಒಂದು ನೆತ್ಕೆ ಅನ್ನು ಕಾರ್ಡಿತ್ತನ ಮುಳ್ಳೊಂಜಿ ಪೋಯ್ಲೆ ಕಾಂಡು ನನಗೆ ನೆಮ್ಮದಿ ಸರಿಯಪ್ಪ ಈ ಎನ್ನೆಲ್ಲ ಕೊನೆ ಆವಡು ಅಂಡ ಈ ಪಂಡಿನಗೆ ಯಾನು ಉದಾಹರಣೆ ಹೊರಡ ಬಡ್ಚ ಹೊರಡಪ್ಪ ವನಸು ಮಲ್ತುಜಿಂದು ಪಂಡ ನಿನ್ನ ಇಲ್ಲಡೆಗೆ ಬತ್ತುಜಿಂದು ಪಂಡ ಇದು ದಾದಾಯರುಂಡು ನಮ್ಮ ಪೊದ್ದೇರು ಏಪಲ ಬರಲಿ ಏಪಲ ಉನೋಲಿ ಅವು ವಿಷಯ ಹತ್ತು ಆಡ ಒಂಜಿ ಉಂಡತ್ತ ಏತೇ ಸರಿಕೇರನ್ನ ಆಂಡಲ ಉಲಾಯಡು ಒಂಜಿ ಉಪ್ಪುಂಡು ಅಯಾಂಚಿನ ಎಂಬೆ ಇಂಚಿನ ಎಂದು ಕೇಂಡದು ಪಂಡದು ಯಾನು ಕೈ ಕಂಜಿ ಮೇಪುನಾಯಿ ನಿನ್ನ ಬಾಯಿಡ್ದೆ ಕೊಡೆ ಬತ್ತನಿಗೆ ವಿದ್ರಣ ಎದುರುಡು ವ್ಯವಹಾರ ತೋನಗೆ ಕಂಚ ತೋಜಿ ನೀವು ಅಂದಪ್ಪ ಈಯ ಕ್ಷತ್ರಿಯ ವಂಶಡು ಪುಟ್ಟಿನಾಯೇ ಚಂದ್ರವಂಶದಾಯೇ ಆ ನಿಲೆಟ್ಟು ತೂಂಡ ಎಂಕ್ಲ ನಿಕ್ಕಲ ಏತು ಸರಿ ಈ ಲೆಪ್ಪೊಲಿ ಯಾನೈನ ಆಲೋಚನೆ ಮಲ್ಪಡ ಬೊಡ್ಚ ನನೊಂಜಿ ಯಾನು ಬತ್ತಿನಿಂಚಿನೆಗೆ ಪೊದುವೆ ಆದಿಡೆಗೆ ಬತ್ತಿನಿ ಹತ್ತು ಪಾಂಡವರ ಕಡೆಡ್ದು ರಾಜಪಂಚಾದಿಗೆ ಬತ್ತಿನಂಚಿನ ವರಿ ದೂತಿ ಅಲ್ಪದ ವಿಷಯದಾದ ನಿನ್ನ ಪನಂದೆ ಐಕ ನಿನ್ನ ಉದರ್ಮೆದಾದ ಒಂದು ತೆರಿ ಅಂದೆ ಯಾನು ವನಸ್ಸು ಮಲ್ತಂಡ ಆ ವನಸದ ಅಂಗಗೆ ಯಾನು ಬುರುಜ ಐಕಾತ್ರ ಯಾನು ವನಸ್ಸಿಗೆ ಬೈಜಿ ಅಂದು ಬಾಕಿತ ಮಾತ ಇಲ್ಲಡೆಗೆ ಬೋಡ್ದು ಬೋಡುಂದೇ ನಿನ್ನ ಇಲ್ಲ ನೀ ಯಾನು ಬುಡ್ನಿ ಐಕೆ ಬೋಡಾದು ಪಾತೆರ ಸರಿ ಕಟ್ಟಾಂಡ ಬುಕ್ಕ ವನಸ್ಸು ಮಲ್ಪುಗ ಎಂಕೊಂತೆ ಚೌಲಿ ಆಂಡ್ಲ ಆಪುಂಡು ಅತ್ತು ನಿಕ್ಕ ಚೌಲಿ ಲಾಪುಂಡು ಬೆಚ್ಚ ಲಾಪುಂಡು ಅಂಚಂದ ಎನ್ನ ವ್ಯವಸ್ಥೆ ಚೌಲಿ ಬೆಚ್ಚ ರಡ್ಡೆಕ್ಕಲ ಇತ್ತನ ಒಂಜಿ ಇಲ್ಲು ನುಂಡು ಅವು ದುಶ್ಯಾಸನನ ಇಲ್ಲು ಅಂದು ಅವು ಅದಾ ಏಪಲ ವಾತಾನುಕೂಲಿತ ವ್ಯವಸ್ಥೆ ಅಂದು ಮಲ್ಲವಾಸೆಡು ನಿಕ್ಕ ಬಡದು ಒಂಜಿ ಹೇಳಿ ಅವತ್ತು ನಂಡ ಅವಲಾ ಒಡಂದು ಬಂಡದು ಯಾನ ಕಾತಗುಲ್ಲಣೆ ಬೆಚ್ಚ ಇತ್ತನ ಚೌಲಿ ಮಲ್ಪೇರ ಚೌಲಿ ಇತ್ತನ ಬೆಚ್ಚ ಮಲ್ಪೇರ ಇತ್ತ ಈ ಪನ್ಪಿ ಪ್ರಕಾರ ಪಕ್ಕ ಒಣಸಗಂದು ಬೈದಿನಿ ಅತ್ತು ಪಾತೆರಿಯರೆ ಉಂಡು ರಡ್ಡೆ ಪಾತೆರ ರಡ್ಡೇ ಪಾತೆರ ಬೇಗ ಮುಗಿಪು ಉಪ್ಪಡಿ ಯಾನ ಇನ್ನು ನಮ್ಮ ಮಲ್ಲಿಗೆ ಉದ್ಯೋಗ ಒಯ್ಪೇರೆ ಬೋಪುಜಿ ಇಂಚಿನ ಬೈದಿನ ವಿಷಯ ಇಂಚಿನ ಪಾಂಡವರನ ವಿಷಯ ಏನು ಆಡಲ ಪಾಂಡು ಬಾಲು ಬಾಲು ಗಿಡದಿರಿ ತಾಣರೇಲ ಸೋತೆರ ಕುಲು ಗಿಡದಿರಿ ತಾಣನೇಲ ಸೋತೆರ ಕುಲು ಆಡಲಿ ಕಾಣಿ ಪಣ್ಣಾಗ ஆடலி காணி பள்ளா வாக்கு சரியானத இங்கு கேட்டாய் ஆடலி காணி பள்ளா வாக்கு சரியானத இங்கு கேட்டாய் அடலா பாண்டு பாலு கேளோ ಕೌರವ ಕೃಷ್ಣ ಈ ಭೂಮಿದ ಬಿತ್ತ ಜನ್ಮ ಇತರ ನರಮಾನಿ ಪುಟ್ಟನಾಗ ಎಂಚವುತ್ತೇರ ಕಡೆಮುಟ್ಲ ಅಂಚನೆ ಉಪ್ಪೇರನ್ನು ಪನ್ಯರ ಸಾಧ್ಯ ಇಜ್ಜಿ ಒಂಜಿ ಸಂಸಾರಡು ಒಂಜಿ ವಿಷಯ ಬರಪುಡು ಪೋಪುಂಡು ಅಂಚ ಪಂಡದು ನೀರು ಕಡ್ತನ ರಡ್ಡಾವು ಕೋಲು ಕಡ್ತನ ರಡ್ಡಾವು ನೀರು ಕಡ್ತನ ರಡ್ಡ ಆಪುಂಡ ಆಪುಜಿ ಒಂಜಿ ಸಂಸಾರ ಪಂಡ ಅಂಚನೆ ಪಾಂಡವೆರ್ಲ ಕೌರವೆರ್ಲ ನಿಖಿಲ ಎಂಚ ಇತ್ತನಗಳನ್ನು ಕೇಂಡ ಲೋಕಗೂ ಗೊತ್ತುಂಡು ಪಾಂಡವರು ಕಾಡಿಡು ಪುಟ್ಟಿಯರು ನಿಖಲು ಊರುಡಿತಾರೆ ಋಷಿಕ್ಲೇನ ದುಮ್ಮುದಿ ಒಂದು ಕುಂತಿದೇವಿ ಬತ್ತಲು ಭೀಷ್ಮಾದಿ ಹಿರಿಯರು ಒತ್ತೊಂಡೇರು ಒಂಜೇ ಕುರುಕುಟುಂಬದ ರಡ್ಡು ಕವರಲು ನಿಖಲು ಪಂಡೇರು ಅಂದ ಆ ರಡ್ಡು ಕಬರು ಬೇತೆ ಆಯರ ಬಲ್ಲಿ ಪನ್ಪಿನವು ಮಾತಿರಲ ಮನಸ್ಸದ ವಿಷಯ ಆದಿತ್ತಂಡು ಅಂಡ ದಾದನ ಮಾತಾ ನಿಖಲ ಬದುಕಿನ ಬತ್ತಂಡು ಪುಟ್ಟನಗ ಮಿಗಿ ಫಲ ಅಡಿಕಲಿಗೆ ಬಲತೊಂದು ಪೋನಾಗ ದಾಯಾದಿಲಿಂದ ಪನ್ಪೇರು ಅವಲ ಒಂಜಿ ಕ್ಷತ್ರಿಯ ವಂಶ ನಾನಗ ರಡ್ಡು ಪಾತೆರ ಬರು ಮೂಜಿ ಪಾತೆರ ಪೋ ಅಂಚ ಪಂಡದು ಹಿರಿಯಾಕಲ ಇತ್ತಿನಡ್ದಾವೆರ ನಿಖಲಿನ ಬೇತೆ ಮಲ್ಪೇರ ಬೋಡಾದು ಪಾಲು ಮಲ್ತದು
ಪಾಂಡವರೆಗೆ ಇಂದ್ರಪ್ರಸ್ಥನು ಕೊರಿಯರು ನಿಕ್ಕ ಹಸ್ತಿನಾವತಿನ ಬುಡಿಯರು ಐರ್ದು ಬೊಕ್ಕ ದಾದಾಂಡು ದಾದನಾ ಒಂಜಿ ಕಾರಣಡು ಪಗಡದ ಗೊಬ್ಬು ನಡತಂಡ ಸತ್ಯೋಗಾಂಡಲ ಪಾಂಡವರ ಎಂಚ ಸೋತೇರು ಪಂಡ ಲೋಕ ಪನ್ಪುಡು ಶಕುನಿನ ಮುಖಾಂತರವಾದ ಸೋತೇರು ಆಂಡಲ ಆ ಸೋಲುಂದು ಒತ್ತೊಂದು ಧರ್ಮರಾಯ ತನ್ನ ಮೆಗ್ಗಿಯಲ್ಲಿ ಎತ್ತೊಂದು ಕಾಡಿಗೆ ಪೋಯೆ ಅವು ಪಗಡೆದ ಕಲಟ್ಟು ಪಾಡ್ನಂಚಿನ ಪಣ ಅಂದ 14 ವರ್ಷದ ವನವಾಸ ಮಲೆತವಾಸ 1 ವರ್ಷ ಗುಪ್ತವಾಸ ವರ್ಷ 16 ಕೂಡ ಬರೋಡು ಬತ್ತನ ಇಂಚ ದುಂಬುದ ಲೆಕ್ಕ ಅಂದ ಅಪಗಣ ಪಗಡೆದ ಪಂತೋಡು ನ್ಯಾಸವಾದದ ಈ ನಂಚಿನ ಭೂಮಿನ ಪಾಂಡವರಿಗೆ ಕೊರಡಾಯನವು ನಿನ್ನ ಕರ್ತವ್ಯಲ ನಿನ್ನ ಧರ್ಮಲ ಅಂದು ಓಹೋ ಐಕ್ಯಬೋಡಾದು ಶತಾನಂದ್ರದ ಕಡಪಡ್ದು ಕೊರ್ನಾಗ ಆರಡ ಉತ್ತರ ಪಂಡ ಸೂಜಿದ ಮುನೆಟ್ಟು ದೀತೆ ಎಂದು ಕಡೆಗೆ ಸಂಜಯಡ ಪಂಥದ್ದು ಅವೇನೇ ಊರ್ಜಿತವಾದ ಪಂಡ ಅಪಗಂಡ ಪಾಂಡವರಿಗೆ ರಾಜ್ಯನು ಕುರಿಯರನಿಕ್ಕೆ ಮನಸ್ಸಿದ್ದಿ ಎಂದು ಲೆಕ್ಕ ಎಂಚಿನ ಮಾತ ಆದು ಪೋಡು ನಿಖಲ ಜೀವನೋಡು ತೂಲ ನುಪ್ಪಿನ ಉನುಪುನ ನುಪ್ಪುಗು ವಿಷ ಕೊರ್ಪಿನ ಎತ್ತುಮಲ್ಲ ಬಿ ಹಾಳು ನರಮಾನಿ ಅಂದ ಕೆಂಗುಡೆ ಅಂಚನೆ ಇಪ್ಪುನ ಅಂಚನ ಇಲ್ಲಿಗೆ ತೂ ಕೊರ್ಪಿನ ಏತು ಎಡ್ಡೆ ಕೆಲಸ ಇಂಚಿತ್ರ ಸುಮಾರು ಆತಂಡು ಪತಿವ್ರತೆ ಪಂಡನ ಮಾನಾಪಹರಣಗಳ ತಯಾರಾಯಿನಕಲು ನಿಕ್ಕಲು ಇಂಚಿತ್ರ ಒಂಜೊಂಜಿ ತಪ್ಪು ಮಾಲ್ತನಾಯಗಳ ಮಾಮಲ್ಲ ಶಿಕ್ಷೆನು ತೆರಿನಗಲು ಪಂತೇರು ನಿನ್ನ ಮಾತ ಮಲ್ತಿನಂಚಿನ ನಿನನು ಪಾಂಡವರ ಈ ಪೊರ್ತುಗುಲ ಮನ್ನಿ ಪೇರು ಪಂಡ ಅಕಲು ಧರ್ಮಗೂ ಸತ್ಯಗೂ ಕಟ್ಟುಬುರ್ನಾಗಲು ಲೆಕ್ಕ ಕೃಷ್ಣ ನನಾಂಡಲ ಬತ್ತದು ಅಕಲು ದುಂಬದ ಲೆಕ್ಕ ಉಪ್ಪು ಪಂಡದು ಏನನ್ನು ಕಡಪುಡ್ದು ಕೊರ್ತೇರು ಅಕಲು ಕಲ್ಲೋಡಾಯನ ರಾಜ್ಯನು ಕೊರಿಯಾಡ ದುಂಬದ ಲೆಕ್ಕ ನೆಪ್ಪಿರ ಪೂಜ ಅಂದು ಕೃಷ್ಣ ಬಾಯಿದ ಅಡ್ಡೋಗು ಓ ದಾಯಬಂಡ ಈ ಬೈದಿನಿ ಕಾನಗೊಂಜಿ ವಿಷಯ ಪಾತೆರ್ದು ಸಂಧಿ ಅನ್ನಂದು ಅಂಚಾನಗ ಈ ಪಣ್ಣವು ಅಕ್ಕಲ್ನ ಒಂಜಿ ಪಾತೆರ ಅಪ್ಪಗ ಯಾನ ದಾನೆ ಪನ್ಪುನಿ ತಾನೆ ಐಲ್ನ ಈ ಕೇನೋಡ ಪುಡತ್ತ ಅನ್ನನ್ ಹೊನೋಡಿ ಈ ಪರ್ತುಗಾನಗ ಪಾಂಡವೇರಾಯರು ಯಾನ ಪೂರ ಪಕ್ಷ ಪಾಂಡವರನ ಇಂಚಿನ ಪಾಂಡವೇರ್ಲ ಆಯರು ಕೌರವೇರ್ಲ ಆಯರು ಅಂದು ಆಂಡ ಸದುರುಪ್ಪು ನೆಂಚಿನ ಅಂದಕೆಂಡ ದಾಯಗ ಆಯರು ಪಾಂಡವೇರು ದಾಯಗಾಯರು ಕೌರವೇರು ದಾಯಗಾಯರು ಇಂದುಪ್ಪುನ ವಿಷಯ ಅಂದು ಪಾಂಡವೇರು ದಾಯ ಆಯರಿಗಿಂದ ಕೆಂಡ ಆನಿ ಪರ್ತುಗಾನಗ ಸೈತನಂಚಿನ ಅಮ್ಮೆರಿಗೆ ಸ್ವರ್ಗೊಡು ಸ್ಥಾನಜ್ಜಿಂದ ಪನ್ಪುನೇನೆ ತೆರಿದು ಆ ಪೊರ್ತುಗಾನಗ ಜೋಕುಲಿಜ್ಜಂದನಂಚಿನ ಪರಿಸ್ಥಿತಿ ಬುಲ್ತೊಂದುಪ್ಪುನ ಪೊರ್ತುಡು ಎಂಕಲ್ನ ಸಿದ್ಧಪ್ಪೆಗೆ ಆನಿ ದುಂಬು ತಿಕ್ಕನಂಚಿನ ಒಂದು ಅನುಗ್ರಹ ದುರ್ವಾಸಮು ನೀಡಿದು ಅಪ್ಪ ಕನಗ ಜೋಕುಲಾಯರ ಸಾಧ್ಯ ಆಪುಂಡು ಖಂಡನೆಯನ್ನು ಒಟ್ಟು ಸೇರಿದ ಜೋಕುಲ ಆಯ್ದಿಂದ ಅಂಡ್ಲ ಈ ಋಷಿ ನಿಯೋಗ ಅಂದ ಪನ್ಪುನೆಟ್ಟು ಜೋಕುಲಾದ ಆ ಮೂಲಕವಾದ ಸತ್ಸಂತಾನನು ಪಡೆದು ಸ್ವರ್ಗೊಡಿತ್ತನಂಚಿನ ಅಮ್ಮೆರೆಗೊಂಜಿ ಸ್ಥಾನನು ಕೊರಿಯರೆ ಸಾಧ್ಯ ಆಪುಂಡು ಒಂಜಿ ವೇಳೆ ಸೈತಿನೆಡ್ದು ಬೊಕ್ಕಲ ಪುತ್ರಸ್ಯ ಗತಿರ್ನಾಸ್ತಿಯಿಂದ ಪನ್ಪುನಂಚಿನ ಸ್ಥಿತಿ ಪೂಜಿಯಿಂದ ಪನ್ಪುನೇನಿ ತೆರಿದು ಪಾಂಡವೇರಾವಡೊಂದು ಪನ್ಪುನ ಒಂಜಿ ಉದ್ದೇಶ ಹೊಡೆದಾದ ಪಾಂಡವೇರಾಯರು ಅವು ಆಯರತ್ತ ಪಾಂಡವೇರಾಯನಿ ಆತೆಕ್ಕ ಮಾತ್ರ ಬೆತೆದಾಯ್ತೆಕ್ಕಲತ್ತು ಆಂಡ ಕೌರವೇರಾಯರು ದಾಯ್ ಮಾಮಲ್ಲವಾಯಿನ ಹಸ್ತಿನಾವತಿದ ಸಿಂಗದನೆ 18 ಮುಟ್ಟುನು ಏರ್ನಂದಾಂಡ ಮಾಮಲ್ಲವಾಯಿನಂಚಿತ್ತಿನ ಸನ್ನಿಧಾನನು ಏರಿಯರಿಗೆ ಸಾಧ್ಯ ಉಂಡು ಪನ್ಪುನೇನೆ ತೆರಿನಂಚಿತ್ತಿನ ಜ್ಞಾನಿಲು ಇನಿಕಾನಗ ಈಲಾ ಕೃಷ್ಣೆ ನಾನೊಂಜಿ ಕೃಷ್ಣ ಇಡೆಗೆ ಬತ್ತೇರು ಏರು ಕೃಷ್ಣ ದ್ವೈಪಾಯನಿರು ಹಾರೆ ಬಾದರಾಯಣಿರು ವೇದ ವೃಕ್ಷ ಅತನ ವೇದ ಅಂದ ಪನ್ಪುನ ಮರಕ್ 4 ಕಬರನು ಪುಟ್ಟಾಯಿನಾರು 4 ವೇದೊಳೆನ ಸೃಷ್ಟಿ ಮಂತನಾರು ಅಂಚಿತ್ತಿನ ವೇದವ್ಯಾಸರ ಬತ್ತೇರು 6 ಕೌರವೇರ್ನ ಒಂಜಿ ಉಜ್ಜವದಿ ಪನಗು ಕಾರಣ ಆಯರು ದಾಯ ಕೌರವೇರಾಯರು ಹಸ್ತಿನಾವತಿದ ಸಿಂಗದನಿಗೆ ನನ್ನ ದುಂಬುಗು ಜನ ಬೋಡುಂದು ಪನ್ಪುನೇನು ತಿರಿದು ಮಂತ್ರಪಿಂಡನು ಕೊರಿಯರು ಅಂಚ ಕೌರವೇರಾಯರು ಆಯರಂದು ಪಂಡಾತು ಸುಲಭಡೆಯನ್ನು ಮುಗಿಪೇರೆ ಅಪುಜಿ ಅಂಚಾಯಿನ ಕೌರವೇರು ಐಟ್ ಹಿರಿಯಾಯಿನ ಯಾನೆ ನಿಜವಾದಲ ಹಸ್ತಿನಾವತಿದ ಉತ್ತರಾಧಿಕಾರಿ ಮುರಣಿ ಮುಟ್ಟಲ ಇನಿ ಮುಟ್ಟ ಕುಲುಂದು ಪುನಃ ಈ ಹಿರಿಯರು ಸಭೆಟಿತ್ತನ ಭೀಷ್ಮಾದಿಲು ಈಯೇ ಮಗ ನನ್ನ ದುಂಬುಗೈನಿ ಏರುನಾಯ್ ಯಾನು ತತ್ತದು ಪೋಯಿನಂಚಿನ ಪೊರ್ತುಡು ಓಲಾನ್ಲ ತತ್ತು ಪಾತೆರ್ನ ತತ್ತದು ನಡತ್ತೆಂಡ ನಮಗ ಇನ್ನು ಈ ಎಲ್ಲ ಬಡ್ತುನಾಯೇ ಜಾಗ್ರತೆ ಬೋಡು ಅಂಚಪುರ ಮನ್ಪೆರವಲ್ಲಿ ಎತ್ತು ಜಾಗ್ರತೆ ಪಂಡೊಂತನಾಗಲಿ ಅಪಗನಗ ಪರ್ದೇಶಿಲಾದ ಊರಿಜ್ಜಂದೆ ಏರೇರ ಇಲ್ಲ ಕೊಟ್ಟಾಡು 101 ಪುನ ಪರಿಸ್ಥಿತಿ ಬರ್ಪುಣ ಪಾಂಡವರನ್ನು ಕೊಣತ್ತಿದು ಮೂಲು ಬತ್ತದ ಋಷಿಮುನಿ ನಕಲು ಬುಡ್ನೆಡ್ದು ಬಕ್ಕ ಮುಕ್ಕಲು ಪೂರ ಬದಲಾಯಿನಿ ಐದು ಬಕ್ಕ ಧರ್ಮರಾಯ ಮಲ್ಲ ಜನ ಏರೆಗ್ಲ ಪಿಸಿರು ಬರಂದ ಕೃಷ್ಣ ಯಾನ ಕುಲ್ಲೊಡಾಯಿನ ಜಾಗೆಡ್ ಆಯ ಬತ್ತದಿನಿ ಕುಲ್ಲುದು ಬಾರಿ ಮಲ್ಲ ಜನಾತಿ ಐದು ಬಕ್ಕ ಸರಿ ಎಂಕ್ಲೆಗೆ ಒಯ್ಯ ಕೈಯಾಂಡು ಸರಿ ಬೋಪುಜಿ ಒಂಜಿ ಕರೆಕ್ಟ್ ನುಪ್ಪು ಬೈಪುಜಿ ಒಂಜಿ ಇಲ್ಲಡು ಆವ ನುಪ್ಪು ಬೆಯ್ಯರ ಆಪುಂಡ
ಒಂಜಿ ಮೋಸವ್ರಿಯಾಗ ಮಂತಂದಂಡ ಇನ್ ಸೈಸೇರ ಆಪುಂಡ ಆಪುಜಿ ಅನ್ಯಾಯ ಅಂಡದಂಡ ಇನ್ ಕೇಂಡ ಯಾನಿನಿ ಪಟ್ಟಿಂಗೆ ಹಾ. ಯಾನ್ ಐಕ್ಯಪಡದೆ ಬನ್ನಿ ಹಾ ಆಪುಜಿ ವಾಬಗೆಟ್ಲ ಒಟ್ಟಿಗೆ ಕರಿಯರ ಸಾಧ್ಯ ಅಜ್ಜಿ ಹಾ. ಇಂದೇನು ತೆರೀತು ಪಾಲು ಅಂತೇರು ಐಕ್ಯತ ಫಾಲ್ ಮಲ್ದನಿ ತಪ್ಪತ್ತ ಹಾ. ಪಾಲು ಮನ್ಪೊಲಿಯ ಹಾ. ಇನಿ ಮುಟ್ಟ ಒಂಜಿ ಬೋಳ್ಗಡೆದ ಅಡಿಟ್ ಹಾ. ಮಾಮಲ್ಲವಾಯಿನಂಚಿತ್ತನ ಸಿಂಗದನೆ ಉಂಡುಂದಾಂಡ ಒಂಜಿ ಪೋದು ರಡ್ಡಾಪುನಿಂದ ಬಂಡ ಅರ್ಥದಾನೆ ಹಾ ತೆರೀನಕ್ ಲಂಚ ಮನ್ಪೆರೆ ಬಲ್ಲಿತ್ತಂಡು ತಪ್ಪು ಬರ್ಬಿಡ ಇದಕ್ಕೆ ಅಪ್ಪಗನೆ ಆಕ್ಷೇಪ ಮಲ್ತೊಲ್ಲೆ ಅದು ಆಕ್ಷೇಪ ಅಪಗ ಮಲ್ಪೊಡಿತ್ತಂಡು ಹಾ. ಪ್ರಾಯ ಎಲ್ಲಿ ಅದು ಬೋಡು ಆಂಡ್ ಆ ಪೊರ್ತುಡು ಮಲ್ಪಂದಿನ ನೀ ಪೊರ್ತುಡು ಮಲ್ತೊಂದುಲ್ಲೆ ಓಹೋ ದಾಯಗ್ ಬೇತನೆ ಅಲ್ಪ ಇಂದ್ರಪ್ರಸ್ಥನು ಕೊರಿಯರ ಅವ್ಲು ಆಗ ಯುವರಾಜ್ಯ ಪಟ್ಟಾಭಿಷೇಕ ಮಲ್ತೇರು ಹಾ ಅಪಗ ಮೂಲ ಇತ್ತಲೆಕನೆ ಹಾ. ಅವಲೊಂಜಿ ಪಿರ ಬೇತೇನೆ ಹಾ ಅಪಗನ ಒಂಜೇನು ರಡ್ಡೆನು ಮಂತೇರಿಂದಾಂಡ ಒಂಜಿ ಬಿಡ್ದು ರಡ್ಡಾಪುಣಂದಾಂಡ ಹಾ. ಐನು ವಾಕಾರಣಗಳು ఆయన ಸೈಸು ಒನ್ನಾಯ ಅತ್ತು ಹಾ. ಐಕ್ ಬೊಡದೆಲೆತ್ತಿನಿ ಐದು ಬಕ ರಾಜಸೂಯ ಆಂಡ್ ಅಂದ್. ರಾಜಸೂಯ ಅಂದ ಬಂಡ ಅರ್ಥೆಂಚಿನ ಕೃಷ್ಣ ಹಾ. ನಿಜವಾಯಿನ ಚಕ್ರವರ್ತಿತ್ವದ ದ್ಯೋತಕ ಹಾ. ರಾಜಸೂಯ ಆಯ್ನಡೆಗೆ ಆಯ ನಿಜವಾಯಿನ ಚಕ್ರವರ್ತಿ ಆಯ್ನೆ ಐದು ಜನ ಐನಿಯಾನ ಸೈಸೊಂಜಿ ಹಾ. ಐಕ್ ಉದ್ದೇಶಪೂರ್ವಕವಾದ ಅವತ್ತು ಮೂಲ ಎಂಕಲ್ಲ ಬಿರ್ಸಿಡು ಬಿರ್ಸಿದಕ್ಲು ಉಲ್ಲೇರು ಎಂಕುಲ್ಲ ಸಾಮರ್ಥ್ಯ ದಕ್ಲಂದು ಪನ್ಪುನೇನು ತೆರಿಪಾಯರೆ ಬೊಡದೆ ಎಂಕಲ್ಲ ವೈಷ್ಣವಯಾಗಮಂತಿನಿ ಐನೊಂಚೂರು ಬಿಗಿನವೆ ಹಾ ಅಂಚಾದ ಇಟ್ಟ ಕಮ್ಮಿ ದಿನಿ ಮುಟ್ಟ ಐಜಿ ಮೂಲು ಪುಣ್ಯೋಡು ಹಾ ಆಂಡ ಆ ವಾ ಒಂಜಿ ಸಾಮ್ರಾಜ್ಯ ಅಂದ ಪನ್ಪಣ ಮಾಮಲ್ಲವಾಯಿನ ಒಂಜಿ ಐಸುರೊಡಕ್ಲ ಮೇರೆ ಒಂದುಲ್ಲೇರ ಹಾ. ಐನು ಸೈಸೊನ್ನ ಯಾನತ್ತು ಹಾ. ಈ ನಿಕ್ಕಲ ಎಂಕಲ ಹಾ. ರಡ್ಡೆರ್ದೊಂಜಿ ಆವಡುಂದೆ ಅಕ್ಲೆತ್ತೀನಿ ಪಗಡೆದ ಗೊಬ್ಬುಗು ಓಹೋ ಪಗಡೆದ ಗೊಬ್ಬುಗು ಬತ್ತೇರಿ ಪಗಡೆದ ಗೊಬ್ಬುಡು ಸೋತೇರಿ ದಾಯ ಸೋತೇರಿ ಹಾ ದೇವರದ ಹೆಜ್ಜಂದೆ ಸೋತೇರಿ ಆಹಾ. ನಿನಲೆಕ್ಕಂತನ ಇತ್ತದಲ ಸೋತೇರಿ ಅಪಗ ದಾಯ ಸೋತೇರಿ ದೇವರದ ಎಂಕಿತ್ತನಿ ಅಕ್ಲೆ ದೇವರದ ಜನ ನಿಕ್ಕ ಶಕುನಿತ್ತೆ ದಾಯ ಅತ್ತತ್ತು ಹಾ. ನಿನ್ನ ಎದುರುಡು ವಾ ಶಕುನಿ ಹಾ. ಸಾವಿರ ಶಕುನಿ ನಕ್ಲು ಬತ್ತಂಡ ಈ ಕರ್ಣ ಯಾನ ಕಲಟ್ಟಿಜ್ಜನ ತಮಾರ ಅಪಗ ನಿನ್ನ ಎದುರುಡು ಶಕುನಿ ಲೆಕ್ಕತ್ತು ನಿಕ್ಕ ಸೀರೆ ಕೊರಿಯರೆ ತೀರ್ಂದವಳು ದ್ರೌಪದಿಗೆ ಆಹಾ. ಆಂಡ ಈ ನಮನೆ ದಾಳದಕ್ಕನಗ ದಾಯ ಒಂಜಿ ಅಂಚಿ ಬುರ್ಜವು ಹಾ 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 ಯಾನ ತಯಾರದೆ ಉಂತದನೆ ಒಂಜಿ ಅಕ್ಲೆಗೆ ಒಂಜಿ ಎಂಕ್ ಹಾ. ಅಪಗಂಡ ಆತು ಗೊಬ್ಬುಡ್ಲ ಹಾ. ಅಕ್ಲೆ ಸೋತನೆ ಯಾನ ಗೆಲ್ತಿನೆ ದಾಯಿಂದ ಕೇಂಡ ಹಾ. ಐಕ ಅರ್ಥಂಡು ಕೃಷ್ಣ ಎಂಚಿನ? ಪನಿ ಪುರುಸೋತ್ತು ಕಮ್ಮಿಂಡು ಅಂದ್. ಅಂಡ ಎಲ್ಲಿಯಡೆ ಮುಗಿಪೆ ಬಂಡದು ರಾಜಸೂಯ ಅಂದ ಪನ್ಪುನ ಒಂಜಿ ಯಾಗ ಅವು ವೇದೋಕ್ತವಾಯಿನ ಒಂಜಿ ಕರ್ಮ ಹಂಗ ಅಂದ ಲೆಕ್ಕ ಐಟ್ ಏರಾಯಿನಕಲು ಪ್ರಚನ್ನ ದೂರ್ತೇರು ಪಂಡ ಎದುರುಡು ಬಾರಿ ಸುಬಗಿರು ಪಿರೌಡು ಮಹಾ ದೂರ್ತೇರು ಪೇರು ಅಂಚಿತ್ತನಕಲಿನ ಸೋಪಾಯರ ಸಾಧಿದಾನೆ ಎಂದು ಪಂಡದು ವೇದೋಡುಂಡು ಹಾ. ಐಕಂದು ಒಂಜ ಕುದುರೆದ ಗೊಬ್ಬು ಗೊಬ್ಬುಡಿಗೆ ಕುದುರೆ ವಲಿಪಾವಣೆ ಐಟು ಸೋಪಾಯರ ಆಪುಂಡು ಇಚ್ಚಿಂದ ಅಂಡ ಇಂಚ ಪಗಡೆದ ಗೊಬ್ಬುಡು ಗೊಬ್ಬುಡು ಹಾ ಆಯ ನಿಜವಾದ ಲೆಪ್ಪೋಡಿತ್ತನು ಎಂಕ ಧರ್ಮರಾಯ ಮಲ್ಲ ಜನ ಆಯ ಒಂಜಿ ಚಕ್ರವರ್ತಿಯಿಂದ ಬಂದ್ಬಿಟ್ಟೆ ಯಾನು ಓತೋನುಜಿ ಯಾನು ಪೋತಿನಿ ಅಂದಡೆ ಉಪಾಯ ಜಂದೆ ಪೋತಿನಿ ಎಡ್ಡೆ ಮನಸ್ಸಿನ ఆయన ಒತ್ತೊಂದು ಜಾನ್ ಅಪಗಂಡ ಆಯ ನಿಜವಾದ ಯಾನು ఆయన ಒತ್ತೊನುಜಿಂದ ಬಂದ್ಬಿಟ್ಟೆ ತೆರಿದು ಏನನ ಆಯ ಲೆಪ್ಪೋಡಿತ್ತನು ಜುಗಾರಿ ಅತ್ತಂದ ಪಗಡೆದ ಗೊಬ್ಬುಗು ಲೆತ್ತಿಜೆ ಯಾನು ಲೆತ್ತೆ ಆಯ ಮರತನೇನು ಬರೋಡೆ ಬರಂದೆ ಒಡೆ ಬೋಪೆ ಬತ್ತು ಜಂದಣ ಚಕ್ರವರ್ತಿತ್ವನೇ ಪೂಜಿ ಅಕ್ಷಯ ದಿವ್ಯ ಇತಿ ಇಂಚ ಮಾತ ಉಂಡು ಶಾಸ್ತ್ರಡು ಅಂಚಾದ ಅಕ್ಷವಿದ್ಯೆ ಅತ್ತಂದಾಂಡ ಈ ಬಗೆತ ಒಂಜಿ ದ್ಯೂತ ಇಂದೆಟ್ಟು ಮಲ್ಪೊಡಾಯಿನ ಒಂಜಿ ವಿದ್ಯೆಡು ಸೋಪಾವಡಾಯಿನ ಚಿತ್ತನ ಉಪಕ್ರಮ ಅಂದ ಪನ್ಪುಣ ಉಂಡ ಐನ ಯಾನ ಮಂತೆ ಯಾನ ಗೆಲ್ತೆ ಯಾನ ಸರಿಯಾಯಿನ ಸಾಧಿದೆ ಇನಿಕಲ ಉಲ್ಲೆ ಬೊಕ್ಕ ಅಂಚ ತೂ ಬತ್ತಾಯೆ ಬೊಕ್ಕ ಎಂಚಿನ ಉಣ್ಪುಗು ಇಸಾಬಾಡಿಯೆ ಎಂಕೈಕದಲ್ಲ ಬೇಜಾರಿಜ್ಜಿ ಇಸಾಬಾಡ್ನಂತೆ ಕಮ್ಮಿ ಆಂಡತ್ತಂದು ಬೇಜಾರತ್ತಂದೆ ಪೊತ್ತುನಿಟ್ಟಕ್ಲು ಸೈತ ಜೇರೆ ಅಂದ ಪನ್ಪುಣ ಬೇಜಾರತ್ತಂದೆ ಯಾಂದಲ್ಲ ತಪ್ಪು ಅಂತೀಜಿ ಪಗೆನಕಲ ಅಂದ ಈ ಪೊರ್ತುನಕ್ಲೇನು ಕೆರೋಡೆ ಎಂಚ ಕೆರೋಡು ವಾ ಬಗೆಟ್ಲ ಕೆರುಳಿ ಒಂಜಿ ಪೊರ್ತುಡು ಬೃಹಸ್ಪತಿ ನೀತಿ ಇತ್ತನ ಮೂಲು ಇತ್ತ ಅವು ಇಜ್ಜಿ ಒಂಜೇ ನೀತಿ ಇಜ್ಜಿ ಶುಕ್ರ ನೀತಿಲ ಉಂಡು ಐನು ಕೊಣತನಾರ ಏರ್ಲತ್ತು ಮೂಲ ಎಂಕಲ್ನ ಅಜ್ಜೇರುಳ್ಳೇರಿ ಅಪಗ ಐನು ಒಂಜೇನು ಬುಡ್ದು ಪಿರೊಂಜೆನು ಸೇರ್ಸಾಯರನ್ನ ಅಂಡ ಅವು ಯಾವುಜಿ ಐನು ಮೀರ್ನ ಪಿರೊಂಜಿ ಕೂಟ ನೀತಿಯಿಂದ ಅವು ಕೊಣತನ ಎಂಕಲ್ನ ಆಮೆ ಹಿಡಿದು ಏರು ಎಂಕಲ್ನ ಸಮ್ಮಲೆ ಪಗೆನಕ್ಲಂದು ನಂಡಲ ಇಂಚಲ ಕೆರುಳೀನು ಎದುರುಡು ಪೊರ್ಲುಡು ಪಾತೆರುಡು ಪಿರವುಡು ಪಾಡುಡು ಚೂರೀನು ಪಗೆನಕ್ಲೇನು ದೆಪ್ಪುನ ವಿಧಾನ ಇಂದೇನು ಪಂಡು ಕೊರ್ನಾರೆ ಇಂಕಲ್ನ ಸಮ್ಮಲೆ ಐನಿ ಇನಿ ಕಾಲುಗೆ ಅನು ಮಲ್ತೆ ಅಂಚಂದು ಇತ್ತೇ ಪನ್ಪುನಿ ಯಾನು ಕೊರೋಡು ಅತ್ತ ಪಗಡೆದ ಕಲಟ್ಟು ಆಯ್ನಂಚಿನ ಗೊಬ್ಬು ಇಂಚಿನ ಒಂದು ಲೋಕ ತೆರಿಯೊಂದು ಅಂದ ಪಾಂಡವರನ್ನೆತ್ತದು ಈ ಗೊಬ್ಬ್ಯ ಆಣ ನಿನ್ನ ಪರವಾದ ಗೊಬ್ಬಿನ ಶಕುನಿ ಅಂದು ಆಮೇಲೆ ಬೇತೆ ಎಲ್ಲ ಜನ ಇಜ್ಜಾಂಡು ಅಂದ ನಿಕ್ಕು ಗೊಬ್ಬದಲ್ಲಿ ಅದು ಹೆಂಗ್ ಗೊಬ್ಬರ ಯಾನ್ ಇಜ್ಜಾಂಡು ಊರು ಇಜ್ಜಾಂಡು ಯಾನ್ ಊರು ಇಜ್ಜಾಂಡು ಆಗ ಅಗತ್ಯ ಎಲ್ಲ ಇಜ್ಜಾಂಡು ಅಂದ ಅಪ್ಪಗನೆ ಆಕ್ಷೇಪ ಮಲ್ತೊಲ್ಯಾಂಡ ಆಗ ಅವು ಮಲ್ತಜೆ ಅವು ಗೊಬ್ಬು ಆಂಡು ಇತ್ತೆ ವಾ ಬಗೆಟ್ಲ ಗೊಬ್ಬುಣಿಕ್ ಬೇತೆ ಜನ ದೀಪ ಎಂದು ಬಂಡ ಏನ್ ಆಪುಜಿಂದ ಬಂತು ಪಡು ಮಲ್ಲೆತ್ತು ಪಗಡೆದ ಕಲಟ ಆಯ್ನಂಚಿನ ಪಣ ಇಂಚಿನ ಸೋತಿನಾಯಕ ರಾಜ್ಯ ಸೋತಿನಾಯಕ ರಾಜ್ಯ ಬಿಡೋಡು ಗೆಂದಿನಾಯಕ ರಾಜ್ಯ ಐ ಕೊಂಚ ಅವಧಿ ನಿರ್ಣಯ ಆತಂಡು ಸುರುತ್ತ ಪಗಡೆದ ಗೊಬ್ಬುಡು
ಈ ತೀರ್ಮಾನ ಮಲ್ತಿನದಾವೆರ ಮಾತೆಲ್ಲ ಕಲೆವನ್ನಂಚಿನ ಪಾಂಡವೇರು ಕಡೆಗೆ ದ್ರೌಪದಿಲ್ಲ ಸೋಪುನಂಚಿನ ಪರಿಸ್ಥಿತಿ ಬತ್ತಂಡು ಅಂದ ಸೋತಿನಂಚಿನ ದ್ರೌಪದಿ ಬಜಿ ದಾಸಿವರ್ಗವು ಸೇರ್ನಾಲು ಪಂಪನಂಚಿನ ಒಂಜಿ ತೀರ್ಮಾನಗೂ ಬತ್ತದು ಅವಮಾನ ಮಲ್ಪೆರ ಫಯರ್ನಿಗಳು ಆಯ್ತಾ ಪರಿಣಾಮ ಎಂಚ ಎನ್ನುವಂತ ಲೋಕ ಗೊತ್ತುಂಡು ಐಕ ಕಾರಣಲ ಉಂಡು ಪೊಕ್ಕಡೆ ಬಡದ ಅಪಮಾನ ಮಂತೆನೆತ್ತು ಅಲ್ಪಗ ಐಶ್ವರ್ಯ ಬತ್ತಂದ ತಿಂಗೊಲ್ದೊಲ್ಪು ಕೊಡೆ ಬತ್ತು ಎನ್ನೊಂಜಿ ಗಾದೆ ಉಂಡು ಆನಿ ಪೊರ್ತುಡು ರಾಜಸೂಯಾದ್ವರೆಗೂ ಪೋಯಿನಂಚಿನ ಪೊರ್ತುಡು ಆಲು ಮಲ್ತನ ಅತ್ರೋಣ ಆಲು ಮಲ್ತನ ತಪ್ಪು ಕೆಲಸ ಓಹೋ ಯಾನಂದತ್ತು ಏರಾಂಡಲ ಅಲ್ಪ ಪೋಯಿನಾಗ ನೀರ ನೆಲನ ಅಂದ್ ಗೊತ್ತಾಪುಜಿ ಆ ನಮನೆದ ಐಸರವು ಮಯಮಂತನವು ಅಂಚಿನಲ್ಪ ಯಾಲ್ನವರಿಗೆ ಪೋಯ್ದ್ರಿಯೇ ದಾಲಜ್ಜಿಂದ ಬಂಡದ ಫೋನಾಗ ಬಾಕಿಲಿ ಎಡ್ತೀನಿ ಅಂಚಂದು ನೀರಿಂದು ತೋಜಿನಿ ಅಂಚಂದ ಮೆಲ್ಲ ದೆರ್ಪೆನೆ ಯಾನ ಪಾಡ್ನ ತುತ್ತಾಯ್ತೋನು ಅವಳು ನೀರಿಜ್ಜಿಂದ ಹೋಪನ ಅಲ್ಪ ನೀರುಂಡು ಬೂರಿಯೇ ಏರ್ಲಾಪುಣವು ಒಂಜಿ ಇಲ್ಲಡೆ ಬತ್ತನ ಬಿನ್ನೆ ನಮ್ಮ ಮಲ್ಲಾದಿಗೆ ಏತಲಪ್ಪು ಏತ ಮಲ್ಲಾದಿಗೆ ಲಪ್ಪು ఆయన ಎದುರೆದುರು ತೆಲಿಪೆರೆಯಲ್ಲಿ ಕೋಂಗಿವನ್ ಪೆರೆಯಲ್ಲಿ ಮಿತ್ತುಂತುದು ಪಣ್ಣೆ ಮಲ ಎಂಚ ದಾಣೆ ಕಣ್ಣಿಜ್ಜಂದನೆ ನಮಗೆ ಅಪಗ ಆ ಪಾತೆರ ಓಡೆ ಕೊಲ್ಪೊಡು ಒಂದು ಆಲೋಚನೆ ಅಲ್ಪು ಒಂಜಿ ಸರಿ ಆಂಜವಾಯಿನಾಗಿ ಅವಲ ದಿಂಜಿನ ಸಬೆಟ್ ನಾಲ್ಜಂತ ಎದುರು ಅಂಚಿನ ಕುಚ್ಚೆನದ ಪಾತೆರ ಪಣ್ಪಲಂದಾಂಡ ಅಲ್ಲಿಗೆ ಅಂಚಿನನೇ ಶಾಸ್ತಿ ಅವಡು ನಾಲ್ ಜನ ಉಪ್ಪುನಗನೆ ಪಾತೆರ ದೆತ್ತೋನ್ ಲೆಕ್ಕ ಉಂಡು ಇತ್ತೆ ಬಾವಾಗ ಒಂಜಿ ಮೈತ್ರಿ ಒಂಜಿ ಕೂಂಗಿ ಮಲ್ಪಣೆ ಉಂಡು ಅವೇನು ಆ ದೃಷ್ಟಿಗೆ ಇದೆ ತೋಡಿತ್ತಂಡು ಅಂದಪ್ಪ ದಿಂಜಿನ ಸಭೆಂದತ್ತು ಇತ್ತೆ ಅಂಚಿತ್ತಿನ ಒಂಜಿ ಸ್ಥಿತಿ ಅನಗ ತೆಲಿಕೆ ಬರಂದನಗ ಬರು ದಾನೆ ಅಲ್ಪುನಿ ಯಾನ ಕೃಷ್ಣೆತ್ತ ಕೌರವೇ ಉಪ್ಪಡು ನಿಕ್ಕ ಓ ಬಂಡಲಾಪುಂಡು ಎಂಕ ಐನು ಮತ್ತ ಸೈಸೋನಿ ರಾಪುಜಿ ಪನೋಲಿ ಮೈತಿದಿ ಅಂಡ ಪನ್ಪುಣೇನ ಪನೋಲಿ ಎನ್ನ ಅಮ್ಮೆರೆಗಿದೆ ಪನೋಡು ಎಂಕ ಬನಾಡು ಅಮ್ಮೆರೆ ಕಣ್ಣಿಜ್ಜಿ ಸರಿ ಕಾಂತಾನೆ ಮನಸ್ಸಿಜ್ಜಾರಿಗೆ ಆರತ್ತ ಕೊರ್ನಿ ಎಡ್ಡಂತನ ರಾಯನೆಟ್ಟು ಕೊರಿಯರ್ ಇಜ್ಜಿ ನನ್ನ ಇತ್ತನ ಮೆಕ್ಲೆಗಿನಿ ದಾದ ಬೋರ್ಡು ನಿಕ್ಕಂದು ಪಿರಕೆ ನೆಟ್ಟು ಪೂರ ತಿಕ್ಕನಕ್ಲೆಗಿ ಅವೇ ಬೆಂಗಿಡು ಅಂಚ ಮಲ್ತಂದ ಬಂಡ ಪಗಡದ ಕಲಟು ಸೋತನಂಚಿನ ದ್ರೌಪದಿನ ಸೀರೆನ ಅಪಹರಣ ಮಲ್ಪಂಚಿನ ಪರಿಸ್ಥಿತಿಗೆ ಬತ್ತಂಡು ಅವು ನಡತಂಡ ಎಂಕ್ಲೆಗೆ ಆತಿ ಯಾವು ದೇವನ ಅನುಗ್ರಹ ಉಂಡು ಗೊತ್ತಾಯ್ತು ಉದ್ದೇಶದಾನೆ ಇತ್ತ ಆಲ್ ತೆಲ್ತಾಲಂದು ಬಂಡದು ಎಂಕದಾನೆ ಅಂಡು ಎಂಕದಾಲಾತಜಿ ಆತೆಟ್ಟು ಹೋತು ನಾವು ಎಂಕ ಉದ್ದೇಶದಾನೆ ಎತ್ತಿನಿ ಆ ಬೇನೆ ಎಂಚಿನಂದಲೇ ಗೊತ್ತಾವಡು ನಾಲ್ ಜಂತ ನಡುಟು ಇವ್ರಿಯನ್ ಎಲ್ಲೇ ಮಲ್ತನ ದಾನೆ ಆಪಣ ಆತ ಅನುಭವ ಅಂಡಜ್ಜ ಯಾವು ಬೇನೆ ಗೊತ್ತಾಡ್ದು ಓಡೆ ಮುಟ್ಟ ಬೋಂಡು ಬೇನೆ ಗೊತ್ತಾಂಡ ಅವಡು ಓಡೆ ಮುಟ್ಟಲ್ಲ ಬಾಡು ಕೈ ಕಟ್ಟದ ಕುಲ್ಲು ನಂಚಿನ ಪಾಂಡವೇರು ನಿನ್ನ ದಾಲ ಮಲ್ಪೆರ ತೀರ ಅಂದ ಅಸಮರ್ಥರಾದ ಕುಲ್ಲುದಿನಿ ಅತ್ತು ಧರ್ಮಗೂ ಸತ್ಯಗೂ ಕಟ್ಟಬೂರ್ದು ಮನಿ ಪಂದೆ ಕುಲ್ಯರು ಆಂಡಲ ಆ ಒಂಜಿ ಪರಿಸ್ಥಿತಿ ಪಾಂಡಂದಿನ ಭಾಷೆನ ಮಾತ ಪಾಡಜರಕಲು ಇತ್ತ ಇನ್ನೇ ಕೇಳ್ನು ಅಕ್ಲ ಅವು ಮನ್ ಪೇರು ನುಮನ್ ಪೇರು ಮಣ್ಣಿ ಪೇರು ಪುರ ಪಂಡಿಜನೆ ಅಂದಂದು ಆ ಲಕ್ಕೆದಾನೆ ಕಟ್ಟುವಲ್ಗೆನೆತ್ತೆ ಅವು ರಾಜ ಪಂಚಾಯತಿಗೆ ಬರ್ತೇನೆ ಎಂಚ ಕಟ್ಟು ನಾವು ಅವು ಯಾನು ತೂವನ್ವೆ ಆಂಡ ಸುರೂತ ಆ ದ್ಯೂತೋಡು ಇಂಚಿನವು ಮಾತ ಕಲೆ ಒಂದೇರ ಅವೇನು ಮಾತ ನಿನ್ನ ಮೇರು ಫಿರ ಕೊರ್ಜಾರ ಕೊರ್ತೇರು ಅದಾ ಅಪ್ಪಗಂಡ ಸುರೂತ ಪಣ ಬೋಣುದಾಯ್ಜ ಅವು ಆರು ಪಣ್ಣ ಆ ಎಡ್ಡೆಪ್ಪದ ಗುಣಟಾರ ಕೊರ್ನೆಟ್ಟವು ಐದು ಬೊಕ್ಕ ಬೊಕ್ಕ ಕೂಡ ಇಲೆತ್ತು ಜನ ಬೊಕ್ಕ ಖಾಲಿ ರಾಜ್ಯ ಆ ರಾಜ್ಯ ಒಂಜಿ ಅವಧಿ ನಿರ್ಣಯ ಆತಜ ಇತ್ತೆ ಒಂಜಿಂಡು ಅವಧಿ ನಿರ್ಣಯ ಸರಿ ಅತ್ತಂದು ಬನ್ಪುಣಿ ಅತ್ತು ಸರಿ ಅಂಡ ವಿಷಯ ಎಂಚಿನ ಅವು ಲಡೈಗೆ ಸರಿಯಾಯಿನು ಇತ್ತೆ ಒಂಜಿ ಲಡೈ ಮನ್ಪೇರ ಆ ಒಂದಿನಕ್ಕೆ ಜುಗರಿಗೂ ಈ ಒಂಜಿ ಪಗಡೆಗೊಬ್ಬುದು ಐನು ಸೋತ್ಪುಣ ಆ ಸೋತು ನಿಂದ ಬನ್ಪು ನಾವು ಲಡೈಡು ಸೋತು ಲೆಕ್ಕನೆ ಅಂಚಿತ್ ನೀನು ಒಂಜಿ ಬಿರ್ದದ ಬಿರ್ಸೇರಿ ಈ ನಮ್ಮನೆ ನಟ್ಟು ನೀ ಸಮಾನ ಅಕಲಿ ಏತು ಬಿರ್ಸೇರು ಪನ್ಪನವಾನಿ ಗೋಗ್ರಹ ನೋಡು ಗೊತ್ತಾದ ಐನು ಕೂಡ ತೋಜ ಅವಡ ನಿಕ್ಲೆಗೆ ಒಯ್ಟ್ ಗೋಗ್ರಹ ನೋಡು ಒರಿ ಅರ್ಜುನ ಯಾರು ಜಮಾತೆರೆಗಳ ನಿಕ್ಲೆಗೆ ಪಾಂಡವರ ಬಿರ್ಸೇರ ಏರು ಪನ್ಪನೆ ಪರೀಕ್ಷೆ ಮಾಡ್ಲಾಗತ್ತೆ ಇತ್ತೆ ಎಂಕುಲು ಆ ಉದ್ದೇಶಗು ಬತ್ತ ಅಂದ ಪನ್ಪುಣವು ಮುಖ್ಯ ಎಂಕುಲು ಗೋಗ್ರಹಣಗು ಬೈದಿಂದಾಯೆ ದಯಗ ಅಕ್ಲೇನು ಸೋಪ ಇರತ್ತು ಅಕ್ಲು ಉಳ್ಳೆರ ಓಳುಳ್ಳೆರಿಂದ ತುಯ್ಯರೆ ಎಂಕ್ಲೆಗೆ ಅಪಗ ಅವು ಪ್ರಸಂಗ ಗೋಗ್ರಹಣ ಆ ಪ್ರಸಂಗ ಗೋಗ್ರಹಣವು ಅಲ್ಪ ಲಡೈದ ಕಲಕು ಬಡದ ಬೈದಿನ ಅತ್ತೆಂಕುಲು ಅಂಚಂದ ಅವು ನಿಜವಾದ ಅವಡೈನೆ ಓಲು ಸರಿಯಾಯಿನ ಲಡೈಗಂದೇ ಬರ್ಪುಣ ಬರ್ತುಡು ಒಂದೇ ದುಂಬೆ ಪೋತಲ್ಲ ಅವು ಕಡಿಸಿನ ನೀವು ಫೋನಾಗ ಅವಧಿ ಆದ ಅಣತ್ತ ಅವಧಿ ಆಂಡು ಅವಧಿ ಪೂರ್ಣ ಮಲ್ತೇರು ಪನ್ಪುಣೇನು ದ್ರೋಣೇರು ಭೀಷ್ಮೇರು ಒತ್ತೊಂಡೇರು ಇತ್ತಾಕಲು ಮುಗಿತದಿಯರಿಂದ ಯಾನ ಪನ್ಪುಣಿ ಅತ್ತು ಇನಿ ಪೊರ್ತುಗಾನಗ ಆ ವಾದ ಮನ್ಪುನಗ ಭೀಷ್ಮೇರು ಬಂಡೇರು ಅರೆಗೆ ಎಂಚಲ ಗೊತ್ತುಂಡು ಅರ್ನ ಕೈಟ್ ಕೆಲವು ಪಂಚಾಂಗೊಂಡ ಓ ಪಂಚಾಂಗೋಡು ಬಂತಿರೋದು ಅವು ಸೂರ್ಯಮಾನ ಚಂದ್ರವಂಶದ ಅವೇ ಎಂಕ ಅವು ದಿಂಜ ಲೆಕ್ಕಾಚಾರ ಆದುಪ್ಪು ಇತ್ತೆ ವಿಷಯ ಎಂಚಿನ ಕೇಂಡ ಸೋತನೆ ನಕಲಿ ಈ ಪೊರ್ತುಗಾನಗ ಪಿರಕೇನು ನಾವು ಸಮಾನಾನು ಅಂಚಂದ ಅಕ್ಲಿ ಕೇನು ಎರಿಂದ ಈ ಪನ್ಪಂದಾಂಡ
ಸಮನೆವು ಯಾನು ಒರಿಯ ಐನ ಆಲೋಚನೆ ಅಲ್ಪುಣತ್ತು ಸಭೆ ಎತ್ತ ಅಂದ ಉಲ್ಲೇರೆಂಕಲ ಜನ ಓಕೆ ಏನೋಜಿ ಕೇಳುವೇನಕ್ಕಿಲ್ಲ ಹಾ ಬನ್ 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 ಆ ಕೇಳಿಯ ಕಳ್ಳ ಅಲಲ ಕೇಳೆಯ ಕಳ್ಳ ತೂಯಿಡರಿಸೋ ದಿನಗಳೈ ಸೇಲೆದಾಯಿಗೆ ಬೋಡ ಗುರುಳೆ ಎಲ್ಲಿಲ್ಲ ಕೃಷ್ಣ ಕಾಲಿ ಒಂಜಿ ದಿಟ್ಟಿ ದಿಂಡಾರು ಕರ್ಣಾಗ ಅಂದು ఆయన కన్నుడు గొత్తాపుడు ఇంక దాద పనిపోయింది ಈ ಪನ್ನೆ ಪೂರ ಸಯ್ಯೆ ఆయన సూచన ఇంక తిక్కదాండు ಓಹೋ వా బగెట్ల పన్న పాతెరుడు తప్పించి కౌరవ ఈ పన్న సమ అందు పనుపున తీర్మానుడు అయ్యుళ్ళే ಆ అంచాదు పిర్ర కొర్పున ప్రశ్నెజ్జి ಹಾ ಹಾ అంచాదు భారీ స్పష్ట పని పెంచందు ಆ ఈ పొర్తుగానగల నట్టేరే వరపు లెక్కకేండి ಒಂದುಲ್ಲೇರು ನಿನಾನು ಕಡಪುಡ್ದೇರು ಅಂದು ಒಂಜಿ ಪಾತೆರ ಪನ್ಪೆ ಕೃಷ್ಣ ದಾನೆ ನಿಕ್ಕಲ ಎಂಕಲ ಹಾ ಆನೆಗಳ ಏಡುಗಳ ಇತ್ತಿನಾತ ಎತ್ತುವಾಸಿಂಡು ಹಾ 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 ನಿಜವಾದ ಅಂಡ ಹಾ ಈ ಪಂಚಾಯತಿಗೆ ಈ ಬರ್ಪುಣ ಎತ್ತು ಇತ ಆನೆ ಏರು ಏಡಿ ಇರ್ನೆಟ್ಟು ದಾಯ ಬಂಡ ಹಾ ನಿಕ್ ಆ ಸ್ಥಾನ ನಕ್ಲು ಕೊರ್ತೇರು ಹಾ. ಅಂಡ ಎನ್ನ ಈ ಒಂಜಿ ಕಲಕ್ಕ ಬನ್ನಾಗ ಹಾ. ಎಂಕಿ ಆತಮಲ್ಲ ಜನತ ಲೆಕ್ಕ ತೋಜ್ಜ ಇಜ್ಜ ಬೈ ಎತ್ತರಡುಕೊಳ್ಳದೆ ಅರ್ದಿರ್ತುಲ್ಲೆ ಅಕ್ಕಲ್ಲಾತೆ ಹಾ ಪೊದ್ವೇರ್ನ ಇಲ್ಲಲ್ಲಿ ಹೋದು ಕೋರ ಇವ್ರನಾಕಲು ಹಾ ಹಾ ಯಾನ ಇನಿ ಮುಟ್ಟೆಯನ್ನ ಪೊದ್ವೇರ ಇಲ್ಲಡೆಬೋದು ಅಕ್ಕಲ ಗುವೇಲ್ ಹಿಡಿದು ಒಂಜಿ ಕೊಡಪಣ ನೀರು ಒಯ್ತನೆ ಎತ್ತು ಹಾ ಹಾ ಈ ಎಂಚ ಅಂದಗೇಂಡ ಹಾ ನೀನು ಕುಳಿದು ಭಜನೆ ಅನ್ಬೇರಗ್ಲಿ ಹಾ ಹೂವ ತರುವರ ಮನೆಗೆ ಹುಲ್ಲ ತರುವ ಹ್ಮ್ ಆವಲ ಕುಮಿ ರಮಣ ಇವಾಗಿಲ್ಲ ಗರ್ವ ಪಾಂಡವರ ಮನೆಯಲ್ಲಿ ಕುದುರೆಗಳ ತೊಳೆದು ಪುಂಡರೀಕಾಕ್ಷನೆ ಹುಲ್ಲ ತರುವ ಊರ್ದಾಗಲ ಬರ್ಪಣೆ ಅಗಲತ್ತವು ಈ ಪೋದು ಅಕಲೆ ಇಲ್ಲಡೆ ಪಂತಿ ಬೇರೆಪ್ಪ ಹಾ. ಅಕಲೆ ಕೈ ಕಂಜಿಲೆಗೆ ಬೈ ಗುಡ್ಪುವ ಹಾ ಅವಳು ಬಡ ಅಟ್ಟೊಡ್ದು ಇತ್ತನ್ನ ಮೋರಿಂದ ಎತ್ತದು ಬಾಡು ಐಕಿ ಹಾ ಅತ ನಂಡ ಐಕ ಅರ್ಕಂಜಿ ಗೊರ್ಪ ಹಾ ಈ ಗೊರ್ಪ ಅಂದ ಯಾನು ಗೊರಿಯರೆ ತಯಾರಿದ್ದಿ ನಮ್ಮ ಅಂಚಾದ ಬಣ್ಣ ಎಂಕಲ ನಿಕ್ಕಲ ಎತ್ವಾಸಿ ಉಂಡು ಒಂದು ಹಾ ಹಾ ಅಂಚಾದ ಬಾರಿ ಸ್ಪಷ್ಟ ಮನ್ಪೆ ಹಾ ಇತ್ತಕ್ಲೆಗೆ ಲಡಾಯಿ ಮನ್ಪೆರೆ ಬೊರ್ಚಿ ಮನಸ್ಸಿಜ್ಜಿ ಹಾ ಅಕ್ಲೆಗ ಪಗಂಡ ಅಕ್ಲೆಗೆ ಬೋಡಿತ್ತಿನ ರಾಜ್ಯನಿ ಯಾನು ಕೊರೋಡು ಹಾ ಅಂಚ ಕೇಣುವೆರಿಂದ ಅಂಡ ಹಾ ಒಂಜಿ ಸಾದಿಂಡು ಎಂಜಿನ ಕೊರ್ಪುಜಿಂದ ಮನ್ಪುಜಿ ಬೊಕ ಕೊರ್ಪೆ ಬರ್ಪಾನ ಹಾ. ಆಡೆ ಮುಗಿದತ್ತ ದಾಲಡ್ಡಿದ್ದಿ ಕೊರ್ಪುನೆ ಕಡ್ಡಿಜ್ಜಿ ಹಾ ಅಂಡ ಒಂಜಿ ಕ್ರಮ ಉಂಡು ಈ ಬೋರ್ಡ್ ಮುಲ್ತು ಹಾ ಈ ಮೂಲು ತೆರ ಇಲ್ಲಿ ಹಾ ಆಯನ ಕಡಪುಡು ಏರೇನ ಏರೇನು ಧರ್ಮರಾಯನ್ ಹಾ ಹಾ ಆಯ ಬತ್ತದು ಹಾ ಎನ್ನ ಅಮ್ಮೆರ್ನ ಎದುರು ಕೈ ಬತ್ತದು ತೋಡುಂಚ ಓ ನೇಲೆಮ್ಮೆರೆ ಹಾ ಸೋತೆ ಹಾ ಪೂರಾ ಸೋತಿರಿ ಹಾ ಎಂಕ ಲಡಾಯಿ ಮನ್ಪುಣಂಚಿನ ಸಾಮರ್ಥ್ಯಗೆ ಇಜ್ಜಿ ನೇಲೆಮ್ಮೆರೆ ಹಾ ಏರೇನು ನಂಬುದು ಯಾನ ಲಡಾಯಿ ಮನ್ಪೊಡು ಹ್ಮ್ ಎನ್ನ ಒರಿ ಮೆಗ್ಗೆ ಉಳ್ಳಿ ಹಾ. ಧರ್ಮಗು ತಿಕ್ಕಂದಾಂಡ ಒಂಜಿ ನಾಲಗೊಳಿಡೊಂಜಿ ತಂಜನ ತಿಕ್ಕಂಡ್ಲ ತಿನ್ಪೆ ಸಮೋಟೆ ಹಾ ದೇವರ ದಯಟ ಆಗಿದ್ದಾಲ ಆತ ಜೀರ್ಣ ಶಕ್ತಿ ಉಂಡ ಆತ ಜೀರ್ಣಶಕ್ತಿ ಉಂಡು ಧರ್ಮಗು ದಿಕ್ಕಂಡ ಹಾ. ಏರ್ನಲಾಪುಂಡ ನಿಕ್ಕು ಸಾಧ್ಯ ಉಂಡ ಇದು ಯಾನಂಚ ತಿನ್ಪುಲ್ನಜ್ಜಿ ಸಾಧ್ಯತಿಲ್ಲ ದಿನೇ ಹಾ ಪೋಯರ್ನೆ ಬಾವೆ ಹ್ಮ್ ಬೊಕ್ಕೊಂಜಿ ಮೆಗ್ಗೆ ಉಳ್ಳಿ ಅಂದು ಆಯೆ ಮುರಣಿ ಸ್ವರ್ಗಕ್ಕೆ ಬೈ ನಡೆದು ಬೊಕ್ಕ ಆಯನ ಬಾವಗಲಾಗಲ ವ್ಯತ್ಯಾಸ ಇಂಕ ಗೊತ್ತಾಗ ಸ್ವರ್ಗೋಪಾಯನೆ ಅಂಚನೆ ಬೈದಿ ಅಂದ್ರೆ ಶಿಖಂಡಿಗಳಾಗಲ ಹಾ. ಇಂಕ ದಾಲ ವ್ಯತ್ಯಾಸ ಇನ್ನು ಅನ್ಪುಣವು ತೋಜ್ಜಿ ಓಹೋ ಬೊಕ್ಕ ರಡ್ಡುಲ್ಲ ಎಲ್ಲಿ ಅವು ಹ್ಮ್ ಅವು ಕಲ್ಲೆಗಲಜ್ಜಿ ಬಲ್ಲಗಲಜ್ಜಿ ವನ್ಲೇಕ ಹಾ ಇಂದೇನು ಮಾತ ನಂಬುದು ಯಾನೆ ಏರೇನು ಪಟ್ಟೊಂದು ಪೆಟ್ಟು ಅನ್ಪುನಿ ಅಂಚಾದ ನೇಲಿಯಮ್ಮೆರೆ ಹಾ ಈರು ದಾನಾಂಡಲ ಒಂಜಿ ಕರುಣೆ ಧ್ವಜ ಎರಡ ಹಾ ಈರ್ನ ಪುದರ್ ಬಂಡದು ಹಾ. ಸೈನಾಟ ಬದುಕು ಅಂದು ಬಂಡದು ಧರ್ಮರಾಯ ಬತ್ತದು ಮುಲು ಪುಟ್ಯ ಬಡುಡು ಇತ್ತೆ ದೂರ ದೂರ ದಿನ ಕಣ್ಣಂದಜಿಗೆ ಪಾತೇವ್ರು ನೀ ಆತಗೆ ಎತಿಕೆಟ್ಟು ವೈಜಿ ಆಗ್ಲಿ ಅತ್ತ ಪನ್ಯಾನು ಆತಗೆ ಎತಿಕೆಟ್ಟಿದ್ದಾನೆ ಏನೋ ಅತ್ತ ಕಾಡ್ಬಿಡ್ತೀವಿ ಪನ್ನಿ ಬಂಡ ಕೊರೋಡೊಂದು ಬಂಡ ಯಾನು ಕೊರಡ್ಡ ಅಂಚ ಮಂತೆರಡ ಹಾ ಬೊಕ್ಕ ಇಂಕಲು 4 ಜನ ಕುಳಿದು ಪಾತಿರ್ದು ತುಕ ಅಥವಾ ಈ ನೋಡಿದ್ಜಿ ಅಜ್ಜ ಬರ್ಪುಣ ಅಂಚನೆ ಬತ್ತುವಿರತ್ತ ಹಾ. ಅವು ಬೈಜೇರು ಹಾ. ನ್ಯಾಯ ಪ್ರಕಾರ ಹಾ. ದೃಪದನ ಪುರೋಹಿತರನ್ನು ಕಡಪುಡಿಯರು ಹಾ ಐಕ್ಲ ಅಡ್ಡ ಪಾತೇರಿಯ ಹ್ಮ್. ಅಂದ ಹ್ಮ್. ಕೂಡ ನಿನ್ನಾಲ್ಪಡ ಜನ ಬತ್ತೆ ಸಂಜಯ್ ಹಾ ಆ ಸಂಜಯ್ ಅಡ ಇಂಚಿನವಂತ ಪಾತಿರದಿಂದ ಪಂಡದು ಪೋಡು ಸಂಜಯ್ ಆತ ತಿರ್ತು ಬೈಜೇರು ಪಾಂಡವೇರು ಬಂದ್ಬಿಟ್ಟಾಗ ಅವೇ ಸಾಕ್ಷಿ ಈ ಮಾತೆರು ಪನ್ನಲ ಇಂಕ ಗೊತ್ತುಂಡು ಅಂದ ಈ ಪನ್ನಲ ಗೊತ್ತುಂಡು ಹಾ, ಹಾ. ಈಲ ಪಂತ ಪೂರ ಗೊತ್ತುಂಡತ್ತ ಈ ಪಂತನಲ ಗೊತ್ತುಂಡು ಅತ್ತ ಆತ ಪಣ್ಣಿನಾಯ್ ಹಾ. ಯಾನಿನಿ ಬತ್ತನೆ ರಾಜ ಪಂಚಾಯತಿಗೆ ಅವೇ ಪನ್ನ ಆತ ಪನ್ನಕ್ಲು ವಾಗ ರಾಸ್ತೋಲಿಗೆ ಇಡಿತೆ ರಾಜ ಪಂಚಾಯತಿಗೆ ವೈದಿನ ಅಪ್ಪಗೆ ಎಂಚಂಡು ಗಾಯನ ಜೂವ ಹಾ. ಎಂಚಂಡು ಗಾಯನ ತುಡೆ ಹಾ ಹಾ ಆನಿ ಕಟದ ನಾಯ ಗಂಧರ್ವೆ ಕಟದ ವೈನ ಬೇನೆ ಭೋತನ್ಗೇನ ಹಾ
ಉಲ್ಲಾಯ್ಡ್ ಈ ನಮ್ಮನೆ ಕೆಸರದಿಂಜಾದು ಹಾ. ಮೇಲ್ಡ್ ಪೊರ್ಲು ದೆಕ್ಕದ ಯಾನು ಸುದ್ದ ಎಂದು ಬಂಡ ಈ ಮತ್ತೆ ನಮ್ಮನೆ ಅಕ್ಕಲ್ ಅಂಚೆರೆ ಈ ಲಂಚ ಈ ಎನ್ನ ಎದುರು ಪಾತಿರ ಅವೇ ಬನ್ನಿ ಐನು ಉಡಾಲ್ಡ್ ದೀವೊಂದು ದಯವಂಪಣಿ ಸೀದಾ ಮನಾಡು ಈ ಎನ್ನ ಎದುರು ಇಂಚಿನ ಪಾತಿರನ ಅವೇನೇ ಸಂಜಯನ ಎದುರು ಅಕ್ಕಲ್ ಪಾತಿರ್ತೀನಿ ಆ ಬಂಜಿ ಮೇನೆ ಇತ್ತು ನಾವು ಫಿದೈ ಬರಂದೆ ಉಪ್ಪುಜಿ ಆಂಡ ಕಡೆಗಲ ಧರ್ಮರಾಯ ಪಂಡೆತ್ತ ಯುದ್ಧನೋ ಅತ್ತು ರಾಜ್ಯೋ ದೇವರು ಬರ್ಪೇರು ಆಗ ಒಂಜಿ ಪನಿತ್ ಬುದ್ಧಿ ಉಂಡು ದಾಯ್ ಆಗ ಗೊತ್ತುಂಡು ಆಗ ತಿಕ್ಕುನ ಒತ್ತು ಆಯ ಅಪಗ ಪನ್ಪೆಗೆ ಅರಸೊತ್ತಿಗೆ ಬೊಡ್ಚಿಯವು ಪೊತ್ತಾಡು ಅಂದಪ್ಪ ಬಡತನ ಯಾವು ಕಾಟೆ ಉಪ್ಪಡು ದಾಯ ಎಂದು ಬಂಡ ಪಂತನ ಪಾತೆರ ರಾಜಸೂಯ ಅವಭೃತಾನಗ ವೇದವ್ಯಾಸರು ಒಂಜಿ ಭವಿಷ್ಯವಂತೇರು ಈ ನೀಡಿದ 13 ವರ್ಷಕ್ಕೂ ಬಾರಿ ಮಲ್ಲ ಒಂಜಿ ಅನಾಹುತ ಆಯರಂಡು ಬಾರಿ ಮಲ್ಲ ಒಂಜಿ ಪೆಟ್ಟ ಆಯರಂಡು ಬಾರಿ ಮಲ್ಲ ರಕ್ತಪಾತ ಅದು ಇಡೀ ಕುಟುಂಬನೇ ನಾಶ ಆಯರಂಡು ಇಂದೇನು ತೆರಿನಗನೆ ಧರ್ಮರಾಯ ಅಪಗನೆವಂತೆಗೆ ಇಂದು ಒಂಜಿ ಎಡ್ಡ ಕೆಲಸಗು ಜತ್ತದ ಮೂಲ ಈ ನಮ್ಮನೆ ಶಿಶುಪಾಲನಂಚಿನಕ್ಲು ಪುರ ಸೈತದು ನೆತ್ತೆರ್ದ ಓಕುಳಿ ಪರಿದು ಪೋಣುಂದಾನದಕ್ಕೆ ಕಾರಣದಾನೆಂದು ಕೇನ್ನಗಾರ ಭವಿಷ್ಯ ಬಣ್ಣಕ್ಕೆ ಯಾನು ಪೆಟ್ಟು ಮಂತಂಡ ತಕ್ಲು ಪೆಟ್ಟು ಅನ್ಪುನಿ ಯಾನು ಜೂ ಅತ್ತಿಂದ ಎನ್ನ ಪಗೆನಕ್ಲ ಪೆಟ್ಟು ಅನ್ಪೆ ಅಕ್ಲು ಪನ್ಲೆಕ ಕೇನು ಏನು ಆಗ ಗೊತ್ತುಂಡು ದಾಯೆ ಆಗ ಆಯ್ನ ಒಂಜಿ ಅವಭೃತ ಸ್ನಾನ ವಾ ಒಂಜಿ ರಾಜಸೂಯಾಂಡ ಅವು ಸರಿಯತ್ತು ನಾನಿಯೇ ತೋಜಿದ್ದನು ನಿಮಿತ್ತ ಅವೇ ಪನ್ನೆ ಆಗ ಗೊತ್ತುಂಡು ಅಂಡ ಆಗ ಗೊತ್ತಿಜ ಅಂದ ನಾಯ ನಿಜವಾದ ಆಗ ಮನಸ್ಸಿತ್ತದ ಪನ್ನೆ ಅತ್ತು ನಿಖಲ್ ಮಾತ ಆಯನ ಕುತ್ತುದು ಗೊರ್ದು ಕೇನು ಕೇನು ಇಜ್ರ ಕೇಳುಜೆ ಅದು ಒರಿಯನ ಅಭಿಪ್ರಾಯ ಆಪುಜಿ ಅವೇ ಪನ್ನೆ 4 ಜನ ಮೆಗ್ಗಿಯಲ್ನ ಪರೈ ಅಂದ ಅಕ್ಲೆ ಬೋಡಲೆಕ ಆಯ್ಲ ನಡಪೋಡು ಅಂಚನೆ ಈಲ ಇದು ಯಾನ್ ಬತ್ತಿ ನಿಂಚಿನೆಗ್ ನಿಖಲ್ನೊಳಗೆ ಕಂಟೋನ್ ನೋವು ಬೊಡ್ಚಿ ಎಡ್ಡೆಡು ಮುಗಿಪುಣ ಮುಗಿಯಾಡು ಮನ್ಪುಣ ಒಂಜಿ ಕಾರಣಕ್ಕೂ ಬಡದು ಅಂಡ ಈದಾನೆ ಮಲ್ಪುವ ನಿಕ್ ನಿನ್ನ ಪಾತೆರ್ಗು ಏರು ತಾಳ ಬಾಡುವೆರ ಅಕಲ್ನ ಮೋನೆ ತೂತು ಐಕ್ ಬೋಡಲೆಕ ಪಾತೆರುವ ಅಕ್ಲೆ ದಾದನ ತಿಕ್ಕೊಂಡು ಸೈ ಸೈ ಇದು ಅನ್ಪೇರು ಇಂದ ಕೃಷ್ಣ ನೀನು ಪಾತಿರೇರೆ ಬಂಡೊಂದು ಇನ್ನಿ ಮುಗಿಪುಣ ಹತ್ತೊಂದು ಬಾರಿ ಉದ್ದವು ಅಂದ ಒಂಜಿ ಎಲ್ಲೆಡೆ ಬಂಡದ ಮುಗಿಪೆ ಈ ಕೆಲವು ತಿಕ್ಕಡೆ ಹಿರಿಯಾಕಲು ಮಾತ ಕೆಲವು ದೋಸಮಂತ ಬಾಡ್ನೆ ಇಜ್ಜಾಂದನ ಬೊಡ್ಚಾಂದನ ದೋಸವಂತದ್ದು ನೆಲಕೈದರ್ತದ್ದು ಏರೇರಿಗೆ ಮಾತ ಪೆಟ್ಟುಬಾರ್ದು ಬ್ರಾಣೆರೆ ದೋಸ ಆ ದೋಸ ನಾಗ ದೋಸ ಇಜ್ಜಾಂದನ ಪುರವರ್ಪುಂಡು ಅವು ಅಕ್ಲು ಸೈಪೇರು ಅಕ್ಲು ಮಂತಿರ್ದು ನೆಲಕೈದರ್ತದ್ದು ಹೋಪೇರು ಸೈಪೇರು ಇತ್ತ ಈ ನರಮಣಿ ಮೂಲಂಜಿ ನೆಲಕೈದರ್ತದ್ದು ಹೋಯ್ಜ ಎಡ್ಡೆಂತನ ಎಂಡ ನೆಲಕೈದರ್ತದ್ದು ಅಲೆ ಕಡೆ ಈ ಮೂಜಿ ಕಾಸ್ತ ಬುದ್ಧಿ ತುಂಬುದು ಅಕ್ಲ ಮಂತಿದ್ದೇರು ಎಂಕಲ್ ನೆಟ್ಟು ಏರ್ಲದಿತ್ತ ಸಭೆ ಟುಳ್ಳೇರು ಮುಳ್ಳು ಭೀಷ್ಮೇರು ದಾನೆ ಅಂತೇರು 6 ಮಂತನ ಬೊಡ್ಚಾಂದನ ಬೇಲೆ 6 ಸರಿ ಇತ್ತು ಈ ನಮ್ಮನೆ ಆತು ಅಂದು ಈ ಹಿರಿಯಾಕಲ ಮಂತನ ಉಬಕ್ಕ ಅಷ್ಟಮಂಗಳ ದಿನಗ ತೋಜಿನೆ ತುಂಬುದಾಕ್ಲೆ ನಿನ್ನ ಹಿರಿಯಾಕಲ ಇಂಚ ಮಂತಿದೇರಿ ಇಂದು ಇತ್ತ ಈ ನಮ್ಮನೆ ಎಂಕುಲು ಕಂಟಿಯೊಣ್ಣ ಹಿರಿಯಾಕಲ ಮಂತನ ದೋಸೋಡ್ತುಂದು ಈ ನಮ್ಮನೆ ನಿನ್ನ ಮನಸ್ಸಿಗೆ ಇಂಚಿನ ತೋಜಿನ ಇನ್ನಿ ಪಂಡೋದಿಲ್ಲ ಈ ಈತ ಪಾತೆರ ಪನ್ನಗ ದ್ರೋಣರು ಭೀಷ್ಮರು ಇತ್ತೆ ಪಂಡಿಜರ ದಿನ ಪಂಡಿಜರ ಅಕ್ಲು ಪನಾಡಿ ಗೊತ್ತೋಲ್ಲ ಅದು ಪಂಡೇರು ಅಪ್ಪಣ್ಣ ಅಕ್ಲು ಪಂಡಿನ ಊಲಂದಿಕ್ಕು ತೋಜಿದಾನಗ ನಿನ್ನ ಉದ್ದೇಶ ಹೂವ ಬೇತೆ ಪಡತ್ತ ಇನ್ನು ಮಾತ ಮಲ್ಪುನ ಇಂಚಿನ ಸರಿ ಆವಡ ಒಂಜಿ ಲಡ ಆವಡಿ ದಯ ಎಂಕ ಅರ್ಥ ಆಪುಂಡು ಇದು ಮಾತ ದಾದ ಮಲ್ಪುವ ಈ ಮಣ್ಣಿಗೆ ಬಡದ ಬೋಡದೆ ಅಂದ ಇಂದು ಬೋಡುಂದೆ ಇಂದು ಶಾಶ್ವತನ ನಿಕ್ ಎಂಚ ದಾಯಗತ್ತು ಮಣ್ಣಗ ಮಣ್ಣಗ ಕುಟುಂಬ ಕೊಟ್ಟುಗು ಕೇಳ ಪೂವರೆ ಯಮನ ಕೈತಡೆ ಪೂವಡ ಯಮನ ಕೈತಡೆ ಗಳ್ಳ ಕೊರುದು ದರ್ಬದಲ ಜನನೈ ತೋಡಿಯಾನೆ ಮಾಲೆ ದರ್ಬದಲ ಚನನೈ ತೋಡಿಯಾನೆ ಮಲೆ ತೋಡಿಯಾನೆ ಮಲೆ ನನ್ನ ಬುಡು ಆವಳ್ತಿ ಪಟ್ಟಣ ನನ್ನ ಬುಡು ಆವಳ್ತಿ ಪಟ್ಟಣ ಬೆನ್ನಿಡಿಲ್ದ್ರನ ಬೂಡು ಬರಿಗೆ ಬೆನ್ನಿಡಿಲ್ದ್ರನ ಬೂಡು ಬರಿ ಮಾತೇನು ರಾಜಿಡು ಬೇಗ ಧರ್ಮ
மகந்ததே படே ರಾಜಿಡು ಬೇಗ ಧರ್ಮಗೇ ಪಡೆ ಮಣ್ಣಗಾದ ಕುಟುಂಬ ಒಟ್ಟುಗು ಕೇಣ ಪೋವಡಯ ಮನ ಕೈತಡಿ ಗಣ್ಣ ಕೊರುದು ದರ್ಬೆಲ ಚೆಲ್ಲರೈ ತೋಡಿ ಬಲಿದು ನಲ್ಲ ಬುಡುವ ಬಲ್ತಿ ಪಟ್ಟಣ ಬೆಣ್ಣಿಡಿಲ್ದ್ರಣ ಬುಡುಬರಿ ಮಾತಾಯೆ ತಲ್ಲರಾಜಿಡಿ ಬೇಗ ಧರ್ಮಗೆ ಇರಗು ಕೃಷ್ಣ ಪಾಂಡವರನ ಬಗೆಟ್ ಬೆಂಗದ ಪಾತೆರುಣಿ ಪಾತೆರುವ ದಾಯೇಂದ ಐತ ತಿರ್ಲು ಕೆಂಡ ಬಜಿ ಮಣ್ಣಿಗೆ ಬೋಡಾದು ಅಂದ ಈ ಪ್ರಪಂಚಡು ನರಮಾನಿ ಪುಟ್ಟುದಾನಗ ದಾದಲ ಪತ್ತೊಂದು ಬರ್ಪುಜಿ ಬುಡುದು ಪೋನಗಲ ఆయన ಬೆರಿಯ ದಾಲ ಪೋಪುಜಿ ಅಪಗಂಡ ಮೂಜಿ ದಿನದ ಬಾಲ್ವೆಡು ತನಕ ತಿಕ್ಕನ ಒವುಂಡೋ ಅವೇನು ಸತ್ಯನೋ ಧರ್ಮನೋ ನ್ಯಾಯನೋ ಐತ ರೀತಿಡು ಉಪಯೋಗ ಮಲ್ತಂಡ ಅನುಭೋಗ ಮಲ್ತಂಡ ಆಗೊಂದಾತು ಪುಣ್ಯ ಸಂಪಾದನೆ ಆಪುಂಡು ಲೆಕ್ಕ ಏರೇರ್ನ ತರೆ ಹಾಕದು ಏರೇನೇನು ಒಯ್ತು ತಿಂದದು ಐಟ್ ತನಕ ಬೋಡಿತೇನು ಮಲ್ತೊಂದು ನಿತ್ತಂಡ ಐಟ್ ಆಪಿನ ದಾದವು ಒಂಜಾತ ಪಾಪ ಸಂಚಯನ ಆಪುಡು ಆ ಪಾಪ ಒರಿ ವ್ಯಕ್ತಿಗೆ ಮಾತ್ರ ಆಣ ಮಲ್ಲೆತ್ತು ಒರಿ ಅರಸು ಆಯ್ನಾಯಿ ಮಲ್ತು ನಂಚಿನ ಪಾಪ ಅವು ಇಡೀ ಆಯ್ನ ಸಮುದಾಯಗ ಅನ್ವಯ ಆಪುಡು ಇನಿ ಈ ಕೊರ್ಪುಜಿಂದ ಪನ್ಪ ಮಲ್ತಿನ ಮೂರ ಸರಿಯಿಂದ ಪನ್ಪ ಇಂದೆರ್ದು ದಾನೆ ಆಪುಡು ಈ ಮಣ್ಣಿಗೆ ಬೋಡಾದು ಈ ಪನವುಗು ಬೋಡಾದು ಏರು ಪೊರುಂಬಾಟ ಮಲ್ಪೇನ ಏರ್ಲ ಎಡ್ಡೆ ಅಂದಿಲಕ್ಕೆ ಇಜ್ಜಿ ಎಂಚಿಂಚಿನ ಅರಸು ಬಲ್ಲಾರ್ಗಳು ಅದು ಪೋತೇರಿ ಈ ಭೂಮಿಡು ಅತ್ತ ಆಂಡ ಅಕ್ಲು ಮಾತ್ರ ಪೋತೇರಿ ಭೂಮಿ ಅಂಚನೆ ಉಂಡು ಶಾಶ್ವತವಾದ ಭೂಮಿನ ಅನುಭೋಗ ಮಲ್ಪೆರಗೆ ಎರೆಗಳ ಸಾಧ್ಯ ಇಜ್ಜಿ ಪನ್ಪುಣ ತತ್ವನು ತೆರಿಯೊನ್ನಾಯಗ ಬೇತ ದಾಲ ಬೊಡ್ಚಿತುಲ ಅಂಚಿನ ಅಲ್ಪ ಪಾಂಡವರೀನಿ ಧರ್ಮೋಡು ನ್ಯಾಯೋಡು ಸತ್ಯೋಡು ನಡತದು ನಿಖಿಲ್ ಮಾತ ಮಲ್ತಿನ ಪೂರ ಮದತದು ಕುಡ ಬತ್ತದು ಸಾಮೋಡು ಕೇನುವೆರಂದ ಹೊನ್ನಾಗ ಅಕ್ಕಲ್ಲ ಹಕ್ಕ ನಗಲ್ಕೇನುಣಿ ಬೇತ ನಡೆದಲ್ಲ ಧರ್ಮದಾನ ನಟು ನೆತ್ತಕಲು ಹಿರಿಯಾಕಲಿಡ್ದ ಬತ್ತಿನ ಅಂಚಿನವು ನಿಖಿಲ್ ಮಲ್ತಿನ ಒತ್ತು ಹಿರಿಯಾಕಲು ಸಂಪಾದನೆ ಮಲ್ತಿನವು ಎಂಚ ನಿಕ್ಕ ಸಂದಾಯ ಆಪುಂಡೋ ಅಕ್ಕಲಿಗಳ ಅಂಚನೆ ಸಂದಾಯ ಆಪುಜ ಪಾಂಡು ಬಾಲಿಲು ಬೇತೆ ಅಥವಾ ಧೃತರಾಷ್ಟ್ರ ಬಾಲಿಲು ಬೇತೆ ಎಂದತ್ತು ಒಂಜಿ ಕುರುಕುಟುಂಬಡು ಇತ್ತಿನಂಚಿನ ಆಸ್ತಿಯ ಬದುಕ ಅವು ಇರುವೆರೆಗಳ ಪಾಲಾವಡು ಪನ್ಪನವು ಸತ್ಯನೇ ಹಿರಿಯಕಲು ಸಲ್ಮಂತರು ಒಪ್ಪುನಂಚಿನ ವಿಷಯ ಅಂಚಿನಲ್ಪ ಯಾನ ಕೊರ್ಪುಜಿಂದ ಪಂಡ ಅವು ಕೆಂಗುಡ ಬುದ್ಧಿಯಿಂದ ಆಪುಡು ನೆಟ್ಟು ದಾನಾಪುಡು ಗೊತ್ತುಂಡ ಈ ಒರಿಯೇ ಹಾಳಾಪುಣೆತ್ತು ನಿನ್ನ ಒಟ್ಟುಗೆ ಏರೇರು ಉಳ್ಳೇರೋ ಅಕಲು ಮಾತ ಈ ಪಾಪ ಕಾರ್ಯೋಡು ಪಾಲುದಾರರ ಆಪೆರು ಆ ಪಾಲುದಾರರು ಎಂಚಾಪೆರುಂದ ಪಂಡ ಈ ಭೂಮಿದ ಮಿತ್ತು ಮಲ್ತಿನಂಚಿನ ಅನ್ಯಾಯ ಭೂಮಿ ಸಹಿಸೋನೋಲ್ ಆಡ ಬದುಕು ಕಲೆ ನಡೆದ ಬುಕ್ಕ ಉಂಡತ್ತ ಯಮನ ಊರುಡು ಅಗಲು ಪೋತು ಸೇರೋಡಾಪುಡು ಸೇರುಣ ಎಂಚ ಬಜಿ ಆ ಅನ್ಯಾಯ ಮಲ್ತಿನಾಯತ್ ಆ ಅನ್ಯಾಯಗೂ ಏರ್ ಮಾತ ಬೆರಿಸಾಯ ಕೊರಿಯರ ಅಕಲು ಪೂರ ಅಕಲ್ನ ಒಟ್ಟಿಗೆ ಪೂಪೇರುಂದು ಲೆಕ್ಕ ನಿನ್ನೋರಿಯನ ಪಾಪ ಕಾರ್ಯಗೂ ಬೋಡಾದು ನಿನ್ನೋರಿಯನ ತಪ್ಪು ಕಾರ್ಯಗೂ ಬೋಡಾದು ಈ ಕುಟುಂಬದಗಳು ಮಾತ ದಾಯಗಂಚಿನ ಭಂಗ ಬರೋಡು ಪನ್ಲಾಗೆ ಐಕ್ ಬೊಡಾದು ನನ್ನಾಂಡಲ ತುಲಿತದ ಆಲೋಚನೆ ಮಲ್ಪಲ ಪಾಂಡವರಿಗೆ ಸಂದಾಯ ಆವಡಾಯನಂಚಿನ ಅರ್ಧ ರಾಜ್ಯನು ಈ ಕೊರಡಾಯಿನವು ನ್ಯಾಯ ಅತ್ತನಿಗೆ ಕೊರಿಯರ ಮನಸ್ಸು ಇಜ್ಜಿಂದ ಅಲ್ಲ ಅರಸು ಬಾಲಿಲ ಕುಲ್ಲ ಅಂದು ಕ್ಷತ್ರಿಯ ವಂಶಡಗಲು ಪುಟ್ನಗಲು ಚಂದ್ರವಂಶಗೂ ಸೇರ್ನಗಲು ಅಂಚಿನಗಲು ಬರೆಲದು ಇಲ್ಲಿಲ್ಲು ಪೋದು ಏರೆ ಕಣ್ಣೆಡ್ಡೆ ಏರೆ ಮೋನೆಡ್ಡೆ ಎಂದು ತೀಯರ ಆಪುಜಿ ಅಕ್ಲೆಗಳ ಒಂಜಿ ಬದುಕು ಬೋಡ ಬುಡ್ಚ ಬನ್ಲಗೆ ಮಾತೆಲ್ಲ ಮುಗಿತದ ಬತ್ತಿನಂಚಿನ ಪಾಂಡವರೆಗೆ ನ್ಯಾಯವಾದ ಸಂದಾಯ ಆಪುನಂಚಿನ ಅರ್ಧ ರಾಜ್ಯನು ಕೊರಿಯರನಿಗೆ ಮನಸ್ಸಿಜ್ಜಲ್ಲ ಬೊಡ್ಚಿ ಬಿಡ್ಲ ಅಂಚ ಬಡದು ದಾಲ ಬೊಡ್ಚಿಂದ ಹೊನೆರಗ ಆಪುಜಿ ಐನು ಜನಕ್ಕೂ
ಐನು ಊರುಳಿನ ಕೊರದು ಅಗಲಿಗೆ ಬದುಕೇರ ಒಂಜಿ ಅವಕಾಶ ಮಲ್ಪೋಡು. 5 ಜನಕ್ಕೂ 5 ಊರು ಕೊರಡ ಅಂದ ನಿಕ್ಕ ಬಂಗಾಪುರ ಹೊಡ್ಚಿ ಆ ಊರು ಒಂದ್ಲ ಯಾನು ಹೊನ್ವೆ ನಿಘಂಟೆ ಉಂಡ ಅಂದ ನಿಘಂಟ ದತ್ತು ಕೊರಿಯಾಂಡ ಆವುದು ಓ ಕೇನಿ ಕುಶ ಸ್ಥಳ ಚೆನ್ನನಾಯಪುರ ವೃಕ್ಕ ಸ್ಥಳ ವಾರಣಾವತ ಅವಂತಿ ನಗರ ಮುಖಾಕಲ್ಲ ದುಮ್ಮುದ ಚಕ್ರಪ್ರಸ್ಥ ಈ ಐನೇನು ಕೊರಿಯಾಂಡ ಪಾಂಡವರು ನಿನ್ನ ತಳ್ಳಿಗೆ ಬರ್ಪುಜರು ಅಕಲದ ಈ ನಾಡಿಗೆ ತರೆ ಪಾಡ್ದ ಜಪ್ಪುಜರು ನಿಕ್ಕಲ ಅಕಲ್ನ ಬಗ್ಗೆ ಬೆಂಗದಲ್ಲ ಬೊಡ್ಚಿ ಎಡ್ಡೆಡಿತ್ತು ಅಲ್ಲಿ ಎಂಕಲಿಗೆ ಸಂತೋಷ ಅರ್ಧ ರಾಜ್ಯ ಬೊಡ್ಚಿ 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 5 ಊರು ಕೇನುವೇರು ಒಂದು ಅಲ್ತಿರ್ದೀತು ಜತ್ತಿನ ತೀರ್ತು ಅಂದಂದು ನಲ್ನ ಆತಾಡ್ಲ ಒತ್ತೋನು ನಲ್ನ ಅಂತೆ ಕಮ್ಮಿ ಅಂತಂಡ ಇಂಚ ಕಮ್ಮಿ ಮಲ್ಪೋಡು ನಾನೇ ಬೇರೆ ಹೋಯ್ದನ್ನೈ ನಡಪು ಎರಡ ಮುರನ ಕೆನ್ನಯ ಸಲ್ಗೆ ಬದರ ದಿನಜಯ ನಡ ಬೆಟ್ಟು ದಿನಡಯ ನಡಪು ಎನಡ ಮುರನು ಕೆರ್ನಯ ಮಂಡಿ ಬಾತೆರೆಗು ದತ್ತನಾಯ ವಾಕಾಲಗುಲ ಅರಸೊತ್ತಿಗೆಣ ಏರು ನಂಚಿತ್ತಿನ ಯೋಗ್ಯತೆಯನ್ನು ಪಡೆಯವನುಜಿ ಈ ಬರ್ತುಗಾನಗ ವಾ ಕಾರಣಗುಲ ಪಾಂಡವರಿಗೆ ಯಾನ ಸಂದಿಡು ರಾಜ್ಯನ ಕೊರೆ ಎಂದು ಪನ್ಪುನ ಪಾತೆರೆಗು ಯಾನ ಇನಿ ಅತ್ತಿ ಯಾಪ ನೇರಿ ಕಂಟವಂತನೆ ನನ್ನ ಇನ್ನು ಪೀರ ಬದಲು ಮನ್ಪುನಂಚಿನ ಸುದ್ದಿಜ್ಜಿ ಆ ಒಂಜಿ ಸುದ್ದಿ ಸುಲೇಖನು ಯಾನ ಕೇನು ಎಂದು ಪನ್ಪುನ ಅಂಗನೈ ಬಿಡೋಡು ಬೊಕ್ಕ ಕೇನಿರ ಬೈದನೆ ಇನಿಕಾನಗ 5 ಊರುನು ಕೇಂಡ ಈ ಏರು ದಾನೆಂದು ಎಂಕ ದಾನೆ ಗೊತ್ತಿಜ್ಜಂದನವ ಈ ಆನಿ ಪೊರ್ತುಡು ಒಂಜಿ ಬೈದನೆ ಮೂಜಿ ಪಜ್ಯದ ಭೂಮಿ ಕೇನಿಯರೆ ಐನು ಬಾರಿ ಪೊರ್ಲುಡು ವರ್ಣನೆ ಅಂತಿದ್ದೇರಿ ಇನಿ ಕಾಲಗಾನಗ ಅವು ಇತಿಹಾಸದ ಪುಟಕ್ಕೂ ಸೇರಿದು ಹೋತು ನಾವು ಜಂಬು ಉಡೆಂಡಿಗೆ ನೀರು ನಿಲ್ತನಿಗೆ ಪೇರು ಪೆರ್ತನಿಗೆ ಕೆಸರು ಕೆರ್ತನಿಗೆ ಭೂಮಿ ಉಂಡಾಣಿಗೆ ಆವ ಕಾಲುಡು ಕರಿಮಿನ ಸಾಲಿಡು ಪೂವಿನ ಬಿತ್ತಿಲ್ಡು ಪಾಲಿ ಕುಲೊಟ್ಟು ಮುತ್ತು ತಾಮರೆದ ಕೆದುಟ್ಟು ಉಜ್ಜೆ ಉದಿಪನಾಯರಿಗೆ ಬಾಲವಾಮನೆಂದು ಬಂಡದು ಆನಿ ಕಾಲುಡು ಅವತಾರದೆತ್ತು ಬತ್ತನಾಯಿ ಅಪಗಾನಗ ಸೊಂಟೊಡು ಯಮಕಾವೇರಿ ಕಾರ್ಡ್ ಪಣಿಕಾವೇರಿ ಇಂದೇನು ಉದಿಯ ಕೊಂದುದು ಬೆಂದು ನಂಚಿತ್ತನ ಬತ್ತು ನಂಚಿತ್ತನ ಬಾಲೆವಾಮನೆ ಈ ಆನೆ ಕಾಲುಡು ಬತ್ತದ ಬಲಿಯಂದ್ರನ ಆಸ್ಥಾನುಡು ಕೆಂಡೊಂಡ ದಾನೆ ನಿನ್ನ ಭಕ್ತಿಗೂ ಸೋತೆ ಎನ್ನ ಲಂಗನ ಪಣುವೆ ಎನ್ನ ಕಾರಡಿ ಮೂಜಿ ಮುಟ್ಟುದ ತುನ್ನ ಭೂಮಿದ ದಾನನು ಕೊರ್ಲ ಅಂದು ಆಯನ ಮಂಗೆ ಮಂತೈ ಆಯ ಅಕೆರಿ ಕಾಲಗಾನಗ ನೀನು ತೂದು ಮಂಗೇನೆ ಆಯಿನಿ ಓ ಸಿರಿ ನಾರಾಯಣ ಚಪುಡಿ ನಿನ್ನ ತೆರಿಯೊಂಡೆ ಪಿಟ್ಕಾಯನ ಹಾಯ್ ಪಣಂದಿನ ಇಲ್ಲ ಮಂಗ್ಯಾಡಲ್ಲ ಇತ್ತೆಲ್ಲ ಉಲ್ಲೇ ಆ ನಮುನೆ ಮಂತಿರ್ನ ಚಪುಡಿಗೊಬ್ಬುದೇ ಅಪಗಾನಗ ಬಲಿಡ ಮೂಜಿ ಪಜ್ಜೆ ದಾನನು ಕೇಂಡದಿ ಊರಿಚ್ಚಂದ ಲೆಕ್ಕ ಮಂತನೆ ನಿನ್ನ 5 ಊರುಂದು ಪನ್ಪುಣವು ಏತಮಲ್ಲ ಐತ ವ್ಯಾಪ್ತಿ ಅಂಚಿನ ಅಂದ ಪನ್ಪುನೇನು ತೆರಿಯರೆ ಆತ ಸುಲಭದ ಒತ್ತು ಅಂಚಾದ ಪನ್ಪೆ ಪಂಡಿ ಪಾತೆರಗು ತಪ್ಪು ನಾಯೇ ಕೌರವೆತ್ತು ಯಾನಿ ಏಪಲ್ಲ ಪನ್ಪುಣ ಪಾತೆರೇನಿ ಪಿರವರ ಪನ್ಪುಣವು ಸರಿ ಒಂಜಿ ಪೆತ್ತ ಅವು ಊರುನಾಥ ಜಾಗೆ ಒಂಜಿ ಹಾವಡ ಊರುನಾಥ ಜಾಗೆ ಅವು ಬುಡು ಒಂಜಿ ಸೂಜಿದ ಮುನೆ ಊರುನಾಥ ಜಾಗೆ ದೊಕ್ಕೆ ಇತ್ತು ನಿಂದಾಂಡ ಕೌರವೆ ಕೊರ್ಪುಜೆ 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 ಒಂದು ಪಾತಕ ಸೈಯಡಯವು ಪಾಪಿ ಪುಕ್ಕಡೆ ದಯ ಎಡೆಡು ಪಾಂಡವರಿಗೆ ಪಕಡಿ ದಯ ಎಡೆಡು ಪಾಂಡವರಿಗೆ ಬೆರಲಯ್ಯೋ ಕೆರ್ಪಾವಾಯೆ ಎಗಡೆ ಲೈಗ ನಿನನೋ ಬೆರಲಯ್ಯೋ ಕೆರ್ಪಾವಾಯೆ ಎಗಡೆಯ ನಿನನೋ ಏರು ಉಳ್ಳರು ನಿನ್ನ ಸರಿಗೆ ನೀ ಪಾಲಿಸಿರಿ ಸಂಪದ ಗುರು ಏರು ಉಳ್ಳೆ
ಬೇರೆ ನಿನ್ನ ಸಂಗಿ ಬಾರಿ ಸಂಬುದ ಗುರುತೊಟ್ಟು ಸಾರದಿದ್ದರೆ ಕೂಡು ಮನಸದ ಬಾರಿ ಪೆರ್ಮೆಗೆ ಕೈಯಡಯ ಪಾಪಿ ಪುಕ್ಕಡೆಗೆ ಆಯ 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 ಕೌರವ ಕೃಷ್ಣ ಕಾಮಾಲ ರೋಗ ಇತ್ತು ನಾಯಗ ಲೋಕಪೂರ ಮಂಜಲು ತೋಜುನಿಗೆ ಒಂಜಿ ಪಾತೆರ ಉಂಡು ಗುಣಿಗಳ ಗುಣರತ್ನವೆಸೆವುದೇ ವಿಕಳ ಹೃದಯರಾದವರಿಗೆ ತುಪ್ಪೇರಿದ ದರ್ಪಣದೊಳು ಪಜ್ಜಳಿಪುದೇ ಪ್ರತಿಬಿಂಬ ನನ್ನೋರಿಯನ ಎಡ್ಡೆತನ ತೆರೆಯೋಡನ ನಮ್ಮ ಉಲೈಲ ಎಡ್ಡೆತನ ಬೋಡು ಮಸ್ಕಾಯಿನ ಕನ್ನಡಿಡು ಏಲ ತನ್ನ ರೂಪನು ತುಯ್ಯನದಾಗ ಆಪೋಜಿ ನಿನ್ನ ಮನಸ್ಸು ಅಂಚ ಉಂಡು ಅಂಚ ಆಯ್ನ ಹಿಡ್ದಾರ ನಿಕ್ಕಿ ಏರು ವಿರೋಧಿಗಳನ್ನು ಉಳ್ಳೇರ ಅಕಡೆ ಬಾರ್ದ ಹಾಲು ವಿಷಯಗಳು ನಿಕ್ಕು ತೋಜುಂಡು ಒಡೆಗೆ ಮುಟ್ಟಾಂದು ಪಂಡ ಪಾಂಡವರ ಕಡೆ ಹಿಡಿದು ಬತ್ತಿನಂಚಿನ ಏನಲ್ಲ ನಿಕ್ಕೊಂಜಿ ಬೆಂಗು ಅಂದ ಎನ್ನ ಕಣ್ಣಿಡು ಯಾನು ಬಾಯಿ ಪಣಂದೆ ಪಂಡೇರಿ ಎಂಚ ಎಂಚ ಕೆಲವು ಸರ್ತಿ ಅನ್ನ ಮಾತೆಲ್ನ ಬಾಯಿಡೆ ಪಂಡು ತೋಜಾವುಜಿ ಅಂದು ಕಣ್ಣಿಡು ತೋಜಾಂಡು ಕಟ್ಟಲೆ ಎಂದು ಅಂದು ಕಟ್ಟದಾಂಡು ಕಟ್ಟಿಯರೆಂದು ಬತ್ತನಕ್ಲೇನಿ ಇನಿಕಾನಗ ಗುಟ್ಟು ವಿಚ್ಚಾಯ ಬಲ್ಲುದೆ ತೋಳ್ನೆಂದು ಪಂಡ ಅಕಲು ಬಲ್ಲುದೆ ತೊಂಡೇರು ದಾಯ ಪಂಡ ಏನನ್ನ ಕಟ್ಟ್ಯಾರ ಯಾನು ದಾಯ ಪಣಂದೆನೆ ಕಣ್ಣಿಡು ಪಣ್ಣಿ ಗೊತ್ತುಂಡ ದಾಯಗ ಕಾಲಯವನ ನಂಚಿನ ಗುಡ್ಡೇಡು ಬಲಿಪುಣೆಗೆ ನೀನನ್ನ ಬೇರಿ ಬತ್ತದ ಬತ್ತಿಯರೆ ಆತಿಗೆ ಅಂದು ಆ ನಮುನೆ ಬಲಿಪೋಯ್ ಅಂಚವಲ್ಲ ಬಲ್ತಿರಿ ಎಡ ಗೊತ್ತಾದನು ಇತ್ತೆ ಬಲಿತೀಜಿ ನಿನ್ನ ಎದುರೇ ಉಂತದೇನು ನಿನ್ನ ಎದುರೇ ಉಂತದೆ ಅಂಚ ಬಣ್ಣದ ಎನ್ನಂಚನಕಲು ಏತುಳ್ಳೇರ್ನ ಬಣ್ಣದ ತುಯ್ಯರದಿಕ್ಕಾಯಿಜಿ ಅಂದ ಓಡೆಗೆ ಮುಟ್ಟ ಅಂದ ಪಂಡ ನಿನ್ನ ಎದುರಿತ್ತಿನ ಕೈಕಂಜಿ ಮೇಪುನಾಯೇ ಏತು ಎಂಚ ಅಂದ ಪನ್ಪಿನವು ಮುಲ್ಪ ಇತ್ತಿನಲ್ಲಿ ಮಾತ ಗೊತ್ತಾಂಡ ಅಂದ ಗುರುಕುಲಾಯನಂಚಿನ ದ್ರೋಣಾಚಾರ್ಯರು ಆಚಾರ್ಯರಾಯನಂಚಿನ ಭೀಷ್ಮಾಚಾರ್ಯರು ಕಣ್ಣದಾಂತಿನ ನಿನ್ನ ಅಮ್ಮೆ ಕೃಷ್ಣ ಎಂಚಿನ ಒಂದು ಬಂಡದು ತುಯ್ಯೇರು ವಿಶ್ವರೂಪ ದರ್ಶನ ಒಂದು ಅಣ್ಣ ನಿಕ್ಕ ತುಯ್ಯಾರ ಅಣ್ಣ ಬನ್ನಲಾಗೆ ಅಪಗಂಡ ನಿನ್ನ ಮನಸ್ಸದ ಉಲಯಿತಿನಂಚಿನ ಕುರ್ತೇಲು ಅವು ಕಣ್ಣಿಗೆ ಅಡ್ಡ ಬತ್ತದು ಓವೆನ್ಲಾ ತುಯ್ಯರ ಸಾಧ್ಯ ಇದ್ಯ ಅಂತ ನಂಚಿನ ಸ್ಥಿತಿ ಕಣ್ಣದಾಂತಿನ ಕುರುಡೆ ಧೃತರಾಷ್ಟ್ರೇ ಆಯಗ ಎಡ್ಡೆ ಉಳದೃಷ್ಟಿ ಇತ್ತಿನ ತುಯ್ಯರ ಸಾಧ್ಯ ಆಂಡ್ ಕಣ್ಣು ಇತ್ತಿನಂಚಿನ ಈ ನಿಕ್ಕ ಆ ಎಡ್ಡೆ ಬುದ್ಧಿ ಇದ್ದ ತುಯ್ಯರ ಸಾಧ್ಯ ಆಯ್ಜಿ ಬಿಡು ಆಂಡ ತುಯ್ಯಿನಂಚಿನ ನರಮಾನಿಗಳು ಮುಲ್ಪದಕಲು ಎನ್ನ ಬಗ್ಗೆ ತೆರಿದಿನಕಲು ಬೋಡಿ ಬೋಡಿ ತಿಲಕ್ಕ ನಿಕ್ಕ ಪಂಡಿರತ್ತಾಯ ನಿನ್ನಕಲು ಮಾತ ಪಂಡೇರು ಇನ್ನ ಅಮ್ಮೆಲ್ಲ ಬಂಡೇರು ನಿನ್ನ ಅಜ್ಜೆ ಬಂಡೇರು ಬಿಡು ಕೈ ಪತ್ತಿರ ನಿನ್ನ ಬುಡೇದಿ ಬತ್ತ ಬಂಡಲು ಏರ್ನ ಪಾತ್ರ ಕೇನು ಅಂಚಿನ ಸ್ಥಿತಿ ಇದ್ಯ ಅಂದ ಪಂಡ ಮರಣಕ್ಕೆ ಮದ್ದಿಲ್ಲ ಅನ್ನೊಂಜಿ ಪಾತೆರ ಉಂಡಿಗೆ ಅಂಚಾದ ಪೋಂಡಿಯ ಒಂದು ಪಾತಕ ಅಂದು ಅನ್ಪಿನಿ ಈ ಪಾತಕ ಮಲ್ತನಾಗಲು ಸೈಯೋಡೆ ಆಂಡ ಪೊಕ್ಕಡೆ ಸೈಯರ ಬಲ್ಲಿ ನಿನ್ನಂಚಿನ ಪೊಕ್ಕಡೆ ಸೈಯರ ಬಲ್ಲಿ ದಯಪಂಡ ಈ 4 ಜನದ ಪಾತೆರ ಕೇಣದ ಹಾಲಾದು ಪಾಣ ಮನಸ್ಸದ ಉಲಯ ನಿಜವಾದ ಹಾಲು ನಾನು ಪನ್ಪುಜಿ ಎಡ್ಡ್ಯಾಪನ ಸಾದಿ ತೋಜಾದ ಕೊರಂಡ ಎಡ್ಡ್ಯಾಪನ ಅವಕಾಶ ಇತ್ತಂಡ ಎಡ್ಡಾಯರ ಮನಸ್ಸಿತ್ತಂಡ ನಿಕ್ಕೊಂಜಿ ಸಾದಿ ಅನ್ ಪನ್ಪೆ ಬೇತೆದ ಹಾಲತ್ತು ಒಲಿದು ಪಾಂಡವರು ಪನ್ಪಣಗಳು ಬೇತೆ ಏರ್ಲತ್ತು ಕರ್ಲ ಸಂಬಂಧ ಪನ್ಪಣ ಏಪಲ ಕಡಿದು ಪೋಪುಜಿಯ ಈ ಭೂಲೋಕಡು ನಮ್ಮ ಆಯುಷ ಎತ್ತಿನೆಟ ಉಂಡ ಆಡೆ ಮುಟ್ಟಲ ಸಂಬಂಧ ಪನ್ಪಿನ ಉಂಡು ಸಂಬಂಧನ ಮಾತ ಬುಡುದು ಪೋಂಡ ಅಯ್ಯ ಹಿಮಾಲಯ ಪರ್ವತಗೆ ಪೋಡು ಅಂಚಾದು ಆ ಸ್ಥಿತಿ ನಿಖಲಿಗೆ ಬರಿಯರ ಬಲ್ಲಿ ಸಂಸಾರೋಡಿತ್ತಿನಂಚನ ನಿಖಲು ಅಣ್ಣಮೆಗ್ಗಿನ ಜೋಕುಲು ಒಂಜಾದಿ ಇತ್ತನವು ತೂಪಿನಗಳಿಗೆ ಬಾರ್ಲಿ ಪುರ್ಲು ಅಂಚಾದು ಪಾಂಡವರೇನು ನಿನ್ನ ಸಹೋದರರು ನಿನ್ನ ಒಪ್ಪ ಪುಟ್ಟಿನಗಳನ್ನು ಒತ್ತೊಂದು ಅಕಲ್ನ ಜೊತೆ ಬಾಳು ನಂಚಿನ ಒಂಜಿ ಯೋಗ ಇತ್ತಂಡ ಐಕೊಂಜ ಅವಕಾಶ ಉಂಡು ಧರ್ಮರಾಯನಂಚಿನ ಧರ್ಮಬುದ್ಧಿ ಭೀಮನಂಚಿನ ಒಂಜಿ ಶಕ್ತಿ ಅರ್ಜುನನಂಚಿನ ಪರಾಕ್ರಮ ನಕುಲರ್ನ ಬುದ್ಧಿ ನೀತಿ ಒಂದು ಮಾತ ನಕುಲ ಸಹದೇವನ ಬುದ್ಧಿ ನೀತಿ ಒಂದು ಮಾತ ಸೇರಂಡ ನಿಕ್ ನನಲಾತ ಬಲ ಬರ್ಪುಂಡು ಏರು ನಿನ್ನ ಅರುಟುಲ್ಲೆರ ಧೃತರಾಷ್ಟ್ರನ ಜೋಕುಲು ನಿನ್ನ 100 ಜನ ಸಹೋದರರು ಐತ ಒಟ್ಟುಗು ಶಕುನಿ ಜಯದ್ರತೆ ಕರ್ಣೆ ಮುಕ್ಲೆನ ನಂಬಿಕೆ ಏತುಂಡೋ ಐದು ಹೆಚ್ಚಿಗೆ ಪಾಂಡವರ ನಂಬಳಿಗೆ ನಿಕ್ಕೆ ಬರೆಯರ ಸಾಧ್ಯ ಉಂಡು ಈ ಮನಸ್ಸು ಮಲ್ಪೋಡು ಮಾತ್ರ ಅಂಚ ಮಲ್ತಂಡ ಅರಸುತನ ಬುಡ್ಚಿಂದು ಪಣ್ಣ ಆ ಧರ್ಮರಾಯೇ ನನಲ ಅಧಿಕಾರಗ ಬಡದ ಆಸೆ ಮಲ್ತಿನ ಎತ್ತು ಮಣ್ಣು ಬುಡಿಯರ ಮನಸ್ಸಿಜ್ಜಿ ಗದ್ದಿಗೆ ಬುಡಿಯರ ಮನಸ್ಸಿಜ್ಜಿ ಇಂದು ಪಣ್ಣಂಡ ಈ ಅರತನ ಆಲಿಯ ಎಡತ್ತ ದತ್ತವಾಗಿಲ್ಡು ಪಾಂಡವರು ನನಂಜು ಬಾಗಿಲ್ಡು ನನಂಜಿ ಮರ್ಗಿಲ್ಡು ನಿನ್ನ ಮೆಗ್ಗಿಯಲ್ಲು ಎದುರಿಡು ದ್ರುಪದನ ವಿರಾಟನ ಈ ಸಾಮಂತ ರಾಜನು ಇಂಚ ಮಾತ ಇತ್ತುನಂಚಿನ ಒಂಜಿ ಸ್ಥಿತಿ ನಿಕ್ಕೆ ಒದಗಂಡ ನಿನ್ನಂಚಿನ ಭಾಗ್ಯವಂತೆ ಪ್ರಪಂಚಡು ಏರುಂಡು ದುಂಬದ ಇತಿಹಾಸನು ಬಂಗಾರದ ಅಕ್ಷರಡು ಬರೆಪುನಂಚಿನ ಒಂಜಿ ಪರಿಸ್ಥಿತಿ ನಿಕ್ಕೆ ಉಂಡು ಮಲ್ಪಿರ ಸಾಧ್ಯ ಉಂಡು ಈ ಮನಸ್ಸು ಮಲ್ಪೊಡಾಯಿನೆ ಪಾಂಡವರು ತನ್ನಗಲಿಂದ ಬಂದು ಒತ್ತೋನ್ಲ
ಬದುಕ್ಯಾರ ನಿಕ್ ಅವಕಾಶ ಉಂಡು ನೀನನ್ನು ಕೆರ್ಪಾಯರಂಗೆ ಮನಸ್ಸಿಚ್ಚಿ ಈ ಪಾತ್ರ ಪಡೆ ಗೊತ್ತು ಇಂದನೆ ದೊರೆಪಾಡೆ ಗೊತ್ತೊಡೆಗೆ ಬೆನ್ನಿದ ದುಳ್ಳ ಕಳೆಬೆರೆಗೆ ಬೆಳ್ಳಿದ ದುಳ್ಳ ಕಳೆಬೆರೆಗೆ ಹುಟ್ಟೋದು ಬತ್ತದೆ ಮಾಯಕದ ನರಮಾನಿಗೆ ಪುಟ್ಟೋದು ಬತ್ತಿನ ಮಾಯಕದ ನರಮಾನಿಯೇ ಪುಟ್ಟೊಂದು ಬತ್ತಿನ ಮಾಯಕದ ನರಮಾನಿಯೇ ಪಿರಾವುರಾಪಣ ಕಂಸನ ಕಿರಣ ಮುಕ್ಕಿನ ಕೊರಿಯನ ಪಿರವುಳನ ಕಂಸ ಮುಕ್ಕೆರೆ ಕೊರುದು ಬಗಿನ ಗಿರಿಗೆನೆಗೆ ಅರ್ಧ ಬಗೆಟ ಕತ್ತವರ ಪೋದುರುವೆಗಿನಾಯ ಪಿರವುರವಣ ಕೌದಗೆತ್ತರೆ ಮುಕ್ತಿ ಕೊರಿಯಾಯ ಇಣದ ದೊರೆನಿ ಕೊಂಡೆ ಗೊತ್ತು ಇದು ಬೆಳ್ಳಿ ದುಲಾಯ ಕೃಷ್ಣ ಲೋಕಮಾನಾಯಿ ದೇವರೆನ್ಪಿನಾರಿ ಲೋಕನುದಿಯ ಬೆಂದಿನ ಕಾಲಡು ದೇವರನ ಉಡಲಗುಂಡದ ನಾಲೈದ ತುಂಟಂದ ಕೊಡಿಕಿಡಿಂದ ಪನ್ಪನವು ರಟ್ಟದಿ ಈ ಭೂಮಿಗೆ ಬೂರುಂಡುಗೆ ಭೂಮಿಡ ಅಪ್ಪಂದಲೆಪ್ಪ ಅವನ ಪೆರುಪಣ್ಣನ ತಿರುಬಂಜಿಡು ಕಿರುಬೇನೆಂದು ಪನ್ಪನವು ಪುಟ್ಟುದು ತುಗಲು ನೆತ್ತೆರು ಕರ್ಲ ಮಾಸದ ಮುತ್ತೆಂದು ಪನ್ಪನವು ಈ ಭೂಮಿಗೆ ಬೂರುಂಡುಗೆ ಇಂಚ ಉಲಯಂಗಾನದು ಪಿದಯಂಗಾನಗು ಬೂರ್ನಂಚಿನ ಕರ್ಲ ಮಾಸದ ಮುದ್ದೆ ಮಿತ್ತ ಸೂರ್ಯನಾರಾಯಣ ದೇವರನ ಬೆಪ್ಪು ಸಿಕ್ಕಕ್ಕೆ ಮುಲ್ಲು ಮುಟ್ಟೆ ಕಾಯಿ ಕಟ್ಟದು ಏಲು ಕಲೆ ಬುಲೆದು ನರಮಾನ್ಯವರು ಅಪ್ಪನಿಗೆ ಅಪಕಾಂಡ ನರಮಾನ್ಯಾದ ಪುಟ್ಟನ ಈ ಜಗತ್ತಿಗೆ ಬತ್ತನಂಚಿತ್ತನ ಪ್ರತಿವರಿಲ್ಲ ಯಾನ ಪುಟ್ಟು ನಡೆದು ದುಂಬುವಲುಪ್ಪೆ ಯಾನ ಸೈತಿ ನಡೆದು ಬೊಕ್ಕದಾನೆಪ ಎಂದು ಪನ್ಪಣ ರಟ್ಟು ಸದರಿಗೆ ಉದಾರ್ಮೆ ಕೊರಿಯರೆ ಆಪುಜಿ ಸರಿ ಅಪಕಾಂಡ ಏರೆಗೆ ಉದಾರ್ಮೆ ಕೊರಿಯರೆ ಆಪುಂಡು ಅವು ನಿಕ್ಕ ಆಪುಂಡು ಓಹೋ ಏನಿ ಕಾಲೋಡು ದಿಂಚ ಈ ಭೂಮಂಡಾಲೋಡು ಸತ್ಯಗು ಧರ್ಮಗು ಬೋಡಾದು ಅಕಲ್ನವಾಯಿನಂಚಿತ್ತನ ತಪಸ್ಸಂದು ಪನ್ಪಣ ಆಚರಣೆ ಅಕಲ್ನ ಒಂಜಿ ದಿನನು ಕಳೆ ಒಂದಿತ್ತನಂಚಿತ್ತನ ಋಷಿಮುನಿ ಅಕಲ್ನ ಮನಸ್ಸದ ಅಭಿಷ್ಟನು ಈಡೇರಿ ಸೇರೆ ಬೋಡಾದೆ ಮಾಮಲ್ಲವಾಯಿನ ನಿನ್ನ ಒಂಜಿ ಲೋಕೊಡ್ದು ಈ ಭೂಮಿಗೆ ಉದಿತು ಬತ್ತನಂಚಿತ್ತನ ಈ ನಾಲ್ಕೈತ ನಾರಾಯಣ ದೇವರಿಂದ ಪನ್ಪಣ ಸತ್ಯನು ಎಂಕಲು ತೆರೀದ ಯಾನ ಇನ್ನು ತೆರಿತೆ ಓ ಕೆಲವೇರೆ ಪನ್ಪೇರಿ ಕೃಷ್ಣ ದಾನೆ ಕಣ್ಣು ತೂಪುಂಡು ಕೆಬಿ ಕೇನುಂಡು ಮೂಂಕು ಮೂಸುಂಡು ನಾಲೈ ರುಚಿ ತೂಪುಂಡು ಮನಸ್ಸು ಆಲೋಚನೆ ಮಲ್ಪುಂಡು ಅಕಲ್ನಾಥ ಮಲ್ಲ ಮೂರ್ಖೆರಿಜ್ಜಿಂದ ಪನ್ಪುನೇನು ಯಾನು ಸಾರ್ದು ಪಂಡೊಂದುಲ್ಲೆ ಮಲ್ಲ ಕಲ್ಪಾದಿ ಯಾನತ್ತು ಆಂಡ 4 ಜನ ಪಂಡಿತ ಕೊರ್ನೇನು ಕೇಂದ್ರದ ತೆರಿನಂಚಿತ್ತನ ಈ ಒಂಜಿ ಎನ್ನಗೆ ನೋಡಿ ಯಾನ ತೆರಿನಂಚಿನ ಪಾತೆರ ಒಂಜಿ ಪೊರ್ತುಡು 4 ಮೋನೆದ ಮಾಮಲ್ಲವಾಯಿನ ಬ್ರಹ್ಮದೇವರ 5 ಮೋನೆದ ಶಿವದೇವರ ಪ್ರಶ್ನೆ ಕೇಂಡರಿಗೆ ಅವು ಇನಿ ಕಾಲುಗಾನಗ ಕೇನೋಪನಿಷತ್ ಎಂದು ಬಂದ ಪ್ರಪಂಚಡು ಮಾಮಲ್ಲವಾಯಿನ ಪುಗರ್ತಿಯನ್ನು ಪಡೆಯುತ್ತದೆ ಕೇನೇಷಿತಂ ಪತತಿ ಪ್ರೇಷಿತಂ ಮನಃ ಕೇನಃ ಪ್ರಾಣ ಪ್ರಥಮ ಪ್ರೈತಿಯುಕ್ತ ಕೇನೇಷಿತಂ ವಾಚಾಮಿ ಮಾಂ ವದಂತಿ ಚಕ್ಷುಶ್ರೋತ್ರಸ್ಯ ಕಾವು ದೇವೋ ಯುನಕ್ತಿ ಯಾನ ಕೇನ್ನ ಈ 4 ಸದರ್ 5 ಸದರ್ ಅವಿತ್ತ ಯಾನ ಸುರುಟು ಪನ್ನವು ಕಣ್ಣು ಕೆಬಿ ಮೂಂಕು ನಾಲೈ ಬಾಯಿ ಚರ್ಮ ಇಂಚಿತ್ತಿನ ಈ ಇಂದ್ರಿಯಲೊಂದು ಪನ್ಪಣವು ಏರೆಡ್ದಾದು ತೂಪುಂಡು ಏರೆಡ್ದಾದು ಕೇನುಂಡು ಉಂಚ ಮಾತ ಅಪಗಂಡ ಕಣ್ಣು ತೂಪುನಿಯತ್ತು ಕೆಬಿ ಕೇನುನಿಯತ್ತು ಮೂಂಕು ಮೂಸುನಿಯತ್ತು ನಾಲೈ ರುಚಿ ತೂಪುನಿಯತ್ತು ಮನಸ್ಸಿಗೆ ಏನೊಂದು ದಿತೊನ್ಯತ್ತು ಅಪಗ ಮನಸ್ಸಿಗೆ ಮನಸ್ಸಾದ ಕೆಬಿಕ್ಕ ಕೆಬಿಯಾದು ಪ್ರತಿಯೊಂದು ಇಂದ್ರಿಯಗಳ ಅವರಿ ಉಳ್ಳೆಂದಾಂಡ ಆಯನ ಭಗವಂತೆ ಎಂದು ಲೋಕಲೆತ್ತಂಡು ಈ ಭೂಮಿದ ದುನ್ನೊನು ಜಪಡಾಯರ ಬೋಡಾದ ಮಾಮಲ್ಲವಾಯಿನ ಆ ಮಿರಿಲೋ ಕೊಡ್ದು ಈ ಸಿರಿಲೋಕಗಿ ಜತ್ತು ಬತ್ತನಾಯ ಎಂದು ಪನ್ಪುನ ಸತ್ಯನು ಎಂಕಲು ತೆರಿನಾಕಲು ಅಂಚಿತ್ತನ ಈ ಭೂಮಿಗೆ ಬರ್ಪಂದಾಂಡ ನೀನು ಜನ್ಮ ಅಂದ ಲೋಕಲ್ ಎತ್ತಿಜಿ ಅವತಾರ ಅಂದಲು ಎತ್ತಡು ಅಂಚಾದ ಈ ಪರ್ಪುನವು ಪುಟ್ಟುನತ್ತು ಅವತಾರದೆತ್ತು ಬತ್ತನಾಯ್ ದಾಯೇ ಈ ಭೂಮಿಡಿತ್ತಿನ ದುನ್ನೊನು ಜಪುಡಾಯರೆ ಬೋಡಾದು ಅಪಗನಿಕ ದುಂಬು ಏರೇರಿನ ಮಾತ ವಾವಾ ಬಗೆಟಿ ಈ ಕೆರ್ದು ಕಳೆತ ಅಂದ ಪನ್ಪುನೇನೆ ಇತಿಹಾಸದ ಪುಟನು ಬುಡ್ಪಾದು ತುಂಡನಂಕತು ಏರೆ ಸಾಧ್ಯ ಆಪುಂಡು ದುಂಬುದ ಕಾಲುಡು ಹಿರಣ್ಯಾಕ್ಷ ಹಿರಣ್ಯ ಕಶ್ಯಪ ಅದುಪ್ಪು
ಅತನ್ನಾಂಡ ರಾವಣಾದಿ ದುಷ್ಟರೂಪು ಅತನ್ನಾಂಡ ಈ ಯುಗೊಟ್ಟೆ ಕಂಸೆಂದು ಪನ್ಪುನ ನಿನ್ನ ಸಮ್ಮಲೆ ಆದುಪ್ಪು ಏರೇರಿನ ಮಾತ ಈ ಕೆರ್ದೆ ಕಳೆತ ಅಂದ್ಕೆಂಡ ಲೋಕದ ಒಂಜಿ ಲೇಸಗು ಬೋಡಾದು ಅಂಚಾದ ನಿನ್ನ ವಾಯಿನ ಮೈಮೆದ ಪಾರಿನ ಪನಡು ದಾಂಡ ಏಳಿರ್ಲಿ ಏಳು ಪಗೆಳು ಪಂಡಲ ಅವು ಖಂಡಿತವಾದ ಪಂಡ ತೀರುಣ ಬತ್ತು ಸಾರನಾಲಯದ ಶೇಷದೇವರಿಗಾಂಡಲ ನಿನ್ನ ವಾಯಿನಂಚಿತ್ತನ ಮೈಮೆದ ಪಾರಿನ ಪಂಡ ತೀರುಣಂಚಿತ್ತನ ವಿಚಾರತ್ ಅಪಗಾಂಡ ಗೇನೊಡು ತೆರಿಯೋಡು ಆಯ್ನಂಚಿತ್ತನ ಗೇನೊಡು ತೆರಿನಕಲು ಪಣ್ಣಂಚಿನ ಪಾತೆರ ಏರೆ ನಾಯಿನಾಯಗೆ ಶಬ್ದಡು ವರ್ಣನೆ ಮನ್ಪೆರ ಸಾಧ್ಯಜ್ಜ ಅಂಚಿತ್ತನಾಯ ದೇವೇರು ಅಪಗಂಡ ಆ ಸ್ಥಾನೊಡಿ ಉಂತುದ ನಾಂಡ ನಿನ್ನ ಉಡಲಡು ಮಾತೆರ್ಲ ಒಂಜೆ ಅಪಗಂಡ ಈ ಜಗತ್ತಂದು ಪನ್ಪುನ ಒಂಜಿ ನಾಟಕದ ರಂಗದ ಲೆಕ್ಕ ಅಂಚಿತ್ತನ ನಾಟಕದ ರಂಗೋಡು ಒಂಜಿ ಸೂತ್ರಧಾರಿಯಾದ ಪಿರ ಉಂತುದು ಆ ನಾಟಕಡು ಇತ್ತಿನಕ್ಲೆಗೆ ಪೂರ ಈ ಒಂಜಿ ನಿರ್ದೇಶನ ಕೊರ್ಪುನಾಯ್ ಇನಿ ಪೊರ್ತುಗಾನಗ ಈಲ ನಾಟಕಡು ಒಂಜಿ ಪಾತ್ರಧಾರಿಯಾದ ಒಟ್ಟಿಗುಲ್ಲ ಈ ಪೊರ್ತುಗಾನಗ ಪಾಂಡವೇರಿನ ಒಟ್ಟುಗೆ ಉಲ್ಲ ಅಂದ ಪನ್ಪುನ ಕಾರಣಗಾದ ಈ ಎನನು ತೂವೊಂದಿಜ್ಜ ಈ ಅಂಕ ವಿರೋಧಿಯಿಂದ ಪನ್ಪುನೇನು ಯಾನು ವಾಬಗೆಟ್ಲ ಅಂತರಂಗಡು ಒಪ್ಪ್ಯರೆ ಕಾರಣಜ್ಜಿ ಮನಸ್ಸಿಗೆ ಮನಸ್ಸಿ ಅಂದಂದಾಂಡ ಇನಿ ಪನ್ಪಯಾನು ಯಾನು ಪನ್ಪುನತ್ತಿ ಪಾತೆರ ಎನ್ನ ಮನಸ್ಸದ ಉಲಾಯಿ ಕುಲುದು ಈ ಪನ್ಪುನಿ ಅಪಗಂಡ ನಿನ್ನ ನಾಟಕದ ನಿರ್ದೇಶನದ ಉಲಾಯಿಡು ಒಂಜಿ ಪಾತ್ರಧಾರಿ ಅದು ಕೌರವ ಇಂಚ ಪಲ್ಲೈ ಒಂದು ಈ ಪನ್ಪುನಿ ನಿಜವಾದ ಅಂಡ ಉಡಲ್ಡ್ ಕಲ್ಮಸ ಇಜ್ಜಂದೆ ದೇವರಿಂದ ಪನ್ಪುಣ ಮಿತ್ತ ಸ್ಥಾನಡು ಉಂತುದು ಇನಿಕಾನಗ ನಿನ್ನ ಉಡಲ್ದ ಪೂವರಿಂದ ಪನ್ಪುಣವು ಬಿರ್ಕುವ ನಾಂಡ ಈ ನಾಟಕದ ರಂಗೋಡು ಎನ್ನ ತರೆಕ್ ಬಿರ್ಕೊಡು ಕೃಷ್ಣೈ ದಾಯೇ ಈ ಪನ್ನೆನು ಒಂಜಿ ಅಜ ತಪ್ಪಂದೆ ಈ ಪನ್ನ ಲೆಕ್ಕನೆ ಇನಿ ಮುಟ್ಟಮಂತನೇ ಯಾನ್ ಅಂಚಾದ ಪಂಡೊಂದುಲ್ಲೆ ಭೂಮಿದ ದುನ್ನಂದು ಪನ್ಪುನೇನು ಜಪಡಾಯರೆ ಈ ಬೈದನಯ ಅಂದಂದಾಂಡ ನಿನ್ನವು ಮಾಯಕದ ಅವತಾರದ ಗೊಪ್ಪುಂದಾಂಡ ಕೆಕ್ಕಿ ಬಾಯಿ ಮಲ್ಲಿಗೆಡ ಸೊಂಟ ಬಾಯಿ ಕೇದಾಗೆಡ ಏಳು ಕಡಲದ ನಡುಡಿತ್ತಿನಂಚಿತ್ತಿನ ಪೇರ ಕಡಲು ಅಲ್ಲಿ ಕಡಲು ಸುಲ್ಲಿ ಕಡಲು ನೆತ್ತೆರೆ ಕಡಲು ಪಾಮಾಜಿ ಕಡಲು ಈ ಬಗೆಟಿತ್ತಿನಂಚಿತ್ತಿನ ಏಳು ಕಡಲು ಈ ಏಳು ಕಡಲಿತ್ತಿನಂಚಿತ್ತಿನ ಪೇರ ಕಡಲಿಡು ಆ ಸಿರಿದೇವರನ ಒಟ್ಟುಗು ಜಪ್ಪುನಂಚಿತ್ತಿನ ಮಾಮಲ್ಲ ಯೋಗ ಯೋಗ್ಯತೆಯನ್ನು ಪಡೆಯುವಣ್ಣಂಚಿತ್ತಿನ ಈ ಪೊರ್ತುಡು ಬತ್ತದು ಕೊರ್ಲ ಅಂದು ಎದುರುಡು ಪನ್ಪ ಕೊರೊಡ್ಚಿ ಇಂದು ಪಂಡದು ಉಡಲ್ದ ಉಲಾಯಿ ಕುಲ್ಲೊಂದು ಪಂಡೊಂದುಲ್ಲ ಅಂಚಾದ ಪೆಟ್ಟಿದ ಪೋಡಿಗೇನು ತೋಜಾ ಒಂದುಲ್ಲ ಲಡಯಾಂಡ ಅಂಚಾಪುಡು ಕೃಷ್ಣ ತಾನೇ ಪೋಡಿವೆಂದ ಆಲೋಚನೆ ಮಂತನ ಕಟ್ಟಿ ಗಂಜಲ ಎತ್ತು ಕಟ್ಟಿ ಗಂಜಲ ಎತ್ತು ಕಟ್ಟಿ ವಾಜುರು ನಾನಿಗೆ ದತ್ತು ಬಂಡೆ ಅಪಗ ಯಾನ ಪಂದೊಂದು ಪುನಂಚಿತ್ತನ ಒಂಜಿ ಪಾತೆರ ಜಾನಾಮಿ ಧರ್ಮಂ ನಚಮೇ ಪ್ರವೃತ್ತಿ ಜಾನಾಮಿ ಅಧರ್ಮಂ ನಚಮೇ ನಿವೃತ್ತಿ ಧರ್ಮಂದ ಪಂಡ ದಾನೆಂದ ಪನ್ಪುನ ಸತ್ಯ ಎಂಕು ಗೊತ್ತುಂಡು ಅಧರ್ಮಂದ ಪನ್ಪುನ ಓವುನಿಗಳ ಪನ್ಪರ ಅವಲ ಎಂಕ ಅರ್ಥಾಪುಂಡು ಧರ್ಮಂದ ಪನ್ಪುನ ಕಿಂಚಿತ್ತನೇ ಮೋನ ಎಂದುವೆ ರೂಪ ಅಂದ ಪಂಡದು ಇನಿ ಮುಟ್ಟ ಏರ್ಲ ಪಂತನಕಲಿಜ್ಜಿ ಒಂಜೊಂಜಿ ವಿದ್ವಾಂಸರು ಧರ್ಮದ ಬಗ್ಗೆ ಒಂಜೊಂಜಿ ಬಗೆಟ್ಟು ಬಂತೇರಿ ಅಂಚೀತನ ಅಲ್ಪ ಎನ್ನ ಒಂಜಿ ವಿಚಾರ ಕೇನಾಪಿ ದೇವೇನ ಹೃದಯ ಸ್ಥಿತೇನ ಯಥಾ ನಿಯುಕ್ತೋ ತಥಾ ಕರೋಮಿ ಒಂದು ಎನ್ನ ಪಾತೆರ ಎನ್ನ ಉಡಲ್ದ ಉಲಾಯಿ ಕುಲುದೋರಿ ಪಂಡೊಂದುಲ್ಲೇ ಆಯ ಪನ್ನ ಲೆಕ್ಕನೆ ಯಾನ ದುಮ್ಮು ಪೋಪ ಎಂದು ಎನ್ನ ಧರ್ಮ ಅಂದು ಅಂಚಾದು ಉಡಲ್ದ ಉಲಾಯಿಡು ಲಡಯತ್ತಂದೆ ಇತ್ಯರ್ಥ ಇಜ್ಜಂದನಂಚಿತ್ತನ ಸಿದ್ಧಮ್ಮನೇಲೆಮ್ಮ ಜೋಕುಲ್ನ ನ್ಯಾಯತ್ ಹತ್ತಿನಾವತಿದ ಮಾಮಲ್ಲವಾಯನ ಸಿಂಗದನೆತ ನನ ದುಂಬುಗುದಾನೆಂದು ಪಲ್ಪುನ ಸದರಿಗೆ ಉದಾರ್ಮೆ ತಿಕ್ಕೊಡಾಯಿನಂಚಿತ್ತನ ಈ ಪುಣ್ಯಗಳಿಗೇಡಿ ಯಾನೆಯನ್ನ ತೀರ್ಮಾನ ಅಂಚಿಂಚಿ ಮಂತೆ ನಾಂಡ ಲೋಕಗು ಲೇಸ ಒಂದು ಪನ್ಪುನ ಸತ್ಯ ಇಂಕು ಗೊತ್ತುಂಡು ಇನಿಕ್ ಲೋಕದ ಲೇಸನು ತೆರಿದೆ ಯಾನ್ ಈ ತೀರ್ಮಾನಗು ಬೈದಿನ ಎಂಚಿನ ತೀರ್ಮಾನ ಬೇತೆ ದಾಲತ್ ಲಡ ಯಾವಂದೆ ವಾ ಕಾರಣಗುಲಂದಿಕ್ ನಿಮೂರ್ತಿಯೇ ಇಜ್ಜಿ ಅಂಚಾದ ಪೆಟ್ಟಿಗೆ ಯಾನು ವಾ ಕಾರಣಗುಲ ಪೋಡಿನಾಯತ್ ಪೆಟ್ಟ ಆವಡನ ಓಲು ಎಂಚ ಐಕ್ ಜಾಗುಂಡು ಐಕ್ ರೀತಿ ಉಂಡು ಐಕ್ ಒಂಜಿ ನಿರ್ದೇಶನ ಅಂದ ಪನ್ಪುನವು ಆವಡು ಎಂಚ ಅಂದ ಪನ್ಪುನ ಸತ್ಯ ಎಂಚ ಕೇನೊಡು ಗೊತ್ತುಂಡೈ ಮುರಾಂತಕ್ಕೆ ಅದು ಕೇನೊಡು ಮುರನಗೆರನಯಗೆ ಪೊರ್ಲಡು ಬೆರಿಗರ ಸುಲೆ ಕೂಡ್ದು ಕುರುಕ್ಷೇತ್ರಗು ಸನ್ನಯ ಮಲ್ತು ಕಾದರೆ ಬರಡು ಪಾಠವಿರೋ ಬರಡು ಪಾಠವಿರೋ ಸರ್ಗ ಬುಳದುವೆ ಅಲ್ಲ ಕಾರ್ಗೆಲ ಗೋಣ ತಪ್ಪುವೆ ನಿಜನು ನೋಡುವೆ ಇಚ್ಛೆಯ ಬುಳ್ಯಗು ಕೊರೆ ದೇವರಗ ಮಗ ಕೃಷ್ಣ
వాకారణుగల లోకದ ಲೇಸಂದ ಪನ್ಪುನ ಆವಡುಂದಾಂಡ ಜೂವಗ ಬತ್ತನಂಚಿನ ಸೀಕಗ ನಮ್ಮ ಮರ್ದ ಮನ್ಪಂದೆ ಪೊಂಡಂದಾಂಡ ಅವು ವಾಕಾರಣುಗಲ ಜೀವಗು ಸುಖ ಅಂದ ಪನ್ಪುನೇನು ಕೊರ್ಪುಜ ಅಂಚನೆ ಲೋಕದ ಲೇಸಂದ ಪನ್ಪುನ ವಾವಡುಂದಾಂಡ ಇನಿ ಕಾಲಗಾನಗ ಮಾಮಲ್ಲ ವಾಯಿನ ಒಂಜಿ ಪೆಟ್ಟಿಂದ ಪನ್ಪುನ ವಾದೇ ಶುದ್ಧ ವಾವಡೆ ಈ ಭೂಮಿಂದ ಪನ್ಪುನವು ಪೆಟ್ಟಿದ ಅಭಿಮಾನಿ ದೇವತೆಂದು ಪನ್ಪುನ ಸತ್ಯ ನಿಕ್ಕಲ ಗೊತ್ತುಂಡು ಏರೆಗ್ ಭೂಮಿದ ಒಂಜಿ ಅರಸ್ಥಾನಾಳಿನ ಯೋಗ್ಯತೆ ತಿಕ್ಕೊಂಡು ಕೇಂದ್ರ ಏರೆ ಗಟ್ಟಿದೆ ಆಯಗ್ ಆಯನಾ ಬೇನ ಈ ಗಡಿಬಿಡಿ ಈ ಬಗೆತ ಒಂಜಿ ಅಲ್ಲೋದುದ ಬೇಲೆ ಐನ್ ದಾಯನಮ ಮಲ್ಪೊಡು ಏರೆಗಾಂಡ್ಲ ಒರಿಯಾಗ ಸ್ಥಿರಾವಡು ಒಂಜ ಆಯಗಿ ಯೋಗ್ಯತೆ ಆಯನೆ ತುವಾಡು ಅತ್ತಂದಾಂಡ ಎಂಕ್ಲೆಗಿ ಆವಡು ಅಪಗಂಡ ಈಕ ಸರಿಯಾಯಿನ ಜಾಗೆ ಓಲು ನೀನು ಓಲು ನಮ್ಮ ಇತ್ಯರ್ಥ ಮಲ್ಪೊಡು ಎಂಕಲ್ನ ವಂಶದ ಪೂರ್ವಿಕ ಆಯ್ನಾಯೆ ಕುರು ಒಂದು ಪನ್ಪುನಾಯೇ ಮಾಮಲ್ಲವಾಯಿನ ಧರ್ಮದ ಒಂಜಿ ಬೆನ್ನಿ ಬೆನ್ನಿಯರೆ ಬೋಡಾದು ಆ ಒಂಜಿ ಕ್ಷೇತ್ರನ ಆಯ್ಕೆ ಮಲ್ತೆಗೆ ಐಕ ಕುರುಕ್ಷೇತ್ರ ಅಂದ ಪನ್ಪುನ ಪುದರ್ ಮಲ್ಪುಲ ಅಂದ ಅರ್ಥ ಕುರು ಒಂದು ಪಂಡ ಮಲ್ಪು ದಾದಾವಡಿನಿ ಪೊರ್ತುಡು ನಮ್ಮ ಲಡೈ ಮಲ್ಪೊಡಾಯಿನ ಜಾಗೆ ಆತಂಡವು ಆನಿ ಕಾಲುಡು ಆ ಶಿವದೇವರ್ನ ಒಂಜಿ ಬೋರಿಲ್ನ ಯಮದೇವರ್ನ ಎರುಲ್ನ ಇಂದೇನು ಪತೊಂದು ಬತ್ತದು ಐಕ್ ಧರ್ಮ ಅಂದ ಪನ್ಪುನಂಚಿತ್ತನ ಒಂಜಿ ನುಗೋನು ಕಟ್ಟದು ಪ್ರಕೃತಿ ಶಕ್ತಿನೇ ನಾಯರಾದ ಕಟ್ಟದು ಆ ಮೂಲಕವಾದ ಪೊಣಕೆದ ಬಲ್ಲನ್ನು ಬಿಗಿತದು ಕಟ್ಟದ ಬಲ್ಲನ್ನು ಕಟ್ಟದು ಉರಬಡನ್ನು ಕೈಟ್ ಬತ್ತದು ಧರ್ಮದ ಬೆನ್ನಿ ಬೆಂದು ನಾಯರಿಂದ ಕೆಂಡ ಕುರು ಚಕ್ರವರ್ತಿ ಆನಿದ ಕಾಲುಡು ಐಟ್ ಧರ್ಮದ ಬುಳೆ ಅಂದು ಪನ್ಪುನವು ಬುಳೆಯರಿಗೆ ಬೊಡಾದು ಆನಿ ಕಾಲುಡು ಬೆನಂದುಪ್ಪುನಂಚಿತ್ತನ ಪೊರ್ತುಡು ಮೂಲ ರೂಪಡು ನಿನ್ನ ವಾಯಿನಂಚಿತ್ತನ ವಿಷ್ಣು ಚಕ್ರಂದ ಪನ್ಪುನ ವಾಯನ ಜೂವದ ಒಂಜೊಂಜಿ ಭಾಗೊಲ್ನ ಆ ಒಂಜಿ ಕಂಡೋಗು ತರ್ತದು ಒಂಜೊಂಜಿ ಭಾಗೊಲ್ನ ಕಡ್ತದು ಪಾಡ್ದು ಅವು ಪವಿತ್ರವಾಯಿನ ಧರ್ಮಕ್ಷೇತ್ರ ಅಂದ ಪನ್ಪುನಂಚಿತ್ತನ ಉಗಾರ್ತೆಯನ್ನು ಪಡೆತೀನಿ ನೀ ಕಾಲೋಗಾನಗ ಅಂಚಿತ್ತನ ಕುರುಕ್ಷೇತ್ರ ಧರ್ಮಕ್ಷೇತ್ರ ಅಡೆಗೆ ಬರಡು ಪಾಂಡವೇರು ಅಲ್ಪ ಉಂತಾಡು ರಡ್ಡು ತಿಕ್ಕದಲ ದಂಡದ ಬಿರ್ಸದ ಬಿರ್ಸಾದಿಗೆ ದಕ್ಕಲು ಆ ಮೂಲಕವಾದ ಅಲ್ಪ ದಂಡು ಸಾರದು ಕೊಳಲ ಸಾಧ್ಯುನಂಚಿತ್ತನ ಒಂಜಿ ಅವಕಾಶ ಬರಡು ಸೋಡು ಪಾಡು ನಡಪಾಡು ಎಂಕಲ ತಿಂದಾಂಡ ಪಾಂಡವೇರ ಪನ್ಪುನ ಸತ್ಯ ಅಲ್ಪ ಗೊತ್ತಾವಡು ಆನಿ ಕಾಲುಡು ಏರೆಗಿ ಭೂಮಿ ತಿಕ್ಕುಣೊಂದು ಪನ್ಪುನ ಸತ್ಯ ನಿಕ್ಕು ಗೊತ್ತುಂಡು ಯಾನ ಆನಿಯೇ ಪಂತೆ ನಿನ್ನಡ ಪಾತೆರ್ನಗ ದಾಯಂದ ಬಂಡ ಭೂಮಿ ಅಪ್ಪೆ ದೇವರಿಗೆ ಈ ಕಂಡಾನಿ ಸಿರಿದೇವರ್ನ ಮಾಮಲ್ಲವಾಯಿನ ಬೆರಿ ಪೂಜುನಂಚಿತ್ತನ ಕೈ ಪೂಜುನಂಚಿತ್ತನ ಸೌಭಾಗ್ಯನ ಪಡೆಯವನ್ನಂಚಿತ್ತನ ನಿಕ್ಕು ಗೊತ್ತುಂಡು ಈ ಪೊರ್ತುಗು ಈಯೇ ಬೈದನ್ನಾಂಡ ಈ ಭೂಮಿಯಿಂದ ಪನ್ಪುನವು ನಿಜವಾದಲ ಏರೆಗೆ ತಿಕ್ಕೊಡ ಅಂಚಿತ್ತನ ಕಲೆಗೆ ತಿಕ್ಕೊಡುಂದಾಂಡ ಆ ಕುರುಕ್ಷೇತ್ರಡು ಎಂಕುಲು ಪೆಟ್ಟು ಪಾಡೋನೋಡು ಪೆಟ್ಟು ಹಾಕೋನೋಡು ಲಡೈ ನಡಪೊಡು ಅವಳು ನಿಘಂಟಾವುಡು ಏರೆಗೆ ಸರಿಯಾಯಿನ ಜಾಗೆ ಇಂದಿಯನ್ನ ತೀರ್ಮಾನ ಅಂದ ಪನ್ಪುನೇನು ಸ್ಪಷ್ಟವಾದ ತೆರಿಪಾಯರೆಗೆ ಬೊಡಾದು ಆಜ್ಞೆ ಮಲ್ತಿದೆ ಬಂಗಾರದ ಹರಿವಾಣನು ಕೊನತಿದೇರಿ ಇಂದೇನಿಯನ್ನ ಕೈಟ ಪತ್ತೊಂದೆ ನೆಟ್ ಐನ್ ಬಚ್ಚಿರೇನು ದೀತೆ ಪಂಚಭೂತುಲ್ನ ದ್ಯೋತಕ ಒಂಜಿ ಬಜ್ಜೈನ ದೀತೆ ಏಕಲಕ್ಷದ ದ್ಯೋತಕ ಅಂಚಾದು ಈ ಒಂಜಿ ಹಸ್ತಿನಾವತಿದ ಮಣ್ಣೆಂದು ಪನ್ಪುನವು ಇಂದೇನು ದೆತೊನಿಯರೆಗೆ ಬೋಡಾದು ಏರಿಂದೆತ ದುಂಬುದ ಜನಕೊಲೊಂದು ಪನ್ಪುನ ತೀರ್ಮಾನಗೂ ಬೋಡಾದು ಲಡೈಂದು ಪನ್ಪುನವು ನಡಪೆರೆ ಬೋಡಾದು ಕೊರ್ಪುಣಂಚಿತ್ತನ ಅಂಕದ ಬುಳ್ಳೆ ಒಂದು ಕೃಷ್ಣ ಈ ತರೆಂದು ಪನ್ಪುನವು ಬಗ್ಗು ಒಂದು ಆಲೋಚನೆ ಮಲ್ಪೊಡ್ಚಿ ಬಗ್ಗುನ ತರೆಂದು ಅತ್ತು ಒಂದು ಕಡಿದು ತುಂಡಾದ ಬೂರುವತ್ತಂದೆ ಬಗ್ಗಂದು ಅಂಚಂದು ಇನಿ ಕಾಲುಗಾನಗ ಬಲಿಯಾಪುನಯ ಆನತ್ತು ದಯಬಂಡೆ ಗೊತ್ತುಂಡ ತ್ರಿವಿಕ್ರಮನ ತೆರಿಯೋಡುಂದಾಂಡ ವಾಮನನ ತೆರಿಯೋಡುಗೆ ವಾಮನನ ತೆರಿಯೊಡ್ಡ ಬಲಿ ಆವುಡಿಗೆ ಬಲಿ ಆವೊಡ್ಡ ತರೆ ಬಲಿ ಕೊರಡುಗೆ ಅಂಚಾದುಪ್ಪುನಗ ಬಲಿ ಆವಡುಂದಾಂಡಲ ಬಲಿ ಲೆಕ್ಕ ಬಗ್ಗುನ ತರೆಂದು ಅತ್ತು ಬಲಿ ಆವಡ ನೆತ್ತಿರ್ದ ಓಕುಳಿ ರಟ್ಟೋಡು ಒರಿಯನ ಬಲಿ ಅತ್ತು ಅಂಚಾದ ಆ ಬಲಿ ಲೆಕ್ಕ ಬಲಿಯ ಪುನಃ ಕೌರವೆತ್ತು ಅಂಚಿತ್ತನ ಅಂಕದ ಕಲುಟು ತಂಕೊಡು ತಾಂಟು ನಂಚಿತ್ತನ ಬಿರ್ದಿದ ಬೀರಾದಿನಿ ಪಂಡೊಂದುಲ್ಲೆ ಇನಿ ಕಾಲೊಗ ಅನಗ ಸೂತ್ರಾಗಿನ ಬುಳೆಯಂಕುಲು ಸೂತ್ರೈ ಸೂತ್ರಾಡೆತಿದು ಒಡೆತು ಬರ್ಪುಣಂಚಿತ್ತನ ಬಿತ್ತು ಮೂಲ್ಯಂದಿ ಲೆಕ್ಕ ವಾ ಕಾರಣಗಳ ಪೊತ್ತಾಯಿನಂದಾಲ ತೆಕ್ಕಂದು ಲೆಕ್ಕ ಮಾದಾಯಿ ಎರಡು ಬರೆ ಬರ್ಪಾವುನಂಚಿತ್ತನ ಯೋಗ್ಯತೆ ಇತ್ತಿನಾಯಿ ನೀನು ಸುಗಿಪುನಕಲು ಸಾರ ಬಗೆಟು ಸುಗಿಪುಯಿರು ಓ ನಿಜವಾಯಿನ ಸಂಪತ್ತಂದು ಕೇಂಡ ದೇವರಿಗೆ ಕೊರಡಾಯಿನ ಸಂಪತ್ತಂದು ಪನ್ಪುಣವು ಗೇಣ ಈರಸಿರಿ ಪಾದ ದರ್ಶನಗೊಂದು ಬನ್ನಾಗ ವಾ ಕಾಣಿಕೆನೆ ಯಾನ ಪತ್ತೊಂದು ಬರಡು ಎನ್ನ ಪನ್ಪುಣದಾದ ಸರ್ವಲ ಈರೆನವು ಎನ್ನವೆಂದುದವೆನು ಯಾನೆಂಚ ಕೊರಡು ಹೊಸ ಪೊರುಳ ಪುರ್ಪೊಳೆನು ಒಪ್ಸಾವೆ ಪನ್ನಾಗ ಪುರ್ಪೊಳೆಗೆ ಗಂಧಗಮ್ಮನ ಕೊರ್ತಿನಾರು ಹೊಸ ಪೊರುಳ ಪರಂದಲೇನು ಒಪ್ಸಾವೆ ಪನ್ನಾಗ ಪರಂದಿಳೆಗೆ ರಸರುಚಿನ ಕೊರ್ನಾರು ಈರೆಗೆ ಅರ್ಪಿತ ಮಣ್ಪಿ ಕಾಣಿಕೆನೆ ಯಾನ್ಪಿನೆ ಐಕಾದು ಯಾನುರಿಯ ಬಜಿಕೈಟ್ ಬೈದೆ ಅಂದು ಈ ಕಾಲುಗಾನಗ
ಅಂತರಂಗ ಶುದ್ಧಿಡು ಹಾ. ಕೃಷ್ಣ ನಿಕ್ಕಿಯಾನು ಕೊರ್ಪುನತ್ತು ಹಾ ಈ ಪೊರ್ತುಡು ಹಾ. ಈ ಐನು ದೆತೊನು ನತ್ತು ಲೋಕದ ಲೇಸಗ ಬೋಡಾದ ತೀರ್ಮಾನ ಕೊರ್ಪುನಂಚಿತ್ತನ ನ್ಯಾಯಾಧ್ಯಕ್ಷನ ಪೀಠೊಡು ಈ ಉಲ್ಲ ಅಂದು ಪನ್ಪುನ ಅಂಗಡಿ ಆ. ಮಾಮಲ್ಲವಾಯಿನ ಲೋಕ ಕಾಪುನ ದೇವರೆಂದು ಪನ್ಪುನ ನಿಲೆಟ್ಟು ಯಾನ್ ಎನ್ನ ಒಂದು ಪನ್ಪುನೇನು ವಾಬಗೆಟಿ ಪೊರ್ತುಡು ವ್ಯಕ್ತಮಂತೊಂದುಲ್ಲ ಎಂದು ಕೇಂಡ ಆ. ಐನ್ ನಿನ್ನಡ ಬಾಯಿಡ್ ಪನ್ಪುನಿ ಎತ್ತು ನಿನ್ನ ಗೇನದ ದಿಟ್ಟಿನ ಉಳೆದು ನಿಕ್ಕ ತುಯ್ಯರ ದಿಟ್ಟಿ ಬೊಡ್ಚತ್ತ ನೀ ದಿಷ್ಟಿಡು ತೂಪುನ ಎತ್ತತ್ತ ಆ ದೃಷ್ಟಿಡು ತುಯ್ಯಡವು ನಿಕ್ಕ ಅರ್ಥವು ಅಂಚಾದ ಕೈಟ್ ಪತದು ದಾಯಿ ಪೊರ್ತು ಕೊರ್ಪುಣ ಅಂಕದ ಬೋಳ್ಯ ಕಾಯೇನ ವಾಚ ಮನಸೇಂದ್ರಿಯರ್ವ ಬುದ್ಧತ್ಮನಾಮ ಪ್ರಕೃತಿ ಸ್ವಭಾವ ಕರೋಮಿ ಅತ್ಯತ್ ಸಕಲಂ ಪರಸ್ಮೈ ನಾರಾಯಣ ಯತಿ ಸಮರ್ಪಯಾಮಿ ದೇತೋನು ಬಂಗಾರದ ಹರಿಯಾನೋಡು ಅಂಕದ ಬೂಳ್ಯ ಕೊರಿಯ ಹಾ. ಸಂತೋಷಡು ಸ್ವೀಕಾರ ಮಲ್ದೆ ಸರಿ ತುಯಾರ ನಿಖಿಲಿನ ಸದೃಢೇ ನಡತನಂಚಿನ ಕಜ್ಜ ಒಂದು ಕೌರವನ ಮನಸ್ಸನ್ನು ತಿರ್ಗಾರಬೋಡಾದು ಕೃಷ್ಣ ಆದಿಯಾನ ಪ್ರಯತ್ನ ಮಲ್ದೆ ಪಾಂಡವನ ರಾಜಪಂಚಾಯತಿಗೆ ಬತ್ತನಂಚಿನ ಕಿಟ್ನನ ರಾಜಪರ್ಸಂಗ ಒಂದು ಈ ಸಂಧಾನ ಕಾರ್ಯೋಡು ಗೆಲ್ಮೆ ಎನ್ನವ ಆಯ್ಜಿ ಅಂಚ ಪಂಡದು ಲೋಕದ ಗೆಲ್ಮೆಗೆ ಬೋಡದ ಆಯ್ನಂಚಿನ ಒಂದು ಸಂಗತಿ ಪಂಡದು ತೆರೆಯೋನ್ಲೆ ವಿದ್ವಾಂಸರುಳ್ಳರು ಹಿರಿಯಕರುಳ್ಳರು ಮಲ್ಲ ಮಲ್ಲ ಜನಕುಲು ಮಾತ ಸೇರ್ದರು ಇನ್ನಿತ ಸಭೆ ಬಾರಿ ಮಲ್ಲ ಸಭೆ ಸೇರಂದನಲ್ಲ ಊರು ಪೂರ ಸೇರಾದೆ ಕೌರವೇ ಆ ಸೇರಾಯ ನಡೆದಾರ ನಿಖಲ ಮಾತ ಸದ್ರಗ ಪಂಪಿನಂಚಿನ ಒಂಜೇ ಒಂಜಿ ಪಾತೆರ ಇನ್ನಿಯತ್ತ ಎಲ್ಲೆ ಮನಸ್ಸು ಬದಲ್ತದು ಕೌರವೇ ಪಾಂಡವರಿಗೆ ರಾಜ್ಯ ಕುರಿಯರ ತಯಾರಾಯೆಂದು ಪಂಡ ಯಾನ ಸ್ವೀಕಾರ ಮಲ್ತಿನಂಚಿನ ವಾ ಅಂಕದ ಬೂಳ್ಯ ಉಂಡ ಐನ ಪಿರ ಕೊರ್ಪೆ ಅಡೆಗೆ ಮುಟ್ಟ ಅವು ಏನಡ ಭದ್ರವಾದ ಉಪ್ಪುಂಡು ಪಂಡ ತೆರೆಯೋನ್ಲೆ ಲೋಕು ಗಡ್ಡೆವಾಡು ಬಂಧುಗಳೇ 2019 ಸಾಲಿನ ಯಕ್ಷಾಂಗಣದ ತಾಳಮದ್ದಲೆ ಸಪ್ತಾಹದ 6ನೇ ದಿನ ಸಂಪನ್ನಗೊಂಡಿದೆ. ಬಹಳ ರೋಚಕವಾಗಿ ಪರಿಣಾಮಕಾರಿಯಾಗಿ ಹಿರಿಯ ಕಿರಿಯ ಅನುಭವಿ ಕಲಾವಿದರಿಂದ ಸಂಪನ್ನಗೊಂಡಿದೆ. ಹಿಮ್ಮೇಳದಲ್ಲಿ ಹಾಗೂ ಮುಮ್ಮೇಳದಲ್ಲಿ ಭಾಗವಹಿಸಿದಂಥ ಎಲ್ಲ ಕಲಾವಿದರಿಗೂ ಯಕ್ಷಾಂಗಣದ ವತಿಯಿಂದ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ. ನಾಳಿನ ಕಾರ್ಯಕ್ರಮ ಸಮಾರೋಪ ಕಾರ್ಯಕ್ರಮ. ದಯವಿಟ್ಟು ಎಂದಿನಂತೆ ಹೇಗೆ ನಮ್ಮನ್ನು ಪ್ರೋತ್ಸಾಹಿಸಿದ್ರು ಅಂತೆಯೇ ನಾಳೆ 4 ಗಂಟೆಗೆ ಸಭಾ ಕಾರ್ಯಕ್ರಮ ಇದೆ, 5 ಗಂಟೆಗೆ ಷಣ್ಮುಖ ವಿಜಯ ಕಾರ್ಯಕ್ರಮ ಇದೆ. ಆ ಕಾರ್ಯಕ್ರಮಕ್ಕೂ ತಾವು ಪ್ರೋತ್ಸಾಹಿಸಬೇಕು ಹಾಗೂ ಆಗಮಿಸಬೇಕು ಅಂತ ವಿನಂತಿಸ್ತಾ ಇದ್ದೇನೆ. ಸಮಾರೋಪ ಸಮಾರಂಭದಲ್ಲಿ ದೀಪ ಪ್ರಜ್ವಲನೆಯನ್ನು ಸರವು ರಾಘವೇಂದ್ರ ಶಾಸ್ತ್ರಿಗಳು, ಅಧ್ಯಕ್ಷತೆಯನ್ನು ಎ ಸದಾನಂದ ಶೆಟ್ಟರು, ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮವನ್ನು ಪಿ ಕಿಶನ್ ಹೆಗ್ಡೆ ಅವರು, ಪ್ರಶಸ್ತಿ ಮಾನ್ಯರು ಶ್ರೀ ಕೋಳಿಯೂರು ರಾಮಚಂದ್ರಾಯರು, ಅಭಿನಂದನೆ ಸಲ್ಲಿಸುವವರು ಎಂ ಪ್ರಭಾಕರ್ ಜೋಶಿಯವರು, ಮುಖ್ಯ ಅತಿಥಿಗಳಾಗಿ ಅಜಿತ್ ಕುಮಾರ್ ಹೆಗ್ಡೆ ಶಾನಾಡಿ, ಶ್ರೀ ಸುಧೀರ್ ಕುಮಾರ್ ಶೆಟ್ಟಿ ವೈ ಅಬುದಾಬಿ ಹಾಗೂ ಹೇಮಂತ್ ರೈ ಮನವಳಿಕೆ ಉದ್ಯಮಿ ಬೆಂಗಳೂರು, ಕುದುರೆಪಾಡಿ ಜಗನ್ನಾಥ ಆಳ್ವ ಕವಿ ಕಲಾಪೋಷಕರು, ಅನಿಲ್ ಆಳ್ವ ಕುದುರೆಪಾಡಿ ಮೊದಲಾದಂತಹ ಗಣ್ಯಾತಿ ಗಣ್ಯರು ನಾಳಿನ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕಿದ್ದಾರೆ. ಮಿಗಿಲಾಗಿ 80 ಹರೆಯದ ಕೋಳಿಯೂರು ರಾಮಚಂದ್ರರಿಗೆ ಪ್ರಶಸ್ತಿ ಪುರಸ್ಕಾರ ನೀಡುವಂತಹ ಸಮಾರಂಭ ಇದೆ. ನಿಮ್ಮೆಲ್ಲರ ಪ್ರೋತ್ಸಾಹವನ್ನು ಕೋರುತ್ತಾ ತಾವೆಲ್ಲರೂ ದಯವಿಟ್ಟು ಈ ಭವನ ತುಂಬುವ ಹಾಗೆ ಬಂದು ನಮಗೆ ಪ್ರೋತ್ಸಾಹಿಸಬೇಕು ಅಂತೇಳಿ ಇನ್ನೊಮ್ಮೆ ವಿನಂತಿಸಿ ಮಾಡಿಕೊಳ್ತಾ ಭಾಗವತರಲ್ಲಿ ಮಂಗಳ ಪದ್ಯವನ್ನು ಆಡುವುದಕ್ಕೆ ಅನುಮತಿ ಕೋರ್ತಾ ಇದ್ದೇನೆ. ಕೃಷ್ಣಾಯ ವಾಸುದೇವಾಯ ದೇವಕೀ ನಂದನಾಯ ಚ ನಂದಗೋಪಕುಮಾರಾಯ ಗೋವಿಂದಾಯ ನಮೋ ನಮಃ ನಮೋ ನಮಃ. ಕರಗಳು ಬರದು ಭಾಷಾ ಕುಶದಾರಿಗೆ ಹರುಷದಿ ಬಕುದರ ಬೊರೆಬಗೆ ಉರಗ ಭೂಷಣನ ಕುಮಾರ ಗಜ ವದನನ ಚರಣ ಕಮಲಕ್ಕೆ ಆರತಿ ಗೆದ್ದಿರೆ ಆರತಿ ಬೆಳಗಿರೆ ಗಜಮುಖದ ಬಗೆ ಗಣಪಗೆ